ಶ್ರೀ ಗುರುಭ್ಯೋ ನಮಃ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ, ನಿರ್ವಿಘ್ನಂ ಕುರು ಮೇ ದೇವ, ಸರ್ವಕಾರ್ಯೇಷು ಸರ್ವದಾ ಸರ್ವಕಾರ್ಯೇಷು ಸರ್ವದಾ. ಶ್ರೀ ಗಣೇಶಾಯ ನಮಃ. ಶ್ರೀ ಶನೀಶ್ವರಾಯ ನಮಃ. ಸೂರ್ಯಪುತ್ರೋ ದೀರ್ಘದೇಹಿ ವಿಶಾಲಾಕ್ಷ ಶಿವಪ್ರಿಯ, ಮಂದಚಾರ ಪ್ರಸನ್ನಾತ್ಮ ಪೀಡಾಹರತು ಮೇ ಶನಿ. ಪನ್ಪುನ ಶ್ಲೋಕಾರ್ಥೋಡು ಶನಿದೇವರು ನಮ್ಮ ಮಾತ ಪೀಡನೆಯನ್ನು ದೂರ ಮಲ್ತದು, ಸಮಸ್ತ ಲೋಕದ ಜೀವರಾಶಿಲೆಗೆ ಎಡ್ಡೆ ಮಲ್ಪೇರು ಪಂಡದು ನಮ್ಮ ಹಿರಿಯಾಕುಲು ಪಾಡ್ದಿನಂಚಿನ ಪಜ್ಜೆ. ಪಂಚವರ್ಣದ ನಾಗ ನಡೆತ್ತ ನಮ್ಮ ಈ ತುಳುನಾಡು ಮುಲ್ಪದ ಜನಕುಲು ದೈವದೇವರನ್ನು ನಂಬೋಲಿಗೆ ಇಪ್ಪುನಕುಲು. ಹಿರಿಯರು ನಂಗೊಂಜಿ ಸಾಧಿನ ಪಾಡ್ದು ಕೊಡ್ತೇರು. ದೇವರು ಬನ್ಪುನವು ನಮ್ಮ ಪ್ರಯತ್ನಗೂ ಖಂಡಿತವಾದ ಫಲ ಕೊರ್ಪುನ ಒಂಜಿ ಮಲ್ಲ ಸೊತ್ತು ನಾಗಬನೊಟ್ಟು ಗುಂಡದಲ ಹಿಡ್ದು ದೈವಸ್ಥಾನೋಡು ಶಕ್ತಿಲಿನ ಆರಾಧನೆ ಮಲ್ಪರೆ ನಮ್ಮ ಐಗೆ ವಿಶೇಷವಾಯಿನ ಸ್ಥಾನವನ್ನು ಮಾನವನ್ನು ನಂಗೆ ಕೊಡ್ತೇರು. ಮನುಷ್ಯ ತನ್ನ ಜೀವನೋಡು ಮಾನವೇ ಅದು ಪುಟದು ಮನುಷ್ಯ ಅದು ಬದುಕದ ಮಹಾತ್ಮೆ ಅವರೆಗೂ ನಮ್ಮ ಹಿರಿಯರು ಪಾಡ್ದಿನ ಪಜ್ಜೆಡು ಮುಡಾಯಿ ಗಟ್ಟೊಡ್ದು ಪಡ್ಡಾಯಿ ಕಡಲ ಮುಟ್ಟ ಬಡಕಾಯಿ ಬಾರ್ಕೂರುಡ್ದು ತೆನ್ಕಾಯಿ ಚಂದ್ರಗಿರಿ ಸುದಮುಟ್ಟ ವಿಶಾಲವಾಯಿನ ನಮ್ಮ ಈ ತುಳುನಾಡು ಅವೇತೋ ದೈವಸ್ಥಾನಲು ದೇವಸ್ಥಾನಲು ಗರುಡಿಲು ಬೊಕ್ಕ ನಾಗ ಸಾನ್ನಿಧ್ಯಲು ಸದಾ ಭಕ್ತರಿಗೆ ಆಕರ್ಷಣೆ ಕೇಂದ್ರವಾದ ಮೆರೆವೊಂದು ಉಂಡು. ಶನಿಕತೆ ಒಂದು ಚಿನ್ಮಯ ದಾಸರು ಶನಿ ಭಕ್ತರಿಗೆ ಬುಡ್ದು ಬೋತಿನ ಮಲ್ಲ ಭಕ್ತಿದ ಸಂಪತ್. ಇತ್ತ ಈ ಶನಿಕತೆ ಬಾರಿ ಪ್ರಚಾರಗೂ ಬತ್ತಂಡು ಅಂಚಾದ ಉಪ್ಪನಗ ಈ ಮಹಾಕತೆತ್ತ ಮೂಲ ಸ್ವರೂಪಗೂ ಪೆಟ್ಟ ಬಂದಿ ಲೆಕ್ಕ. ಎಂಕುಲು ಈ ಶನಿಕತೆನು ಶ್ರೀ ತಲೇಕಲ ಕೊರಗಪ್ಪ ಆಳ್ವೆರೆನ ಪರವಾದ ನಾರ್ಯಗುತ್ತು ಶ್ರೀನಿವಾಸ ಆಳ್ವೆರು ಅರ್ಪಣೆ ಮಲ್ತಿನ ಚಿನ್ಮಯದಾಸ ವಿರಚಿತ ಶನಿಕತೆತ್ತ ಅರ್ಥು ಯಕ್ಷಗಾನ ಶೈಲಿಡು ಪ್ರಕಟ ಮಲ್ತೊಂದು ಉಲ್ಲ ಐತ ಸಾಧನೆಲ್ಲ ಮಲ್ತೊಂದುಲ್ಲ. ಐಕೋಸ್ಕರವಾದ ವಿಶೇಷವಾದ ಹಿಮ್ಮೇಳೋಡು ಮುಂಬೈದ ಪ್ರಸಿದ್ಧ ಭಾಗವತರು ಹಿರಿಯರು ಆಯ್ನಂಚಿನ ಶ್ರೀ ಪೊಳ್ಳೆಯ ಲಕ್ಷ್ಮೀನಾರಾಯಣ ಶೆಟ್ಟರು ಭಾಗವತರಾದ ಶ್ರೀ ಜಯಪ್ರಕಾಶ್ ನಿಡ್ವಣ್ಣಾಯರು, ಶ್ರೀ ವಾಸುದೇವ ಎರ್ಮಾಳ್ ಅಂಚನೆ ಶ್ರೀ ನಿತ್ಯಾನಂದ ಅಂಚನ್ ಬೆಳ್ಳೂರು. ಹಿಮ್ಮೇಳದ ಚೆಂಡೆ ఒక ಮದ್ದಳೆ ಶ್ರುತಿಟ್ಟು ಶ್ರೀ ಕೊಂಕಣಾಜ ಚಂದ್ರಶೇಖರ್ ಭಟ್, ಕದ್ರಿ ಶ್ರೀ ಕೃಷ್ಣರಾಜ್ ಭಟ್, ಪ್ರಕಾಶ್ ಪೂಜಾರಿ ನಲ್ಲೂರು ಮೊಗುಲನೆಕ್ಕು ಸಾಕಾರ ಮಲ್ತೇರು. ಈ ಶನಿಗತತ್ತ ಅರ್ಥಗಾರಿಕೆಯನ್ನು ಮಲ್ಪೆರೆಗೆ ಮುಂಬೈದ ಪ್ರಸಿದ್ಧ ಅರ್ಥಗಾರಿಕೆರಾದ ಮಸ್ತ್ ಶನೀಶ್ವರ ಪೂಜಾ ಸಮಿತಿಲೇಡು ಮಸ್ತ್ ಜನಕುಲೆಗೆ ತಯಾರು ಮಲ್ದಿನ ಶ್ರೀ ಉಮೇಶ್ ಕಾಂತಾವರ, ಶ್ರೀ ಗಂಗಾಧರ್ ಡಿ ಕಲ್ಲಾಡಿ, ಶ್ರೀ ತಾರನಾಥ್ ಶೆಟ್ಟಿ ಮೊಕಲು ಅರ್ಥಧಾರಿಲಾದ ಇನ್ನೆಟ್ಟು ಕಾರ್ಯಕ್ರಮಟ್ಟು ಭಾಗವಹಿಸಿದರು. ಸಂಯೋಜನೆ ಬೊಕ್ಕ ಸಂಕಲನು ಶ್ರೀ ಕಟೀಲು ಶ್ರೀ ಸದಾನಂದ ಶೆಟ್ಟಿ, ಯಕ್ಷಗಾನ ಕಲಾವಿದರು, ಯಕ್ಷಗಾನ ಸಂಘಟಕರಾಯಿನ ಅಂಚನೆ ಮುಂಬೈಡು ಶ್ರೀ ಭ್ರಾಮರಿ ಯಕ್ಷ ನೃತ್ಯ ಕಲಾ ನಿಲಯ ಮುಂಬೈ ಮೇರೆ ಸಂಯೋಜನೆ ಮಲ್ತಿದ್ದೇವೆ. ಸಂಪೂರ್ಣ ಸಹಕಾರ ಶ್ರೀ ಶನಿ ಮಹಾತ್ಮ ಪೂಜಾ ಸಮಿತಿ ಕುರಾರ್ ವಿಲೇಜ್ ಮಲಾಡ್, ಶ್ರೀ ದುರ್ಗಾಪರಮೇಶ್ವರಿ ಯಕ್ಷಗಾನ ಕಲಾಮಿತ್ರ ಮಂಡಳಿ ಸಾಕಿನಾಗ ರಿಜಿಸ್ಟರ್ಡ್ ರಾಜೇಶ್ ಮೊಯ್ಲಿ ಕಲ್ಯ. ವಿಶೇಷ ಸಹಕಾರ ಶ್ರೀ ಬನ್ನಂಜೆ ಬಾಬು ಅಮೀನ್ ಒಕ್ಕ ಶ್ರೀ ಭಜನೆ ಕರ್ತೆರಾಯಿನ ಶ್ರೀ ಪೆರಡೂರ್ ಭಾಸ್ಕರ್ ಶೆಟ್ರ್. ಶನೀಶ್ವರ ದೇವರನ ಗ್ರಂಥಪಾರಾಯಣದ ಈ ಅರ್ಥಗಾರಿಕೆಯನ್ನು ಶ್ರೀ ಶನೀಶ್ವರ ದೇವರಿಗೆ ನಮ್ಮ ಕೈ ಮುಗ್ಗಿದು ಅಂಚನೆ ಮಾತ ದೈವ ದೇವರಿಗೆ ತರತಗ್ಗಾದ ವಿಘ್ನೇಶ್ವರ ಮಹಾಸ್ವಾಮಿನ ದುಂಬುದಿ ಒಂದು ಮುಂಬೈದ ಮಹಾಲಕ್ಷ್ಮೀ ದೇವರೆಲ್ಲ ಜೂದಾನಿಲ್ಲ
ನಮ್ಮ ಮಾತ ನೆನೆತ್ತೊಂದು ಈ ಕಾರ್ಯಕ್ರಮ ಆರಂಭ ಮಲ್ತೊಂದುಲ್ಲ. ಚಿನ್ಮಯದಾಸ ವಿರಚಿತ ಈ ಶನಿಗ್ರಂಥ ಪಾರಾಯಣನು ಚಿನ್ಮಯದಾಸರು ಭಕ್ತಕೋಟಿ ಜನಾಂಗಗೂ ಯಕ್ಷಗಾನ ಶೈಲಿಡಿ ತಿನವೇನು ಇದನ್ನು ತೆರೆಯರೆಗೆ ಆಯ್ತು ಸುಲಭ ಆಪಣ್ಣ ಉದ್ದೇಶದ್ದು ಒಂದು ಮರಾಠಿ ಭಾಷೆ ಹಿಡಿತಿನ ಈ ಗ್ರಂಥನು ಕನ್ನಡ ಅನುವಾದ ಮಲ್ತದ್ದು ನಂಗೆ ಮಾತೆರೆಗಿಲ್ಲ ಅವೇನು ಸರಳವಾದ ತಿರುವಿ ಲೆಕ್ಕ ಗ್ರಂಥಪಾರಾಯಣದ ಪುಸ್ತಕಗಳು ಬರೀತೇರು. ಅವೇನು ಯಕ್ಷಗಾನ ಶೈಲಿಡು ಓದುದು ಕೇಂಡುದು ಕೇನ್ಪವರೆಗೆ ನಂಗೆ ಅವಕಾಶ ಮಲ್ತು ಕೊಡ್ತೇರು. ಮಂಗಳಾತ್ಮಗನಾದ ಲಿಂಗಾಕ್ಯ ಗುರುದೇವ ಆ ಮಂಗಳಾತ್ಮಕನಾದ ಲಿಂಗಾಕ್ಯ ಗುರುದೇವ ಲಿಂಗಾಂಗ ಸುಮರಸ ಲೀಲೆಯಿಂದರೂಹೆ ಲಿಂಗಾಂಗ ಸುಮರಸ ಲೀಲೆಯಿಂದರೂಹೆ ಆಗಮದ ಅರ್ಥವನು ಸೊಗಸಾಗಿ ಚಿನ್ಮಯಗೆ ಬೇಗ ಬೋಧಿಸಿ ಮತಿಯ ನಿರ್ಮಲದಿ ನಿಲ್ಲಿಸೇ ಆಗಮದ ಅರ್ಥವನು ಸೊಗಸಾಗಿ ಚಿನ್ಮಯಗೆ ಬೇಗ ಬೋಧಿಸಿ ಮತಿಯ ನಿರ್ಮಲದಿ ನಿಲ್ಲಿಸೇ ಅದರಿಂದ ಸುಜ್ಞಾನ ಆ ಕ್ಷಣ ಒಲಿಯಲು ಅದರಿಂದ ಸುಜ್ಞಾನ ಆ ಕ್ಷಣ ಒಲಿಯಲು ಸಾಧು ಸಜ್ಜನ ಸಂಘದೊಳಗೆ ತಾನಿರಲು ಅದರಿಂದ ಸುಜ್ಞಾನ ಆ ಕ್ಷಣ ಒಲಿಯಲು ಸಾಧು ಸಜ್ಜನ ಸಂಘದೊಳಗೆ ತಾನಿರಲು ಮಂಗಳಾತ್ಮಕನಾದ ಲಿಂಗಾಕ್ಯ ಗುರುದೇವ ಆ ಕಲಿಯುಗದಿ ಬಲವಂತ ರಾಜನು ಓ ಕಲಿಯುಗದಿ ಬಲವಂತ ರಾಜನು ಬಲು ಪರಾಕ್ರಮಿ ವಿಕ್ರಮೆಂಬುದು ಬಲು ಪರಾಕ್ರಮಿ ವಿಕ್ರಮನೆಂಬುದು ಲಲಿತವಾಗಿಗ ಪೂಜ್ಯಯಿತಿ ಎಂಬೋ ಲಲಿತವಾಗಿಗ ಪೂಜ್ಯಯಿನಿ ಎಂಬೋ ಪಟ್ಟಣಕ್ಕೆ ತಾನು ಓ
ಅಂಚಿನ ಈ ಶನಿದೇವರನ ಕತೆಟ್ಟು ಶುರುವಾದ ನಮ ಲೋಕೊಡು ಮಾತೆರ್ಲ ಪ್ರಾರಂಭ ಭಾಗುಡೆ ಶ್ರೀ ವಿಘ್ನೇಶ್ವರ ಮಹಾಸ್ವಾಮಿನ ಸುತಿಮಲ್ಪು ಇರಂದ ಅಂಡಲ ಚಿನ್ಮಯ ದಾಸಿರು ಮರ್ಯಾದಾ ಪುರುಷೋತ್ತಮವಾಯನಂಚಿನ ಶ್ರೀರಾಮದೇವರೇನು ಹಿಂದೂ ಧರ್ಮ ಸಂಕೇತವಾದ ರಾಜೆಯಾದ ಒಂಜಿ ಆದರ್ಶವಾಯಿನ ಪತಿಯಾದ ಒಂಜಿ ವಿಶೇಷವಾಯಿನಂಚಿನ ರಾಮಮಂತ್ರುಡು ವಾನ ಮುಂದ ಒಂಜಿ ಐಟೊಂಜಿ ವಿಶೇಷ ಎಂಚಿನ ಮಾತುಂಡು ಲೋಕಕ್ಕೆ ತೋಜಾದು ಕೊಡ್ತೀನಂಚಿನ ಶ್ರೀರಾಮದೇವರನೇ ಸ್ತುತಿ ಮಲ್ತದೇರು ಶ್ರೀರಾಮ ರಘುರಾಮ ಕೌಸಲ್ಯ ರಾಮ ಅಂದು ಬಂತೇರು ರಾಮಚಂದ್ರನ ಸ್ತುತಿ ಮಲ್ತಿನಾರು ಕಾರಣ ಮಡದೇ ಆಯನಂಚಿನ ಸೀತಾದೇವಿನ ಸ್ತುತಿ ಮಲ್ತಂದು ಗೊಪ್ಪೇರು ಸೀತಾದೇವಿ ಪ್ರಪಂಚಡು ಪೊಣ್ಣು ಆ ರೀತಿ ಒಂಜಿ ಕಣ್ಣನ ಆದರ್ಶನು ಪರಿಪಾಲಿಸಂಡ ಮಾತ್ರ ಪತಿವ್ರತೆ ಅಂದು ಲೋಕಕ್ಕೆ ತೋಜಾವುಡು ತೋಜಾದು ಕೊಡ್ತೇರು ಅಂಚಿನ ಚಿನ್ಮಯ ದಾಸರು ಶ್ರೀರಾಮದೇವರನು ಸೀತಾದೇವಿನ ಸ್ತುತಿ ಮಲ್ತಿನಾರು ಮಹಾಗಣಪತಿ ದೇವರನ್ನು ಸ್ತುತಿ ಮಲ್ತಂದು ಪೋಪೇರು ಓ ವಿಘ್ನ ವಿನಾಶಕವಾಯಿನ ದೇವರೇ ಸೊಂಡಿಲನ್ನು ದೆರ್ತದ ಭಕ್ತರನ್ನು ಉದ್ಧಾರ ಮಲ್ತಾನಂದಾಂಡ ಒಲ್ತು ಒಡೆಗಲಾ ಕೊನೋದೀರಿ ಎತ್ತವರೆ ಸಾಧ್ಯ ಉಂಡು ಅಂಡ ಮಲ್ಲ ಕಾರಣೀಯರೆಗಲ ದೀಯರಂದಾಂಡ ಬೊಕ್ಕಾಯ ಮಿತ್ತು ಬರ್ರೆ ಸಾಧ್ಯ ಉಂಡೆ ಅಂಚ ಚಿನ್ಮಯೇ ಈ ಗ್ರಂಥನು ಯಾನು ಬರೆ ಬಂದುಲ್ಲೆ ಎಂಕೀರ ಅನುಕೂಲ ಅವಡು ಏನನು ವಿಘ್ನದಾಂತಿಲಕ ಈ ಗ್ರಂಥದ ಮಂಗಳ ಕಾರ್ಯವನ್ನು ಇರು ಮಲ್ಪವಡು ಪಂಡದ ಮಹಾಗಣಪತಿ ದೇವರನ್ನು ಸ್ತುತಿ ಮಲ್ತಿನಾರು ವಿದ್ಯಾದಿ ದೇವತೆಯನ ಶಾರದಾದೇವಿನ ಕೊಂಡಾಡೊಂದು ಪೋನ್ಪೇರು ದೇವಿ ಶಾರದಾದೇವಿ ಮಲ್ಲ ಶರೀರ ಎತ್ತಂಡ ಯಾವಂದಾಯಗ ಬುದ್ಧಿ ಬೋಡು ಬುದ್ಧಿನ ತಿದ್ದದು ವಿದ್ಯೆದ ಸಾಧಿನ ತೋಜಾದು ಈ ಗ್ರಂಥನು ಪುರ್ಲುಡು ಏನಡ ಬರೆಪಾಲೆ ಎಂದು ಪಡೆದು ಶಾರದಾದೇವಿನ ಕೊಂಡಾಡ್ನ್ಯಾರು ಕಲಿಯುಗಕ್ಕೆ ವೈಕುಂಠವಾಯನಂಚಿನ ತಿರುಪತಿ ವೆಂಕಟೇಶ್ವರ ದೇವರನ್ನು ಧ್ಯಾನ ಮಲ್ಪೇರು ತಿರುಪತಿ ದೇವರಡ ಪನ್ಪೇರು ಓ ಭಗವಂತ ಈರು ಕಲಿಯುಗಕ್ಕೂ ತಿರುಪತಿದ ದೇವರಿಂದ ಅಂಡ ಈರು ಮಲ್ದಿನ ಒಂಜಿ ಆನಿದ ಒಂಜಿ ಪುಣ್ಯ ಕಾರ್ಯ ಅಕ್ಷಯಾಂಬರ ವಿಲಾಸ ಅಂದ ಜನಕ್ಕೂ ಪನ್ಪೇರು ಹೆಂಚಿನ ಮಲ್ತರಿ ದ್ರೌಪದಿನ 5 ಜನ ಕಣನರ್ಲು ಇತ್ತಂಡಲ್ಲ ದುಶ್ಯಾಸನಂಚಿನೇ ಬರೀ ಸೀರೆನೇ ವೈಪುನಂಚಿನ ಒಂಜಿ ಕಾಲ ಬನ್ನಗ ಅಕ್ಷಯನು ಕಡಪುಡುದು ಅಕ್ಷಯಾಂಬರ ವಿಲಾಸ ಬನ್ಪಿನ ಪ್ರಸಂಗವು ಕಾರಣವಾಯಿನಂಚಿನ ದೇವೇರಿ ರಾದುಲ್ಲರ ಭಗವಂತ ವೈಕುಂಠ ತಿರುಪತಿ ವಾಸ ಈ ಚಿನ್ಮಯ ಬರೆಪುನೇ ಗ್ರಂಥಗೀರು ಅನುಗ್ರಹದಿಗೋಡು ಪಡೆದು ತಿರುಪತಿ ದೇವರನ್ನು ಧ್ಯಾನ ಮಲ್ತಿನಾರು ತನ್ನ ಗುರುವಾಯನಂಚಿನ ಲಿಂಗರ್ಯ ಗುರುದೇವರನ್ನು ಧ್ಯಾನ ಮಲ್ಪೇರು ಗುರುದೇವ ಅಜ್ಞಾನದ ಅಂಧಕಾಡು ಸುಜ್ಞಾನಗೆ ಎತ್ತವರೆಗೋಸ್ಕರವಾದೇ ಗುರು ಹೊಂದು ಪನ್ಪೇರು ಆ ಗುರು ಅನುಗ್ರಹವನ್ನು ಮಲ್ತದು ಹರಿಮುನಿದರೆ ಗುರು ಕಾವ ಗುರುಮುನಿದರೆ ಆರು ಕಾವ ಜಗದಿ ಪನ್ಪುನ ತಾತ್ಪರ್ಯನು ಲೋಕಕ್ಕೂ ತೋಜಾವುಡು ಪನ್ಪಿಲೆಗ ಅನುಗ್ರಹದಿ ಓಡುದು ಪುಣ್ಯಾರು ಆಲೋಚನೆ ಮಲ್ತೇರು ನನ್ನ ಈ ಕತೆಗೆ ಏರಣ್ಯಾನ ಕಥಾನಾಯಕ ಅದಕ್ಕೆ ತೊಗೊಂಡುಂದಾಂಡ ಮಾತ್ರ ಜನಕ್ಕೊಂದು ಖಂಡಿತವಾದ ಜೀರ್ಣಾವರೆ ಸಾಧ್ಯಂಡು ಕೇರ್ನಕುಲು ಕೆಂಡೆರಡಲ ಪನ್ಪುನಕುಲು ಪಂಡೆಡ್ಡಲ ಶನಿದೇವರ ಮಹಿಮೆಗೊಂಜಿ ಕಥಾನಾಯಕ ಏರು ಅಜನ ಯಾನು ತೇರಿನ ಮಟ್ಟಿಗೆ ವಿಕ್ರಮಾದಿತ್ಯೆ ಆಲೋಚನೆ ಮಲ್ಪೇರು ಕಲಿಯುಗೊಟ್ಟೆ ಬಲವಂತ ರಾಜೆ ಹದ್ಯೋಡು ಶ್ಲೋಕಾರ್ಥಕ್ಕೂ ಸರಿಯಾದ ವಿಶೇಷವಾದ ವಿಕ್ರಮಾದಿತ್ಯನ ಒಡ್ಡೋಲಕದ ಕಥೆ ಇಂಚ ಉಂಡು ಕಲಿಯುಗದಿ ಬಲವಂತ ರಾಜನು ಬಲು ಪರಾಕ್ರಮಿ ವಿಕ್ರಮನೆಂಬವನು ಪರಿಪರಾಕ್ರಮವಾಯಿನೇ ಅಂಗವಂಗ ಕಳಿಂಗ ಕುಂತಳ ಬರ್ಬರ ಮಹಾರಾಷ್ಟ್ರ ಸಿಂಧು ಸುಧರ್ವಾಜಿ ಬನ್ಪಿನ 55 ದೇಶಡು 55ಕ್ಕೆ ಒಂಜೇ ರಾಜಧಾನಿಯಾಯಿನಂಚಿನ ಮಾಳವಾವಂತಿ ಉಜ್ಜಯಿನಡಿ ರಾಜ್ಯಪಾರ ಮಲ್ತೊಂದಿತ್ತಿನಾಯಿ ಸಿಂಹಾಸನಡು ಕೊಲಿದಿನ ಸಿಂಹಾಸನದ ವಿಶೇಷತೆ ನಮ್ಮ ಪನ್ಪುಣಂದಾಣ 32 ಗೊಂಬೆದ ಆ ಸಿಂಹಾಸನ ಐಟು ವಿಕ್ರಮಾದಿತ್ಯದಾನೆ ತೆರಿಯಂದಿನ ಒಂದು ಅಜ್ಞಾನಿಗಳ ಇಟ್ಟುಕೊಳ್ಳೊಂದನ ನ್ಯಾಯಶಾಸ್ತ್ರವಾಯನಂಚಿನ ವೇದಿಕೆಡೆ ನಿರ್ಮಾಣ ಆಪುಂಡು ವಿಕ್ರಮಾದಿತ್ಯೆ ತಾನು ತನ್ನದಾಯನ ಬುದ್ಧಿವಂತಿಕೆಡು ಭದ್ರಕಾಳಿನ ವಶೀಕರಣ ಮಲ್ಪಾದು ತನಕ ಕೊರ್ತಿನಂಚಿನ ಆಯುಷ್ಯದ ಆ ಅನುಗ್ರಹದ 1,000 ವರ್ಷನು ದ್ವಿಗುಣಗೊಳಿಸಾದು 2,000 ಮಲ್ಪಾದಿನಾಯಿ ಅವತ್ತಂದೆ ಓಲಾ ಒಂಜಿ ರೀತಿದ ವ್ಯಭಿಚಾರಲು ಅನ್ಯಾಯಲು ಅತ್ರಾಣಲು ಆ ಒಂದು ಲೆಕ್ಕ ರಾಜ್ಯನು ಸುಭೇಕ್ಷವಾದ ಪರಿಪಾಲನೆ ಮಲ್ತಂದ ವಿಕ್ರಮಾದಿತ್ಯ ಒಂಜಿ ದಿನ ಆಲೋಚನೆ ಮಲ್ಪೆ ಯಾನ ಭದ್ರಕಾಲಿನ ವಶೀಕರಣ ಮಲ್ದೆ ನವರಾತ್ರಿದ ವಿಶೇಷವಾಯಿನ ಪೂಜೆಗಳನ್ನು ವರ್ಷ ಮಲ್ತೊಂದುಲ್ಲೆ ಅಂಡ ವಿಜಯದಶಮಿದ ಪರ್ವಕಾಲನು ಯಾನು ಈ ಸರ್ತಿ ನವಗ್ರಹದ ಚರ್ಚದಿ ಓಡೊಂದು ಆಲೋಚನೆ ಮಲ್ತೊಂದು ತನ್ನ ಬ್ರಾಹ್ಮಣೋತ್ತಮರನ್ನು ಪುರಲ್ಲೆತ್ತದು ಬ್ರಾಹ್ಮಣೋತ್ತಮರೇ ಎಂಕು ತೆರಿನ ಮಟ್ಟಗ ನಮಸ್ಸೂರ್ಯಾಯ ಚಂದ್ರಾಯ ಮಂಗಳಾಯ ಬುಧಾಯ ಚ ಗುರು ಶುಕ್ರ ಶನಿರ್ಭವ ರಾಹುವೇ ಕೇತುವೇ ನಮಃ ಅಂದು ಪನ್ಪೇರು ಐಟ್ ಅಕಲ್ನ ಯೋಗ್ಯತೆ ನಿಗಲು ತೆರಿಪೋಡೊಂದು ಪನ್ನಗ ಮಾತ ಭಟ್ರನಕುಲ್ಲ ಮಾತ ರೀತಿ ಇಲ್ಲ ಗ್ರಹಕುಲ್ನ ಬಗ್ಗೆ ಪಣಂದು ಪೋಪೇರು ದೇವ ಬ್ರಾಹ್ಮಣರಾಧ ಪಂಡಿತರೇ ಕೇಳಿನ್ನು
ನವಗ್ರಹದೊಳಗೆಲ್ಲ ಬಲವಂತರಾರು, ನವಗ್ರಹದೊಳಗೆಲ್ಲ ಬಲವಂತರಾರು. ಮತ್ತೊಬ್ಬ ಪಂಡಿತನು ಶನಿಗ್ರಹದ ಮಹಿಮೆಯನ್ನು, ಶನಿಗ್ರಹದ ಮಹಿಮೆಯನ್ನು ಪ್ರತಾಪವನ್ನು ಪೇಳುತ್ತಿರ್ತಾನದನೆ. ದೇವ ಬ್ರಾಹ್ಮಣರಾದ ಪಂಡಿತರೇ ಕೇಳಿಲ್ಲು, ಒರಿ ಸೂರ್ಯನ ಬಗ್ಗೆ ಪನ್ಪೇರು, ಒರಿ ಚಂದ್ರನ ಬಗ್ಗೆ ಪನ್ಪೇರು, ಒರಿ ಮಂಗಳನ ಬಗ್ಗೆ ಪನ್ಪೇರು, ಒರಿ ಬುಧನ ಬಗ್ಗೆ ಪನ್ಪೇರು, ಒರಿ ಗುರುನ ಬಗ್ಗೆ ಪನ್ಪೇರು, ಒರಿ ಶುಕ್ರಾಚಾರ್ಯರನ ಬಗ್ಗೆ ಪನ್ಪೇರು. ಸಮುದ್ರ ಮತನ ಕಾಲೊಡೆ ಉದ್ಭವವಾಯನಂಚಿನ ರಕ್ಕದ ಸ್ವರೂಪವಾಯನ ರಾಹುಕೇತುಲ್ ನಕಲ್ನ ಕಥೆಯನ್ನು ಪನ್ನಗ ವಿಕ್ರಮಾದಿತ್ಯಗೋ ಪತ್ಯ ಆಂಡು ಐಕದಾರ ಒಂಜಿ ವಿಶೇಷವಾಯನಂಚಿನ ಎದುರುಪಾತ್ರ ವಿಕ್ರಮಾದಿತ್ಯರು ಪೊಯ್ಜೇರು ಆಂಡ ವರ್ಮನೆಯ ಪಂಡಿತೋತ್ತಮರ ಲಕದ ಒಂಜಿ ಪಾತ್ರನ ಪನ್ಪೇರು. ವಿಕ್ರಮಾದಿತ್ಯ ರಾಜಮರ್ಯಾದಿನ ಕೊರ್ದು, ರಾಜಪೀಠಗೂ ಮರ್ಯಾದಿನ ಕೊರ್ದು ಇನಿದೀತಿನಂಚಿನ ಈ ನವಗ್ರಹದ ಚರ್ಚಾಕೂಟೋಡು ಯಾನು ಬನ್ಪುನಂಚಿನ ಶನಿಗ್ರಹದ ಬಗ್ಗೆ ಸರಿಯಾದಕ್ಕೇನಲ್ಲ ಕೇಳು ವಿಕ್ರಮ ಶನಿಯ ಮಹಿಮೆಯು. ಪೇಳುವೇನು ಮನವಿಟ್ಟು ಲಾಲಿಸು, ಪೇಳುವೇನು ಮನವಿಟ್ಟು ಲಾಲಿಸು. ಕಾಲ ಭೈರವ ಪೂಜೆ ಮಾಡುವ ಶನಿಯು ಕೇಳು, ಕಾಲ ಭೈರವ ಪೂಜೆ ಮಾಡುವ ಶನಿಯು ಕೇಳು. ಕೇಳು ವಿಕ್ರಮ ಶನಿಯ ಮಹಿಮೆಯು, ಪೇಳುವೆನು ಮನವಿಟ್ಟು ಲಾಲಿಸು. ಇಲ್ದೆಂದು ಶನಿಯ ದೃಷ್ಟಿ ತನ್ನ ಪಿತನ ಮೇಲೆ ಬೀಳಲು, ಶನಿಯ ದೃಷ್ಟಿ ತನ್ನ ಪಿತನ ಮೇಲೆ ಬೀಳಲು. ದಿನಕರನು ಕಷ್ಟದಿ ಕಳವಳಗೊಂಡನು, ದಿನಕರನು ಕಷ್ಟದಿ ಕಳವಳಗೊಂಡನು ಎಂದು ಪಂಡಿತನು ಹೇಳುವ ಸಮಯದಿಯೇ ವಿಕ್ರಮನು ಏನೆನ್ನುವುದಿರ್ದಾರದೆನೆಯ
ಏ ಪುತ್ರ ಇವನಿಗ ಪುತ್ರ ಇವನಿಗ ಅಪುತ್ರನು ಎಂದ ತತ್ಪುತ್ರನಲ್ಲ ಇವ ಮತಿಹೀನನೆಂದು ಎಂತೆಂದು ಬಂದೆದು ತಮರೊಡನೆ ವಿಕ್ರಮನ ನುಡಿದ ಮಾತು ಅಂತರಿಕ್ಷದೆ ಹೋಗುತ್ತಿರುವ ಸಮಯದಿ ಶನಿ ದೇವರು ಕೇಳಿ ಕೇಳ ರಾಜನೇ ನಿನಗೆ ಏನೋ ರಾಜನೇ ನಿನಗೆ ಇಷ್ಟೊಂದು ಗರ್ವವೇ ಇಲ್ಲ ಗರ್ವವ ನಾನು ನೋಡೇ ಬಿಡುವೆನು ಎಂದೆಂದು ಹೇಳಿ ಹೋಗುವ ಸಮಯದಲ್ಲಿ ವಿಕ್ರಮನು ನನ್ನ ಅಪರಾಧವನ್ನು ಕ್ಷಮಿಸಬೇಕೆಂದು ಕೇಳಲು ನನ್ನ ಅಪರಾಧವನ್ನು ಕ್ಷಮಿಸಬೇಕೆಂದು ಕೇಳಲು ಶನಿಯು ನನ್ನ ಮಹತ್ವವನ್ನು ತೋರುವ ಎಂದು ಹೇಳಲು ಶನಿದೇವನ ಪೂಜೆ ಮಾಡಯ್ಯ ಹೀಗೆ ಶನಿದೇವನ ಪೂಜೆ ಮಾಡಯ್ಯ ಹೀಗೆ ಎನ್ನುತ್ತ ಬ್ರಾಹ್ಮಣರೆಲ್ಲ ಹೇಳಿದರು ದೊರೆಗೆ ಎನ್ನುತ್ತ ಬ್ರಾಹ್ಮಣರೆಲ್ಲ ಹೇಳಿದರು ದೊರೆಗೆ ಶನಿದೇವನ ಪೂಜೆ ಮಾಡಯ್ಯ ಹೀಗೆ ಆ ಆ ಆ ಬಂದನು ಶನಿದೇವ ಉಜ್ಜಯಿನಿ ನಗರಿಗೆ
ಅವನು ಘನವಾದ ಅಶ್ವವನು ಕಲಿರಾಜ ತಾರೆ ತಂದನು ಶನಿದೇವ ಉಜ್ಜಯಿನಿ ನಗರಿಗೆ ತಂದು ಕರವಳನು ಅಶ್ವದ ಕೈಯವನ್ನು ಅಶ್ವದ ಕಯವನ್ನು ಮತ್ತು ಪ್ರತಾಪವನ್ನು ಹೇಳಿ ಅಶ್ವದ ಮಹಿಮೆ ಮತ್ತು ಪ್ರತಾಪವನ್ನು ಹೇಳಿ ನೀವೇ ಸವಾರಿ ಮಾಡಬೇಕೆಂದು ಹೇಳಲು ಕೊರಡ ಬೆಟ್ಟನು ಬೀಳೆ ಇಂತೆಂದು ಮಾಯದ ಶ್ವವು ಬಹುದೂರ ದೇಶವನ್ನು ಸೇರಿ ಮಹಾಗೊಂಡಾರಣ್ಯವನ್ನು ಮತ್ತು ನದಿಯನ್ನು ಕಂಡು ಆ ಕಡೆ ಕುದುರೆ ನಿಲ್ಲಲು ವಿಕ್ರಮನು ಇಳಿದು ತಕ್ಷಣ ಆದ ಆಶ್ಚರ್ಯವನ್ನು ಪೇಳುತ್ತಿರ್ತಾರಲ್ತೇನೆ. ವಿಕ್ರಮನು ಇಳಿದು ತಾನು ಸುತ್ತಮುತ್ತ ತಿರುಗಿ ನೋಡೆ, ಸುತ್ತಮುತ್ತ ತಿರುಗಿ ನೋಡೆ, ತೋರುತ್ತಿರುವ ಅಡವಿ ಎಲ್ಲವೋ, ತೋರುತ್ತಿರುವ ಅಡವಿ ಇಲ್ಲವೋ, ಓ ಶಂಭುಲಿಂಗ ಹರಿಯುವಂಥ ನದಿಯೋ ಇಲ್ಲವೋ, ಹರಿಯುವಂಥ ನದಿಯೋ ಇಲ್ಲವೋ, ಓ ಶಂಭುಲಿಂಗ. ಶೂರ ವಿಕ್ರಮ ಎದ್ದು ಹೊರಟನು, ತಾಮವ್ಯೂಗ ನಾಮ ನಗರಿಗೆ. ಬರುತ್ತ ದಾರಿಲಿ ಮೆಲ್ಲ ಮೆಲ್ಲನೆ, ಬರುತ್ತ ದಾರಿಲಿ ಮೆಲ್ಲ ಮೆಲ್ಲನೆ ವ್ಯಸನದಿಂದ, ಬರುತ್ತ ದಾರಿಲಿ ಮೆಲ್ಲ ಮೆಲ್ಲನೆ ವ್ಯಸನದಿಂದ. ಒಂಜಿ ಪಾತೆರೋಡು ಪನ್ಪೆರೆರೆಗು ಕೇಳು ವಿಕ್ರಮ ಶನಿಯ ಮಹಿಮೆಯ ಪೇಳುವೆನ ಮನವಿಟ್ಟು ಲಾಲಿಸು. ಸರಿಯಾದಕ್ಕೇನು ರಡ್ಡು ಕೆಬಿನ ಒಂಜಿ ಕೆಬಿ ಮಲ್ಪು, ರಡ್ಡು ಕಣ್ಣನು ಎನ್ನಂಚೆ ದೃಷ್ಟಿದ್ದಿಲ್ಲ ಅಂದು
ಸೂಚನೆ ಕೊರಲೇಕ ಪನ್ನಾಗ ವಿಕ್ರಮಾದಿತ್ಯಗೆ ಸುರುಟೇ ಇರಟ್ಟೊಂಜಿ ತಾಸಾರ ಬತ್ತು ಪೋಪುಂಡು ತಾದಪ್ಪ ಆತಮಲ್ಲ ಶನಿಗ್ರಹ ಅಂದು ತನ್ನ ಚಿತ್ತಗೂ ತಾನು ಕಲ್ಪನೆ ಮಲ್ಪನಲ್ಪ ಭಟ್ರು ಪನ್ಪೇರು ಪುಟಾಯಿನ ಅಮ್ಮಗೆ ಕಷ್ಟ ಕೊರತೆ ಪ್ರಧಾನವಾದ ಒಂದು ಮೂಲಾರ್ಥನಿಕೆಯನ್ನು ವಿಕ್ರಮಾದಿತ್ಯಗೆ ವರೋನೆ ತಾನು ಗರ್ವ ಬತ್ತಿಲ್ಲ ಕಾಪುಂಡು ಭಟ್ರೆ ಏರ್ನ ಕತೆ ನೀರು ಪನೊಂದುಲ್ಲರು ಪುಟ್ಟಾಯಿನ ಅಮ್ಮವರಿಗೆ ಕಷ್ಟ ಕೊರಪನೆ ಈ ಲೋಕೋಡು ದೇವರ ಬರ ಸಾಧ್ಯಂಡ ದೈವತ್ವದ ನೆಲೆ ಹಂಚಿನವು ದೇವೇರ ಬಂಡ ಸಾದ ಮುಂದೇನು ಪೂರ ವಿಶೇಷವಾದ ಯಾನಿರಿಗೆ ಪನ್ಪುನಂಜಿನ ಅಗತ್ಯ ಬರ ಸಾಧ್ಯ ಕಪಟ ಮುನಿಯಾಯನ ಕಾಪಾಲಿಕೆನೆ ಏನನ್ನು ಕೆರ್ರೆಬೋಯಿನ ಒಂಜಿ ಪೊರ್ತುಡು ಆದಿಮಾಯಾ ಸ್ವರೂಪಿಯಾಯನ ಜನ ಭದ್ರಕಾಳಿಯೇ ಪ್ರಸನ್ನ ಕಾತೇರು ಒಂದು ವಿಷಯ ಇರೇ ತೆರೆದಿಪ್ಪರ ಸಾಧ್ಯ ಉಂಟು ಐಟಿ ಶನಿಗ್ರಹ ಪನ್ಪುನವುದಾದ ಈರು ಪಂಚಿನ ಶನಿಗೆ ತಿರಸ್ಕಾರ ಅಂಜನೇಯನ ಪೂಜೆ ಮಲ್ಪಯ ಎಂದು ಕಾಣುತ್ತೆ ಅನ್ನಗ ಅಂತರಿಕ್ಷಡು ವಿಶ್ವ ಸಂಕಲ್ಪ ಮಾತ್ರಡೆ ಜನನಾದ್ ನಭಮಂಡಲಡೆ ವಾಸವಾದಿತಿನ ಸೂರ್ಯಚಂದ್ರಾದಿ ಗ್ರಹಗಳಡೆ ಶ್ರೇಷ್ಠ ಜ್ಯೇಷ್ಠವಾವೊಂದು ರೋಹಿಣಿ ಶತಕೊಡು ತನ್ನದಾಯನ ಕರ್ತವ್ಯಶೀಲವಾಯನ ಲೋಕೊಡು ತಾನು ಕಕ್ಕೆದ ಮಿತ್ತು ಸವಾರಿ ಮಲ್ಪೇರು ದೇವರಿಂದ ನಮ್ಮ ತೆರಿಲೆಕ್ಕ ಆ ಮೂಲಕವಾದ ಭೂಲೋಕಕ್ಕೆ ದೃಷ್ಟಿ ತೂಪೇರು ಎನ್ನದಾಯನ ಪತೊಕ್ಕೆ ಎದುರುಡೆಯರು ಬದುವಂತಿಲ್ಲ ಕಾಂಡು ಏರು ಒಂದು ತೂನೋಗ ವಿಕ್ರಮಾದಿತ್ಯ ಮನಸ್ಸದ ಆಲೋಚನೆ ಮಲ್ಪೇರು ತೆರೆಯಂದಿನಾಯೇ ಅಜ್ಞಾನಿ ತಾನೋ ಗೊತ್ತಿಜ್ಜಾನೇ ದೇವರ ಶೋಡಂಜಿ ಪಂಡೆಂದ ಬುಡಲಿ ಅಂಡ ಒಂದು ಅಂಚತ್ತು ಸರ್ವೋಲ್ಲಾದಿನ ವಿದ್ವಾಂಸೆ ಮೇಧಾವಿ ವೀರೇಶೂರೇ ಘನಗಂಭೀರೇ ಆಯನ ವಿಕ್ರಮಾದಿತ್ಯ ಏನನ್ನಿಂದನೆ ಮಲ್ಪೆಂದ ಸರಿಯಾಯನ ಪೊರ್ತು ವಿಕ್ರಮಾದಿತ್ಯನ ರಾಜಸ್ಥಾನಗೂ ತಾನು ಜಪುವೇರಿ ಶನಿದೇವರು ಭಾಷೆಬಾರದು ಪೋಪೇರಿ ವಿಕ್ರಮಾದಿತ್ಯ ನಾ ಕನ್ಯಾ ರಾಶಿ ಬನ್ಮನೆಗೆ ಪ್ರವೇಶವಾದ ಭೂಮಿನ ತೊಂಬುದಿನಂಚಿನವು ದೇವರಿಂದ ಜನಕುಲು ಒತ್ತುವೇರು ಇನಿಕ್ಲ ವಿದ್ಯೆ ತೆರೆಂಜಿನಕುಲು ಮಾತ್ರ ತೀರ್ಥಭೂಮಿ ಮಿತ್ತು ಸ್ವಾಮಿ ಎಂದು ಕೈ ಮುಗ್ಗಿನಂಚಿನ ಧರಣಿ ದೇವಿಗೆ ದೊಂಕುದಿನಂಚಿನ ಕೈನು ನಿನ್ನ ಕಾರನು ನೀನು ಇಜ್ಜಾಂದಿ ಲೆಕ್ಕ ಶರೀರೋಡು ಮಲ್ಪಾದು ಎರಡನಿಂದನೇ ಮಲ್ದಿನಂಚಿನ ನಿನ್ನ ಈ ಬಾಯಿಡದೆ ಶನೀಶ್ವರೇ ದೀರ್ಘದೇಹಿ ವಿಶಾಲಾಕ್ಷ ಶಿವಪ್ರಿಯ ಮಂದಚಾರ ಪ್ರಸನ್ನಾತ್ಮ ಪೀಡಾಹರತು ಮೇ ಶನಿ ಬಂದ ಶ್ಲೋಕಾರ್ಥನು ನಿನ್ನಡೆಯಾನು ಪನ್ಪಾಯಿ ಜಿಂದ ಶನಿ ಎತ್ತೊಂದು ಭಾಷೆ ಪಾಡ್ದು ಪೋಯಿನಾರು ವಿಕ್ರಮಾದಿತ್ಯ ಮನಸ್ಸುದ ಆಲೋಚನೆ ಮಲ್ಪೇರು ಸಾನ ಸಂಧ್ಯಾದಿ ವ್ಯಸನೋಡ್ದು ಪೂರ ದೂರವಾದ ಮೇತ ಗುರೆಕ್ಕ ಮೀಯಂದೆ ಬಂಜಿದ ಬಡವಗು ನಂದೆ ಉಜ್ಜಯಿನದ ಮಹಾಕಾಲೇಶ್ವರ ದೇವರಿಗೆ ಪೂಜೆ ಮಲ್ಪುನಾರು ಸರ್ವಲ್ಲ ತಾನು ಬಿಡ್ದು ರಡ್ ಕೈನು ತರೆತ ಮಿತ್ತು ಪಾಡ್ದು ಕಿರ್ಮೊಂದು ಮನಸ್ಸುದ ಆಲೋಚನೆ ಮಲ್ತೊಂದು ಯಾನೆಂಚಿನ ಮಲ್ಪಲೆಪ್ಪ ಶನಿದೇವರನಿ ಯಾನು ಕೋಪದೃಷ್ಟಿಯಾನ ತೋಯ್ನಾಯಿ ಎನ್ನ ಬ್ರಾಹ್ಮಣೋತ್ತಮೇರು ಕುಡಬತ್ತೇರಿ ಎನ್ನಡೆಗೆ ಶನಿ ಒಲಿನಿಂದಾಂಡ ಶಾಂತರೂಪಡು ವಿಷ್ಣು ಪರಮಾತ್ಮ ಸ್ವರೂಪ ನಿಕ ಖಂಡಿತವಾದ ಅನುಗ್ರಹ ಮಲ್ಪೇರು ಎಂದು ಪಂಡೇರಡಲ ಎನ್ನ ಪ್ರಾಣಿಯರಿ ಏತ ಪಂಡೇರಡಲ ಎಂಕು ಸರಿಯಾದ ಗೊತ್ತುಂಡು ಶನಿದಾದ ನಿನ್ನ ಕನ್ಯಾರಾಶಿಗೆ ಬತ್ತದ ಭಾಷೆ ಮಾಡ್ದು ಪೋಯಿ ನಂಚಿನಾರ ಖಂಡಿತವಾದ ಕಷ್ಟ ಕೊರ್ಪೇರು ಕೊಂಚ ಪಾತೆರ ಪಂಡೇರಾರು ನಿನ್ನನ್ನು ಬುಡಯ ವಿಕ್ರಮಾದಿತ್ಯ ಇಂದೇನು ದ್ವಂದ್ವಾತೀತವಾಯನ ಅರ್ಥೋಡೇನು ಸ್ವೀಕಾರ ಮಲ್ತದೆ ಕಷ್ಟೋಡೆ ನನ್ನ ಬುಡಯರು ಕಷ್ಟ ಕೊರ್ಪು ನೆಟ್ಲ ಬುಡಯರಿಂದಾಂಡ ಏಣ ವಿನಾ ತೃಣಮಪಿನಾ ಛಲತಿ ಒಂಜಿ ಫಜೀರ ಸಮೇತವಾದ ದೈವದೇವರ ಅನುಗ್ರಹ ಜಾಂದೆ ಪಂದುಜಿಂದಾಂಡ ದೈವದೇವರನ ಅನುಗ್ರಹ ಖಂಡಿತವಾದ ಬೋಡು ಕಷ್ಟ ಏತ್ಲಾ ಬರಡು ಅವೇನ ತಡೆತನ್ನಂಚಿನ ಶಕ್ತಿನ ಭಗವಂತೆಂಗೆ ಕೊರಡು ಪಣತು ಗೋವಿಂದನ ನಾಮ ಸಂಕೀರ್ತನೆ ಮಲ್ತೊಂದು ತಾನು ಕಾಳಕಳೆ ಒಂದು ಪುನಂಚಿನ ಪೊರ್ತು ಮಿತ್ತಿಡ್ದು ಮನಸ್ಸುಡಾಲೋಚನೆ ಮಲ್ಪೇರು ಶನಿದೇವರು ಧರ್ಮಭೂಮಿಯಾಯನ ಉಜ್ಜಯಿನಿ ಧರ್ಮಾಧಿಕಾರಿಯಾಯನ ವಿಕ್ರಮಾದಿತ್ಯ ಅಧರ್ಮ ಮಾರ್ಗವು ಪೊಗ್ಗವಡುಂದಾಂಡ ವಂಜಿಯಾನು ಮಾಯಾವಿ ಯಾವಡು ಕಾರವನ ವೇಷಧಾರಿಯ ಒಂದು ಯಾನು ಜಪ್ಪಡು ಆಜೀವರಣದ ಕುದುರೆಯನ್ನು ಪತೊಂದು ಪ್ರಾಯೋಗ ಸರಿಯಾದ ಮರ್ಯಾದೆ ಕೊರ್ಪು ಲೆಕ್ಕ ಆಯನ ಭಾಷೆಡಿಯಾನ ಪಾತಿರೊಂದು ಪೊಜಿಡ್ಲ ಅರಬಿ ಭಾಷೆನಿಯಾನ ಪಾತಿರೊಂದು ಆಯನ ಉಜ್ಜನಾಪುರಕ್ಕಿಯಾನ ಪೊಗ್ಗೊಡು ಪಂಪಿನ ಉದ್ದೇಶ ದಿವೊಂದು ನವಗ್ರಹಾಧಿಪತಿ ಆಯನ ಜನ ಶನೀಶ್ವರ ದೇವರಿಗೆ ತುರಗ ವ್ಯಾಪಾರಿಯ ಒಂದು ತಾನು ಉಜ್ಜನಾಪುರತ ಬೀದಿಡು ಕುದುರೆ ಮಾರೊಂದು ಬರ್ಪಿನಂಚಿನ ಒಂಜಿ ಹೊರ್ತುಡು ಜನಕರು ಬೋದ ವಿಕ್ರಮಾದಿತ್ಯ ಬಂದಾಗ ವಿಕ್ರಮಾದಿತ್ಯರು ಬರ್ಪೇರು ನಮ್ಮ ಮಾತೆಲ್ಲ ಅರ್ಥ ಮಲ್ಪಡಾಯ ನಾವು ಈ ಶನಿ ಪೂಜೆಡು ಶನಿಗ್ರಂಥ ಪಾರಾಯಣಡು ದೈವದ ಮಹಿಮೆಡು ದೇವರನ್ನ ಕಲೆಟ್ಟು ಓಲಾ ಬಡ್ಚೆಂದಿತ್ತಿನಾಯ ಓ ಬೋಡು ಒಂದು ಆಲೋಚನೆ ಮಲ್ತು ಬೋಪೇನ ಅವು ಶನಿ ಆ ಮೂಲಕವಾದ ವಿಕ್ರಮಾದಿತ್ಯರು ತುರಗ ವ್ಯಾಪಾರಡ ಪಾತಿರ್ದು ಐಕ್ ಬೋಡ್ತಿನ ಬೆಲೆನ ಮಾತಕ್ಕೆ ಎನ್ನಗ ಮಾಯರು ಪಡ್ತಿನ ಜನ ಶನಿದೇವರು ಒಂದು ಲಕ್ಷ ಅಂದು ಬನ್ಪೇರು ಕೇಳಲೆಪ್ಪ ಭಗೋಗ್ತಾರೆ ಶನೀಶ್ವರ ಪೂಜೆ ಶನಿಗ್ರಂಥ ಪಾರಾಯಣ ನಾವು ಮಾತಿರಲ್ಲ ಸರಿಯಾದ ಕೇನೋಡುಂದಾಂಡ ಒಂದು ಲಕ್ಷ ಪನ್ಪು ನಾವು ನಿಜವಾದ ಕುದುರೆದ ಮಿತ್ತು ಲಕ್ಷ ದೇವರೇ ಪಂತೀರಿ ಆಂಡ ವಿಕ್ರಮಾದಿತ್ಯ ತನ್ನ ಧನಬಲ ಜನಬಲ ಐಶ್ವರ್ಯ ಬಲ ತನ್ನ ಯೌವನದ ಬಲುಕ್ಲೇಡು ಪುರ ತಾನು ಲಕ್ಷನು ದೊಡ್ಡು ಒಂದು ಹೆಣ್ಣೀರು ವಿಶೇಷವಾದ ಆ ದೊಡ್ಡದ ಬಗ್ಗೆ ಚಿಂತೆ ಮಲ್ಪಂದಿನ ವಿಕ್ರಮಾದಿತ್ಯ ಐಗೆ ಬಲಿಪಶುವಾದ ಮಾಯರು ಪಡದಿನ ಶನಿದೇವರನ ಮಾಯದ ಬಲೆಕ್ಕ ತಾನು ಬೂರ್ದೈತ ಮಿತ್ತು ಕುಲ್ವೆರು ಒಂಜಿ ಪೆಟ್ಟನ್ನು ಕೊರ್ಪೆರು ಕುದುರೆ ಭೂಮಿನ ಬಿಡುದು ಅಂಬರ ಮಹಾರ್ಗೋಗಬಹುದು ಮಹಾಕೊಂಡಾರಣ್ಯ ಪ್ರದೇಶದ ವಿಕ್ರಮಾದಿತ್ಯನ ದಕದು ಬಿಡ್ಕೊಂಡು ದಕದು ಬುಡ್ನೆಡ್ದು ಬೊಕ್ಕ
మనసుడు ఆలోచన విక్రమాదిత్య బైదెన కుదిరే ఆయన పిరబోప ఎందగా కుదిరే మాయాది పోతును కవిగురు ఆయన చిన్మయదాసరిగలు పంచి పాత్రను పనిపేరు విక్రమే వరానే దిగ్భ్రాంతవాద గోపి అయ్యో దేవరే ఓ నౌగ్రాధిపతియే ఓ ఎన్న ఉజ్జయినిದ ಮಹಾಕಾಳೇಶ್ವರ ದೇವರೇ ಉಮಾ ನಾರಾಯಣಿ ಕಾಳಿ ಕಬರ್ದಿನಿ ಮಹಿಷಾಸುರಮರ್ದಿನಿ ಓ ಎನ್ನ ಭದ್ರಕಾಳಿ ಮಹಾದೇವಿ ಈ ರೀತಿದ ಕಷ್ಟ ನನಗೆ ಬಾಡಿಯರಿ ಆ ಬಡಿಯಾನಲ್ಲ ಒಂಜಿ ಪಂತಾಹವಾನನೇ ಕೊರ್ಪಿನಿ ಕೇವಲವಾದ ಬತ್ತದು ಹೆಂಗೆ ಕಷ್ಟ ಕೊರಿಬಿಟ್ಟಿಗೆ ಶನಿನಿಯಾನು ಶನಿದೇವರೆಂದು ಒತ್ತಂಡ್ರೆ ಆಪುಜಿ ಏಪ ಮುಟ್ಟಗೂ ಶನಿ ದೇವರೆಂದು ಹೆಂಗೆ ಕಾಪುಣ ಆನಿ ಮಾತ್ರ ಯಾನು ಒತ್ತಂಡ್ರೆ ಸಾಧ್ಯ ಬಂದದ್ದೆಲ್ಲ ಬರಲಿ ಗೋವಿಂದನ ದಯವೊಂದುವಿರಲಿ ಪಣದು ಒಂಜಿ ರಾತ್ರಿಡು ಪದ್ಯ ಸಿಂಹಾಸನುಡು ಚೆಪ್ಪಡಾಯನ ವಿಕ್ರಮಾದಿತ್ಯ ಬಿಜಿಕ್ರದ ರಾಶಿಡು ಜೆತ್ತರೂ ಒಂದು ಶನಿಯಿಂದ ನಮ್ಮ ಆಲೋಚನೆ ಮಲ್ಪೋಡು ಈ ಮೂಲಕವಾದ ರಾತ್ರಿಯನ್ನು ಕಳೆಯರು ಕಾಂಡೆಲಕ್ಕದು ಸೂರ್ಯ ದೇವಿರು ಕುರಿನೆಂಚಿನ ಪೊರುಳದ ಬೊಲ್ಪುನ್ ತೂಂದು ಒಂಜಿ ತಮಲಿಂದ ನಗರ ಪನ್ಪುನಂಚಿನ ಆ ಪುರಕ್ಕೂ ಸೇರಿಯರು ಬಣದ ಚಿನ್ಮಯದಾಸರು ನಂಗೆ ಪನ್ಪೇರು ಇಂಚಿಡಿದು ದೊಡ್ಡದನೇ ವಿಶೇಷವಾಯಿನ ಜ್ಞಾನಪೂರ್ಣಂಚಿನ ಮಾಯಾವಿಯಾಯಿನ ಶನಿದೇವರು ಇನ್ನು ಅರಸೋಡೆ ಪೋತೆ ಅವನಿಕ್ಕೆ ಬಿಡ್ತಿನ ವಿಷಯ ಎಂಕು ಕೊಡ್ತಿನ ದೊಡ್ಡ ಕೊರು ಒಂದು ಪನ್ನಗೋ ಮಂತ್ರಿವರ್ಯರನ್ನಕಲು ಕಾಸನ್ನು ಕೊರಿಯರಾಯ್ತು ಅರ್ಥದಾದ ಪಣ್ಣಂದಾಂಡ ಚಿನ್ಮಯ ದಾಸರು ಭಕ್ತಕೋಟಿ ಜನಾಂಗಕ್ಕೂ ತೆರಿಪವೆರು ಉಜ್ಜಯ ನಡಿತಿನ ಧರ್ಮ ಅರ್ಥ ಕಾಮ ಮೋಕ್ಷನು ಪೂರ ಶನಿದೇವರು ಕೊನೆ ಹಿಡಿದವರ ಬರಗಾಲ ಬತದ ಪೋಂಡು ಉನ್ಪಿನ ನುಪ್ಪುಗೂ ಬೆನ್ಪಿನ ಬೇರೆಗೂ ಪರ್ಪಿನ ನೀರಿಗೂ ಉಜ್ಜನಾಪುರಟ್ಟು ಬಂಗಾದ ಪೋಂಡು ನಮ್ಮ ಆಲೋಚನೆ ಮಲ್ಪೋಡು ಒಂದು ಶನಿ ಮಹಿಮೆ ಶನೀಶ್ವರೇ ದೇವರೇ ಓಲು ಏರೆಗೆ ವಾರೀತಿ ಕಷ್ಟ ಕೊರ್ಪೇರವನ್ನೇನು ತೆರಿಪವನು ಅಂಚಿನ ಒಂಜಿ ಮೂಲ ಸಂಕೇತನೇ ವಿಕ್ರಮಾದಿತ್ಯನ ರಾಜಚಾವಡಿದ ಕತೆ ಇಂಚಿಡಿದ ವಿಕ್ರಮಾದಿತ್ಯನ ಕತೆ ಇಂಚಾದ ಪೋಂಡು ವಿಕ್ರಮಾದಿತ್ಯರು ಆಮಲಿಂದ ನಗರ ಮನ್ಪುಣೆಕ್ಕು ತಾನು ಸೇರಿಯರು ಪರಿವರ್ತಕನೊಬ್ಬ ವೈಶನೆಂಬುವನು ವೈಶನೆಂಬುವನು ಪರಿವರ್ತಕನೊಬ್ಬ ವೈಶನೆಂಬುವನು ವೈಶನೆಂಬುವನು ಬರುವಂತ ವಿಕ್ರಮನ ದೂರದಲ್ಲಿ ಕಂಡು ಬರುವಂತ ವಿಕ್ರಮನ ದೂರದಲ್ಲಿ ಕಂಡು ಮೆಲ್ಲ ಮೆಲ್ಲನೆ ರಾಜ ವರ್ತಕನ ಬಳಿ ಬಂದು ಮೆಲ್ಲ ಮೆಲ್ಲನೆ ರಾಜ ವರ್ತಕನ ಬಳಿ ಬಂದು ಮೆಲ್ಲನೆ ಅಂಗಡಿಯಲ್ಲಿ ತಾಕುಂಟು ಪರಿವರ್ತಕನೊಬ್ಬ ವೈಶನೆಂಬುವನು ವೈಶನೆಂಬುವನು ಓ ವಿಕ್ರಮರಾಜರು ರಾಮದೇವೇರನ ಧ್ಯಾನ ಮಲ್ತೊಂದು ದುಂಬು ದುಂಬು ಬರ್ಪೇರು ತಾಮಲಿಂದ ಪುರಕು ಬತ್ತ ಸೇರನು ಇರುತ್ತಾನು ಮನಸ್ಸಿಡು ಬೇಜಾರನ ಧಾರಣೆ ಮಲ್ಪೇರು ಅವಾಗ ಇಂಚಿತ್ನ ಒಂಜಿ ವಿಕ್ರಮರಾಜರಿಗೆ ಇಂಚಿತ್ನ ಒಂಜಿ ಸ್ಥಿತಿ ಎಂಕ್ ಬತ್ತನತಾ ಪನ್ಪಿನ ದುಃಖನು ತಾನು ಧಾರಣೆ ಮಲ್ತೊಂದು ದುಂಬು ದುಂಬು ಬಂದಾಗ ಆ ಊರ್ದ ಅಗ್ರಗಣ್ಯ ವ್ಯಕ್ತಿ ಬಂಗಾರದ ವ್ಯಾಪಾರಸ್ಥರ ಎನಿಚಿತ್ನ ನಂದಿ ಶ್ರೇಷ್ಠಿ ಅಲ್ಪ ಬಂಗಾರದ ವ್ಯಾಪಾರಕ್ಕೂ ತಾನು ಬರೊಂದಿತ್ತೇರು ಬರ್ಪಿನಂಚಿತ್ನ ಪೊರ್ತುಡು ವಿಕ್ರಮರಾಜರನ್ನು ತಾನು ತುಯ್ಯರು ಏರಪ್ಪ ಒಂಜಿ ಮಹಾಪುರುಷೆ ಬಾರಿ ರೂಪವಂತೆ ಆದಲ್ಲಿ ಏರಾದು ಪೆರ್ಮೆ ಸಾಧ್ಯ ಉಂಡು ಪಂಡದು ತಾನು ತನ್ನಾದಿಗೆ ಬತ್ತೇರು ಅಂಗಡಿದ ಬಾಕಿಲಿದ್ದದು ತನ್ನ ವ್ಯಾಪಾರನೂ ತಾನು ಆರಂಭ ಮಲ್ತಿರಲ್ಪ ವ್ಯಾಪಾರ ಆರಂಭ ಮಲ್ಪನಂಚಿತ್ನ ಪೊರ್ತುಡು ವಿಕ್ರಮರಾಜರು ನಡತೊಂದು ಬತದು ಆಯಾಸ ದಿಂಜಿದ ಪೋಂಡಿಗೆ ಅಲ್ಪ ಆಯಾಸ ಪರಿಹಾರ ಮಲ್ಪರೆಗೆ ಬೋಡಾದು ವೈಶ್ಯಾಧೀಶರನ ಎದುರುಡಿ ಇತ್ತಿನಂಚಿತ್ನ ಅಂಗಡಿದ ಜಗಲೇಡಿ ತಾನು ಬತದು ಅಲ್ಪ ಜೆಪ್ಪುನ ಆಪೇರು ವೈಶ್ಯಾಧೀಶರಿಗೆ ಆಣಿದ ದಿನ ಆ ಒಂದಿನಂಚಿತ್ನ ಒಂಜಿ ವ್ಯಾಪಾರ ಜಿಪುನೆ ಹಾದಿತ್ತಿನಂಚಿತ್ನ ವೈಶ್ಯಾಧೀಶರು ತನಕ ಬೈದಿನಂಚಿತ್ನ ಸಂಪತ್ತನು ಮಹಾತ ಅಲ್ಪ ಒಟ್ಟು ಮಲ್ತದು ಇನಿಮುಟ್ಟ ಆ ಒಂದಿನಂಚಿತ್ನ ಒಂಜಿ ವ್ಯಾಪಾರ ಇನಿತ ದಿನ ದಹೆಗಾದು ಪೋಂಡು ಪನ್ಪಿನ ಅಪಗ ತನ್ನ ದೃಷ್ಟಿ ನಿಪ್ಪಿದೆ ಪಾಡ್ದು ತೂಪೆರಿಗೆ ಕಾಂಡೆ ತೂಯಿನಂಚಿತ್ನ ವ್ಯಕ್ತಿ
ಎನ್ನ ಅಂಗಡಿದ ಎದುರು ಬತ್ತದ ಜೆತ್ತುದುಲ್ಲೆ ಅವಾಗ ಈ ವ್ಯಕ್ತಿ ಬತ್ತಿನಿಡು ಬೋಡಾದು ಇಂಚಿತ್ನ ವ್ಯಾಪಾರ ಇಂಕ ಆದು ಪೋಂಡ ಪನ್ಪಿನ ಮನಸ್ಸು ಆದು ಪೋಡು ಖಂಡಿತವಾದಲ ಬೈದಿನ ಯಾನ್ ಎನ್ನಿ ಪ್ರಕಾರನೇ ಬೈದಿನ ಸಾಮಾನ್ಯದ ಎತ್ತು ಮೇಯರ ಮಹಾಪುರುಷನೇ ಪಂಡದು ಆ ಮೋಣಿಗೆ ನೀರು ಪಾಡ್ದು ಲಕ್ಕದಕ್ಕೆ ಏನುವರಿಗಲ್ಪ ಸ್ವಾಮಿ ಈರಿ ಏರು ನೀವ್ಯಾರು ಕೇಳಿರೈ ಎಲ್ಲಿಂದ ಬಂದಿರೈ ಎಲ್ಲಿಂದ ಬಂದಿರೈ ಆ ಯಾವ ದೇಶವು ನಿಮ್ಮದು ಕಾರ್ಯವೇನುಂಟು ನೀವ್ಯಾರೋ ಕೇಳಿರ ಎಲ್ಲಿಂದ ಬಂದಿರ ಯಾವ ದೇಶವು ನಿಮ್ಮದು ಯಾವ ಕುಲವು ತಮ್ಮದು ಎಲ್ಲಿಗೆ ಹೋಗೋದು ಯಾವ ಕುಲವು ತಮ್ಮದು ಎಲ್ಲಿಗೆ ಹೋಗೋದು ಓ ನಮ್ಮ ದೇಶವೋ ದೂರ ನಮ್ಮ ದೇಶವೋ ದೂರ ನಮ್ಮ ಕುಲದ ವಿವರ ನಮ್ಮ ಕುಲದ ವಿವರ ಸಮ್ಮತದಿ ಪೇಳುವೆನು ಕೇಳಯ ಈಗ ಸಮ್ಮತದಿ ಪೇಳುವೆನು ಕೇಳಯ ಈಗ ನಮ್ಮ ದೇಶವ ದೂರ ನಮ್ಮ ಕುಲದ ವಿವರ ಸಮ್ಮತದಿ ಪೇಳುವೆನು ಕೇಳಯ ಈಗ ಕ್ಷತ್ರಿಯ ಕುಲವು ನಮ್ಮದು ಕ್ಷತ್ರಿಯ ಕುಲವು ನಮ್ಮದು ಈ ಕ್ಷಣಕ್ಕೆ ಇದ್ದು ಮತ್ತೆ ಮುಂದಕ್ಕೆ ನಾವು ಹೋಗುವೆವು ಎಂದು ನಮ್ಮ ದೇಶವು ದೂರ ಆ ವೈಶ್ಯರು ಸಂತೋಷಪಟ್ಟು ವಿಕ್ರಮನಿಗೆ ಮನ್ನಿಸಿ ವಿಕ್ರಮನಿಗೆ ಮನ್ನಿಸಿ ಸ್ನಾನ ಸಂಧ್ಯಾದಿಗಳಿಂದ ಭೋಜನವ ಮಾಡಿಸಿ ವರ್ತಕನು ಅನಂತರದಲ್ಲಿ ಆಲೋಚಿಸಿ ತನ್ನ ಕುಮಾರಿಯಾದ ಆಲೋಲಿಕೆಗೆ ಏನೆನ್ನು ತೀರ್ತಾರದಂತೆಯೇ
ಬಾಲಶಿರೋಮಣಿಯೇ ನೀಲ ಮುತ್ತಿನ ಮಣಿಯೇ ಬಾಲಶಿರೋಮಣಿಯೇ ಬಾಲಶಿರೋಮಣಿಯೇ ನೀಲ ಮುತ್ತಿನ ಮಣಿಯೇ ನೀಲ ಮುತ್ತಿನ ಮಣಿಯೇ ಲೋಲ ಪುರುಷ ಇವನು ನೋಡಮ್ಮ ತಾಯೇ ಲೋಲ ಪುರುಷ ಇವನು ನೋಡಮ್ಮ ತಾಯೇ ಚೌಷಷ್ಠಿ ವಿದ್ಯದೋಳು ಸಂಪನ್ನ ನಿವನು ಬತ್ತಿದ ಕಳೆವುಳ್ಳ ಪುರುಷ ನೋಡಿನ್ನು ಚೌಷಷ್ಠಿ ವಿದ್ಯಾದೋಳ್ ಸಂಪನ್ನ ನಿವನು ಬತ್ತಿದ ಕಳೆಯುಳ್ಳ ಪುರುಷ ನೋಡಿಲ್ನು ನೋಡಿಲ್ನು ಪುರುಷ ಇವನು ನೋಡಿಲ್ನು ಶಿರೋಮಣಿಯೇ ನೀಲ ಮುತ್ತಿನ ಮಣಿಯೇ ಆ ಆ ಆ ಇಂತೆಂದು ವಿಕ್ರಮರಾಜನು ಆಶ್ಚರ್ಯಪಟ್ಟು ಮಂಚದ ಮೇಲೆ ಪವಡಿಸಲು ಇತ್ತಾಲೋಲಿಕೆಯು ಶೃಂಗಾರ ಮಾಡಿಕೊಂಡು ಸೊಗಸಾದ ಮುತ್ತಿನ ಕಂಠಿಯನು ತೊಟ್ಟು ಸೊಗಸಾದ ಮುತ್ತಿನ ಕಂಠಿಯನು ತೊಟ್ಟು ಬಂಗಾರದ ತಟ್ಟೆಯಲಿ ಕರ್ಪೂರ ವೀಳ್ಯವಂ ಇರಿಕೊಂಡು ಬಂಗಾರದ ತಟ್ಟೆಯಲಿ ಕರ್ಪೂರ ವೀಳ್ಯಂ ಇರಿಸಿಕೊಂಡು ಸರ್ವ ಸಾಹಿತ್ಯದಿಂದ ಅಲಂಕಾರ ಯುಕ್ತಳಾಗಿ ರಂಗು ಮಹಲಿಗೆ ಬಂದಳಾಗ ಮಲಗಿ ನಿದ್ರೆಯ ಮಾಡೋ ದೊರೆಯೇ ಮಲಗಿ
ದೊರೆಯೇ ಲಲಿತಾತ್ಮ ನೀನೇ ಸರಿಯೇ ನೀನೇ ಸರಿಯೇ ನೀನೇ ಸರಿಯೇ ಮಲಗಿ ನಿದ್ರೆಯ ಮಾಡೋ ದೊರೆಯೇ ಲಲಿತಾತ್ಮ ನೀನೇ ಲಲಿತಾತ್ಮ ನೀನೇ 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 ಸರಿಯೇ ಆ ಲಲಿತಾತ್ಮ ನೀನೇ ಸರಿಯೇ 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 ಕಲಿಯುಗದಿ ನೀನೇ ಅತಿ ಚೆಲುವ ಅತಿ ಚೆಲುವ ಅತಿ ಚೆಲುವ ಎಂದಳು ಮಲಗಿ ನಿದ್ರೆಯ ಮಾಡೋ ದೊರೆಯೇ ಲಲಿತಾತ್ಮ ನೀನೇ ಸರಿಯೇ ಕಲಿಯುಗದಿ ನೀನೇ ಕಲಿಯುಗದಿ ಅತಿ ಚೆಲುವ ಎಂದಳು ಅತಿ ಚೆಲುವ ಎಂದಳು ಎಂದಳು ಅತಿ ಚೆಲುವ ಎಂದಳು ಮಲಗಿ ನಿದ್ರೆಯ ಮಾಡೋ ದೊರೆಯೇ ಮಾಡೋ ನಿದ್ರೆಯ ಮಾಡೋ ದೊರೆಯೇ ಆ ಆ ದೊರೆಯೇ ಇಂತೆಂದು ಅಲೋಲಿಗ ರಾಗ ರಚನೆಯಿಂದಲೂ ಪನ್ನೀರಿನಿಂದಲೂ ಎಚ್ಚರಿಸಿದರು ಎಚ್ಚರವೂ ಆಗದಿರಲು ಮನದಲ್ಲಿ ನೊಂದು ಎಚ್ಚರವೂ ಆಗದಿರಲು ಮನದಲ್ಲಿ ನೊಂದು ತನ್ನ ಸಕಲ ಆಭರಣಗಳನ್ನು ತೆಗೆದು ಮುತ್ತಿನ ಹಾರವನು ಗೂಟಗೆ ತಗಲಿಸಿ ಮುತ್ತಿನ ಹಾರವನು ಗೂಟಗೆ ತಗುಲಿಸಿ ಬದಿಯಲಿ ಮಲಗಿದಳು ಮಲಗಿದಳು ಆ ವಿಕ್ರಮರಾಜನು ಕಣ್ತೆರೆದು ನೋಡುತ್ತಿರಲು ಕಣ್ತೆರೆದು ನೋಡುತ್ತಿರಲು ಲೋಕದೊಳಿಲ್ಲದ ಆದಯವಾಯಿತು ಚಿತ್ರದ ಹಂಸವು ಹಾರಿತು
ಚಿತ್ರದ ಗೂಟದ ಮೇಲೆ ಕುಳಿತು ಒಂದೊಂದು ಮುತ್ತನು ನುಂಗುತ ಹಂಸವು ಒಂದೊಂದು ಮುತ್ತನು ನುಂಗುತ ಹಂಸವು ಹಾರಿ ಹೋಯಿತು ಹಾರಿ ಹೋಯಿತು ಚಿತ್ರದ ಹಂಸವು ಹಾರಿ ಬಂದು ಮುತ್ತಿನ ದರದ ಗೂಟದ ಮೇಲೆ ಕುಳಿತು ಒಂದೊಂದು ಮುತ್ತನು ನುಂಗುತ್ತ ಹಂಸವು ಹಾರಿ ಹೋಯಿತು ಇಂತೆಂದು ರಾಜನು ವಿಪರೀತವಾದ ಆಶ್ಚರ್ಯವನ್ನು ಕಂಡು ವಿಪರೀತವಾದ ಆಶ್ಚರ್ಯವನ್ನು ಕಂಡು ಅದು ಕಲಿಪುರುಷನ ಮಹಿಮೆ ಎಂದು ತಿಳಿದು ಧೈರ್ಯವನ್ನು ತಂದುಕೊಂಡು ಅದು ಕಲಿಪುರುಷನ ಮಹಿಮೆ ಎಂದು ತಿಳಿದು ಧೈರ್ಯವನ್ನು ತಂದುಕೊಂಡು ಕೂಗಿದವು ಕೋಳಿಗಳು ಕಾಗೆ ಕೋಗಿಲೆ ಕೂಗೆ ಕೂಗಿದವು ಕೋಳಿಗಳು ಕಾಗೆ ಕೋಗಿಲೆ ಕೂಗೆ ಸೊಗಸಾಗಿ ಎಲ್ಲರೂ ಎದ್ದರು ಕೇಳೆ ಸೊಗಸಾಗಿ ಎಲ್ಲರೂ ಎದ್ದರು ಕೇಳೆ ವೈಶ್ಯನ ಮಗಳಾದ ಅಲೋಲಿಕೆಗೆ ನಿದ್ರೆಯಾಗ ಹಸಮುಖಿಗೆ ಎಚ್ಚರಿಕೆ ಆಯಿತು ಆಗ ಹಸಮುಖಿಗೆ ಎಚ್ಚರಿಕೆ ಆಯಿತು ಆಗ ಎದ್ದು ನಿಂತಳು ಬಾಲೆ ಮುತ್ತಿನ ಹಾರ ನೋಡೆ ಎದ್ದು ನಿಂತಳು ಬಾಲೆ ಮುತ್ತಿನ ಹಾರ ನೋಡೆ ಕದ್ದಾನು ಇವನೆಂದು ಕೋಪವು ತಾಳೆ ಕದ್ದಾನು ಇವನೆಂದು ಕೋಪವು ತಾಳೆ ಕೋಪವು ತಾಳೆ ಕೋಪವು ತಾಳೆ ತಂದೆ ನೀನು ಒಳ್ಳೆವರನ ತಂದೆ ಕೇಳೋ ತಂದೆ ನೀನು ಒಳ್ಳೆವರನ ತಂದೆ ಕೇಳು ಮುಗ್ಧನು ಅವನಲ್ಲ ಮುಗ್ಧನು ಅವನಲ್ಲ ಕಳ್ಳ ಕೇಳಿನ್ನು ಅವ ಕಳ್ಳ ಕೇಳಿನ್ನು ತಂದೆ ನೀನು ಒಳ್ಳೆವರನ ತಂದೆ ಕೇಳೋ ಆ ಆ
ಆ ಇಂತೆಂದು ಆಲೋಲಿಕೆ ತನ್ನ ತಂದೆಯ ಕೂಡ ಹೇಳಲು ತನ್ನ ತಂದೆಯ ಕೂಡ ಹೇಳಲು ವೈಶ್ಯನು ವಿಕ್ರಮನಿಗೆ ಏಳೆಂದು ಕೇಳುತ್ತಿದ್ದಾರದೆಂದೇನೆ ಏನಯ್ಯ ದೇಶಿಕನೇ ನಿನಗೆ ಉಪಕಾರ ಮಾಡೇ ನನಗೆ ಮೋಸವು ನೀನು ಮಾಡಲು ಬಹುದೇ ಇಲ್ದೆಂದು ವೈಶ್ಯರು ರಾಣಾಬರಿ ಹಿಂಸೆಯಿಲ್ದ ರಕ್ತಮಯವಾಗುವ ಹಾಗೆ ಹೊಡೆಯಲು ಅಲ್ಲಿಗೂ ವಿಕ್ರಮನು ನಾ ಕಾಣೆನೆಂದು ಹೇಳಲು ತಕ್ಷಣ ವೈಶ್ಯನು ಚಂದ್ರಶಯನನು ವಿಕ್ರಮನಿಗೆ ಏನೆಂದು ಕೇಳುತ್ತಿದ್ದಾರದಂತೇನೆ ಚಂದ್ರಶಯನನು ಕೇಳಿದನು ಆ ಚಂದ್ರಶಯನನು ಕೇಳಿದನು ದಾರಿಕಾರನಿಂದಲೇ ಮುತ್ತಿನ ಹಾರ ಇದೆಯಂತೆ ಮುತ್ತಿನ ಹಾರ ಇದೆಯಂತೆ ಕೊಡು ಸಾಹುಕಾರ್ಗೆ ಮುತ್ತಿನ ಹಾರ ಇದೆಯಂತೆ ಕೊಡು ಸಾಹುಕಾರ್ಗೆ ನೀನು ಕೊಡದೆ ಮೋಸ ಮಾಡಲು ನೀನು ಕೊಡದೆ ಮೋಸ ಮಾಡಲು ಪ್ರಾಣ ಹಿಂಸೆ ಕೊಡುವೆ ಕೇಳಿನು ನೀನು ಸುಮ್ಮನೆ ಖಾಸಿ ಪಡುವೆಯ ಕೊಡು ನೀನು ಕೊಡು ನೀನು ಇಂತೆಂದು ಚಂದ್ರಶಯನ ನುಡಿಯನ್ನು ಕೇಳಿ ಚಂದ್ರಶಯನನ ನುಡಿಯನ್ನು ಕೇಳಿ ವಿಕ್ರಮನು ಏನೆನ್ನುತ್ತಿದ್ದಾರದೆಂತೇನೆ ಚಂದ್ರಶಯನ ರಾಜ ಕೇಳೋ ಚಂದ್ರಶಯನ ರಾಜ ಕೇಳೋ ಮುತ್ತಿನ ಹಾರ ನನ್ನಲ್ಲಿಲ್ಲ ಮುತ್ತಿನ ಹಾರ
ನನ್ನಲಿಲ್ಲ ಕೇಳಿ ನೀವು ಇನ್ನು ಮುತ್ತಿನ ಹಾರ ನನ್ನಲಿಲ್ಲ ಕೇಳಿ ನೀವಿನ್ನು ಬಂದವ್ಯಾಕೆ ಕೊಡುತ್ತೀರಿ ನೀವು ಬಂದವ್ಯಾಕೆ ಕೊಡುತ್ತೀರಿ ಎಂದನೋ ಚಂದ್ರ ಶಯನ ರಾಜ ಕೇಳೋ ಆ ಆ ವಿಕ್ರಮನು ನುಡಿದ ಮಾತಿಗೆ ಚಂದ್ರಶಯನನು ವಿಕ್ರಮನು ನುಡಿದ ಮಾತಿಗೆ ಚಂದ್ರಶಯನನು ಮಹಾಕೋಪದಿಂದ ಏನೆಂದು ಹೇಳುವುದಿರ್ದರದಂತೇನೆ ఇరు బరుడుందాండ కారణదాద ఇరున పుదరాండల ఎంచిన పన్వరాందు పన్నది కేన్నచిత్న పొడుతుడు విక్రమరాజేరు లకదు కుల్వెరిగే ಉಜ್ಜನಾಪುರನು ಬುಡ್ದು ಇಡೆಮುಟ್ಟಯ್ಯಾನ ಬತ್ತೆಂದ ಆಂಡಲ ಈ ತಾಮಲಿಂದ ಪುರುಟು ಇಡೆಮುಟ್ಟ ವಾ ವ್ಯಕ್ತಿಲ ಒಂಜಿ ಎರಡ ಏರ್ಲ ಪಾತೆರಿಜೇರು ಇತ್ತೆ ತೂಪುಂದ ಆಂಡ ಒಂಜಿ ವ್ಯಾಪಾರಸ್ಥಿರು ಅಪಗ ಬಂಗಾರದ ಅಂಗಡದ ಎದುರು ಯಾನ ಜೆತ್ತುದುಲ್ಲೆ ಮೋನಿಗೆ ನೀರು ಪಾಡದ ಲಕ್ಕದ ಕೇನುದುಲ್ಲೇರಿ ಏರು ಈರು ಪಣ್ಣದು ಅಪಗ ಕೇಂಡಿನಂಚಿತ್ನ ಯೋಗ್ಯ ಪ್ರಶ್ನೆರಿಗೆ ಉತ್ತರ ಕೊರಪನಂಚಿತ್ತ ಎನ್ನ ರಾಜಧರ್ಮ ಪನ್ಪೆಲೆಕನೆ ಅಲ್ಪ ಪನ್ಪೆರಿಗೆ ಸ್ವಾಮಿ ಎನ್ನ ಪುದರಿಕೇನುವರನ್ನ ಆಂಡ ವಿವಾಹ ಕರೆ ಪಣ್ಣದು ಬಾರಿ ದೂರದ ಯಾನ ಇಡೆಮುಟ್ಟ ಬತ್ತೆ ದಾದನ ಒಂಜಿ ಗ್ರಾಮೂನಿನ ದೆಸೆಟು ಬೊಡಾದು ಇಂಚಿತ್ ನನ್ನ ಜೀವನಡು ಕಷ್ಟ ಬತ್ತಂದು ಎಟ್ಲ ಕೇಂಡರಿ ಇರು ಕುಲಗೋತ್ರದ ವಿಚಾರನು ಮಾತ ಕೇಂಡ ಸತ್ಯವಾದಲ ಪನ್ಪೆ ಕ್ಷತ್ರಿಯ ಕುಲೋಟು ಪುಟದ ಬೈದಿನ ಯಾನವರಿ ರಾಜೇ ಆದಿತ್ಯನೇ ಯಾನ್ ಆಂಡ ಈ ರೀತಿಯ ಕಷ್ಟ ಎನ್ನ ಜೀವನಡು ಬತ್ತಿನಡು ಬೊಡಾದು ನಡತೊಂದು ಇಡೆಮುಟ್ಟ ಯಾನು ಬತ್ತೆ ಆಯಾಸ ದಿಂಜಿದು ಪೋತುಂಡು ಆ ಆಯಾಸನು ತಾನು ಪರಿಹಾರ ಮಲ್ಪರಿಗೆ ಬೋಡಾದು ಇರ್ನ ಅಂಗಡಿದ ಎದುರು ಯಾನು ಜೆತ್ತಿನ ಅಂದು ನನ್ನ ದುಂಬು ಪೋಯರ ಉಂಡು ಅಂದು ಪನ್ನಗ ವೈಶ್ಯಾಧೀಶರಿ ಕೇನುವರಿಗೆ ಸತ್ಯವಾದಲ ಇರು ಕ್ಷತ್ರಿಯರೇ ಆದುಲ್ಲರ ಅಂದು ಕೇನುವರಿಗೆ ಅಂದು ಸ್ವಾಮಿ ಇಡೆಮುಟ್ಟ ಯಾನು ಏರೆಗ್ಲ ಸುಲ್ಲುದ ಪಾತ್ರನು ಪಂತ್ರೆ ಯಾನತ್ತು ಯಾನು ಸತ್ಯವಾದಲ ಕ್ಷತ್ರಿಯ ಕುಲೋಟೆ ಪುಟುದು ಬೈದೆ ಅಂದು ಪನ್ನಗ ಈಗರೆಟ್ಟು ವೈಶ್ಯಾಧೀಶರ ಆಲೋಚನೆ ಮಲ್ಪರಿಗೆ ದಯಗೆಂದು ಪನ್ನಗ ವೈಶ್ಯಾಧೀಶರು ವಿಕ್ರಮರಾಜನ ವಿಚಾರನು ಕೇಂದಿರು ತಾನು 4 ವೇದ ಆಜಿ ಶಾಸ್ತ್ರ 18 ಪುರಾಣ ನೀತಿ ತತ್ವನು ತೆರಿದಿನಂಚಿತ್ ಮಹಾನ್ ಪರಾಕ್ರಮಿ 54 ವಿದ್ಯೆನ ತಾನ ಪರಂಗತ ಮಲ್ತಿನಾರು 32 ಕಲಾಭರಿತವಾದ ತೋಜಿನ ಚಿತ್ನವರಿ ರಾಜೇ ಇನಿ ಎನ್ನ ಅಂಗಡಿದ ಎದುರು ಬತ್ತದೆ ಉಂತುದೆಂದ ಅಂಡ ಈ ರೀತಿಯ ಒಂಜಿ ಅಂಗಡಿ ಇಂಚಿತ್ತ ಒಂಜಿ ವ್ಯಾಪಾರ ಆದುಪೋತುಂದ ಅಂಡ ಅಂಚಾದ ಪುನಗ ಇಂಬೆ ಎನ್ನ ಮಗಳಿಗೆ ಖಂಡನಿದಾಯ ಆಯರ ಬಲ್ಲಿ ಪನ್ಪಿರ ಒಂಜಿ ಆಲೋಚನೆ ತಾನು ಅಲ್ಪ ಮಲ್ತೇರು ಆಸೆರು ತಾನು ಅಲ್ಪ ವ್ಯಕ್ತ ಮಲ್ತೇರು ತಾನು ಆ ಸಂದರ್ಭಡು ಈ ವಿಚಾರನು ಎನ್ನ ಮಗಲೆಡ ಪನುಡು ಅವಾಗ ಎನ್ನ ಮಗಳಿಗೆ ಸರಿಯಾಯಿನ ಖಂಡನಿ ಇಂಬೆನೆ ಅದು ಪೆರ ಸಾಧ್ಯ ಉಂಡು ಪಣದು ಈ ವಿಚಾರನು ಮಗಲೆಡ ಪನುಡು ಪಣದು ವೈಶ್ಯಾಧೀಶರ ಅಲ್ಪರ್ದು ಬೈದಿನ ಚಿತ್ನ ವ್ಯಕ್ತಿಗೆ ಬೋಡಿತಿನ ಚಿತ್ನ ಅತಿಥಿ ಸತ್ಕಾರವನ್ನು ಕೊರ್ಪರಿಗೆ ಅಲ್ಪ ತನಕ ಗಣದಿನ ಚಿತ್ನ ಭಕ್ಷ್ಯ ಭೋಜನದ ಒಣಸನ್ನು ತಾನು ಕೊಡ್ದು ಅಲ್ಪ ಒಣಸ ಐನಿಡ್ದು ಬೊಕ್ಕ ತಾನು ಅರೆನ ಅಲ್ಪ ಕುಲ್ಲಾದು ಯಾನ ಆಯ್ನಾಥ ಸೀಗ್ರೋಡಿ ಅನ್ನ ಇಲ್ಲಡೆ ಪೋದು ಬರ್ಪೆ ಪಣದು ವೈಶ್ಯಾಧೀಶರು ಬರ್ಪೆರು ಬತ್ತಿನ ಮನಸ್ಸಿಡು ತಾನು ಸಂತೋಷವನ್ನು ಧಾರಣೆ ಮಲ್ಪರಿಗೆ ಅವಾಗ ಎನ್ನ ಮಗಳಡಿ ಈ ವಿಚಾರನು ಆಯ್ನಾಥ ಬೇಗಡ ತೆರಿಪೋಡು ಪಂಡದು ಪುಂಜೋಕ್ಲನ ತನ್ಮದ್ದಿಡು ಕುಲೊಂದಿತ್ತಿನ ಚಿತ್ನ ಆಲೋಲಿಕೆನ ತಾನು ಕೊಂಡಾಟೋಡು ತಾನು ಲೆಪ್ಪರಿಗೆ ಆಲೋಲಿಕೆ ಬಲ ಪಂಡದು ಲೆಪ್ಪನ ಚಿತ್ನ ಪೊರ್ತುಡು ಆ ಪುಂಜೋಕ್ಲ ತನ್ಮದ್ದಿಡು ಕುಲೊಂದು ಪಾತ್ರದಿತ್ತಿನ ಚಿತ್ನ ಆಲೋಲಿಕೆ ತಾನು ಪಾರೊಂದು ಬರ್ಪಲಿಗೆ ಅಪ್ಪಾಜಿ ಬಾರಿ ಸಂತೋಷಡು ಉಲ್ಲೇರು ಆತೆ ತಂದೆ ಈ ಪ್ರಾಯೋಡು ಈ ರೀತಿ ಒಂಜಿ ತೆಲಿತೊಂದು ನಲ್ತೊಂದು ಉಪ್ಪಡಂದಾಂಡ ದಾದಾಂಡಲ ಒಂಜಿ ಸಂತೋಷದ ಕಾರಣ ಕಣದಿರು ಪನ್ಪಿನ ಸ್ಪಷ್ಟ ಆ ಪೊರ್ತರು ಕೇನುವರಿಗೆ ಅಪ್ಪಾಜಿ ದಾದ ವಿಚಾರ ಈ ರೀತಿಡಿ ಏನೊಂಜಿ ಮೋಕೆಡೆ ಲೆಪ್ಪೊಡೊಂದು ಆಂಡ ದಾದ ವಿಚಾರನು ಈ ಪನುವರಾಂದು ಪನ್ನಂಚಿತ್ ನಾ ಪೊರ್ತುಡು ಮಗಲೇ ನಿನ್ನ ಪ್ರಾಯ ತುಲಗೆ ಅವಾಗ 14 ವರ್ಷ ಕರೆದು 17 ವರ್ಷ ಕಾರದೀಪನಂಚಿತ್ ನಾ ಪೊಡ್ತಾಂಡು ನನ್ನ ನಿಕ್ಕ ಮದ್ಮೆ ಮಲ್ಪನಂಚಿತ್ ನಾ ಎನ್ನ ಜವಾಬ್ದಾರಿ ಎಡ್ಡೆ ಒಂಜಿ ಹಾನ ನಿನಕ್ಕೆ ತೂದು ಮದ್ಮೆ ಮಲ್ತು ಕೊರಡು ಪನ್ಪೆ ನನ್ನ ಆಸೆ ಎತ್ತನು ಐಟ್ಲ ಕ್ಷತ್ರಿಯ ಕುಲಟೆ ಪುಟುದು ಬೈದಿನಾಯಕ ನಿನ್ನ ಮದ್ಮೆ ಮಲ್ತು ಕೊರಡು ಪನ್ಪಿನ ಆಸೆಗೆ ಬೋಡಾದು ಇನಿ ನಿಕ್ಕೊಂಜಿ ಎಡ್ಡೆ ಆನನು ತೂತೆ 14 ಕಲೆಡು ತೋಜಿ ಬರ್ಪನಾಯೆ ತಾನು 32 ಕಲಾಭರಿತವಾದ ತೋಜಿನಾಯೆ
ಅಜ್ಪತಾಲು ವಿದ್ಯೆನ ಕಲ್ತಿನಂಚಿತ್ನ ಒಂಜಿ ಮಹಾನ್ ಪುರುಷವರಿ ಚಕ್ರವರ್ತಿ ಆದಿತ್ಯನಂಚಿತ್ನ ಆಯನ ನಿಕ್ ಯಾನು ತೂತೆ ಆಯನ ಈ ಮದಿಮೆ ಆಪಣ ಒಂಜಿ ವೇಳೆ ಆಯನ ಮದಿಮೆ ಆಯಂದ ಅಂಡ ತಾಮಲಿಂದ ಪುರುಟು ನಿಖಲಂಚಿತ್ನ ಜೋಡಿಗೆ ಎನೆ ಮಲ್ಪೆರ್ನೇ ಸಾಧ್ಯಜ್ಜಿ ಅಂಚಿತ್ನ ಮಹಾಪುರುಷನು ಯಾನು ನಿಕ್ಕಾದ ಯಾನು ತೂತೆ ಅಪಗಯ್ಯ ಆಯನ ಮದಿಮೆ ಆಪಣ ಪಂಡದ ಆಲೋಲಿಕೆಗೆ ಕೇರ್ನಂಚಿತ್ನ ಸಮಯ ಆಲೋಲಿಕೆ ವಿಚಾರನು ತಾನು ತೆರೆಯೋನವರಿಗೆ ಎಡ್ಡ ನಿರ್ಧಾರನೊಂಜಿ ಅಪ್ಪಾಜೀರು ಮಲ್ತರಂದ ಆಂಡಲ ಅಪಗ ಎನ್ನಲೊಂಜಿ ಆಸೆ ಆಕಾಂಕ್ಷೆ ಪನ್ಪಿನ ಉಂಡು ಪ್ರಥಮವಾದ ತೂಯಿನಂಚಿತ್ನ ವ್ಯಕ್ತಿ ಏರು ಎಂಚಿನ ಪನ್ಪಿನ ವಿಚಾರ ಗೊತ್ತಿಜಿ ತೂಯಿನೇ ರೂಪವಂತೆ ಆದಿತ್ತಂದಾಂಡ ఆయన ಮನಸ್ತೆ ವಿಚಾರ ಎಂಚಿನ ಪಂಡದ ಎಂಕ ಅರ್ಥ ಮಲ್ಪಡತಿ ಐಕ ಬೋಡಾದು ಚಿತ್ರಶಾಲೆ ಒಂಜಿ ಕಟ್ಟಾದು ಕೊಡ್ತಾರೆ ಆ ಚಿತ್ರಶಾಲೆಗೆ ఆయన ಕಡಪಡ್ದು ಕೊರ್ಲಿ ಈನಿತ ರಾತ್ರಿ ಪೋದು ಆ ವ್ಯಕ್ತಿನ ಒಂಜಿ ಗುಣಶೀಲನು ಯಾನು ಪರೀಕ್ಷೆ ಮಲ್ತದು ఆయన ಬಾಯ್ದ ಮುಖೇಂದ್ರವಾದ ఆయన ಗುಣ ನಡತೆನೆ ಯಾನು ತೆರೆಯೋನುವೆ 5 ಬೊಕ್ಕಯ್ಯನ ನಿರ್ಧಾರನು ಯಾನು ತೆರಿಪವ ಎಂದು ಪನ್ಲೇಖನೆ ತಾನು ವೈಶ್ಯಾಧೀಶರು ಮಧ್ಯಾಹ್ನದ ಪೊರ್ತು ಕರೆದು ಬಯ್ಯಾನಗ ಪೋಪೆರಿಗೆ ಅಂಗಡಿದಡಿ ವಿಕ್ರಮರಾಜರು ಪೋಡು ಪಂಡದ ಪಿದನಗ ಸ್ವಾಮಿ ಈರ್ನ ಉಪಕಾರನು ಯಾನು ಜನ್ಮ ಜನ್ಮಡು ಮರಪೆರ ಸಾಧ್ಯಜ್ಜಿ ದಯಗಿಂದ ಪನ್ನಗ ಬಡವದ ಭಾಜಲಿಗೆ ನೀರನ್ನು ಕೊಡ್ದು ಬಂಜಿಗೆ ನುಪ್ಪುನು ಕೊರ್ನಾರಿಂಚಿತ್ನ ಮಹಾತ್ಮೆ ಈರು ನನ ಯಾನು ದುಂಬು ಪೋಪೆ ಅಂದ ಪನ್ನಗ ಸ್ವಾಮಿ ಬಾರಿ ಕಠಿಣವಾಣಿಚಿತ್ತ ನನ್ನ ದುಂಬುದ ತಾದಿ ದುಂಬು ಪೋಣನಾಡ ಇರಗೆ ದಾದನ್ನೆಲ್ಲ ಅಲ್ಪ ಕಷ್ಟ ಬರಿಯರೆ ಸಾಧ್ಯ ಉಂಡು ಐಕ ಬೋಡಾದ ಎನ್ನ ಒಂಜಿ ರಂಗು ಮಹಾಲ್ ಪನ್ಪಿನ ಚಿತ್ರಶಾಲೆ ಉಂಡು ಆ ಚಿತ್ರಶಾಲೆಡಿ ಇರು ವಿಶ್ರಾಂತಿನ ಮಲ್ಪಲೆ ಎಲ್ಲದ ದಿನ ಇರ್ನ ಪಯಣನ ಹರಮ ಮಲ್ಪಲೆ ಎಂದು ಪನ್ನಂಚಿತ್ನ ಪೊರ್ತುಡು ಚಿತ್ರಶಾಲೆಗೆ ತಂದು ಪೋಪೆರಿಗೆ ತಾನು ಚಿತ್ರಶಾಲೆದ ತಾನು ಪಿದೈದ ಪೂರ ಚಿತ್ರಳಿನ ತೂಯಿನಂಚಿತ್ನ ವಿಕ್ರಮರಾಜರು ಬಳತ ಕಾರದಿದ ಉಲೈಪೋದು ತೂನಗ ಆಶ್ಚರ್ಯ ವಿಶೇಷವಾಯಿನ ಚಿತ್ನ ಚಿತ್ರಕಲೆಗಳನ್ನು ಮಾತೆಲ್ಲ ತೂಪೆರಿಗೆ ಗೋಡೆಡಿತ್ತಿನ ಚಿತ್ನ ಚಿತ್ರಳು ಮಾತಲ ತಾನು ಅವು ಔಲ ಒಂಜಿ ನಿರ್ಜೀವವಾದ ತೋಜಂದೆ ಮಾತಲ ಸಜೀವವಾದ ಅಲ್ಪ ವಿಕ್ರಮರಾಜರನ್ನ ಎದುರುಗು ತೋಜಿದ ಬತ್ತನಿಗೆ ಚದುರಂಗ ಸೇನೆನೆ ತಾನು ತೋಜಿದ ಬರ್ಪನ ಒಟ್ಟಿಗೆ ಎತ್ತರ ವಾಯಿನಿಚಿತ್ನ ಪರ್ವತ ಆ ಪರ್ವತದ ಮಿತ್ರದ ಧಾರಾಕರವಾದ ನೀರು ಜತ್ತದ ಸರೋವರಗೆ ತಾನು ಸೇರೊಂದುಂಡ ಪನ್ಪಿಲೆಕನೆ ನಿಜವಾದ ತಾನು ಅಲ್ಪ ಗೋಚರಗು ಬತ್ತನಿಗೆ ಅಲ್ಪ ಸರೋವರಡು ತಾನು ಅಂಶ ಪಕ್ಷಿಲು ತಾನು ಲೀಲಾಜಲವಾದ ಗೊಬ್ಬೊಂದುಲ್ಲನ ಪನ್ಪಿನವು ಆ ತೆತ್ತು ಕಾಡ್ದ ತನ್ಮದ್ಯಡು ಕ್ರೂರ ಮೃಗಕ್ಕಲು ತಾನು ಬೇಟೆಗೆ ಪಿದಡ್ದನ ಪನ್ಪಿನ ಚಿತ್ನ ಸನ್ನಿವೇಶಲು ಮಾತ ವಿಚಿತ್ರವಾಯಿನ ಚಿತ್ನ ಚಿತ್ರೊಳಿನ ಮಾತ ವಿಕ್ರಮರಾಜರ ಅಲ್ಪ ತುಯ್ಯರಿಗೆ ತಾನು ಅವಾಗ ಒಂಜಿ ಕೇವಲ ವೈಶ್ಯಾಧೀಶರಾಯಿನ ಚಿತ್ನ ಒಂಜಿ ಬಂಗಾರದ ವ್ಯಾಪಾರಸ್ತಿ ಇಂಚಿತ್ನ ಒಂಜಿ ಚಿತ್ರಶಾಲೆ ಕಟ್ಟಾದೆ ಅಪಗ ಈ ಚಿತ್ರಳಿನಿ ಮಾತ ತುಯ್ಯಂದಂಡೆಯನ್ನು ಆಯಸ ಪರಿಹಾರ ಹಾದು ಪಾಯರ ಸಾಧ್ಯಜ್ಜಿ ಪಂಡದು ಹಂಸತೂಲಿಗ ಮಂಚ ಬಡ್ಬೋದು ಜಪ್ಪೇರು ಆ ಪೊರ್ತುಡು ಆಲೋಲಿಕೆ ನನಯಾನ ಆ ವ್ಯಕ್ತಿರ ಪೋದು ಪಾತೆರಡು ಪಂಡದು ಕೇವಲ ಇಂಚಿನ ಪಾಯರಬಲ್ಲಿ ಬೋಡಿತ್ತಿನ ತುತ್ತೈದಿನ ಮಾತ ಮಲ್ಪಡು ಪಂಡದು ಪೈಟಾನಿ ಸೀರೆನ ತಾನು ತುತ್ತೊಂದು ಐಕ ಒಪ್ಪುನೆಂಚಿತ್ನ ರವಕ್ಕಿನ ಮಾತ ಪಾಡೊಂದು ಪೊರ್ಲದ ಬಂಗಾರದ ಮುತ್ತದ ಮಾಲೆನ ಮಾತ ಪಾಡೊಂದು ಐಟ್ಲ ಒಂಜಿ ವಿಶೇಷವಾಣಿಚಿತ್ನ ಮುತ್ತದ ಕಂಟಿ ಐನ್ ಕೆಕ್ಕೆಲೆಗೆ ಪಾಡೊಂದು ಬಂಗಾರದ ಹರಿಯೋನಡು ಫಲವಸ್ತುಲೆನೆ ದಿಯೊಂದು ಮಂದವಾಯಿನಿಚಿತ್ನ ನಡಿಗೆನೆ ದಿಯೊಂದು ಚಿತ್ರಶಾಲೆಗೆ ಪೋಪೆರಿಗೆ ಆಲೋಲಿಕೆ ಚಿತ್ರಶಾಲೆಗೆ ಪೋದು ಬಾಕಿಲಿಂದ ಎತ್ತದು ತೂನಗ ಆ ವಿಕ್ರಮರಾಜರನ್ನು ತೂಯಿನಂಚಿತ್ನ ಆಲೋಲಿಕೆ ತಾನು ಮರ್ಹಾದೆ ಪೋಪೆರಿಗೆ ಅಲ್ಪ ಭಾರೀ ಪೊರ್ಲದ ರೂಪವಂತೆಪ್ಪ ಕಲಿಯುಗದ ಭೂಮಿಡು ಇಂಬೆರ್ನಂಚಿತ್ನ ಪೊರ್ಲದಕ್ಕಳು ನನ್ನ ಏರ್ಲ ಇಜ್ಜೇರ ದಾನ್ನ ಪನ್ಪಿನ ಮನಸ್ಸಿಡು ತಾನು ಅಂದಾಜಿ ಮಲ್ತೆರಿಗೆ ಅಪಗ ಇಂಬೆರೇನು ವಾರೀತಿಡಿ ನಾನು ಎಚ್ಚರಿಕೆ ಮಲ್ಪೋಡು ಮೇಯ್ಕ್ ಕೈಪಹಾರದ ಲಕ್ಕಾಯರ ಬಲ್ಲಿ ಪಣದು ತನ ಕಣದಿನಂಚಿತ್ನ ಸುಗಂಧ ದ್ರವ್ಯలను ಮಾತಲ್ಪ ಪಾಡುವೆರಿಗೆ ಪಾಡಿನಂಚಿತ್ನ ಪೊರ್ತಲು ಅಲ್ಪ ಎಚ್ಚರಿಕೆ ಆಂದೆ ಪೋಯಿನಂಚಿತ್ನ ಸಂದರ್ಭ ಸಂಗೀತೋಡು ಪದನು ಪನ್ಪೇರು ಆ ಪದ ಪಣ್ಣಂಚಿತ್ನ ಪೊರ್ತಲು ಎಚ್ಚರಿಕೆ ಆಂದೆ ಪೋಂಡಿಗೆ ನನ್ನ ಯಾನು ಹೆಚ್ಚಿನ ಸಮಯನ ಮಲ್ಪ ವ್ಯರ್ಥ ಮಲ್ಪರ ಬಲ್ಲಿ ಪಂಡದು ಚಿತ್ರಶಾಲೆಡೆ ತಾನು ಜಪ್ಪುಯರು ಮಧ್ಯರಾತ್ರಿದ ಪೊರ್ತುಡು ವಿಕ್ರಮರಾಜರಿಗೆ ಎಚ್ಚರಿಕೆ ಆದ ಪೋಪನು ಎಚ್ಚರಿಕೆ ಆನಗ ಒಂಜಿ ಬರಿಟು ತೂಪೇರು ಒಂಜಿ ಪೊಣ್ಣು ಬಾಳೆ ಜೆತ್ತದು ಉಲ್ಲಾಲು ಏರಾದುಪ್ಪೆರೆ ಸಾಧ್ಯ ಉಂಡು ಆಲೋಚನೆ ಮಲ್ಪನಗನೆ ಚಿತ್ರಡು ಲೀನವಾದ ಪೋಯಿನ ಚಿತ್ತ ಒಂಜಿ ಅಂಶ ಪಕ್ಷಿ ಜೀವಂತವಾದ ತಾನು ಪಿದೇ ಬರ್ಪಣವಾಣ್ ಪಿದೇ ಬತ್ತಿನ ಚಿತ್ನ ಪಕ್ಷಿ ಹಂಸತೂಲಿಗ ಮಂಚವಡು ಆ ಗೂಟೋಡು ತೀತಿನ ಚಿತ್ನ ಮುತ್ತದ ಮಾಲೆದ ಒಂಜಿ ಮಣಿನ ತಾನು ನಿಂಗರೆಸರು ಮಲ್ಪಂಡು ಒಂಜಿ ಮಣಿನ ತಾನು ನಿಂಗಿನ ಚಿತ್ನ ಅಂಶ ಪಕ್ಷಿ ಸಂಪೂರ್ಣವಾದ ಆ ಮುತ್ತದ ಮಾಲೆನ ನಿಂಗದು ಯಥಾಸ್ಥಿತಿಯಾದ ಚಿತ್ರಶಾಲೆಡೆ ಆ ಚಿತ್ರೊಡಿ ಲೀನವಾದ ಪೋಪ್ನವಾಪಂಡು ಈ ಆಶ್ಚರ್ಯ ಘಟನೆಯನ್ನು ತೂಯಿನ ಚಿತ್ನ ವಿಕ್ರಮರಾಜರು ತಾನು ಹುಂಜಿ ಕಡೆ ತಾನು ಆಶ್ಚರ್ಯಚಕಿತರಾದ ಪೋಪೆರಿಗೆ ತಾದ ಆಶ್ಚರ್ಯಪ್ಪಂದು ಅವಾಗ ಒಂಜಿ ಪಕ್ಷಿ ತಾನು ಚಿತ್ರೊಡಿತಿನ ಚಿತ್ನ ಆ ಹಂಸ ಪಕ್ಷಿ ಪಿದೈ ಬತ್ತದು ಮುತ್ತದ ಮಾಲೆನ ನಿಂಗದು ಪುನರಪಿಬೋದು ಚಿತ್ರೊಡು ಲೀನವಾದ ಪೋಪಿನಂದಾಂಡ ಆಶ್ಚರ್ಯನ ಯಾನು ಇಂಚಿನಂದು ಪನೊಲಿ ನೀನು ಏರಡನ್ನ ಪಣ್ಣು ನನ್ನ ನಂಬೆರಂಡಲ ಸಾಧ್ಯ ಉಂಡ ಅವಾಗ ಈ ಪುಣ್ಣು ಮಾಲೆದ ಮುತ್ತ ಮಾಲೆ ಎಲ್ಲದ ದಿನ ಕೇಣಂದಾಂಡ ಯಾನು ದಾದ ಉತ್ತರ ಕುರಿಯರ ಸಾಧ್ಯ ಉಂಡು ಪನ್ಪಿನ ಚಿಂತೆ ಆದ ಪೋಂಡಿಗೆ ಅಪಗ ಈ ರೀತಿ ಇಂಕ ದಾಯಗಾದು ಪೋಂಡು ಆ ಪೊರ್ತುಡು ತಿರಿದು ಪೋಣಿಗೆ ಎಂದು ಮಹಾತ ಮಂದರಾಯನ ಮಂದಚೇಷ್ಟಿಗೆ ಒಳಗಾದು ಪೋತಿನಂಚಿತ್ನ ಎಂಕ್ ಆ ಶನಿದೇವರ ಕೊರ್ಪಿನಂಚಿತ್ನ ಕಷ್ಟನ ದಾದನ ಅವಾಗ ಏನು ತೂಯಿನಂಚಿತ್ನ ಚಿತ್ರಲ್ಲ ಓವುಲ ಲೀನವಾಯಿನ ಚಿತ್ನ ಚಿತ್ರಳು ಓವುಲ ಜೀವಂತವಾದ ಇಜ್ಜಿ ನು ಮಹಾತಲೆ ಎಂಕ ದೇವರ ಎಂಕ ತೊಚ್ಪಾದ ಕೊರ್ನಿ ದೇವರನ ಮಹಿಮೆ ಅಂಚ ಅದುಪ್ಪನಗ ಯಾನ್ ನನ್ನ ಜಪ್ಪೋಡೊಂದು ಪನ್ಪನಚಿತ್ನ ಸಂದರ್ಭ ಅಲ್ಪ ಬಲ್ಪಾದ ಪೋಪನ ವಾಂಡಿಗೆ ಆಲೋಲಿಕೆಗೆ ಎಚ್ಚರಿಕೆ ಆದ ಪೋಂಡು ತೂಪುಂದಾಂಡ ಕೋಡೆ ತೂಯಿನಂಚಿತ್ನ ವ್ಯಕ್ತಿ ತಾನು ನಿದ್ರೆಗೆ ಒಳಗಾದ ಪನ್ಪಿಲ ಉಲ್ಲೇರು
ಮೇರೆ ಲಕ್ಕಡು ತುಂಬ ಪುನರಪಿಯಾನ ಶೃಂಗಾರನ ಆವುಡು ಪಂಡದ ಮುತ್ತದ ಮಾಲೆನ ದೀತಿನಂಚಿತ್ನ ಗೂಟದಡಿ ಪೋದು ಮುತ್ತದ ಮಾಲೆನ ತೂಪೇರಿಗೆ ಅಲ್ಪ ಕಣ್ಣಿಗೆ ತೋಜಂದೆ ಪೋಂಡು ಓಡೆ ಪೋಂಡಿ ಎನ್ನ ಮುತ್ತದ ಮಾಲೆ ಪಂಡದು ನಾಲು ದಿಕ್ಕಲ್ಲ ನಾಡುವರಿಗೆ ಒಲ್ಪಲೆಜ್ಜಿ ಅವಾಗ ಈ ಭದ್ರವಾಣಿ ಚಿತ್ರ ಚಿತ್ರಶಾಲೆದ ಉಲೈ ಯಾನತ್ತಂದ ಈ ವ್ಯಕ್ತಿ ತಂದ ಬೇತೆ ಏರ್ಲ ಬತದುಪ್ಪೆರ ಸಾಧ್ಯಜ್ಜಿ ಇಂಬೆ ದಾಯ ಕಲ್ವೆ ಆದುಪ್ಪೆರ ಬಲ್ಲಿ ಪಂಪಿನ ಅಲ್ಪ ಸಂಶಯ ಬರ್ಪಣ ವಾಂಡಿಗೆ ಈ ಕರೆಡು ಸಂಶಯ ಬತ್ತಿನ ಚಿತ್ನ ಪೊರ್ತು ಖಂಡಿತವಾದಲಂಬೆ ಕಲ್ವೆನೆ ಪಂಡದು ಅಲ್ಪ ತಟ್ಟದು ಲಕ್ಕವರಿಗೆ ಲಕ್ಕು ಕಲ್ವ ಲಕ್ಕು ಕಂಡಿದಿನ ಚಿತ್ನ ಮುತ್ತ ಮಾಲೆನ ಕೊಡ್ದು ನಿನ್ನ ಸಾದಿ ಪನ್ಪಣ ಪತಂದು ಪೋಲ ಪನ್ಪಿನ ಚಿತ್ನ ಎಚ್ಚರಿಕೆ ನಲ್ಪ ಕೊರಪೆರಿಗೆ ವಿಕ್ರಮರಾಜರ ಲಕ್ಕದ ಕುಲ್ಲುವಿರ ಆಶ್ಚರ್ಯ ಪೊಣ್ಣು ಬಾಲೆ ನಿನ್ನನೆ ಮಲ್ತೊಂದುಲ್ಲಲೇ ನಾನು ಮುತ್ತದ ಮಾಲೆ ಕೊರು ಪಣಂದುಲ್ಲ ಒಲ್ತು ಕೊರಿಯರ ಸಾಧ್ಯ ಉಂಟು ನಿಜ ಸಂಗತಿನ ಪಣ್ಣಂದಾಂಡ ಈ ಪೊಣ್ಣು ಬಾಲೆ ನಂಬೆರ್ಲ ಸಾಧ್ಯ ಅಂಚೆ ಅದು ಪುನಗ ಪೊಣ್ಣು ಬಾಲೆ ಯಾನ ಮುತ್ತದ ಮಾಲೆನ ಯಾನ ದೇದಿನ ಯಾನತ್ತು ಐತ ವಿಚಾರ ಇಂಕದಾಲ ಗೊತ್ತಿಜ್ಜಂದು ಪಣ್ಣಂಚಿತ್ನ ಸಂದರ್ಭ ವಿಚಾರನು ಬತ್ತದು ಅಪ್ಪಾಜಿಡ ದೂರ ಕೊರಪೆರಿಗೆ ಆಲೋಲಿಕೆ ಎಡ್ಡ ಆನನ ಇಂಕ ನಾಡದ ಕಂತಾರು ಮಹಾಮಲ್ಲವರಿಗೆ ಕಲ್ವೆ ಅದುಲ್ಲಿ ಅಂಚಿತ್ನ ಇಂಕ ಕಂಡನಿ ಪನ್ಪಿನ ಬೊಡ್ಚಿ ಆ ಕಂಡದಿನ ಅಂಚಿತ್ನ ಮುತ್ತ ಮಾಲೆನ ಇಂಕ ದೆಪ್ಪಾದು ಕೊರಲಿ ಎಂದು ಪನ್ಪೆರಿಗೆ ಆ ಪೊರ್ತುಡು ವೈಶಾಧೀಶರು ಬತ್ತದ ಕೇನ್ವೇರು ಓ ಊರೂರು ತಿರುಗುಣ ಚಿತ್ನ ದೇಶಿಗ ಓಲೋ ಇತ್ತಿನ ನಿಕ್ಕು ಬೋಡಾದು ಅತಿಥಿ ಸತ್ಕಾರನು ಕೊರಿಯೇ ಆಯಾಸ ಪರಿಹಾರ ಮಲ್ಪೆರಿಗೆ ಬೋಡಾದು ಚಿತ್ರಶಾಲೆಗೆ ನಾನು ಕಡಪಡ್ದು ಕೊರಿಯೇ ಮನಸ್ಸುಡು ನಾನು ಆಸೆ ಎತ್ತಿನ ನನ್ನ ಮಗಲೇನೇ ನಿಕ್ಕ ಕೊಡ್ದು ಮದ್ಮೆ ಮಲ್ಪೊಡು ಪನ್ಪಿನ ಮನಸ್ಸೆಲ್ಲ ಆಸೆ ಎತ್ತನು ಆಂಡ ಆಸೆ ಮಾತ ಬುಡು ಬೈದಿನ ಚಿತ್ನ ತಾದಿಗೆ ಬೇಲಿ ಪನ್ಪಲ ಪಾರ್ದಿಜಿ ನಿನ್ನ ಸಾದಿನ ಪತ್ತೊಂದು ಪೋಲ ಆ ಮುತ್ತ ಮಾಲೆನ ಕೊರಲ ಅಂದ ಪಣ್ಣ ಚಿತ್ನ ಪೊಡ್ತುಡು ಯಾನು ದೈದಿಜಿ ಅಂದ ಪನ್ಪೆರಿಗೆ ವೈಶಾಧೀಶರ ಗರ್ವ ಬತ್ತದ ತನ್ನ ಚಾರಕಿರಣಗಳ ಪೆಟ್ಟಿನ ಬಾಡ್ಪವರ ಅಲ್ಪ ಆ ಸಂದರ್ಭದಲ್ಲಿ ಯಾನು ಮುತ್ತ ಮಾಲೆನಿ ದೈದಿಜೆ ಎಂದಲ್ಪ ವಿಕ್ರಮರಾಜರ ಪನ್ನಗ ಅವಾಗ ಈ ವರ್ತಮಾನವನ್ನು ತೆರಿಪೋಡು ಪಣದ ಚಂದ್ರಶಯನ ಮಹಾರಾಜಕ್ಕೆ ದೂರನು ಕೊರಪೆರಿಗೆ ಚಂದ್ರಶಯನ ಮಹಾರಾಜೆ ತಾಮಲಿಂದಪುರದ ಹರಸು ತನ್ನ ದೂರು ವೈಶಾಧೀಶರನ ಮಗಲ್ನ ಮುತ್ತಮಾಳೆ ಕಂಡಿದ ಪಂಪೆತ್ನ ಅಪವಾದದ ತನ್ನ ದೂರನು ಸ್ವೀಕಾರ ಮಲ್ತದ ದೂತೇರನಗಳನ್ನು ಕಡಪಡ್ದು ಕೊರಪೆರಿಗೆ ದೂತೇರನಕ್ಳು ಬತ್ತೇರು ವಿಕ್ರಮರಾಜರನ ಬಾಯಿ ಬಿಡ್ಪೇರಿಗೆ ಉಂಜೆ ಪಾತ್ರನನ್ನು ಪಂಡಿರಿ ಯಾನು ಮುತ್ತದ ಮಾಳೆ ದೈದಿಜಿ ಅಂಜನ ಬ್ಯಾಂಗಿ ನನ್ನ ಮೂಲೆ ಬಿಡಿಯರ ಬಲ್ಲಿ ಪಂಡದು ಒಯ್ತೊಂದು ಬತ್ತೇರು ಆ ಧರ್ಮ ಚಂದ್ರಶಯನ ಧರ್ಮ ಚಾವಡಿಗೆ ಕನ್ನತ್ತದು ಉಂಟೆಯರಿಗೆ ಅಲ್ಪ ಚಂದ್ರಶಯನ ಮಹಾರಾಜ ತನ್ನ ವಿಕ್ರಮರಾಜರನ್ನು ತೂಪೇರು ತನ್ನ ಪರಿಚಯ ತಿಕ್ಕಂದೆ ಪೋಂಡು ಕಲ್ವೆ ಪನ್ಪಿನ ಅಪವಾದೊಡಿತ್ತಿನಂಚಿನ ವಿಕ್ರಮಾದಿತ್ಯರು ರಾಜಚಂದ್ರಶೇನನ ಚಾವಡಿಗೆ ಬರ್ಪಿನಂಚಿನ ಪುರ್ತು ಬರ್ಪುಂಡು ಶನಿ ಮಹಿಮೆಡು ನಮ್ಮ ನಿಜವಾದ ತೆರೆಯುಡಾಯನವೇ ಒಂದು ಶನೇಶ್ವರ ದೀರ್ಘದೇಹಿ ವಿಶಾಲಾಕ್ಷ ಶಿವಪ್ರಿಯ ಮಂದಚಾರ ಪ್ರಸನ್ನಾತ್ಮ ಪೀಡಾ ಹರತುಮೆ ಶನಿ ಮನ್ಪನ ಪೀಡಾಕಾರಕ ಮಂತ್ರನು ಯಾನ ನೆನೆವರ ಮಲ್ಪರಿಗೆ ಖಂಡಿತವಾದ ಅವಕಾಶ ಒಂಜಿ ಕಾಲೋಡು ತಿಕ್ಕು ಅಂಡ ಯಾನು ಇದಮುಟ್ಟವರೆಗೂ ಸತ್ಯವನ್ನು ನಮ್ಮುದಿನಾಯಿ ದಾಯಗೋಸ್ಕರವಾದ ಮುತ್ತದ ಮಾಲೇನು ಹಂಸಭಕ್ಷಿ ದಿಂಗಂಡು ಬಂಗಾರನ ಯಾನು ಸರಿಯಾದ ಸ್ಥೂಲವಾದ ತೆರಿದಿನಾಯಪ್ಪ ಬಂಗಾರ ಬಂದ್ಬಿಟ್ಟು ಒಂಜಿ ಸೊತ್ತು ಕನಕಟ್ರೆ ಬಲ್ಲಿ ತಿಕ್ಕರೆ ಬಲ್ಲಿ ದಕಡ್ದು ಪೋಯರೆ ಬಲ್ಲಿ ಪಂಡದು ಆಲೋಚನೆ ಮಲ್ತಿನ ಯಾನು ಪೊಣ್ಣೊರ್ತಿ ಕೇನ್ನಗ ಅಲ್ಲೊಂಜಿ ಪಾತಿರೊಂಡು ಪಂಡೆ ಆ ಮೂಲಕವಾದ ನೀನು ಚಂದ್ರಶಯನ ಭೂಪತ್ನ ಕಟ್ಟಡಿಕಂತ ಉಂತಾನಗ ಒಂಜಿ ಮನಸ್ಸು ಕೂಡ ಸಂತೋಷಲ ಒಂದೊಂಡು ಏರು ಚಂದ್ರಶಯನಿ ಶನಿದೇವರೇ ನಡುಟ್ಟು ಬತ್ತು ಉಂತಿನೇಡ್ದ ಅವರ ಎನ್ನ ಗುರುತಾಯಗ ಆಪುಜಿ ಯಾನು ಒಂಜಿ ಬೇಡ ವಿಕ್ರಮಾದಿತ್ಯ ಎಂದು ಗೊತ್ತಾಣಂದಾಂಡ ಖಂಡಿತವಾದ ಚಂದ್ರಶಯನ ಭೂಪತಿ ಏತೋ ಪಿರಪೋದು ಎನ್ನ ಪಾದಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ಪನ ಸ್ಥಿತಿ ಬರ್ರೆ ಸಾಧ್ಯ ಉಂಡು ಆಂಡ ದೇವರ ಪಾಡ್ದಿನ 7 ವರ್ಷದ ಕಷ್ಟಡು ಏತ ದಿನ ಕಳೆದಿನ ಅಂದು ಎಂಕ ಲೆಕ್ಕಾಚಾರಗೊಂಡು ಏನಡ್ದಲ ಜಾಸ್ತಿ ದೇವರೇ ಖಂಡಿತವಾದ ಲೆಕ್ಕಾಚಾರ ಇಪ್ಪರೆ ಸಾಧ್ಯ ಉಂಟು ಅಂಚಾದು ಓ ಪಾತ್ರನು ನಂದೇಶೇಶ್ವರ ವಿಭಾಕರೇ ಎಂದು ಪಂತೇನ ಅವನಿ ಪುಣ್ಯವಾಯನಂಚಿನ ತಾಮಲಿಂದ ನಗರುಡು ಯಾನ್ ಪನ್ಪುಲ್ಲ ಈತೆ ಚಂದ್ರಶಯನ ಭೂಪತಿ ಕೇನ್ನಾರ ಆಪೇರು ಓ ಸಾಧಿಕಾರ ನಂದಯ್ಯ ಶ್ರೇಷ್ಠಿ ಬಂದ್ಬಿಡವನಿ ಬೇರದಾರನ ಇಲ್ಲಡು ನುಪ್ಪದ ಋಣನು ತೀರಿಸವನೆತ್ತ ಮುಖೇನ ಅವೇನು ವ್ಯರ್ಥ ಮಲ್ತದು ಅಪಕಾರ ಮಲ್ತಿ ಲೆಕ್ಕಾಂಡು ಅಲ್ಪ ಈ ಬಂಗಾರ ಲೆಕ್ಕಾದವನ್ ನಾವು ದೂರು ಎನ್ನ ಸಾನ್ನಿಧ್ಯೋಗ ವೈದ್ಯನಂದ ಅಂಡ ನಿನ್ನನ್ನು ಕಟ್ಟಡೆಗೆ ಉಂತಾದ ರೀತಿದಾಯ ಗೊತ್ತುಂಡ ಊರುಡೋರಿ ಕಲ್ವೆಯಿಂದ ಅಂಡ ಎನ್ನದಾಯನ ನ್ಯಾಯಸ್ಥಾನಡು ಕಲ್ವೆಯನ್ನು ಇತ್ಯರ್ಥ ಅವಡುಂದ ಅಂಡ ಐಕೊಂಜಿ ಸಮಯ ಅಂದುಂಡು ಯಾನ್ ಏರೊಂದು ಸರಿಯಾದ ಕೇನ್ಲೈ ಓ ಸಾಧಿಕಾರ ಕಲ್ವೆ ಬಣ್ಣದ ನನ್ನ ಏಕ ಚಿತ್ತೋಡು ಒಂಜಿ ಪಾತ್ರಡು ನಾನು ಹೇ ಇಂದು ಪನ್ಪಣೆ ಮುಟ್ಟದ ವ್ಯಕ್ತಿತ್ವ ಎನ್ನವು ಅತ್ತು ಯಾನ್ ಕಲ್ದಿನ ವಿದ್ಯೆಲು ಪೂರ ತಾಮಲಿಂದ ನಗರದೀಶಯನ ಚಂದ್ರಶೇನ ಭೂಪತಿಯಿಂದ ಅಂಡಲ ಎಂಕ ಪೂರ ಎನ್ನ ಈ ಒಂಜಿ ರಾಜಠೀವ ಉಂಡ ಈಗ ಸಂದುನು ವಿಕ್ರಮಾದಿತ್ಯ ಪನ್ಪಣ ಅರಸುನ ಆರ್ನ ಆಶೀರ್ವಾದ ಅನುಗ್ರಹ ಹೊಡೆದು ಆರ್ನ ನ್ಯಾಯ ಎಂಚಂದ್ರ ಗೊತ್ತು ನನಕ್ಕೆ ಏರಾಂಡ್ಲ ತನ್ನದಾಯನ ಆಸ್ಥಾನುಡು ಏರ್ಲ ಖಂಡಿಯರಂದಂಡ ಕೈಕಾರ ಗಡ್ಪುಲೆ ಇಂಚಿನ ಶಿಕ್ಷಣಕ್ಕೆ ದಿಕ್ಕರ ಸಾಧ್ಯ ಒಂದು ಸೂಚನೆ ಕೊರ್ಪಣತ ಮುಖೇನ ಬಾದು ನಾರಿ ನಾನು ಕಟ್ಟಡೆ ಕುಂತಾದಿನ ಮುಖೇನ ಆ ಪ್ರಕಾರಡೊಂಜಿ ಆಲೋಚನೆ ಮಲ್ಪು ಬಂಗಾರ ಲೆಕ್ಕಾದ ಅಂಡ ಅವೇನು ಕೊರ್ದು ನಿನ್ನ ಸಾದಿ ಬತ್ತನೆ ಸ್ವಲ್ಪ ಅವಕಾಶ ಉಂಡು ಒಂದು ಬಣ್ಣದ ಸೂಚನೆ ಕೊರ್ಪೇರಿ ಚಂದ್ರಶೇನ ಭೂಪ ತಾಮಲಂದ ನಗರ ಅಧೀಶೆ ಆಯನಂಚಿನ ಚಂದ್ರಶೇನ ಭೂಪತಿನ
శాసనను కేర్నించిన ఆ విక్రమాదిత్య మహాప్రభు కవిగురు చిన్మయదాసరే కథట్టే నాకు బోధನೆ ಮಂತೊಂದು పోందులేరు ಕೇನ್ಲೆಪ್ಪ ಭಕ್ತುಲ್ಲೇ ಭಗವದ್ಭಕ್ತರೇ ನವಗ್ರಹಾಧಿಪತಿ ಆಯನ ಶನಿದೇವರವರಿಯ ಕಷ್ಟಕೊರಿಯರಿಂದಾಂಡ ಏರು ಎಂಚಿನ ಅಪ್ಪೆ ಬಾಲದ ಗುರ್ತಾ ಬಂದು ಮೆಗ್ಗಿ ಫಲಯನ ಗುರ್ತಾ ಬಂದು ಕಣ್ಣನೆ ಬಡಿದಿನ ಗುರ್ತಾ ಬಂದು ಇಂಚಿನ ಸ್ಥಿತಿಗೆ ಬತ್ತಿನ ವಿಕ್ರಮಾದಿತ್ಯರು ಬಂದ್ಬೇರು ಚಂದ್ರಶೇನ ರಾಜ ಕೇಳು ಯಾರು ಖಂಡಿದಿನೇ ಇಜ್ಜಪ್ಪ ಮುತ್ತುದ ಹಾರದ ಆ ನಿಜ ಸಿತ್ತೊಂಜಿ ವ್ಯವಸ್ಥೆ ನಾನು ಪಂಡೆಂದಾಂಡ ಅವು ವ್ಯರ್ಥವಾದುಂಡಪ್ಪ ಬಂಗಾರ ಲಕ್ಕಾದಿನಾಯಿ ಬಂಗಾರದೊಂಜಿ ನಾನು ಕಥೆ ಮುಲ್ಪ ಪಂಡೆಂದಾಂಡ ಅವು ಲೋಕ ನಮ್ಮಂದು ಕೇವಲವಾದ ಬದುಕರೆಗೊಂಜಿ ಸಾಧಿ ಮಲ್ತೆಯಿಂದ ಅವು ಐಕೋಸ್ಕರವಾದ ಯಾನ ಆ ಕಥೆ ಮುಲ್ಪ ಪನ್ಪುಲೆಕ ಇಜ್ಜಿ ಮುತ್ತುದ ಹಾರದ ನಿಜ ಸ್ಥಿತಿ ಹೇಳಿದರೆ ವ್ಯಥವೆನ್ನುವರು ಒಂದು ಪನ್ನಗೋ ಚಂದ್ರಶೇನ ಭೂಪತಿ ಗೌರವರ್ಪ ಆ ಗೌರವರ್ಪನಿಗೆ ದುಮ್ಮೊಂಜಿ ಪಾತ್ರ ವಿಕ್ರಮಾದಿತ್ಯರು ಪನ್ಪೇರು ನಮ್ಮ ಅರ್ಥ ಮಲ್ತು ನೋಡು ಚಂದ್ರಶೇನ ಭೂಪತಿ ಕ್ಷಮಯ ಧರಿತ್ರಿ ಎಂದು ಪನ್ಪೇರು ಅಪ್ಪೆ ಒಂಜಿ ಬಿಟ್ಟು ಬಾಲೆ ಕೊರ್ನುಂದಂಡ ಬಾಲೆ ಪುನರಪಿ ಬದದು ಅಪ್ಪೆನ ಜಕ್ಕೆರಡೆ ಬಲಿತಿ ಲೆಕ್ಕ ಕ್ಷಮೆವನ್ನ ಗುಣವಂಜಿ ನಡುತ್ತನೆಗೆ ಕ್ಷಮೆವಲ್ಪಡು ಒಂದು ಪನ್ನಗೋ ಶನಿದೇವರನ ಮಹಿಮೆಡು ನವಗ್ರಹಾಧಿಪತಿಯಾಯನ ಕ್ರೂರವಾಯನ ತೀಕ್ಷ್ಣವಾಯನ ದೃಷ್ಟಿತ್ತಿ ನಡೆದ ಅವರ ನಮ್ಮ ತೆರಿಲೆಕ್ಕೋ ಚಂದ್ರಶೇನ ಭೂಪತಿ ಗೌರವತ್ತು ಹೋಗುಂಡು ತಾನೇ ಉಚ್ಚೊಂಜಿ ಬತ್ತಂಡ ಕೋಲುನು ಪತೊಂದು ಐದು ಕೇನ್ನಂಚಿನ ಕಾಲ ಬತ್ತುಕೊಂಡು ನ್ಯಾಯವೇದಿಕೆ ನಿಮೆನಂಚಿನ ನೀಚಡ ತೆರಿನಂಚಿನ ಕಾಲ ಚಂದ್ರಶೇನ ಭೂಪತಿ ಬತ್ತು ನಾವಂಟು ನಡೆ ಮುಟ್ಟದ ಈ ಬಡತನ ಹೆಂಗೆ ಬತ್ತಂಡೆ ಅಂತ ಹೊಂದು ಆಲೋಚನೆ ಮಲ್ತೊಂದು ವರೋನೆ ಸಿಡಿಲು ಗರ್ಜನೆಯಂತೆ ಕವಿಗುರು ಚಿನ್ಮಯದಾಸರು ಕಥೆಟ್ಟು ನಂಗೆ ಬರೀತೇರು ಸಿಡಿಲು ಗರ್ಜನೆಯಂತೆ ಕಿಡಿಯಿಡುತ್ತ ಚಂದ್ರಶೇನ ಕಡಿದು ಹಾಕಿರಿವನ ಕೈಕಾಲುಗಳನ್ನು ಒಡೆಮುಟ್ಟ ಬತ್ತದು ಬೋಣು ತೂಲೆ ಒಂಜೇ ರಾಜಾಜ್ಞನ ಮಲ್ಪೆ ಏರ ಉಚಾರನಗುಲು ನುಪ್ಪನ್ನದರನು ತೀರಿಸವನ ಪರಮಧೇಯವಾಯನ ಕರ್ತವ್ಯಶೀಲವಾಯನ ಲೋಕಕ್ಕೆ ಪೋಯಿನ ನಿಗುಲು ನಮ್ಮ ತಾಮರಿಂದ ನಗರದ ಆ ಗೊಡುಬ್ರೇಶು ಕೊನೋದು ಬೆಚ್ಚ ದೊಂಬು ಪೊಯ್ಯದ ರಾಶಿಡು ಮರ ಗಿಡತ್ತ ಒಂಜಿ ಸ್ಥಿತಿಗತಿಜ್ಜಂದಿನ ವ್ಯವಸ್ಥೆನ ನಿರ್ಮಾಣ ಮಲ್ತದು ಕೈಕಾರನ್ನು ಕಳೆದ ಕುರುಹುನೆಂಕಂತ ತೋಜವಳೊಂದು ಪನ್ನಗ ಆಲೋಚನೆ ಮಲ್ಪೇರು ಈ ಸ್ಥಿತಿನ ತೋಯಿನಂಚಿನ ಆ ರಾಜ ಶಾಸನದ ಆ ರಾಜ ವೈಭಾಗ್ಯದ ಆ ಚಂದ್ರಶೇನ ಭೂಪತಿನ ಆಸ್ಥಾನದ ಕಥೆನ ಕವಿಗುರು ಚಿನ್ಮಯದಾಸರನಿಗೆ ಬೋಧನೆ ಮಾಡಿ ಸಿಡಿಲ ಗರ್ಜನೆಯಲ್ದೆ ರಾಜ ರಾಕ್ಷಸ ರೂಪಂಚ ರಾಜ ರಾಕ್ಷಸ ರೂಪಂಚ ಪ್ರಧಾನ ವ್ಯಾಘ್ರ ರೂಪಯೋ ಪ್ರಧಾನ ವ್ಯಾಘ್ರ ರೂಪಯೋ ಪರಿವಾರ ಶ್ವಾನ ರೂಪ ಪರಿವಾರ ಶ್ವಾನ ರೂಪ ಯಥಾ ರಾಜ ತಥಾ ಪ್ರಜಾ ಯಥಾ ರಾಜ ತಥಾ ಪ್ರಜಾ ಯಥಾ ರಾಜ ತಥಾ ಪ್ರಜಾ ವಿಕ್ರಮರಾಯಗೆ ಘಾಸಿ ಬಂದಿತು ಕೇಳೋ ಘಾಸಿ ಬಂದಿತು ಕೇಳೋ ಸುರಿದಾವು ನೇತ್ರದೊಳು ಕೇಳೀಗ ನೀವು ಸುರಿದಾವು ನೇತ್ರದೊಳು ಕೇಳೀಗ ನೀವು ಹರಕರ
ಶನಿಯು ದೇವ ನೀನೇ ದೀನನ ಕಾಯಿಲ್ಲು ಈ ದೀನನ ಕಾಯಿಲು ಎನ್ನುತ್ತ ವಿಕ್ರಮ ಶನಿರಾಜನಲ್ಲೋ ಎನ್ನುತ್ತ ವಿಕ್ರಮ ಶನಿರಾಜನಲ್ಲೋ ಅಧಿಕ ಸ್ತುತಿಯಲ್ಲಿ ನಿಂದು ಭಜಿಸಲು ಅಧಿಕ ಸ್ತುತಿಯಲ್ಲಿ ನಿಂದು ಭಜಿಸಲು ಬಂದಿತು ಕರುಣವು ಶನಿದೇವಗಿಲು ಅಧಿಕ ಸ್ತುತಿಯಲ್ಲಿ ನಿಂದು ಭಜಿಸಲು ಬಂದಿತು ಕರುಣವು ಶನಿದೇವಗಿಲು ಶನಿಯು ದೇವ ನೀನೇ ನೀ ದೀನನ ಕಾಯಿನು ದೇವಾ ದೇವಾ ಇಂತೆಂದು ಶನಿದೇವರ ಕರುಣೆಯುಂಟಾಗಲು ಶನಿದೇವರ ಕರುಣೆಯುಂಟಾಗಲು ಚಂದ್ರಶಯನ ರಾಜನು ತನ್ನ ಪುರದಲ್ಲಿ ಡಂಗುರವನ್ನು ಹಾಕಿದೆ ಕೈ ಕಾಲು ಹೋದ ತಸ್ಕರನಿಗೆ ಆಹಾರವನ್ನು ಯಾರು ಬೇಕಾದರೂ ಕೊಡಬಹುದು ಎಂದು ಹೇಳಲು ಕೈ ಕಾಲು ಹೋದ ತಸ್ಕರನಿಗೆ ಆಹಾರವನ್ನು ಯಾರು ಬೇಕಾದರೂ ಕೊಡಬಹುದು ಎಂದು ಕೇಳಲು ಪುರ ಜನರು ವಿಕ್ರಮಗೆ ಅನ್ನ ನೀರು ಕೊಡುತ್ತಿದ್ದಾರದೆಂತೇನೆ ಸತ್ಯವಂತರಾದ ಕೃಪಾಳು ಜನರು ನಿತ್ಯ ಆಹಾರವು ತಾವು ಕೊಡುತ್ತಾಗಿದ್ದರು ನಿತ್ಯ ಆಹಾರವು ತಾವು ಕೊಡುತ್ತಾ ಇರಲು ಆಯಿತು ವಿಕ್ರಮಗೆ ಅನ್ನದ ಸುಖವು ಆಯಿತು ವಿಕ್ರಮಗೆ ಅನ್ನದ ಸುಖವು ಆದರೂ ಕೈಕಾಲು ಕಡಿದ ದುಃಖವು ಆದರೂ ಕೈಕಾಲು ಕಡಿದ ದುಃಖವು ಇರುವುದು ರಾಯಗೆ ನಿರ್ಮಲವಿಲ್ಲವು ಇರುವುದು ರಾಯಗೆ ನಿರ್ಮಲವಿಲ್ಲವು ಸತ್ಯವಂತರಾದ
ಪಾಲು ಜನರು ಉಜ್ಜನಪುರದ ತೇಲಿ ತಾಮಲಿಂದಾಪುರಕ್ಕೆ ಆ ಉಜ್ಜನಪುರದ ತೇಲಿ ತಾಮಲಿಂದಾಪುರಕ್ಕೆ ತನ್ನ ಮಗಳನ್ನು ಕೊಟ್ಟು ಲಗ್ನ ಮಾಡಿಸಲು ಉಜ್ಜನಪುರದ ತೇಲಿ ತಾಮಲಿಂದಾಪುರಕ್ಕೆ ತನ್ನ ಮಗಳನ್ನು ಕೊಟ್ಟು ಲಗ್ನ ಮಾಡಿಸಲು ತಾಮಲಿಂದಾಪುರದಿ ಮಾವತ್ತೆಯು ಬಂದು ತಮ್ಮ ಸೊಸೆಗೆ ನಾವು ಕರೆದೊಯ್ವೆವೆಂದು ಪಾಲಕಿಯಲ್ಲಿ ತನ್ನ ಸೊಸೆಗೆ ಕೂಡಿಸಿಕೊಂಡು ತೇಲಿ ಹೊರಟನು ತನ್ನ ಊರಿಗೆ ಇನ್ನು ತೇಲಿ ಹೊರಟನು ತನ್ನ ಊರಿಗೆ ಇನ್ನು ಉಜ್ಜನ ಪುರದ ತೇಲಿ ಆ ಮನದಲ್ಲಿ ತಾನೊಂದು ಏನು ಆಶ್ಚರ್ಯವೆಂದು ಮನದಲ್ಲಿ ತಾನೊಂದು ಏನು ಆಶ್ಚರ್ಯವೆಂದು ಇನ್ನು ನಿಮಗೆ ಇಲ್ಲಿ ತಂದೋರು ಯಾರು ಇನ್ನು ನಿಮಗೆ ಇಲ್ಲಿ ತಂದೋರು ಯಾರು ಯಾರು ಆ ನಾರಿಗೆ ವಿಕ್ರಮನು ನೋಡಿ ತಾನಿಂದ ಮುತ್ತೈದೆ ನಿನಗೆ ಮುತ್ತೈದೆ ತನ ನಿನಗೆ ಶಾಶ್ವತ ಆಗನೌಮ ಆ ಆ ಆ ನಾರಿಗೆ ವಿಕ್ರಮ ನೋಡಿ ತಾನೆಂದ ಮುತ್ತೈದೆ ತನ ನಿನಗೆ ನಿನಗೆ ಶಾಶ್ವತ
ಮುತ್ತೈದೆ ತನ ನಿನಗೆ ಶಾಶ್ವತವಾಗದು. ಮತ್ತೆ ನಮ್ಮ ಪುರದ ವೃತ್ತಾಂತ ಬೇಡೋಮ. ಸರ್ವ ಜನರು ಕ್ಷೇಮವಾಗಿರುವರು ನಿಮ್ಮ ಪುರದೊಳಗೆ. ಮಹಾರಾಜ ಕೇಳು ವಿಕ್ರಮ. ಸರ್ವ ಜನರು ಕ್ಷೇಮವಾಗಿರುವರು ನಿಮ್ಮ ಪುರದೊಳಗೆ. ಮಹಾರಾಜ ಕೇಳು ವಿಕ್ರಮ. ಮುತ್ತೈದೆ ತನ ನಿನಗೆ ಶಾಶ್ವತವಾಗದು. ಇಂತೆಂದು ನಾರಿಯು ಕೇಳಲು ವಿಕ್ರಮರಾಜನು ತನಗೆ ಬಂದ ದುಃಖಗಳನ್ನು ಪೇಳಲು ಗಾಣಗಿತ್ತಿಯು ರಾಜನೋ ಕರಕೊಂಡು ಹೊರಟಳು. ಗಾಣಗಿತ್ತಿಯು ರಾಜನವು ಕರಕೊಂಡು ಹೊರಟಳು. ತನ್ನ ಮಂದಿರಕ್ಕೆ ಗಾಣಗಿತ್ತಿಯು ರಾಜನವು ಕರಕೊಂಡು ಹೊರಟಳು. ತನ್ನ ಮಂದಿರಕ್ಕೆ ಯಮವನು ಕಾಣುದ ಬೆದರಿದ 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 ಪೊಡವಿ ಪದಿಯುತ್ತಾಳೆ ಘಾಸಿ ಕೊಡುವನು. ಪೊಡವಿ ಪದಿ ನೋಡಿ ಗಾಸಿ ಕೊಡುವನು. ಗಾಸಿ ಕೊಡುವನು ಎಂದು ಹೇಳಲು ಇವರೇ ಉಜ್ಜನಪುರದ ಅರಸು. ಇವರೇ ಉಜ್ಜನಪುರದ ಅರಸು ಅರಸು. ಉಜ್ಜನಪುರದ ಅರಸು ಇವರೇ ವಿಕ್ರಮ ಎಂಬೋರು ಎಂಬೋರು ವಿಕ್ರಮ ಎಂಬೋರು. ಇವರೇ ಉಜ್ಜನಪುರದ ಅರಸು ಇವರೇ ವಿಕ್ರಮ ಇವರಿಗೆ ಗ್ರಹ ಪೀಡೆ
ಬಂತು ಇವರಿಗೆ ಗ್ರಹ ಪೀಡೆಯಿಂದಲೇ ಈ ಕಷ್ಟ ಬಂತು ಧರ್ಮ ನೀತಿಲಿ ರಾಜ್ಯವಾಳೋ ನಿರ್ಮಲದ ರಾಜತೇಜವು ಧರ್ಮ ನೀತಿಲಿ ರಾಜ್ಯವಾಳೋ ನಿರ್ಮಲದ ರಾಜತೇಜವು ಇವರೇ ಉಜ್ಜನ ಪುರದ ಅರಸು ಇವರೇ ಉಜ್ಜನಪುರದ ಅರಸು ಇವರೇ ವಿಕ್ರಮನೆಂಬೋರು ವಿಕ್ರಮ ಎಂಬೋರು ಆ ರಾಜ ಪರಾಕು ಸ್ವಾಮಿ ಪರಾಕು ರಾಜ ಪರಾಕು ಸ್ವಾಮಿ ಪರಾಕು ಸ್ವಾಮಿ ಪರಾಕು ತಮ್ಮ ಆಜ್ಞೆಯೊಳಿದ್ದ ತಸ್ಕರನ ನಮ್ಮ ಮನೆಗೆ ತಂದು ಅನ್ನವ ಕೊಡೆ ರಾಜ್ಯಯಾಗೋದೆ ಸ್ವಾಮಿ ಎಂದ ನಮ್ಮ ಮನೆಗೆ ತಂದು ಅನ್ನವ ಕೊಡೆ ಆಜ್ಞೆ ಆಗೋದೆ ಸ್ವಾಮಿ ಎಂದ ಸ್ವಾಮಿ ಎಂದ ರಾಜ ಪರಾಕು ಸ್ವಾಮಿ ಪರಾಕು ಇಂತೆಂದು ತೇಲಿಯು ಕೇಳಲು ಇಂತೆಂದು ತೇಲಿಯು ಕೇಳಲು ಚಂದ್ರಜಯನನು ಅಪ್ಪಣೆಯನು ಕೊಡಲು ತೇಲಿಯು ತನ್ನ ಮನೆಗೆ ಬರಲು ವಿಕ್ರಮರಾಜನು ಏನೆಂದು ಪೇಳುತ್ತಿದ್ದರದೆಂತೇನೆ ಕೇಳಯ್ಯ ಸ್ನೇಹಿತನೆ ಆಳಗೊಡದಿರು ಜನಗೆ ಕಳೆಗುಂದಿ ವಿಕ್ರಮನು ಇಲ್ಲಿ ಜಾನೆ ಕಳೆಗುಂದಿ ವಿಕ್ರಮನು ಇಲ್ಲಿಯನೆವುದು ಕೇಳಯ್ಯ ಸ್ನೇಹಿತನೇ ಇಂತೆಂದು ರಾಜನು ನುಡಿಯಲು ಇಂತೆಂದು ರಾಜನು ನುಡಿಯಲು ತಲೆಯು ಹಾಗೆಯೇ ಆಗಲಿ ಎಂದನು ಗಾಣದ ಮೇಲೆ ಕುಳಿತು ವಿಕ್ರಮನು ಗಾಣವನು ಹೊಡೆಯುತ್ತಿದ್ದರದೆಂತೇನೆ ವಿಕ್ರಮನು ಗಾಣವನು ಹೊಡೆಯುತ್ತಿದ್ದರದೆಂತೇನೆ
ಆ ಆ ಮೊಂಡು ಕೈಯೋಳು ಎತ್ತುಗಳ ಹೊಡೆಯುತ್ತ ಎತ್ತುಗಳ ಹೊಡೆಯುತ್ತ ಮೊಂಡು ಕೈಗಳು ಎತ್ತುಗಳ ಹೊಡೆಯುತ್ತ ಹೊಡೆಯುತ್ತ ಕಂಡ ವಿಕ್ರಮ ರಾಜನಿರುತ್ತಿರೆ ಅಡಿಗಡಿಗೆ ಬಾಯಲಿ ಎತ್ತುಗಳ ಬೆದರಿಸಿಕೊಂಡು ವಿಕ್ರಮ ರಾಜ ನಿರುತ್ತಿರೆ ಅಡಿಗಡಿಗೆ ಬಾಯಲಿ ಎತ್ತುಗಳ ಬೆದರಿಸಿಕೊಂಡು ಕಾಲ ಕಳೆಯುವುದ ಲೋಲ ವಿಕ್ರಮ ತೇರಿ ಮನೆಯೊಳು ಕಾಣ ಹೊಡೆಯುವುದ ಕಾಲ ಕಳೆಯುತ್ತ ಲೋಲ ವಿಕ್ರಮ ತೇರಿ ಮನೆಯೊಳು ಕಾಣ ಹೊಡೆಯುವುದ ವರುಷ 7 ಕಳೆದನು ಲೀಲೆಯಿಂದ ತೇಲಿ ಮರೆಯೊಳು ಗಾಣ ಹೊಡೆಯುತ್ತ ವರುಷ 7 ಕಳೆದನು ಲೀಲೆ ಒಂದು ಕೈಯೋಳು ಎತ್ತುಗಳ ಹೊಡೆಯುದ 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 ಚಂಡ ವಿಕ್ರಮ ರಾಜ ಇರುತ್ತಿದೆ ಇಂತೆಂದು ರಾಜ ವಿಕ್ರಮ ಒಂದಾನೊಂದು ದಿವಸ ರಾತ್ರಿಯಲ್ಲಿ ಸಂತೋಷ ಭರಿತನಾಗಿ ಸಂತೋಷ ಭರಿತನಾಗಿ ದೀಪಕಮಾಲ ರಾಗವನು ಪಾಡಲು ದೀಪಕಮಾಲ ರಾಗವನು ಪಾಡಲು ಪಟ್ಟಣದಲ್ಲೆಲ್ಲ ದೀಪದ ಬೆಳಕಾಯಿದಂತೆನೇ ದೀಪಕಮಾಲ ರಾಗವನು ಪಾಡಲು ದೀಪಕಮಾಲ ರಾಗವನು ಪಾಡಲು ಪಟ್ಟಣದಲ್ಲೆಲ್ಲ ದೀಪದ ಬೆಳಕಾಯಿದ್ದಂತೆನೇ ಆ ಆ
ಆ ಆ ಒಂದು ಕಂಬದ ಮಹಡಿ ಮೇಲೆ ತಾನಿದೆ ಒಂದು ಕಂಬದ ಮಹಡಿ ಮೇಲೆ ತಾನಿದೆ ತಾನಿದೆ ಒಂದು ಕಂಬದ ಮಹಡಿ ಮೇಲೆ ತಾನಿರೆ ಪದ್ಮಾವತಿಯು ತಾನು ದೀಪಗಳ ನೋಡಿ ಒಂದು ಕಂಬದ ಮಹಡಿ ಮೇಲೆ ತಾನಿರೆ ಪದ್ಮಾವತಿಯು ತಾನು ದೀಪಗಳ ನೋಡಿ ಇದು ಏನು ಆಚರಿಸ ಹರಿಯಂತು ನುಡಿಯೇ ಇದು ಏನು ಆಚರಿಸ ಹರಿಯಂದು ನುಡಿಯೇ ಹರಿಯಂದು ನುಡಿಯೇ ಆ ಕ್ಷಣ ಗೌಡಿಜರ ಆ ಕ್ಷಣ ಗೌಡಿಯರಿಗೆ ತಾನಾಗ ಕಳುಯೇ ಇದು ಏನು ಆಶ್ಚರ್ಯ ಹರಿಜಂದು ನುಡಿಯೇ ಆ ಕ್ಷಣದಾದಿಯರಿಗೆ ತಾನಾಗ ಕಳುಯೇ ಒಂದು ಕಂಬದ ಮಹಡಿ ಮೇಲೆ ತಾನಿದೆ ತಾದೈದಿಲ್ಲತೈ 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 ಧಿಂಬನದಿಲ್ಲತೈ ಕೇರಿಯು ಬೀದಿ ಬೀದಿಯೋ ಸಾರಿ ಹೊರಟರು ನಾರಿ ಜನರು ಎಲ್ಲಿ ನೋಡಲು ಕಾಣಲಿಲ್ಲವು ಎಲ್ಲಿ ನೋಡಲು ಕಾಣಲಿಲ್ಲವು ಹುಡುಕಿದವು ಮೆಲ್ಲ ಮೆಲ್ಲನೆ ತೇಲಿ ಮನೆ ಬಳಿ ಮೆಲ್ಲ ಮೆಲ್ಲನೆ ತೇಲಿ ಮನೆ ಬಳಿ ಬಂದು ನಿಂತರು ಇವನೇ ಎನ್ನುತ್ತ ಲಲಿತವಾಗಿಗ ರಾಗ ಪಾಡಿದ ಲಲಿತವಾಗಿಗ ರಾಗ ಪಾಡಿದ ತಸ್ಕರನು ಎಂದು ಮೆಲ್ಲ ಮೆಲ್ಲ ಮನೆ ಬಳಿ ಬಂದು ನಿಂತರು ಇವರು ಎನ್ನುದ ಲಲಿತವಾಗಿ ರಾಗ ಪಾಡಿದ ತಸ್ಕರನು
ಇಂತೆಂದು ದಾಸಿಯರು ಪದ್ಮಾವತಿಗೆ ಹೇಳಲು ಪದ್ಮಾವತಿಯು ಕೋಪದಿಂದ ನಿಮಗ್ಯಾಕೆ ಇಷ್ಟು ಮಾತುಗಳು ಆದನೇ ನನ್ನ ರಮಣನು ಕಳ್ಳನಾದರೆ ಆಗಲಿ ಆತನನ್ನು ಕರೆತರಬೇಕೆಂದು ಹೇಳಲು ದಾಸಿಯರು ಏನೆಂದು ಹೇಳುತ್ತಿದ್ದಾರದೆಂತೇನೆ ರಾಜಜ್ಞಾನದೋಳು ನೀವು ಶೃಂಗಾರ ಭರಿತರು ಶೃಂಗಾರ ಭರಿತರು ಆ ರಾಗಜ್ಞಾನದೋಳು ನೀವು ಶೃಂಗಾರ ಭರಿತರು ಈಗ ತಾವು ಈ ರಾಗ ಪಾಡಲು ಬೇಕು ರಾಗಜ್ಞಾನದೊಳು ನೀವು ಶೃಂಗಾರ ಭರಿತರು ಈಗ ತಾವು ಈ ರಾಗ ಪಾಡಲು ಬೇಕು ಎಂದ ಮಾತನು ಕೇಳಿ ವಿಕ್ರಮರಾಯ ತಾನು ಚೌಕದಿಯು ರಾಗ ಪಾಡುತ್ತಾ ಇರಲು ಚೌದದಿಂ ರಾಗ ಪಾಡುತ್ತಾ ಇರಲು ಎನ್ನುತ್ತ ವಿಕ್ರಮ ಮನದಲ್ಲಿ ಚಿಂತಿಸೆ ಮನದಲ್ಲಿ ಚಿಂತಿಸೆ ಕನಕಷ್ಟ ಹರಿಯುವ ಕಾಲ ಬಂದೈದೆ ಕನಕಷ್ಟ ಕರೆಯುವ ಕಾಲ ಬಂದೈದೆ ಅಲ್ಲಿಗೆ 90 ತಿಂಗಳಾಗಲು ಕೇಳೋ ಅಲ್ಲಿಗೆ 90 ತಿಂಗಳಾಗಲು ಕೇಳು ಕಲಿರಾಜನ ಸ್ತುತಿ ಮಾಡಿ ವಿಕ್ರಮನು ಕಲಿರಾಜನ ಸ್ತುತಿ ಮಾಡಿ ವಿಕ್ರಮನು ಎನ್ನುತ್ತ ವಿಕ್ರಮ ಮನದಲ್ಲಿ ಚಿಂದಿದೆ ಘನ ಕಷ್ಟ ಹರಿಯುವ ಕಾಲ ಬಂದೈದೆ ಸಕಲ ಲೋಕ ಜನರ ರಕ್ಷಿಪಗ ಜನರ ರಕ್ಷಿಪಗ ಸಕಲ ವರಗಳ ಕೊಡುವೋ ದೇವನೇ ಸಕಲ ವರಗಳ ಕೊಡುವೋ ದೇವನೇ ಸಕಲ ಗ್ರಹಕ್ಕೆ ಶ್ರೇಷ್ಠ
ಬೇಡಿಕೊಂಬೆನು ನಿಮ್ಮ ಚರಣವು ರೂಢಿಯೊಳು ಇರುವಂತ ನರರನು ಪೀಡಿಸುವುದಿಲ್ಲ ಬೆಂಬ ವರವನು ಪೀಡಿಸುವುದಿಲ್ಲ ಬೆಂಬ ವರವನು ಕೊಡು ನೀನು ಸಕಲ ಲೋಕ ಜನರ ರಕ್ಷಿಪ ಸಕಲ ವರಗಳ ಕೊಡುವೋ ದೇವನೇ ದೇವಾ ದೇವಾ ಏನಯ್ಯ ವಿಕ್ರಮ ನೀನು ಸತ್ಯವಂತ ಏನಯ್ಯ ವಿಕ್ರಮ ನೀನು ಸತ್ಯವಂತ ಆಯ ಏನಯ್ಯ ವಿಕ್ರಮ ನೀನು ಸತ್ಯವಂತ ನೀನು ಸತ್ಯವಂತ ನಿನ್ನ ಸತ್ಯಕ್ಕೆ ಏನೇ ಇಲ್ಲಯ್ಯ ಎಂದ ನಿನ್ನ ಸತ್ಯಕ್ಕೆ ಏನೇ ಇಲ್ಲಯ್ಯ ಎಂದ ಕೈಕಾಲು ರಾಜ್ಯವು ಕೇಳದೆ ನೀ ಇನ್ನು ಕೈಕಾಲು ರಾಜ್ಯವ ಕೇಳದೆ ನೀ ಇನ್ನು ಲೋಕಕ್ಕೆ ಉಪಕಾರವಾದ ವರವನ್ನು ಲೋಕಕ್ಕೆ ಉಪಕಾರವಾದ ವರವನ್ನು ಏನಯ್ಯ ವಿಕ್ರಮ ನೀನು ಸತ್ಯವಂತ ಬಂದನು ಶನಿದೇವ ಗುರುವರನ ರಾಶಿಗೆ ಆ ಬಂದನು ಶನಿದೇವ ಗುರುವರನ ರಾಶಿಗೆ ಗುರುವರನ ರಾಶಿಗೆ ಎದ್ದರು ಆಚನ ಸ್ನಾನಕ್ಕೆ ಹೊರಡೆ ಎದ್ದರು ಆಚನ ಸ್ನಾನಕ್ಕೆ ಹೊರಡೆ ಬುದ್ಧಿ ಚಂಚಲವಾಗಿ ಭೂಲೋಕಗೆ ತಾವು ಗಂಗಾ ಸ್ನಾನವೂ ಮಾಡಿ ಗುರುರಾಯ ಬಂದ
ಗಂಗಾ ಸ್ನಾನವು ಮಾಡೇ ಗುರುರಾಯ ಬಂದನು ಶನಿದೇವ ಗುರುವರನ ರಾಜಿಗೆ ಅಲ್ಲಿರುವ ಪಟ್ಟಣವ ಕೇಳಿಲ್ನೋ ಭೃಗುರಾಜನು ದೊರೆಯು ಕೇಳಿಲ್ನು ಭೃಗುರಾಜನು ದೊರೆಯು ಕೇಳಿಲ್ನು ಮಂತ್ರಿ ಮಾನ್ಯರು ದೊರೆಯು ಸಹಿತ ಮಂತ್ರಿ ಮಾನ್ಯರು ದೊರೆಯು ಸಹಿತ ಅಲ್ಲಿಗಿರುವ ಪಟ್ಟಣವ ಕೇಳಿನ್ನು ಭೃಗುರಾಜನು ದೊರೆಯು ಕೇಳಿಲ್ನೋ ಇಂತೆಂದು ಚಲರು ಬ್ರಾಹ್ಮಣನನು ಎಳೆದೊಯ್ದು ಸ್ವಾಮಿ ಇವನು ನಮ್ಮ ಬಾಲಕರನು ಕೊಂದು ಇರುವನು ಇವನಲ್ಲಿ ಬಾಲಕರ ಶಿರಸುಗಳು ಇರುವುದೆಂದು ಹೇಳಲು ರಾಜನು ದುಃಖದಿಂದ ಏನೆನ್ನುತ್ತಿದ್ದರದಂತೆಯೇ ಇದು ಏನು ಆಶ್ಚರ್ಯ ಇದು ಏನು ಎಂದು ಕರಗಿ ದುಃಖ ಪಡುವುದು ರಾಜ ಇದು ಏನು ಇದು ಏನು ಆಶ್ಚರ್ಯ ಇದು ಏನು ಮಾಯಾ ಇದು ಕರಗಿ ದುಃಖ ಪಡುವನು ಇದಕ್ಕೆ ಗತಿಯೇನೆಂದು ಬಳಲುವನು ಈಗ
ಇಂದು ಧರನೆ ಎನ್ನ ಕಾಯಯ್ಯ ಇದಕ್ಕೆ ಗತಿಜೇನೆಂದು ಬಳಲುವನು ಈಗ ಇಂದು ಧರನೆ ಎನ್ನ ಕಾಯಯ್ಯ ಈಗ ಇದು ಏನು ಆಶ್ಚರ್ಯ ಇದು ಏನು ಮಾಯ ಆ ಸಹಗಮನ ವಾಗುವೆ ಎನ್ನ ಗಂಡನ ಕೂಡೆ ಸಹಗಮನವಾಗುವೆ ಎನ್ನ ಗಂಡನ ಕೂಡೆ ಹಾಹಾಕಾರ ಪಡುತ್ತ ಬಾಲೆ ತಾನಿಂದೆ ಹರ ಹರ ಮಹದೇವ ಮುರಹರ ಮಾಧವ ಮರೆಯದೆ ಮನದೊಳು ಬಾಲೆ ತಾನ ಹರ ಹರ ಮಹದೇವ ಮುರಹರ ಮಾಧವ ಮರೆಯದೆ ಮನದೊಳು ಬಾಲೆ ಸಹಗಮನವಾಗುವೆ ಎಲ್ಲ ಗಂಡನ ಕೂಡೆ ಸಹಗಮನವಾಗುವೆ ಆ ಚರರುಗಳಿಗೆ ದೊರೆಯು ಹೇಳಿದ ಚರರುಗಳು ಹೇಳಿದೊರೆಯು ಭೈರ ಎಳೆದುಕೊಂಡು ಹೋಗಿರೆ ಇವನ ಎಳೆದುಕೊಂಡು ಹೋಗಿರೆ ಊರಾಚೆ ಎಂದು ನುಡಿದನು ರಾಜ ತಾನು 10,000 ಹೊನ್ನು ಕೊಡುವೆನೋ ಎಂದು 2 ಗಳಿಗೆ ಬಿಟ್ಟು ಉಲಹಗೆಂದ 10,000 ಹೊನ್ನು ಕೊಡುವೆನೋ ಎಂದ ಗುರುರಾಯ ನೀವಿನ್ನು ಎನ್ನ ಪರಾದವನು ಕ್ಷಮಿಸಬೇಕೆಂದ ರಾಜ ನುಡಿದನು ಎನ್ನ ಪರಾದವನು ಕ್ಷಮಿಸಬೇಕೆಂದು ರಾಜ ನುಡಿದನು ಬ್ರಹ್ಮ ಹತ್ಯವು ತನಗೆ ಪ್ರಾಪ್ತಿಯಾಗುತ್ತಲಿತ್ತು ಸ್ವಾಮಿ ನಿಮ್ಮ ಕರುಣದಿ ತಪ್ಪಿತು ಎನ್ನುತ್ತ
ಆದವನು ಕ್ಷಮಿಸಬೇಕು. ಆ ಆ ಆ ದೊರೆಯೇ ನನಗೆ ದೀರ್ಘಾಯುಷ್ಯ ಬರಲಯ್ಯ. ದೊರೆಯೇ ನಿನಗೆ ದೀರ್ಘಾಯುಷ್ಯ ಬರಲಯ್ಯ. ದೊರೆಯೇ ನಿನಗೆ ದೀರ್ಘಾಯುಷ್ಯ ಬರಲಯ್ಯ ಬರಲಯ್ಯ ಬರಲಯ್ಯ. ನೀನು ಕೇಳು ನನ್ನ ವೃತ್ತಾಂತವೆಲ್ಲ. ನೀನು ಕೇಳು ನನ್ನ ವೃತ್ತಾಂತವೆಲ್ಲ. ಶನಿರಾಜ ನನಗೆ ಒಂದು ಕಾಲು ಜಾವ ಘನಬಾಧೆ ಪಡಿಸಿದ ನಿನ್ನ ತಪ್ಪಿಲ್ಲ. ಶನಿರಾಜ ನನಗೆ ಒಂದು ಕಾಲು ಜಾವ ಘನಬಾಧೆ ಪಡಿಸಿದ ಘನಬಾಧೆ ಪಡಿಸಿದ ನಿನ್ನ ತಪ್ಪಿಲ್ಲ. ದೊರೆಯೇ ನಿನಗೆ ದೀರ್ಘಾಯುಷ್ಯ ಬರಲಯ್ಯ. ಆಂಗ ಶನಿಯು ನಿನ್ನ ಮಹಿಮೆಯನ್ನು ಹೇಳುವರೆ ಆಗೋದಿಲ್ಲ. ಶನಿಯು ನಿನ್ನ ಮಹಿಮೆಯನ್ನು ಹೇಳುವರೆ ಆಗೋದಿಲ್ಲ ಆಗೋದಿಲ್ಲ. ನಿನ್ನ ಮಹಿಮೆ ನೀನೇ ಬಲ್ಲೆಯ ನೀನೇ ಬಲ್ಲೆಯ. ಶನಿಯು ನಿನ್ನ ಮಹಿಮೆಯನ್ನು ಹೇಳುವಾರೆ ಆಗೋದಿಲ್ಲ. ನಿನ್ನ ಮಹಿಮೆ ನೀನೇ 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 ಬಲ್ಲೆಯ. ನನ್ನ ಮೇಗಳ ಆಣೆ ಕೇಳು ನೀನು ಕಷ್ಟ ನರರಿಗಿನ್ನು ಕೊಡದಿರು ನೀನು ಎಂದನು. ನನ್ನ ಮೇಗಳ ಆಣೆ ಕೇಳು ನೀನು ಕಷ್ಟ ನರರಿಗಿನ್ನು ಕೊಡದಿರು ಕೊಡದಿರು ನೀನು ಎಂದನು. ಶನಿರಾಜ ಎನ್ನ ಮಾತು ನಡೆಸು ಎಂದನು. ಓ ಎನ್ನ ಮಾತು ಶನಿರಾಜ ನೀ ನಡೆಸು ಎಂದನು. ಶನಿಯು ನಿನ್ನ ಮಹಿಮೆಯನ್ನು ಹೇಳುವಾರೆ ಆಗೋದಿಲ್ಲ ಆಗೋದಿಲ್ಲ. ನಿನ್ನ ಮಹಿಮೆ ನೀನೇ
ಬಲ್ಲೆಯ ನಿನ್ನ ಮಹಿಮೆ ನೀನೇ ಬಲ್ಲೆಯ ಆ ಆ ಗುರುವೇ ನಿಮ್ಮಯ್ಯ ಚರಣ ಭಜನೆಯ ಆರು ಮಾಡುವರು ನಿಮ್ಮಯ ಚರಣ ಭಜನೆಯ ಆರು ಮಾಡುವರೋ ಅವರಿಗೆ ನಾನು ಪೀಡಿಸುವುದಿಲ್ಲ ಎಂದು ಹೇಳಿ ಹೊರಟು ಈಶ್ವರನ ಬಳಿಗೆ ಬಂದು ಏನೆಂದು ಪೇಳುತ್ತಿದ್ದರದೆಂತೆನೆ ಆ ಶಿವನೇ ಗಂಗಾಧರನೇ ಭವರೋಗ ವೈದ್ಯನೇ ಭವರೋಗ ವೈದ್ಯನೇ ದೇವರ ದೇವ ನೀನೇ ದೇವರ ದೇವ ನೀನೇ ಶಂಭುಲಿಂಗನೇ ನಿಮ್ಮ ರಾಶಿಗೆ ನಾನು ಬರುವೆನು ಎಂದನು ನಿಮ್ಮ ರಾಶಿಗೆ ನಾನು ಬರುವೆನು ಎಂದನು ಶಂಕರ ನಮಗೆ ಅಭಯ ಕೊಟ್ಟು ಕಾಯು ಶಂಕರ ನಮಗೆ ಅಭಯ ಕೊಟ್ಟು ಕಾಯೋ ಶಿವನೇ ಗಂಗಾಧರನೇ ಭವರೋಗ ವೈದ್ಯನೇ ದೇವರ ದೇವಾನೀನೇ ಶಂಭುಲಿಂಗನೇ ದೇವಾ ಏನೋ ಶನಿ ರಾಜನೇ ಏನ ಮಾಡಿದೆ ನೀನು ಏನ ಮಾಡಿದೆ ನೀನು ನನ್ನ ಪಿಡಿಯುವೆನೆಂದು ಬಂದೆ ನೀನಿಂದು ನನ್ನ ಪಿಡಿಯುವೆನೆಂದು ಬಂದೆ ನೀನಿಂದು ಶಿವ ಶಿವ ಮಹಾದೇವ ಮೂರು ಲೋಕವು ಈಗ ಶಿವ ಶಿವ ಮಹಾದೇವ ಮೂರು ಲೋಕವು ಈಗ ಶಿವನೇ ನಿಮ್ಮ ಭಯದಿ ಇರುವುದು ಬೇಗ ಶಿವನೇ ನಿಮ್ಮ ಭಯದಿ ಇರುವುದು ಬೇಗ ಏನು ಶನಿ ರಾಜನೇ ಏನು ಮಾಡಿದೆ ನೀನು ಓ ಇಂತೆಂದು ಶನಿ ರಾಜನು ರಾಮಚಂದ್ರನ ರಾಶಿಗೆ ಬಂದು
ರಾಮನನ್ನು ವನವಾಸ ಮಾಡಿಸಿದನು. ಸೀತಾದೇವಿಗೆ ಗ್ರಹ ಬರಲು ಸೀತಾದೇವಿಗೆ ಗ್ರಹ ಬರಲು ರಾವಣನು ಕದ್ದೊಯ್ಯಲು ಸೀತಾದೇವಿಗೆ ಗ್ರಹ ಬರಲು ರಾವಣನು ಕದ್ದೊಯ್ಯಲು ರಾವಣನು ನವಗ್ರಹದೊಳಗೆಲ್ಲ ಸೆರೆ ಬಂಧನದೊಳು ಇರಿಸಿರಲು ನಾರದನು ಬಂದು ಶನಿದೇವರಿಗೆ ಏನೆಲ್ಲುತ್ತಿರ್ದಾರದೆಂದೇನೆ ಆ ಶನಿಯ ಕಂಡು ನಾರದ ಕೇಳಿದ ನೀನು ಫಲವಂತ ಗ್ರಹ ಕೇಳಿ ನೀನು ಬಲವಂತ ಗ್ರಹ ಕೇಳಿ ಈಗ ರಾವಣನ ಮಂಚ ದಡಿಯೋಳು ಆಗಿ ಈಗ ರಾವಣ ಮಂಚ ದಡಿಯಳು ಹಾಕಿ ಈಗ ಶನಿಯ ಕಂಡು ನಾರದ ಕೇಳಿದ ನೀನು ಬಲವಂತ ಗ್ರಹ ಕೇಳಿ ಇಲ್ದದು ನಾರದರು ಶನೆಯ ಕೂಡ ಮಾತನಾಡಿ ರಾವಣನ ಬಳಿಗೆ ಬಂದು ರಾವಣನ ಬಳಿಗೆ ಬಂದು ಏನೆಲ್ಲುತ್ತಿರ್ದಾರದಂತೇನೆ ದೈತ್ಯ ರಾಜನೇ ಕೇಳು ದೈತ್ಯ ರಾಜನೇ ಕೇಳು ತನ್ನ ವೈರಿಗಳಿಗೆ ಸತ್ಯವೆನಿಸಲು ಬೇಡ ತನ್ನ ವೈರಿಗಳಿಗೆ ಸತ್ಯವೆನಿಸಲು ಬೇಡ ಕೇಳಯ್ಯ ದೈತ್ಯ ರಾಜನೇ ಕೇಳು ಶನಿ ರಾಜನ ದೃಷ್ಟಿ ರಾವಣನ ಕಡೆಗಾಗೆ
ವಂಶವೆಲ್ಲ ಹೋಗಿ ಹರಿಶ್ಚಂದ್ರನ ಪಿಡಿದು ಭಾರಿ ದುಃಖವ ಕೊಟ್ಟು ಭಾರಿ ಮಗನ ಕ್ರಯವ ಮಾಡಿಸಿ ಬಿಟ್ಟು ಶನಿರಾಜನ ದೃಷ್ಟಿ ರಾವಣನ ಕಡೆಗಾಗಿ ಗೆಲ್ದೆಂದು ಶನಿದೇವರು ಚಂದ್ರನಿಗೂ ಕಷ್ಟ ಕೊಟ್ಟಿರುವೆನು ಚಂದ್ರನಿಗೂ ಕಷ್ಟ ಕೊಟ್ಟಿರುವೆನು ಇಂದ್ರನಿಗೂ ಸಹ ಕಳಂಕ ಹಚ್ಚಿರುವೆನು ಇನ್ನು ಕೌರವ ಪಾಂಡವರಿಗೂ ಕಷ್ಟ ಕೊಟ್ಟಿರುವೆನು ಇನ್ನು ಕೌರವ ಪಾಂಡವರಿಗೂ ಕಷ್ಟ ಕೊಟ್ಟಿರುವೆನು ಮತ್ತು ಶಮಂತಕ ಮಣಿಯನ್ನು ಕದ್ದನೆಂಬ ಅಪವಾದವನ್ನು ಶಮಂತಕ ಮಣಿಯನ್ನು ಕದ್ದನೆಂಬ ಅಪವಾದವನ್ನು ಶ್ರೀಕೃಷ್ಣನಿಗೂ ಮಾಡಿರುತ್ತೇನೆ ಎಂದು ಹೇಳಲು ವಿಕ್ರಮರಾಜನು ಶನಿದೇವರಿಗೆ ಏನೆಂದು ಹೇಳುತ್ತಿದ್ದಾರದೆಂದೇನೆ ರಾಜ ವಿಕ್ರಮ ಎದ್ದು ಹೊರಟನು ರಾಜ ವಿಕ್ರಮ ಗೆದ್ದು ತಕ್ಷಣ ದೇವ ಶನಿಜ ಚರಣ ಪಿಡಿದು ಮೂಜಗಕ್ಕೆ ಬಲವಂತ ದೇವನೇ ಕಾಯೋ ಎನ್ನ ಮೂಜಗಕ್ಕೆ ಬಲವಂತ ದೇವನೇ ಕಾಯೋ ನಾನು ಧನ್ಯನಾದೆ ಕೇಳಿಲ್ಲು ನಿನ್ನ ಚರಣವು ಜನಗೆ ದೊರೆಯಲು ಧನ್ಯನಾದೆ ನಾನು ಧನ್ಯನಾದೆ ಕೇಳಿಲ್ಲು ನಿನ್ನ ಚರಣವು ಜನಗೆ ದೊರೆಯಲು ನಿನ್ನ ಚರಣವು ಜನಗೆ ದೊರೆಯಲು ಧನ್ಯನಾದೆ ದಿನನಾಥನೇ ಚರಣು ಪಕ್ಷಿದು ಜನ್ನ ದೀನನಾಥನೇ ಶರಣು ರಕ್ಷಿಸು ಪಾಲಿಸು ರಾಜ ವಿಕ್ರಮ ಎದ್ದು ತಕ್ಷಣ ದೇವ ಶನಿಜ ಚರಣ ಪಿಡಿದು ಧನ್ಯ ಧನ್ಯ ರಾಜ ನಿನ್ನ
ಸತ್ಯ ಕೆಣೆಯೇ ಧನ್ಯ ಧನ್ಯ ರಾಜ ನಿನ್ನ ಸತ್ಯ ಕೆಣೆಯೇ ಇನ್ನು ಎಣಿಸುವ ಯಾರು ನಾನು ಕಾಣೆನು ಇನ್ನು ಎಣೆಯುವ ಯಾರು ನಾನು ಕಾಣೆನು ಇಷ್ಟಾರ್ಥವ ಕೊಡುವೆ ಇಷ್ಟಾರ್ಥವ ಕೊಡುವೆ ಕಷ್ಟವ ಪರಿಹರಿಸುವೆ ನಿಷ್ಠೆಯೊಳ್ ಬಜಿಪರಿಗೆ ಕೇಳು ವಿಕ್ರಮನೇ ಇಷ್ಟಾರ್ಥವ ಕೊಡುವೆ ಕಷ್ಟವ ಹರಿಸುವೆ ನಿಷ್ಠೆಯೊಳ್ ಬಜಿಪರಿಗೆ ಕೇಳು ವಿಕ್ರಮನೇ ಧನ್ಯ ಧನ್ಯ ರಾಜ ಧನ್ಯ ಧನ್ಯ ಇಂತೆಂದು ಈ ಗ್ರಂಥವನ್ನು ಹಗಲಿರುಳು ದಿನ ಪ್ರತಿಯು ಭಜಿಸುವ ಸಾಗದಿದ್ಯಾಗ್ಯು ಶನಿವಾರದ ದಿವಸ ಓದುವಂತ ಪೂಜೆ ಮಾಡುವಂತ ಶನಿವಾರದ ದಿವಸ ಓದುವಂತ ಪೂಜೆ ಮಾಡುವಂತ ನರರಿಗೆ ನಾನು ಎಂದಿಗೂ ಪೀಡಿಸುವುದಿಲ್ಲ ಬೇಡಿದ ವರವನ್ನು ಕೊಡುವೆನೆಂದು ವಿಕ್ರಮನ ಕೂಡೆ ಶನಿದೇವರು ಈ ಮಾತು ಸತ್ಯವೆಂದು ಹೇಳಿ ವಿಕ್ರಮನ ಕೂಡೆ ಶನಿದೇವರು ಈ ಮಾತು ಸತ್ಯವೆಂದು ಹೇಳಿ ತಮ್ಮ ನಿಜ ಸ್ಥಾನಗೆ ವಿಜಯವವು ಗೈದರು ವಿಜಯವಂ ಗೈದರು ಆ ರಾಜಾ ರಾಕ್ಷಸ ರೂಪಂ ಪ್ರಧಾನಂ ವ್ಯಾಘ್ರರೂಪಂ ಪರಿವಾರಂ ಸ್ವಾನರೂಪಂ ಯಥಾ ರಾಜ ತಥಾ ಪ್ರಜಾಹ ಅನ್ನು ಶ್ಲೋಕಾರ್ಥುಡು ಪನ್ಪಿರ್ ರಾಜ ರಕ್ಕಸಾಯೆ ಬೊಕ್ಕದ ಗುಲ್ಬುರ ಬೀಲ ಬಂದಾಯ ಲೆಕ್ಕಾಂಡು ಇಡೀ ಒಂಜಿ ವ್ಯವಸ್ಥೆಡು ಏರ್ಲ ಅವರಿ ನಿರಪರಾಧಿಗ ಶಿಕ್ಷಾವರವಲ್ಲಿ ಪನ್ಪುನ ಧೈರ್ಯವನ್ನು ತಾಳೆರೆಗೆ ನವಗ್ರಹಾಧಿಪತಿ ಆಯ್ನ ಶನಿದೇವರ ಬುರ್ಜೆರು ಎಂದು ನಮ್ಮ ಆಲೋಚನೆ ಮಲ್ಪಡು ಆ ಮೂಲಕವಾದ ವಿಕ್ರಮಾದಿತ್ಯರು ಚಾರನ್ನಕುಲು ದೊರದರಣೆ ಹೋಯ್ತೊಂದು ಪೋಪೇರು ಹೋಯ್ತೊಂದು ಪೋದು ಬೆಚ್ಚ ದುಮ್ಮುದ ಪೊಯ್ಯದ ರಾಶಿದಲ್ಪ ಉಂತಾದು ಏನ್ಲೆಪ್ಪ ಭಗವದ್ಭಕ್ತರೇ ನವಗ್ರಹಾಧಿಪತಿ ಆಯ್ನ ಶನಿದೇವರು ಏರೆಗೋಲು ಕಷ್ಟಕೊರಿಯಡ್ಡ ದಾದಾಪುಂಡು ನಮ್ಮ ತೆರಿಯೋಡ ಆಪುಂಡು ವೀರೇ ಶೂರೇ ಗಣಗಂಭೀರೆಯಾದು ಜಂಬೂದೀಪಗೂ ಅಧಿಪತಿಯಾದು ಕೇವಲವಾಯನ ಜಂಜಿ ಬಂಗಾರದ ಒಂಜಿ ಎಲ್ಯವಾಯನ ಪ್ರಕರಣಡು ವಿಕ್ರಮಾದಿತ್ಯರೇನು ತನ್ನನೇ ಸಾಮಂತ್ಯ ರಾಜ ಆಯನ ಚಂದ್ರಸೇನನ ರಾಜಾಜ್ಞದ ಪ್ರಕಾರವಾದು
ಗೋಂಡಾರಣ್ಯ ಪ್ರದೇಶೊಡ್ದು ತಾನು ಇತ್ತಿನಾರು ಲಡ್ಡು ನುಪ್ಪುದ ರುಣಕು ಬೂರಿಯರು ಇನಿ ಬೆಚ್ಚ ದುಂಬುದ ಪೊಯ್ಯದ ರಾಶಿದಲ್ಪ ಬತದು ಚಂದ್ರಶೇನ ಭೂಪತಿನ ನುಪ್ಪು ತಿನ್ಪುನ 2 ಜನ ಕಟುಕೆರ್ನಗಲು ಕೈಕೊರು ಕಾರು ಕೊರು ಒಂದು ಪನ್ಪುನ ಆ ಒಂದು ಸಮಯ ಬತ್ತನಂದಾಂಡವು ಶನಿ ಎಂದು ನಮ್ಮ ಅರ್ಥವಂತೂ ನೋಡು. ಶನೀಶ್ವರಿ ತಲ ಕಮ್ಮಿದಾರೆ ನೀಲಾಂಜನ ಸಮವಾಸಂ ರವಿಪುತ್ರಂ ಯಮಾಗ್ರಜಂ ಛಾಯ ಮಾರ್ತಾಂಡ ಸಂಭೂತಂ ತನ್ನಮಾಮಿ ಶನೀಶ್ವರಂ ಶ್ಲೋಕಾರ್ಥಡು ಇಡೀ ಜಗತ್ತನೇ ತನ್ನ ಅಂತರಾಲೊಡದಿ ಒಂದು ನವಗ್ರಹಟೇ ಶ್ರೇಷ್ಠ ಜ್ಯೇಷ್ಠ ಒಂದು ಇತ್ತಿನಂಚಿನ ಭಗವಂತೆ ನೆನಪುರ ತೂವಂದೆ ಕೊಲ್ಲರೆ ಸಾಧ್ಯ ಉಂಡ ಆಂಡ 7 ವರ್ಷದ ಭಾಷೆ ವಿಕ್ರಮಾದಿತ್ಯಗೆ ಪಾಡ್ದೆ ಬಂಪುನ ಕಠೋರವಾಯಿರಂಚಿನ ಆ ಒಂದು ಸತ್ಯವನ್ನು ಪತೊಂದು ಕಷ್ಟ ತಿಕ್ಕೊಂದುಂಡೆ ವಿಕ್ರಮಾದಿತ್ಯಗೆ ಹೊರವನೆ ಕಷ್ಟ ಬರ್ಪುಂಡು ಕೈಕಾರನ ಕೇನ್ನಂಚಿನ ಹೊರ್ತುಡು ಮನಸ್ಸುಡ ಆಲೋಚನೆ ಮಲ್ಪೇರು ವಿಕ್ರಮಾದಿತ್ಯರು ನಾವು ಮಾತ ತಿರುಡಾಯಿನ ವಿಷಯ ಈ ಭೂಮಿಡು ಪುಣ್ಯಜೀವಿಲಾದು ಕರ್ಮಜೀವಿಲಾದು ನಾವು ಮಾತ ಇತ್ತಿನಗುಲು ಶನೀಶ್ವರ ಮಹಾತ್ಮೆಯ ವಿಕ್ರಮಾದಿತ್ಯನ ಚರಿತ್ರೆ ಒಂದು ಒಂದೇನು ಕೇಳದು ಪಾವನವಾಪಿನಂಚಿ ನಾವು ಮಾತಿರಲ್ಲ ಈ ಒಂದು ಅಧ್ಯಾಯದ ಪುಣ್ಯಬಾಯಿನ ಈ ಒಂದು ಭಾಗ ಒಂದು ಶನೀಶ್ವರ ಮಹಾತ್ಮೆಡು ನಮ್ಮ ಆಲೋಚನೆ ಮಲ್ತನಂದಾಂಡ ಕೈಕಾರಣಕ್ಕೆ ಅನ್ನಗ ನಮ್ಮ ಸಮೇತ ಎನ್ನೋಡು ಬುದ್ಧಿಜೀವಿಲಾಯ ನಾವು ಮಾತಿರಲ್ಲ ಪ್ರತಿ ಒಂಜಿ ಕತೆಟ್ಲ ಇಪ್ಪು ನಂಜಿ ವಿಶೇಷವಾಯಿನ ಹೊರತುಡು ವಿಕ್ರಮಾದಿತ್ಯರು ತನ್ನ ಕೈಕಾರದ ಬಗ್ಗೆ ಅನುಸದ ಆಲೋಚನೆ ಮಾಡ್ತೀರು. ಅಯ್ಯೋ ದೇವಿ ಉಮಾ ನಾರಾಯಣಿ ಕಾಳಿ ಕಬರ್ದಿನಿ ಮೈಸಾಸುರ ಮರ್ದಿನಿ ವರದೆ ಕಾಳಿ ಕಾತ್ಯಾಯನಿ ಉಮಾಶಂಕರಿ ದೇವಿ ಭವಾನಿ ದುರ್ಗೆ ಮಂಗಳಾಂಬಿಕೆ ಓಯಣ್ಣಪ್ಪೆ ಉಜ್ಜಯಿನಿದ ಮಹಾಕಾಳೇಶ್ವರಿ ದೇವಿ. ಅಯ್ಯೋ ದೇವಿ ಅನುಗ್ರಹಕಾರಿಣಿಯಾಯ ನಂಜಿನ ದೇವರೇ ಫಲ ಅನಿಷ್ಟಕಾರಿಣಿಯ ಪೂಜೆರು ಯಾನ ತೆರಿದಿನಾಯೇ ಆಂಡ ಇನಿ ಎನ್ನ ಕೈನಿಕೇನು ಮೇರೆ ಎನ್ನ ಕಾರಣಿಕೇನು ಮೇರೆ ಅವೇತು ಅನ್ನದಾನ ವಸತಿದಾನ ಗೋದಾನ ಮಂತದು ಪುಣ್ಯಭೂಮಿಯಾಯನ ಜಂಬೂದೀಪಕ ಅರಸುವಾಯನ ವಿಕ್ರಮಾದಿತ್ಯರ್ನ ಕೈನಿಕೆಯನ್ನ ಒಂಜತ್ತು ರಡ್ಡತ್ತು ಮೂಜಿಸರಿ ಜೀವಂತವಾದ ಸ್ವರ್ಗಕ್ಕೆ ಪೋಯಿದಂಚಿನ ಎನ್ನ ಕಾರು ಅವೇತೋ ಪುಣ್ಯಕ್ಷೇತ್ರಗಳ ತೀರ್ಥ ಸಂದರ್ಶನ ಮಲ್ತದು ಅವೇತೋ ಭರತ ಖಂಡದ ಚಕ್ರವರ್ತಿ ನಗಲು ಬತದು ತನ್ನದಾಯನಂಜಿನ ಕಪ್ಪಗಾಣಿಗಳನ್ನು ಏತೋ ದೂರದೀದು ಎನ್ನ ಪಾದವು ನಮಸ್ಕಾರ ಪೂರ್ತಿನಂಚಿನ ಆ ಪುಣ್ಯ ಪಾದೋಲೇನು ಇನೀ ಕಟುಕಿರನಗುಲು ಕೇನುವೆರೆ ಅಂಡ ಕೊರಂದೆ ಕುಲ್ಲರೆ ಸಾಧ್ಯಜಿದಾಯೇ ನವಗ್ರಹಾಧಿಪತಿಯಾಯನ ಶನಿದೇವರನ್ನ ರಾಜಸ್ಥಾನೊಡನಿ ಪಾತಿರ ಬಂತೇರು ವಿಕ್ರಮಾನಿ ನನ್ನ ಬುಡಯೇ ಅನ್ನ ಪಾತಿರ ಆರವೇನು ಮುಗಿಪೋಡು ನಾಂಡ ಎನ್ನ ಕೈಕಾರನ್ನು ಕೊರಡು ಬಂದ ಉದ್ದೇಶ ದಿವಂದು ಸರ್ವದೇವರೆಲ್ಲ ನೆನೆತ್ತೊಂದು ಈ ಪ್ರಪಂಚಡು ಶಕ್ತಿ ಬಂದಿತ್ತನಂದಾಂಡ ಖಂಡಿತವಾದಿ ಈ ಕೈಕಾರನ ಪಿರಪಡೆವೆ ಅಂದು ಪಣದು ಕಟುಕೆರೆ ಕೈಕಾರನ್ನು ಕೊರ್ನಗೋ ಕರಾಳವಾಯಿನಂಚಿನ ಕತ್ತಿಡು 2 ಕೈನ ಕಡ್ತದು ಒಂತೆ ಪುರ್ತುಡಿ 2 ಕಾರಣಕ್ಕೆ ಎನ್ನಗ 2 ಕಾರನ್ಲ ಕಡುಪುಯರು ಕೈಕಾರು ಕಳೆವನ್ಯ ವಿಕ್ರಮಾದಿತ್ಯೇ ಕರ ಚರಣ ವಿರಹಿತೆಯಾದು ತುಂಡು ದೇಹ ದಿಂಡು ಶರೀರ ಪೆಚ್ಚ ದುಂಬುಡು ಪೊಯ್ಯಡು ರಣಲ್ಲಂಚಿನ ಆ ಪರಿಸ್ಥಿತಿ ಅಯ್ಯೋ ದೇವರೇ ನಮ್ಮ ಆಲೋಚನೆ ಮಲ್ಪೊಡು ಏರೆಗಾಣ್ಲರ ಈ ದೈನ್ಯವಾಯಿನ ಸ್ಥಿತಿ ಬರ್ರೆ ಸಾಧ್ಯಜ್ಜಿ ದಾಯಿಗೋಸ್ಕರವಾದ ಶನೀಶ್ವರ ದೇವರಿಂಚ ಮಲ್ತಿರಂದು ನಮ್ಮ ಎನ್ನಣಂದಾಂಡ ನವಗ್ರಹಾಧಿಪತಿಯಾಯನ ಶನಿದೇವರಿಗೂ ಆನಿಭಾಷೆ ಪಾಡ್ದಿನಂಚಿನ ವಿಕ್ರಮಾದಿತ್ಯ ಧರಣಿ ದೇವಿಗೆ ದೊಂಕುದೇರಾಕಾರ ಚಪ್ಪಾಳೆ ತಟ್ಟದ ವಿಕ್ರಮಾದಿತ್ಯಗೂ ತೆಲ್ತದೇರು ಒಂದು ಈ ಸನ್ನಿವೇಶ ನಿರ್ಮಾಣ ನಲ್ಪ ಕೈಕಾರಣ ಕಳೆವೊಂದು ಬೋರುಗುಡ್ಡೆ ಪ್ರದೇಶದ ನರಳಂಚಿನ ಪರಿಸ್ಥಿತಿ ಬಂದಾಗ ಹಿಂಚಿಡ್ದು ಐತ ಕುರುಹುನ ಕನತದ ಚಂದ್ರಶೇನ ಭೂಪತಿಗೂ ಆ ಬೇಲೆದ ಕುಲು ಪನ್ಪೇರು ರಾಜ ಚಂದ್ರಶೇನ ಭೂಪತಿ ಖಂಡಿತವಾದ ಏನೇನ ಬದುಕರೆ ಸಾಧ್ಯಜ್ಜಿ ಏರ್ಲ ಅನ್ನ ನೀರು ಕೊರಂದಿ ಲೆಕ್ಕ ಎಂಕುಲು ಡಂಗುರನ್ನು ಪಾಡ್ದ ಈರಿನ ರಾಜ್ಞಾಜ್ಞೆಯನ್ನು ಪರಿಪಾಲಿಸದ ಈರು ಪಂತರ ಪೋನಾಗನೆ ಅನ್ನ ನೀರು ಏರಾಣ್ಲೆ ಕೊರನೊಂದಂಡ ಚಂದ್ರಶೇನನ ಈ ಭೂಮಿನೆತ್ತಿನ ಬಕ್ಲೆ ಲಾಂಚಿನ ಗತಿ ಬರ್ಪುಣ ಒಂದು ಪನ್ನಗ ಆ ಪ್ರಕಾರವಾದ ಎಂಕುಲು ಮಲ್ತು ಬೈದನ್ನಗ ಚಂದ್ರಶೇನ ಭೂಪತಿ ಆಯನಾತೆಗೆ ಇಪ್ಪುವೆ ವಿಕ್ರಮಾದಿತ್ಯರು ಪುರಳೊಂದು ಗುಡ್ಡ ಸಾದಿಡು ಉಪ್ಪುವೆರು ಇಂಚಿಡ್ದು ಒಂಜಿ ಘಟನೆ ಭಾರೀ ಮಲ್ಲ ನಡತ್ಪೋಪುಂಡು ಮನಸ್ಸುಡು ಆಲೋಚನೆ ಮಲ್ಪೇರು ವಿಕ್ರಮಾದಿತ್ಯರು ಅನ್ಯಥಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ. ಓ ದೇವರೇ, ಓ ದೇವಿ, ಓ ಭಗವತಿ, ಸರ್ವಮಂಗಳ ಮಾಂಗಲ್ಯೆ ಶಿವೇ ಸರ್ವಾರ್ಥ ಸಾಧಿತೆ ಶರಣೇ ತ್ರಯಂಬಿಕೆ ದೇವಿ ನಾರಾಯಣಿ ನಮೋಸ್ತುತೆ. ನಮಸ್ತೆ ತು ಮಹಾಮಾಯೆ ಶ್ರೀಪೀಠೆ ಸುರಪೂಜಿತೆ ಶಂಖಚಕ್ರ ಗದಾಸ್ತೆ ಮಹಾಲಕ್ಷ್ಮಿ ನಮೋಸ್ತುತೆ ಬಂತ ಶ್ಲೋಕಾರ್ಥಡು ಉಜ್ಜಯಿನಿದ ಮಹಾಕಾಳಿ ದೇವಿಯಾಯನ ಇರೆಗೆ ಮಂಗಳಾರತಿ ನನ್ನ ಈ ಕೈ ಇಜ್ಜಿನ್ ಬಂತ ಚಿಂತೆ ಹಿಡ್ದಲ ಇನಿ ಬಂಜಿದ ಬಡವಗೋಸ್ಕರವಾದ ವಿಕ್ರಮಾದಿತ್ಯಗರಡು ನುಪ್ಪುಜ್ಜಾಂದ ಲೆಕ್ಕ ಅದು ಪೋಂಡೆ ಅನ್ನಪೂರ್ಣೆ ಸದಾಪೂರ್ಣೆ ಶಂಕರಿ ಪ್ರಾಣವಲ್ಲಭೆ ಜ್ಞಾನವೈರಾಗ್ಯ ದೇವಿ ಭಿಕ್ಷಾಂ ದೇಹಿ ಪಾರ್ವತಿ ಬಂತಲ್ಲ ಶ್ಲೋಕದ ಅರ್ಥನೂ ಇನ್ನು ವಿಕ್ರಮಾದಿತ್ಯ ತಿರಿಯಂದು ಲೆಕ್ಕ ಅದು ಪೋಂಡೆ ದೇವಿ ಕೈಕಾರು ಕಳೆವೊಂದು ಬೋರುಗುಡ್ಡೆ ಪ್ರದೇಶಡು ನುಪ್ಪು ನೀರಿಗೋಸ್ಕರವಾದ ನರಳಾಡು ನಂಜಿನ ದೈನ್ಯವಾಯಿನ ಸ್ಥಿತಿ ಎನ್ನ ಪಾಲಿಗೆ ಬತ್ತಂಡೆ ಅಂದು ಪನ್ನಗೋ
ಮನಸ್ಸುಡು ಆಲೋಚನೆ ಮಲ್ಪೇರು ನನಯಾನು ಏರೆಲ್ಲ ಧ್ಯಾನ ಮಲ್ಪನತ್ತು ಹೆಂಗೆ ಕಷ್ಟ ಕೊರಿನಂಚಿನ ದೇವೇರು ಎಲ್ಲ ಬ್ರಾಹ್ಮಣೋತ್ತರು ಬಂತಿರಂಚಿ ಪಾದ್ಯರುಂಡು ಕೋಪದೃಷ್ಟಿಯುಳು ಕಷ್ಟ ಕೊಡುವ ಶಾಂತನಾಗಿ ತಾನು ಒಲಿಯಲು ಗೊತ್ತು ಇಲ್ಲದ ಭಾಗ್ಯ ಕೊಡುವನು ಸತ್ಪುರುಷ ಅಂತ ಪಂತಿನ ಆ ಬಾತಿರೋನು ಮನಸ್ಸುಡ ಆಲೋಚನೆ ಮಲ್ತೊಂದು ಓ ಶನೀಶ್ವರ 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 ಪಡೆದು ತಾನು ಮನಸ್ಸುಡ ಆಲೋಚನೆ ಮಲ್ತೊಂದು ಶನಿದೇವರನು ಓ ಶನೀಶ್ವರ ಕಾಕವಾಹನ ಮಂದರಾಯ ಬಬ್ರುವೆ ಪಿಂಗಾಕ್ಷ ಕೋಮಂಚು ಗೋವರ್ಧ ಕಲಿಪುರುಷ ಓ ನವಗ್ರಹಾಧಿಪತಿಯೇ ವಿಕ್ರಮಾದಿತ್ಯ ದಾದಾಳ್ಳ ಈರ್ನ ಅನುಗ್ರಹ ಬೋಡು ಒಂದು ಪನ್ನಗೋ ತನ್ನ ರೋಹಿಣಿ ಶತಕೊಡು ಕಕ್ಕೆದ ಮಿತ್ತು ಸವಾರಿ ಮಲ್ತೊಂದು ನವಗ್ರಹಡು ಶ್ರೇಷ್ಠ ಜ್ಯೇಷ್ಠವಾಯ ನಂಚಿನ ಗ್ರಹಮಂಡಲೋಡೆತ್ತಿನಂಚಿನ ದೇವರು ತೀರ್ಥತು ಪೇರಿಗೆ ಅಯ್ಯೋ ದೇವರೇ ಏರು ಬುಗುಲೋ ಕೊಡು ನಪ್ಪು ನೀರಿಗೋಸ್ಕರವಾದ ಹೊರಳಾಡು ನಂಚಿನೈ ಅಂಚಂಡ ಏರಡು ನಪ್ಪು ನೀರಿಜ್ಜಾಂದಿಲೆ ಕಾಯಿನಿ ಸಾಮಂತರಾಜಯನ ಚಂದ್ರಶೇನ ಭೂಪತಿ ಹಿಡಿದು ಕೈಕಾರ ಕಟ್ಪದೆಂದಂಡವು ನ್ಯಾಯ ನುಪ್ಪು ನೀರಿಜ್ಜಾಂದಿಲೆಕ ಮಲ್ಪುನಂಚಿನವು ನ್ಯಾಯ ಅಥವಾ ಅನ್ಯಾಯ ಈ ಪ್ರಪಂಚಡು ಏರೆಗಲ ನುಪ್ಪು ನೀರಿಜ್ಜಾಂದಿಲೆಕ ಮಲ್ಪುನಂಚಿನ ಅರ್ಹತೆ ಏರೆಗಲ ಇಜ್ಜಿಂದಾಂಡ ಯಾನು ಖಂಡಿತವಾದ ವಿಕ್ರಮಾದಿತ್ಯಗಿದ್ದ ಒಲಿವು ನತ್ತು ಪ್ರತ್ಯಕ್ಷಾಪಿನ ಪೊರ್ತು ನನೊಂಜಿ ದಿನ ಉಂಡು ಕರುಣಾಸಾಗರವಾಯನ ದೇವೇರು ಎಂದು ಕಂಡೆ ಅಜಂಡ ಎಲ್ಲೆ ಭೂಲೋಕೊಡು ಈ ಒಂಜಿ ಪ್ರಸಂಗೊಡು ಈ ಒಂಜಿ ಪೊರ್ತುಡು ಯಾನು ಒಂಜಿ ಚೂರ್ಲ ಅನುಗ್ರಹ ಇಜಿಂದಾಂಡ ನವಗ್ರಹಾಧಿಪತಿ ನನ್ನ ಲೋಕ ಕೊಂಡಾಡ್ರೆ ಸಾಧ್ಯ ಉಂಡ ಎಲ್ಲೆ ಬುದ್ಧಿ ಜೀವಿಲ್ ನಕಲು ಎಂಕಲ ವಿಕ್ರಮಗಳ ನಡಪಿನ ಈ ಜನ್ಮ ಚರಿತ್ರೆಡು ಶನಿದೇವರ ಅಂದು ಪನ್ಪುನ ಕಾಲವರ್ರ ಸಾಧ್ಯ ಉಂಡು ಮಾನವೇ ಪನ್ಪುನವು ಮಹಾತ್ಮ್ಯಾಪನ ಗುಣಕ್ಕುಲು ಅಡಕವಾದ ಬನ್ನಗ ನವಗ್ರಹಾಧಿಪತಿ ಆಯನಂಚಿನ ಶನಿದೇವರು ಚಂದ್ರಶೇನ ಭೂಪತಿಗೆ ಕಣಗಟ್ಟದ ಬರ್ಪೇರು ರಾತ್ರಿಡು ಜೈದಿನಂಚಿನ ಆ ಚಂದ್ರಶೇನ ಭೂಪತಿ ಕನೊಟ್ಟು ಬದದು ಕೈಕಾರು ಕಳೆದು ಹೋತಿನಾಗ ತಸ್ಕರಗ ನುಪ್ಪು ನೀರು ಕೊರಲ ಅಂದು ಬನ್ನಗ ಓಲ ವಿಚಾರದಿರಂದೆ ಬಲ್ಪುಗುಲಕಿನ ಇಡೀ ರಾಜ್ಯೊಡಿ ಡಂಗುರ ಪಾಡು ಬಿಟ್ಪೆ ಚಂದ್ರಶೇನೆ ನಮ್ಮ ಕಲುವೆ ಬಣ್ಣದ ಏರು ನಮ್ಮ ಕೈಕಾರು ಕಡ್ದನಾಗ ನಪ್ಪು ನೀರು ಕೊರಲೆ ಎಂದು ಪನ್ನಗ ಇಡೀ ಊರ್ದಕ್ಕಲು ಮಾತೇರಲ ವಿಕ್ರಮಾದಿತ್ಯರಿಗೆ ಬಾಯಿಗೂ ನೊಪ್ಪು ಪರ್ರೆ ನೀರನ್ನು ಕೊರ್ತೇರಿಗೆ ಬಣದ ಕವಿಗುರು ಚಿನ್ಮಯದಾಸರು ನಂಗೆ ಕತೆಟ್ಟು ಬೋಧನೆ ಮಲ್ತೊಂದುಲ್ಲೇರು ಕೇಳಪ್ಪ ಭಗವಕ್ತರೆ ಕವಿಗುರು ಚಿನ್ಮಯದಾಸರೇ ಕತೆಟ್ಟು ನಂಗೆ ಬೋಧನೆ ಮಲ್ತೊಂದು ಬೋತೀನಿ ಐತೆ ವಿಕ್ರಮಾದಿತ್ಯನ ಜೀವನದ ಕತೆ ಒಡೆ ಮುಟ್ಟ ಎತ್ತದಂಡು ನೊಪ್ಪು ನೀರನ್ನು ಜನಕುಲು ಮಾತೆರಲ ಬತ್ತದು ಕೈಟ್ ಆಯನ ಬಾಯಿಗೆ ದೀನಾಗ ವಿಕ್ರಮಾದಿತ್ಯರು ಮನಸ್ಸುಡು ಎನ್ನುವರಿಗೆ ಅಯ್ಯೋ ದೇವರೇ ಏಪ ಎನ್ನ ಬೇಲನೆ ಯಾನು ಮಲ್ಪರ ಪೂಜ ಅವು ನಿರ್ಮಲ ಪೂಜಪ್ಪ ಕವಿಗುರು ಚಿನ್ಮಯದಾಸರು ಈ ಗ್ರಂಥೋಡು ಬರೆತ್ತೇರು ನಿರ್ಮಲವಿಲ್ಲವು ವಿಕ್ರಮಗೆ ಒಂಜಿ ಕಾಲುಡು ಸುರಿದವು ನೇತ್ರದೋಳು ಕನನೀರು ಪಾಡ್ದೇರು ದಯಗೋಸ್ಕರವಾದು ಎನ್ನ ಕೈಗಾರ್ಬೋಣು ಒಂದು ಯಾನು ಕರಣೀರು ಪಾಡ್ನತ್ತು ಬೇನೆ ಆಪಣೆ ಒಂತೆ ವೇದನೆ ಆಪಣೆ ತಡೆತೊಂಡ್ರೆ ಪೂಜ ಮುಲ್ಪಲ ಅಂಚೆನೆ ಪನ್ಪೇರಿಗೆ ಎಂಕ್ ನಿರ್ಮಲ ಪೂಜಪ್ಪ ಒಂದು ಎಂದು ಪಣದ ಚಿಂತೆಡುಪು ನಂಚಿನ ಪುರ್ತುಡು ಒಂಜಿ ಬಾರೇ ಮಲ್ಲ ಕಥೆ ನಡತದ ಬೋಪುಂಡು ಅಲ್ಪ ಮನಸ್ಸುಡು ಆಲೋಚನೆ ಮಲ್ಪೇರು ವಿಕ್ರಮಾದಿತ್ಯ ಎನ್ನ ಜೀವನದ ಕತೆ ಇಂಚಿನೇನಾ ಯಾನು ಇಂಚಿನ ಮಾತ ಪಡೆಯವರಣ ಸದ್ಯುಂಡು ನನಗೇತೆ ಹೆಂಗೆ ಕಷ್ಟ ಬರ್ಪುಂಡ ಹಿಂಗೆ ನುಪ್ಪು ನೀರಿ ಜನಕ್ಕೂ ಮಾತ ಕೊರ್ಪೇರೆ ಚಿನ್ಮಯದಾಸರು ಗ್ರಂಥೋಡು ಬರೀತೇರು ಸತ್ಯವಂತರಾದ ಕೃಪಾಳು ಜನರು ಸತ್ಯವಂತೇರ ಊರ್ದಗಳು ತಾಯಿ ರಾಜೇ ಆಯನಂಚಿನ ವಿಕ್ರಮಾದಿತ್ಯನ ಸಾಮಂತರಾಜಯನ ತಮಲಿಂದ ನಗರ ಅಧೀಶೆ ಆಯನಂಚಿನ ಆ ತಮಲಿಂದ ನಗರುಡ್ಲ ಸತ್ಯದಗುಲೇ ಇಪ್ಪುಂಡು ಕೈಕಾರ ಕಡ್ತು ಪೋಯಿನಂಚಿನ ಪುರ್ತುಡ್ಲ ಇಡೀ ಊರ್ದಗುಲು ಪನದಿತ್ತಿಲ್ಲ ಐತೆ ದಯಗ ನಿರಪರಾಧಿಗೆ ಶಿಕ್ಷೆ ಹಾಕೊಂಡು ಜನ ಮಾತಾಡೋ ಅಂಚನೆ ಪ್ರಜ್ಞೆ ಇತ್ತಂಡು ಆಂಡವಿನ ಎದುರ್ಬೋದು ಪಾತ್ರನ ಧೈರ್ಯ ಎರೆಗಲಿ ತಜಿ ಶನಿದೇವರು ಮುನೀನೆಟ್ಟ ಹತ್ರ ವಿಕ್ರಮಾದಿತ್ಯಗಿರಿತ್ತ ಕಷ್ಟವತ್ತಂಡು ಈ ಒಂಜಿ ಸಂದರ್ಭ ಒಂಜಿ ಕತೆ ನಡತದ ಗೋಪುಂಡು ಅಲ್ಪ ಉಜ್ಜನಾಪುರತ್ತ ತೇಲಿ ವಿಕ್ರಮಾದಿತ್ಯನ ಊರು ಉಜ್ಜನಾಪುರ ನಂಗೆ ಮಾತಾಡಲು ತಿರುಗಿ ನಾವು ಶನೀಶ್ವರ ಮಹಾತ್ಮ ವಿಕ್ರಮಾದಿತ್ಯನ ಚರಿತ್ರದ ಪ್ರತೀ ಒಂಜಿ ಬುದ್ಧಿ ಜೀವಿಲೆಗಳ ಒಂದೊಂಜಿ ಪ್ರಸಂಗ ವಿಶೇಷವಾದ ಒಂಜಿ ಪಣ್ಣು ಆಲೋಲಿಕೆ ವಿಕ್ರಮಾದಿತ್ಯನ ಜೀವನದ ರಾಶಿಗೆ ಪ್ರವೇಶ ಗುರಿನೆಟ್ಟು ಏತ್ಮಲ್ಲ ಕಷ್ಟ ತೆಗೆದುಕೊಂಡು ತುಲೆ ಬಂಗಾರ ಲಕ್ಕವನ ಪರಿಸ್ಥಿತಿ ಬತ್ತಂಡು ಆ ಪೊಣ್ಣಾಡ್ದ ಹತ್ರ ವಿಕ್ರಮಾದಿತ್ಯನ ಕೈಕಾರ ಪೋಂಡು ಅಂಡ ಉನ್ನಂಚತ್ತು ವಿಕ್ರಮಾದಿತ್ಯರ್ನ ಊರಾಯನ ಉಜ್ಜನಾಪುರತ್ತ ಬಾಲೆ ಸುಶೀಲೆ ಪನ್ಪುನಲೆಗು ಈ ತಾಮಲಿಂದ ನಗರದ ಚಂದ್ರಶೇನ ಭೂಪತಿನ ಆಳ್ವಿಕೆ ಇಡುತ್ತಿನಂಚಿನ ರಾಮಣ್ಣ ಗಾಣಿಗನ ಮಗಕ್ಕೆ ಮದ್ನಾದಿಪ್ಪುನು ಮದಿಮೆದ ಪುರ್ತುಡು ಸುಶೀಲೆ ಪನ್ಪುನಲ ಆಲೋಚನೆ ಮಲ್ತೊಂದಿಲ್ಲ ಇಪ್ಪೂಲು ಮನಸ್ಸುಡು ಇಂಚ ಎಂಗಲ್ನ ಊರುಡು ಎಂಗಲ್ನ ಅರಸುಲಿಜ್ಜೇರಿನ ಚಿಂತೆ ಒಂಜುಂಡೆ ಸುಶೀಲೆ ಏಪಲ ಬಜಿ ಬಡವೇದಿಯಿಂದ ಅಂಡಲ ವಿಕ್ರಮಾದಿತ್ಯರು ಇಜ್ಜೇರು ಪಂಪನ ಕಥೆ ಅಲೆಗಲ ಗೊತ್ತುಂಡು ಮಲ್ಲಕಲ್ನ ಯೋಗ್ಯತೆಯನ್ನು ತೆರಿಯುನ ಕೇರ್ನ ಅರ್ಹತೆ ಅಲೆಗೆ ಇಜ್ಜಾಂದಿ ನಡೆದವರ ಮದ್ಮೆ ಪನ್ಪುಣ ಆತು ಪೊರ್ಲುಡಲ್ನ ಐಜಿ ಪನ್ಪನಲ್ಲ ಮನಸ್ಸು ಸಮಾಧಾನಲ್ಲ ಇತ್ತೀಚಿ ಒಂಜಿ ದಿನ ತನ್ನ ಮಾಮಣ್ಣೆ ಮರ್ಮಲೆನಲ್ಲಿ ಎತ್ತೊಂದು ಬರ್ಪುನಂಚಿನ ಪೊರ್ತು ವಿಕ್ರಮಾದಿತ್ಯರು ಬೂರ್ದಿನಂಚಿನ ಆ ಜಾಗಲ ಸುಶೀಲೆ ಬರ್ಪುನಂಚಿನ ಆ ಒಂಜಿ ಪೊರ್ತುಲ ಸರಿಯಾದ ಬರ್ಪುಂಡು
ಲೆತೊಂದು ಬರ್ರೆಗೋಸ್ಕರವಾದ ವಿಶೇಷವಾಯಿನಂಚಿನ ವ್ಯವಸ್ಥೆನೂ ಮಾಮಣ್ಣೆ ಮಲ್ದೇರು ಬಡವೆರನ್ನ ಆಂಡಲ ಬೋಡುತ್ತಿನ ಮದ ವ್ಯವಸ್ಥೆಯನ್ನು ತಾನು ಮಲ್ಪೊಡೆ ಆಪುಂಡು ಮದ್ಮೆದ ಕಾರ್ಯಕ್ರಮ ಉಂಟು. ಆ ಮೂಲಕವಾದ ಸಾಧ್ಯ ಬರ್ಪುನಂಚಿನ ಪುರ್ತುಡು ತನ್ನ ದಂಡಿಗೆ ತಾನು ಕುಲ್ದಿನಂಚಿನ ಸುಶೀಲ ಒರಾನೆ ತಿರ್ತುತುನಗ ಮೋನೆ ತೂಪೋಲಿ ಎಂಗಲ್ನ ಉರ್ದ ಅರಸು ಲೆಕ್ಕ ತೋಜಿಂಡೆ ಕೈಕಾರಿಜ್ಜ ಅಂದ ಬುರ್ದಿನ ವ್ಯಕ್ತಿಯರಿನ ದಂಡಿಗೆ ಜತ್ತು ಪೋದು ತುನಗ ಅಯ್ಯೋ ದೇವರೇ ಅಲ್ಲಿ ಬುಲಿಪೋಲ್ ವಿಕ್ರಮಾದಿತ್ಯರು ವೇದನೆಯನ್ನು ತಳೆವಂದೆ ಕೇವಲ ಜನಕುಲ್ ಕೊಡ್ತಿನ ನುಪ್ಪುದ ಅವಂಜಿ ಇಂದೆಟ್ಟು ಜೀವ ಮಾತ್ರ ಒಲ್ಲೇರು ಹೊರಾಣೆ ಆಲೋಚನೆ ಮಲ್ಪಿರು ಬಾಲೇರಪ್ಪ ಎನ್ನಡೆ ಬತ್ತಲು ಆರಾದ ಕೇನಿಜಿರಲ್ಲ ಮೋಲಾದರಡೆ ಕೇನುವಲು ಅರಸುಲೆ ಯಾನೀರ್ನ ಊರ್ದ ಬಾಲೆ ಸುಶೀಲೆ ಈರೇನೂ ತೂದಿಪ್ಪರೆ ಸಾಧ್ಯಜ್ಜಿ ಅಂಡ ಯಾನೀರೇನು ದೇವತಾ ಸ್ವರೂಪಡು ತೂತಿನಾಲು ಎಂಕ್ ಈರಿನ ಈ ಕಷ್ಟನು ತೂದು ಭಾರಿ ದುಃಖವನ್ನು ಅರಸುಲೆ ಈರೆಗ ಈ ರೀತಿ ಕಷ್ಟಗೊರ್ನೆಗಳು ಏರು ಎಂದು ಪನ್ನಗ ವಿಕ್ರಮಾದಿತ್ಯ ಮನಸ್ಸಿಗೆ ಆಲೋಚನೆ ಮಲ್ಪೀರು ಯಾನು ಈ ಒಂಜಿ ವೇದನೆಯನ್ನು ತಳೆಯೊಂದು ಪುನಗಲ ಎನ್ನ ಊರ್ದ ಬಾಲೆ ಬತ್ತೆ ನಡ ಕೇಳುವಲು ನಂಡ ಎನ್ನ ಊರ್ದ ಒಂದು ಮಣ್ಣು ದರಣ ಅಂದ ಆಲೋಚನೆ ಮಂತದ್ದು ಬಾಲೆ ಸುಶೀಲೆ ಈ ಹೆರುಮಗಾಯಿ ಹೊಸತ್ ಮದಿಮೆ ಅದು ಭಾಗ್ಯ ಲಕ್ಷ್ಮಿ ಆದ ಆ ಇಲ್ಲಾಗ ಪೊಗ್ಗರೆತ್ತಿನಾಲು ಈ ದರಿದ್ರದ ಇಂದಿನ ಎನಡೆ ಈ ಪಾತೆರ್ದು ಐಕ್ ಅಶುಭ ಅವರ ಬಲ್ಲಿ ಮಗ ದಾ ನಿಕ್ ಮುತ್ತೈದ ತನ್ನ ಶಾಶ್ವತ ಇಪ್ಪಡು ಅಂಡ ಒಂಜಿ ಪಾತೆರ ನಡೆ ಕೇನುವೆ ಮಗ ಈ ಎರಡಪ್ಪ ಬೋಂದುಳನ ಅಗಲೆಗೆ ಎನ್ನ ಪರಿಚಯ ಖಂಡಿತವಾದ ಇಪ್ಪರೆ ಸಾಧ್ಯಜ್ಜಿ ಯಾನು ವಿಕ್ರಮಾದಿತ್ಯ ಬನ್ಪನ ಪಾತೆರನು ಏರೆಗಲ ತೆರಿಪವಡ ಬಾಲೆ ಒಂಜಿ ಮನಸ್ಸಿನ ಪಾತೆರ ನಡಕ್ಕೇನೊಂದುಲ್ಲೇ ನಮ್ಮ ಊರ್ದ ಕುಲ್ಪೂರ ಇಂಚೊಲ್ಲೇರು ಕವಿಗುರು ಚಿನ್ಮಯದಾಸರು ಪುಸ್ತಕಗಳು ಬರೆತೇರು ಸುಶೀಲ ಆಲೋಚನೆ ಮಲ್ಪೋಲು ಒಂಜಿ ವೇಳೆಗೆ ಮೇರೆ ಸತ್ಯಾಂಶನ ಬಂಡಂದಾಂಡ ಮೇನ ಪ್ರಾಣ ಪಕ್ಷಿ ಪೋಯರೆ ಸಾಧ್ಯ ಉಂಟು ಮೇರೆಗೆ ಜೀವದಾನ ಮಲ್ಪೋಡು ಉದ್ದೇಶ ದಿವೊಂದು ಮೇರೇನು ಖಂಡಿತವಾದ ಏನರ್ದೋಸ್ಕರವಾದ ಮೇರೆಗೆ ದಾಳ ತೊಂದರೆ ಬರವಲ್ಲಿ ಬಂಡ ಉದ್ದೇಶ ದಿವನ್ನೆಂಚಿನ ಆ ಬಾಲೆ ಸುಶೀಲೆ ಪೂರದೊಡು ಪೂರ ಕ್ಷೇಮೊಲ್ಲೇರು ಈ ಇಜ್ಜರೊಂದು ಚಿಂತೆ ಮಾತ್ರ ಅಂದು ಪನ್ನಗ ವಿಕ್ರಮಾದಿತ್ಯರು ಹೊರಾನೆ ಒಂಚೂರು ಸಂತೋಷ ಆಪುಂಡಿಗೆ ಕಡೆಗೆ ಬನ್ಪೋಲು ಇರೆಗೆ ಈ ರೀತಿ ಕಷ್ಟವರ್ನೆ ಕುಲಿಯರು ಎಂದು ಬನ್ನಗ ವಿಕ್ರಮಾದಿತ್ಯ ಬಂಪೇರು ಸುಶೀಲೆ ಮನುಷ್ಯನ್ ಕಷ್ಟಕೊರೆ ಸಾಧ್ಯ ಉಂಡ ಮಗ ಎನ್ನ ಗ್ರಹಗತಿ ಎಡ್ಡೆಜ್ಜಂದಿ ನಡೆದವರೇನು ಕಷ್ಟ ಬತ್ತನ್ ಮಗ ನಹಿ ಭವತಿ ಎನ್ನ ಭಾಗ್ಯಂ ಭವಿಷ್ಯದ್ಯಂ ಭವಿಷ್ಯತಿ ಎಂದು ಬಂದ್ಪೇರಿಗೆ ಈ ಲೋಕದ ಒಬ್ಬರು ಆವಡವು ಖಂಡಿತವಾದ ಆವಡೆ ಮಗ ಓ ಆವರೆ ಬಲ್ಯವು ಖಂಡಿತವಾದ ಆಪುಜಿ ಈ ನಿಯಮಕ್ಕೂ ಸರಿಯಾದೇ ಸೃಷ್ಟಿಕರ್ತೆ ಅವಿನ ಮಾತ ಸೃಷ್ಟಿ ಮಂತದಿರ ನನಗ ಐಟು ವಿಕ್ರಮಾದಿತ್ಯ ತಪ್ಪರೆ ಸಾಧ್ಯ ಉಂಡ ಬಾಲೆ ಅನ್ನು ಪನ್ನಗ ಭಾರೀ ಬೇಜಾರಾಯನಂಚಿನ ಸುಶೀಲೆ ಪನ್ಪುಲಿಗೆ ಅರಸುಲೆ ಹಿರಣ್ಯಾನ ಮುಳ್ತು ಬುಡ್ದು ಬಯರೆ ಸಾಧ್ಯಜ್ಜಿ ಎನ್ನ ಕಷ್ಟ ಸುಖ ಊತ್ತನಲ್ಲವು ಈರೇ ಪಣದ ಉದ್ದೇಶ ದಿವೊಂದು ಎನ್ನ ಈ ಬೈದಿನಂಚಿನ ಈ ದಂಡಿಗಡೀರು ಕುಲ್ಲೊಡು ಎನ್ನ ಮಾಮನ್ನಡ ಪಣದ ಇರೆಗೂ ನುಪ್ಪು ನೀರದ ವ್ಯವಸ್ಥೆ ನಾನು ಮಲ್ಪೆ ಎಂದು ಪನ್ನಗ ವಿಕ್ರಮಾದಿತ್ಯರು ಕುಡಲ ಪನ್ಪೆರಿಗೆ ಬಾಲೆ ಭಾಗ್ಯಲಕ್ಷ್ಮಿ ಆದ ಆ ಇಲ್ಲಾಗ ಈ ಪೋಡುತ್ತಿನ ಈ ದರಿದ್ರ ಲಕ್ಷ್ಮಿ ಅವರೇ ಬಲ್ಲಿ ಮಗ ನಿನ್ನ ಊರ್ದ ಕುಲು ನಿನ್ನ ಮಾಮಣ್ಣೆ ಏನನ್ನ ಅರ್ಥಮಂತೊಂದು ಯೋಗ್ಯತೆ ಇಪ್ಪಯ್ಯ ಮಗ ಈ ಊರುಡು ಚಂದ್ರಶೇನ ಭೂಪತಿ ಒಂಜಿ ಡಂಗುಲನ್ನು ಪಾಡ್ದೆ ಏರಾವಣ್ಣಲ ಒಂಜಿ ವೇಳೆ ನುಪ್ಪು ನೀರನ್ನು ಕೊಡೊಂದು ನಾನು ಕೈಕಾರು ಪೋಪುಂಡು ಅಂಜಂಡ ಮಗಕ್ಕೆ ಮದುವೆ ಅದು ಹೊಸ ಮದ್ಮಲ ಬತದು ರಾಮಣ್ಣ ಗಾಣಿಗನಂಚಿನ ಒಂಜಿ ಪ್ರಾಣ ಪೋದು ಆಯೆ ಮರಣಾಪಿನಕ್ಕೆ ಅವನ ಅವಕಾಶ ಮಂತು ಕೊರ್ರೆ ಬಲ್ಲಿ ತೂಲ ಮುಲ್ಪನೆ ಇತದು ಕೆಲವು ಕಾಲ ಕಳೆದು ದೈವದೇವರನ ಅನುಗ್ರಹ ಇಜ್ಜಂದೆ ತೈಪುಣುಂದಾಂಡಲ ಅವು ಆಂಡ್ಲ ಅವು ಮಗ ಆಂಡ ಅಂಚಿನ ಒಂದು ವ್ಯವಸ್ಥೆನೇ ಅನ್ ಕೊರ್ರೆ ಸಾಧ್ಯ ಜಾನ್ ಏರಂದು ನಿಕ್ಕೆ ಸರಿಯಾದ ಗೊತ್ತುಂಡತ್ತ ರಾಜ ಪ್ರತ್ಯಕ್ಷ ದೇವತಾ ಅಂದು ನನ್ನ ಲೋಕ ಕೊಂಡಾಡ್ದಿರು ದೈವದೇವರನ ಅನುಗ್ರಹ ಖಂಡಿತವಾದುಂಡು ಸುಶೀಲೆ ನಿನ್ನ ಜೀವನದ ಉನ್ನತಿ ಅವನತ್ವ ಬಗ್ಗೆ ಆಲೋಚನೆ ಮಲ್ತೊಂದು ಎನಡೈ ಹಠಮಲ್ಪರೆ ಬಲ್ಲಿ ಇಂದು ಪನ್ನಗ ತುಂಡು ದೇಹ ದಿಂಡು ಶರೀರವನ್ನು ದೇರ್ತದು ಸುಶೀಲೆ ತನ್ನ ದಂಡಿಗೆಡೆ ದಿವೊಂದು ತನ್ನದಾಯನಂಚಿನ ಆ ಪೊಸ ಇಲ್ಲಿಂದ ಆಂಡಲ ಒಂಜಿಲ್ಲಗ ಮಗಲದಾನೆ ಮರ್ಮಲದಾನೆ ಎನ್ನ ಮಾಮನ್ನಗೆ ಅವನು ಅರ್ಥಪೂರ್ಣವಾದ ಪಂಪನ ಉದ್ದೇಶ ದಿವೊಂದು ರಾಮಣ್ಣ ಗಾಣಿಗನ ಇಲ್ಲಗು ಪೋನಗ ರಾಮಣ್ಣ ಗಾಣಿಗೆ ದೂರೋಡು ತೂಪೇರ್ಗೆ ದಂಡಿಗೆ ದುಂಬು ಬರಂದುಂಡು ದಂಡಿಗೆಗೆ ಕೈಗೊರ್ದು ಬರಂದುಲ್ಲಲು ಸುಶೀಲೆ ಅವಾಗ ದಂಡಿಗೆಡಿಯ ರೂಪೆರ ಸಾಧ್ಯ ಉಂಡು ಪಂಡದು ಮುಟ್ಟ ಬತ್ತಿನಂಚಿತ್ನ ಸಂದರ್ಭ ದಂಡಿಗೆಡ್ಬೋದು ತೂಪೇರಿಗೆ ದಾದ ಪರಮಾಶ್ಚರ್ಯ ಕೈಕಾರದ ಅಂತಿನಂಚಿತ್ನ ಒಂಜಿ ದಿಂಡು ಶರೀರ ನೇನು ಪತ್ತೊಂದು ಎನ್ನ ಮರ್ಮಲು ಬೈದಾಲು ಏರು ಪನ್ನಗ ಪರಿಚಯ ತಿಕ್ಕದು ಪೋಂಡಿಗೆ ಆನಿ ಎಂಕಲ ಮಹಾರಾಜರ ಮುತ್ತದ ಮಾಳೆ ಕಂಡದಿನ ಪಂಪದ ಅಪವಾದಗೂ ಬೋಡಾದು ಈ ವ್ಯಕ್ತಿನ ಕೈಕಾರನ ಕರ್ತ ಪಾಡ್ದಿರುವರಿಗೆ ಕಲ್ವೇ ಅದುಲ್ಲೆ ಅವಾಗ ಎನ್ನ ಇಲ್ಲಗ ಪ್ರಥಮವಾದ ಲಕ್ಷ್ಮಿಯಾದ ಬರ್ಪಿನಾಲು ಮಹಾರಿಯಾದ ಬತ್ತತ ಪಂಪಿನಂಚಿನ ರೀತಿಡು ಅಲ್ಪ ಕೇನುವರಿಗೆ ದಾದ ಮಲ್ತಾಯಿ ದಹೆಗೆ ಈ ವ್ಯಕ್ತಿನ ತಂದು ಬತ್ತ ಏರು ಮೇರಿಕ ಪಂಪಿನಿಕ ಪರಿಚಯ ಉಂಡ ಮೇವರಿಗೆ ಕಲ್ವೇ ಅದುಲ್ಲೆ ಎಂದು ಪನ್ನಗ ಈ ಕರೆಟ್ ಸುಶೀಲೆ ತನ್ನ ಪನ್ಪಲಿಗೆ ಮಾಮಣ್ಣ ಮೇರೆ ಏರು ಪನ್ಪಿನ ವಿಚಾರ ಈರೆಗೆ ಸರಿಯಾದ ತಿರಿದಜ್ಜಿ ಮೇರ ಸತ್ಯ ವಿಚಾರನು ಈರೆ ತೆರಿಯರನ್ನ ಆಂಡ ಈರ ಇನ್ನು ನಂಬೆರ್ಲ ಸಾಧ್ಯಜ್ಜದ ಅನ್ನ ನಿಜವಾದಲ್ಲ ಪನ್ಪುಂದ ಆಂಡ ಉಜ್ಜನಾಪುರದ ಅಧಿಪತಿ ಆಯನ ಚಿತ್ನ ಚಕ್ರವರ್ತಿ ಆಯನ ಚಿತ್ನ ರಾಜವಿಕ್ರಮಾದಿತ್ಯರು ಇಂಬೆರು
ಸಾಧನ ಒಂಜಿ ಗ್ರಾಮೂನಿನ ದೆಸಿಟು ಬೋಡಾದ ಇಂಚಿತ್ನ ಕಷ್ಟ ಇಂಬೆರ್ನ ಜೀವನಡು ಬರ್ಪಣವಾಂಡು ಸಾಮಾನ್ಯದ ರತ್ತು ಸತ್ಯ ಧರ್ಮಡು ತಾನು ಎಡ್ಡ ರೀತಿಡು ತನ್ನ ಪ್ರಜಾ ಪರಿವಾರದಗಳನ್ನು ಪರಿಪಾಲನೆ ಮಲ್ತೊಂದು ಬತ್ತಿನ ಚಿತ್ತ ಒಂಜಿ ಮಹಾನ್ ಚಕ್ರವರ್ತಿಗೆ ಇಂಚಿತ್ನ ಒಂಜಿ ಸ್ಥಿತಿ ಬತ್ತಂದ ಅಂಡ ಆರ್ನ ಈ ಸ್ಥಿತಿನಿ ಯಾನು ತೂದು ಯಾನು ಬುರ್ದು ಬತ್ತಂದ ಅಂಡ ಇಂಕೆಲ್ಲ ದೇವರಿ ಇಂಕ ಮೆಚ್ಚರ ಸಾಧ್ಯ ಉಂಡ ಐಕ ಬೋಡಾದ ಯಾನು ಮಾಮನ್ನಲ್ಲಿ ಎತ್ತೊಂದು ಬತ್ತೆ ತಪ್ಪು ಬನ್ಪಳೆ ಎನ್ನೆಡೆ ಬೇರೆನೆ ನಮ್ಮ ಇಲ್ಲಲ್ಲಿ ಕಣತದ್ದು ತಾಂಕಂದ ಆಂಡ ಆ ಮನ್ಮಂತನ ಜನಕಾಯಣಿ ಚಿತ್ನ ಶ್ರೀಮನ್ನಾರಾಯಣ ದೇವಿಯರ್ನ ದಯ ನಮ್ಮ ಪಾಲಿಗೆ ಆದುಪೋದರೆ ಸಾಧ್ಯ ಉಂಟು ನಮ್ಮ ಪೂರ್ವಜನ್ಮನ ಮಲ್ತನ ಚಿತ್ತ ಪಾಪದ ಫಲ ಇತ್ತನಲ್ಲ ಮಹಾತ ಪರಿಹಾರ ಆದುಪೋದರೆ ಸಾಧ್ಯ ಉಂಟು ರಾಮಣ್ಣ ಗಾಣಿಗೆರೆ ಅಲ್ಪ ಆಶ್ಚರ್ಯ ಆಪಣಿಗೆ ವಿಕ್ರಮಾದಿತ್ಯರಿಗೆ ಇಂಚಿತ್ತ ಮಂಜಿ ಕಷ್ಟ ಬತ್ತನ ಚಂದ್ರಶೇನ ಮಹಾರಾಜನ ಮುಖೇಂದ್ರವಾದ ಬೇರ್ನ ಕೈಕಾರ ಕಳೆದು ಪೋತಂದು ಚಂದ್ರಶೇನನ ಚಾವಡಿಗೆ ಬರ್ಪೆರಿಗೆ ಆ ಪೊರ್ತುಡು ವಿಚಾರಣೆ ಮಲ್ಪೆರು ಚಂದ್ರಶೇನ ಮಹಾರಾಜರು ಏರಿ ಇಡೆ ಬರೋಡು ನನ್ನ ಕಾರಣದಾದ ದಾಯಿಗೆ ಈ ರೀತಿ ಬೇಜಾರಡು ಉಲ್ಲಾಪನ್ಪಿನ ವಿಚಾರಣಕ್ಕೆ ಎನ್ನಗ ನಡತಿನ ಘಟನೆ ಮಾತ ಪನ್ಪೆರಿಗೆ ಏನಡ ಒಂಜಿ ಗಾಣದ ಜಿಡ್ಡೆ ಪನ್ಪಿನ ಉಂಡು ದಿನನಿತ್ಯ ಗಾಣಡು ಬತ್ತಿನ ಎಣ್ಣೆನು ಪತಂದು ಪೋದು ಮಹರ್ದು ಬರ್ಪಿನೇ ಯಾನು ಎನ್ನ ಮರ್ಮಲ್ ಇಲ್ಲಡಿಗೆ ಬರ್ಪಿನ ಅಂಚಿತ್ನ ಪೊರ್ತುಡು ಈರ್ನ ಮುಖೇಂತರವಾದ ಕಷ್ಟಗೂ ಒಳಗಾದ ಪೋತಿನ ಚಿತ್ನ ಒಂಜಿ ವ್ಯಕ್ತಿನೇ ಎಂಕುಲು ತುಯ್ಯ ಅವಾಗ ಆ ವ್ಯಕ್ತಿನ ಇಲ್ಲಡೆ ಕಣತದ ಸಾಕೋಡು ಪನ್ಪಿನ ಮನಸ್ಸಾದ ಪೋಂಡು ಐಕ್ ಬೋಡಾದು ಈರ್ನ ಅಪ್ಪನೆನಿಕೆ ನೆರೆಯಾನ ಇಡಮಟ್ಟ ಬೈದೆ ಅಪ್ಪನೆನ ಕುರುವರಾಂದ ಪನ್ನ ಚಿತ್ನ ಪೊರ್ತುಡು ಅಲ್ಪ ಚಂದ್ರಶೇನ ಮಹಾರಾಜಗೆ ಬಾರಿ ಸಂತೋಷವಾದ ಪೋಪನಿಗೆ ದಯಗಿಂದ ಪನ್ನಗ ಒಂಜಿ ಪಾಪದಾಯನ ಚಿತ್ನ ಈ ಅವಾಗ ಬುಕ್ಕುರೇನ ಕಷ್ಟನು ತೂದವು ತನ್ನ ಕಷ್ಟ ಪಂಡಿದ ಏನಿಡ ఆయన ಕಣತದ ತಾಂಕೋಡು ಪನ್ಪಿನ ಚಿತ್ನ ಮನಸ್ಸನ್ನು ಮಲ್ತಂದಾನ ನಿನ್ನ ಮನಸ್ಸನ್ನು ಏನೇ ಮಲ್ಪೇರ್ನ ಇಂಕ ಸಾಧ್ಯ ಜಪ್ಪ ಪೋಲ ಕಣತದ ತಾಂಕಲ ಆ ರೀತಿಯಲ್ಲಿ ನನಗೆ ಕಷ್ಟ ಕಾರ್ಪಣ್ಯ ಬರ್ಪಂದಾಂಡ ಆ ವಿಚಾರನು ಬರ್ತದೆ ಏನಡ ಪನ್ಲ ಪಂಡದು ತಾನು ಅಲ್ಪ ಅಪ್ಪನೇನು ಕೊಡದು ಕಡಪದವರಿಗೆ ಚಂದ್ರಶೇನ ಮಹಾರಾಜಿ ಅಪ್ಪನೇ ತಿಕ್ಕಿನೇ ತಡ ರಾಮಣ್ಣ ಗಾನಿಗರ ಸಂತೋಷ ಪಾರು ಬರಂದುಲ್ಲರಿಗೆ ಅವಾಗ ವಿಕ್ರಮಾದಿತ್ಯ ರಾಜರನ್ನ ತಾಂಕುನ ಚಿತ್ನ ಒಂಜಿ ಅಪ್ಪನೇ ಇಂಕ ತಿಕ್ಕಂದ ಆಂಡ ಬಾರಿ ಸಂತೋಷವಾವೊಂದುಂಡು ಪಂಡದ ಪಾರೊಂದು ಬರ್ಪರಿಗೆ ಮುಟ್ಟ ಮುಟ್ಟ ಬಣ್ಣಗ ದೂರಡೆ ತಾನು ತೂವೊಂದುಲ್ಲೇರಿ ವಿಕ್ರಮರಾಜರು ಪೋಯಿನಂಚಿತ್ನ ಕೆಲಸ ರಾಮಣ್ಣ ಗಾನಿಗರನ ಜಯ ಅದು ಬತ್ತಿನ ಪಣದಾರನ ಮೋಣೆ ತೂನಗನೇ ತೆರೆದು ಬರಂದುಂಡು ಮುಟ್ಟ ಬತ್ತಿನ ಚಿತ್ನಾರಿನ ಪನ್ಪೆರಿಗೆ ಕೇಲಯ್ಯ ಸ್ನೇಹಿತ ಎನ್ನ ಆಪತ್ಕಾಲಗೂ ಆಪತ್ ಬಾಂಧವ್ಯಾದ ಬತ್ತಿನ ಚಿತ್ನ ಈರು ಮಹಾತ್ಮೆ ಈರು ಈರ್ನಂಚಿತ್ನ ಮಹಾನು ಬೇರ್ನಕ್ಲು ಈ ತಾಮಲಿಂದ ಪುರಟು ಉಲ್ಲೆರತಾ ಪನ್ಪಿನ ಸಂತೋಷ ಇಂಕ ಆದು ಪೋಂಡು ಅವಾಗ ಈರ್ನ ಮರ್ಮಲಾಯಿನಿ ಚಿತ್ನ ಸುಶೀಲೆಯನ್ನ ಈ ಕಷ್ಟ ಕಾರ್ಪಣ್ಯನು ತೂದು ಇಲ್ಲಡೆ ಕಣತದು ತಾಂಕೋಡು ಪನ್ಪಿನ ಮನಸ್ಸನ್ನು ತಾನು ಮಲ್ದಲು ಈರು ತಾಂಕೋಡು ಬಂಡದ ಬೋಡಾದು ತಾನು ಚಂದ್ರಶೇನಡ ಅಪ್ಪನೇ ಈರು ಪಡೆತಂದು ಬತ್ತರು ಆಂಡ ಒಂಜಿ ವಿಚಾರು ನೀರೆಗೆ ಅನ್ ಪನ್ಪೆ ವಿಕ್ರಮಾದಿತ್ಯ ಮೂಲ ಉಲ್ಲೆ ಪನ್ಪಿನ ವಿಚಾರ ಈರಿ ಏರೆಗಳ ತೆರಿಪೇರೆ ಬಲ್ಲಿ ಈ ಮರ್ಮದ ಗುಟ್ಟು ಗುಟ್ಟಾದೆ ಉಪ್ಪೊಡು ಪನ್ಪಿನ ವಿಚಾರಣೆಯ ನೀರ್ನ ದುಂಬುದಿಯೊಂದಿಲ್ಲ ಎಂದು ಪನ್ನಗ ಸ್ವಾಮಿ ಈರ್ ಬಂಜಿದ ಬಡವಗೆ ಇಂಕ ನುಪ್ಪು ನೀರನ್ನು ಕೊರುವರು ದಾದಾಂಡಲಿ ಇಂಕ ಒಂಜಿ ಉದ್ಯೋಗ ನೀರು ಕೊರಲೆ ಎಂದು ಪನ್ನ ಚಿತ್ನ ಪೊಡ್ತುಡು ರಾಮಣ್ಣ ಗಾನಿಗೆ ಎನ್ನಿಯವರಿಗೆ ದಾದ ಕುರಿಯರ ಸಾಧ್ಯ ಉಂಡು ಒಂಜಿ ಘಾಣದ ಜಿಡ್ಡೆನಡ ಮಾತ್ರ ಉಪ್ಪುನಿ ಅವಾಗ ಕೈಕಾರ ಕಳೆದು ಪೋಯಿನ ಚಿತ್ನ ಈ ಚಕ್ರವರ್ತಿಲು ಈ ಮಹಾರಾಜರು ಅವಾಗ ಇಂಚಿತ್ತ ಒಂಜಿ ಉದ್ಯೋಗ ಇಂಕ ಕೊರಲೆ ಪನ್ನೊಂದುಲ್ಲೆರಂದ ಆಂಡ ಅವಾಗ ಈ ಘಾನ ದೇರುವರ ಅಂದಕ್ಕೆ ಎನ್ನಚಿತ್ನ ಸಂದರ್ಭ ಓಲುಂಡು ಈರ್ನ ಗಾಣದ ಜಿಡ್ಡೆ ಎಂದು ಪನ್ನಗ ಅಲ್ಪ ವಿಕ್ರಮ ರಾಜರೇನು ರಾಮಣ್ಣ ಗಾನಿಗರು ಗಾಣದ ಜಿಡ್ಡೆಡು ಕುಣದು ಕುಲ್ಲವರಿಗೆ ಗಾಣದ ಜಿಡ್ಡೆಡು ಕುಲ್ಲಿನಂಚಿತ್ನ ವಿಕ್ರಮಾದಿತ್ಯರ ತಾನ ಅಲರ್ಚನೆ ಮಲ್ಪೇರು 32 ಪುತ್ತಾಲಿಗೊಂಬೆದ ಸಿಂಹಾಸನ ಕೊಳ್ಳುದು ರಾಜಾಡಳಿತನು ಮಲ್ತಿನ ಚಿತ್ನ ಚಪ್ಪನಾರು ದೇಶದ ಅಧಿಪತಿ ಆಯ್ನ ಚಿತ್ನ ಯಾನು ಇನಿಕ್ ಘಾಣದೇರ್ನ ಚಿತ್ನ ಸ್ಥಿತಿಯನ್ನ ಜೀವನಡು ಒದಗದು ಬತ್ತನತ ಪನ್ಪಿನ ಒಂಜಿ ಚಿಂತೆ ಆದ ಪೋಣಿಗೆ ಅಲ್ಪ ಆಂಡಲ ಛಲಬುಡಂದಿನ ಚಿತ್ನ ವಿಕ್ರಮರಾಜರು ಘಾನ ಯಾನ ದೇರುಡೆ ಆ ದೇವರನ ಕಷ್ಟಗೆ ಯಾನು ಒಳಗಾದು ಪೋತಿನ ಅಂದು ಅಪಗ ಆರ್ನ ಇಚ್ಛೆ ಪ್ರಕಾರನೇ ಯಾನು ನಡಪೊಡು ಪನ್ಪಿನ ಚಿತ್ನ ಉದ್ದೇಶುಡು ತಾನು ಘಾನ ದೇರೇರ ದುಂಬು ಪೋಪೆರಿಗೆ ತಾನು ತನಕ ತೆರಿದಿನ ಚಿತ್ನ ಆ 54 ವಿದ್ಯೆಡು ಒಂಜಿ ವಿದ್ಯಾಯನ ಚಿತ್ನ ಪಶು ವಿದ್ಯೆಡು ಗಾನ ದೇರುವಿರ ಅಲ್ಪ ವಿಕ್ರಮರಾಜರು ಬೋರಿಲು ಗಾನದ ಸುತ್ತ ಬರ್ನಗ ಆ ಚಕ್ರ ತಿರುಗೊಂದೇ ಬರ್ಪುಣಿಗೆ ವಾ ರೀತಿಡು ಚಕ್ರ ತಿರುಗೊಂದು ಬರ್ಪೇಣ ವಿಕ್ರಮರಾಜರ ಜೀವನಡು ಆರಂಭವಾತಿನ ಚಿತ್ನ ಕಷ್ಟದ ದಿನಲ ಕಲೆ ಒಂದು 7 ವರ್ಷ ಅಲ್ಪ ಸಂಪೂರ್ಣವಾದ ಪೋಪಣ ಪಾಪಂಡು ಆ ಪೊರ್ತುಡು ಉಂಜಾನ ಒಂಜಿ ದಿನ ಮಧ್ಯ ರಾತಿಡು ಗಾನದೇರಂದು ಪುಣಗ ವಿಕ್ರಮರಾಜರಿಗೆ ಒಂಜಿ ಮನಸ್ಸಿಗೆ ಒಂಜಿ ಸಂತೋಷವಾದ ಪೋಂಡಿಗೆ ಅವಾಗ ಎನ್ನ ಮನಸ್ಸಿಗೆ ಸಂತೋಷ ಆವೊಂದುಂಡು ಈ ಸಂತೋಷದ ಪೊರ್ತುನು ಯಾನು ವಾ ರೀತಿಡು ಯಾನು ಕಲೆವೋಡು ಪನ್ಪಿನ ಚಿತ್ನ ಆದು ಪೋಂಡು ತನಕ ನೆನಪು ಆದು ಪೋಂಡು ದೇವಲೋಕಗೂ ಪೋದಿತ್ತಿನ ಚಿತ್ನ ಪೊರ್ತುಡು ರಂಬೆನ ಮುಖೇಂದ್ರವಾದ ಕಲ್ತಿನ ಚಿತ್ನ ದೀಪಕಮಾಲ ಸಂಗೀತನು ಯಾನು ಪನೋಡು ದೀಪಕಮಾಲ ಸಂಗೀತನು ಪಂಡಿದು ಎನ್ನ ಮನಸ್ಸಿನ ಯಾನು ಸಂತೋಷ ಮಲ್ಪಡು ಪಂಡಿದು ಆ ದೇವಲೋಕಡು ಕಲ್ತಿನ ಚಿತ್ನ ಆ ದೀಪಕಮಾಲ ರಾಗುನು ತಾನು ಅಲ್ಪ ವಿಕ್ರಮರಾಜರ ಪನ್ಪೆರಿಗೆ ನೆತ್ತ ವಿಶೇಷತೆ ಪಂಡದ ಆಂಡ ಪದ ಪಣೊಂದು ಪೊಯ್ಲೆಕನೇ ಆ ನಂದಾದೀಪುಲು ಮಾತ ಬೆಲಗೊಂದು ಪೋಪನಿಗೆ ಅಂಚಿತ್ನೊಂಜಿ ವಿಶೇಷವಾಯಿನಿ ಚಿತ್ನ ಆ ರಾಗುನು ತಾನು ಅಲ್ಪ ವಿಕ್ರಮರಾಜರ ಹಾರ್ಮ ಮಲ್ತಿನಿ ತಡ ಅಲ್ಪ ಪೂರ ಬೊಲ್ಪಾದ ಪೋಪಣ ವಾಪನಿಗೆ ನಂದಾದೀಪಲು ಮಹಾತ ಬೆಲಗೊಂದುಂಡಿಗೆ ವಿಶೇಷವಾಯಿನಿ ಚಿತ್ನ ಈ ಸುಸ್ವರದ ರಾಗುನು ಇಂದಿನ ಏರ್ಲ ಕೇಂಡರ ಇಜ್ಜ ತೂಪುಂದ ಅಂಡ ಚಂದ್ರಶೇನನ ಮಗಳಾಯಿನಿ ಚಿತ್ನ ಪದ್ಮಾವತಿ ನಂದು ಕೆಬಿಕಿಕೆ ಎಂದು ಬರ್ಪುನಿಗೆ
ಪದ್ಮಾವತಿ ತಾನು ಕೆಬಿಗೊರ್ದು ತಾನು ಕೇನುವರಿಗೆ ಭಾರಿ ಪೊರ್ಲದ ಒಂಜಿ ಸುಸ್ವರದ ರಾಗ ದೀಪಕಮಾಲ ಸಂಗೀತ ಪನ್ಪಿನವು ತಿರಿಯೊಂಡೆರು ಒಲ್ಪ ತೂಂಡಲ ಮಧ್ಯರಾತ್ರಿದ ಪೊರ್ತುಡು ದೀಪೋಲ್ ಪನ್ಪಿನವು ಪ್ರಜ್ವಲಿಸ ಒಂದುವಲ್ಲ ಅವಾಗ ಎನ್ನ ಮನಸ್ಸಿಡುಂಜ ಆಸೆ ಮಲ್ತಿದಿತ್ತೆ ಯಾನು ಕಲಿಗದ ಭೂಮಿಡಿಯಾನು ಮದ್ಮ್ಯಾಪುಂದಾಂಡ ಏರಾಯನ ಇಂಚಿತ ಒಂಜಿ ಮಹಾನುಭಾವಿ ಆ ದೀಪಕಮಾಲ ಸಂಗೀತನು ತಾನು ಪಂಡದು ಏ ಆ ನಂದಾದೀಪನು ಬೆಳಗವೆನ ಅಂಚಿತ್ನಾಯನೆ ಯಾನು ಒರಿಸವನಿ ಪನ್ಪಿನ ಎನ್ನ ಮನಸ್ಸದ ನಿರ್ಧಾರ ಇತ್ತನು ಇನಿ ತೂಪುಂದಾಂಡ ಅವು ಸರಿಯಾದ ಪೋಂಡ ದಾನ್ನ ಏರೆ ಉಪ್ಪಡು ಪಂಡದು ತನ್ನ ದಾಸಿಯರ್ನಕ್ಲೆ ನೆಪ್ಪರಿಗೆ ದಾಸಿಯರ್ನಕ್ಲೆ ಪಿದೇ ಪನ್ಪುಲ ತೂಲೆಗೆ ಒಲ್ಪ ತೂಪುನ್ ನಾಂಡಲ ದೀಪದ ಜ್ಯೋತಿ ಪನ್ಪುಲವು ಬೆಲಗೊಂದು ಪನ್ಪಿನ ಉಂಡು ಆ ತೆತ್ತು ಒಂಜಿ ಪರಪುರುಷನ ಗಾಯನ ಪನ್ಪಿನ ಕೆಬಿಕ್ ಮಧುರವಾದ ಕೇಂದು ಬರೋನುಂಡು ఆయన పోదు నీకులు నాడొందు బరుడు ఆయన ఇడెలెత్తుందు బరుడు పోలేందు పన్నచిత్న సందర్భుడు దాసియర్నకులు పిదరుందు పోపెరిగే తాను ವಿಶೇಷವಾಣಿ ಚಿತ್ನ ಆ ಗಾನುನಿಕೇನೆಂದು ಆ ಗಾನುಗು ತಾನ್ಲ ತನ್ನ ಮರಲಾದು ಪೋಪೆರಿಗೆ ಅಕುಲ್ಲ ತಾತೆಯ್ಯ ತಕತೆಯ್ಯ ಪಣ ನಲ್ತೊಂದು ದುಂಬು ಪೋಪೆರು ಸೊರ ಕೇಂಡಿದು ಬತ್ತಿನ ಚಿತ್ನ ಮುಂಜಿ ಆ ಗಾನಿಗೆರ್ನಕ್ಲ ಕೇರಿಗೆ ಜತ್ತೊಂದು ಪೋಪೆರಿಗೆ ತಾನು ಕೇರಿಡು ಬೀದಿಡು ತಾನು ನಾಡೊಂದು ದುಂಬು ಪೋಣಗ ರಾಮಣ್ಣ ಗಾನಿಗೆರ್ನ ಗಾಣದ ಜಿಡ್ಡೆದಡೆ ಬತ್ತದು ತೂಪೆರಿಗೆ ಗಾಣದ ಜಿಡ್ಡಿದ ಅಲ್ಪ ಬತ್ತದು ತೂನಗ ಆಶ್ಚರ್ಯಾದ ಪೋಪೆರು ಒಂಜಿ ಕೈಕಾರಿದ ಅಂತಿನ ಚಿತ್ನ ವ್ಯಕ್ತಿ ಕೇವಲ ಒಂಜಿ ದಿಂಡು ಶರೀರ ಪತ್ತೊಂದು ಆ ಗಾಣದೇರುನ ಚಿತ್ನ ಐವರಿ ಈ ಸಂಗೀತವನ್ನು ಪಣದುಲ್ಲೆ ಪನ್ಪಿ ನಾವು ಸ್ಪಷ್ಟವಾದ ದಾಸಿಯರ್ನಕ್ಲಿಗೆ ತೆರೆದುಕೋ ಏರು ಒರಿ ಕಲುವೆ ಆದುಲ್ಲೆಂಬೆ ಆನಿದ ದಿನ ಎಂಕಲ ಮಹಾರಾಜರ ಮೇರ ಮುತ್ತಮಾಲೆ ಕಂಡಿದೆ ಪನ್ಪೆತ್ತ ಅಪವಾದಡು ಕೈಕಾರನೆ ಛೇದನ ಮಲ್ತದು ಬಂಜಿಗೆ ನುಪ್ಪು ನೀರನೆ ಕೊರಿಯರ ಬಲ್ಲಿ ಪಂಡದ ಅಂಚಿತ್ನ ಶಿಕ್ಷಣ ಕೊಡ್ತೀನಿ ಅವಾಗ ಅಂಚಿತ್ನ ರಾಜಾಜ್ಞೆಗೆ ಒಳಗಾದ ಪೋತಿನ ಚಿತ್ನ ವ್ಯಕ್ತಿನ ಎಂಕಲು ಒಂಜಿ ವೇಳೆ ಲೆತ್ತೊಂದು ಪೋಣಂದಾಂಡ ಎಲ್ಲ ಎಂಕಲೆಲ್ಲ ಕಷ್ಟ ಬರೆಯಲು ಸಾಧ್ಯ ಉಂಟು ಈ ವಿಚಾರನು ಎಂಕಲ್ಲ ಇವರ ನಡಿ ಪದ್ಮಾವತಿನ ಪನೋಡು ಪಂಡದು ನೇರವಾದ ಬರ್ಪೇರು ಪದ್ಮಾವತಿನ ಶಯನ ಕೋಣೆಗೆ ಬರ್ಪೇರು ಅಮ್ಮ ಇರು ಪನ್ನಿನ ಪಾತ್ರದ ಪ್ರಕಾರನೇ ನಾಡೊಂದು ಪೋಯ ಕಡೇಕ್ ಎಂಗಳು ರಾಮಣ್ಣ ಗಾನಿಗೇರ್ನ ಗಾಣದ ಜಿಡ್ಡಿದಡೆ ಪೋಯ ಒಣಗ ಆ ಗಾಣದೇರು ನಂಚಿತ್ತ ಮರಿ ವ್ಯಕ್ತಿನೇ ಎಂಗಳು ತುಯ್ಯ ಕೈಕಾರ ಕಳೆದು ಪೋತಿನ ಚಿತ್ತ ವ್ಯಕ್ತಿ ತೂಪುಂದಾಂಡ ಸಂಗೀತನು ಪನ್ನಂಚಿತ್ನ ವ್ಯಕ್ತಿಲ ಆಯನೇ ಆದಿತ್ತಿ ಮುಟ್ಟಬಹುದು ఆయన ಚಿತ್ನ ಸಂದರ್ಭ ಎಂಕ್ಲಿಗೆ ಪರಿಚಯ ತಿಕ್ಕಣ ಆಯನ ಆನಿ ವೈಶಾದೀಶ್ವರನ ಮಗಲ್ನ ಮುತ್ತಮಾಲೆ ಕಂಡಿದಿನ ಪನ್ಪೆದ್ದ ಅಪವಾದಗೂ ಬೋಡದ ఆయన ಕೈಕಾರನ ಛೇದನ ಮಲ್ತೇರು ಇರ್ನ ಅಪ್ಪಾಜಿ ಚಂದ್ರಶೇನ ಮಹಾರಾಜ ಅಂಚದ ಪುನಗ ರಾಜಾಜ್ಞೆಗೆ ಒಳಗಾದ ಪೋತಿನ ವ್ಯಕ್ತಿನ ಎಂಗಳು ಲೆತ್ತೊಂದು ಬರಿಯರ ಸಾಧ್ಯಜ್ಜಿ ಪಂಡದ ಪಿರಬೈದ ಆಯವರಿ ಕಲ್ವೆ ಆದುಲ್ಲಿ ಭ್ರಷ್ಟೆ ಆದುಲ್ಲಿ ಎಂದ ಪನ್ಪೆರಿಗೆ ತಾನು ತೂಲೆ ಶನಿದೇವರ್ನ ಮಹಿಮೆ ಒಲ್ಪ ಪೋಣುಂದ ಆಂಡಲ ವಾ ವಿಚಾರವನ್ನು ತಾನು ಸತ್ಯ ಸಂಗತಿ ತೆರೆಯೋಡೊಂದು ಪನ್ನಗ ಅಲ್ಪ ಶನಿದೇವರ್ನ ಮಾಯ ಸ್ಪಷ್ಟವಾದ ತೆರೆಯೋದು ಬರಂದತ್ತನಿಗೆ ಈ ಸಂದರ್ಭಡು ತಾನು ಅಲ್ಪ ಯುವರಾಣಿ ಪದ್ಮಾವತಿಗೆ ಗರ್ವ ಬರ್ಪಣಿಗೆ ಎನ್ನ ದಾಸಿಯರ್ನಕ್ಲು ಮಕ್ಕಳೇನು ದೀತಿಂದ ಹೇಗೆ ದಾಸಿಯರ್ನಕ್ಲೆ ನಿಕ್ಲು ಪಣಂದುಲ್ಲಾರು ಆಯೇ ಕೈಕಾರಿ ಇಜ್ಜಂದಿನ ಕಲ್ವೆ ಅಂದ ಪಣಂದುಲ್ಲಾರು ಇಂಚಿತ್ತ ಮುಂಜಿ ಕಲಿಯುಗದ ಭೂಮಿಡು ಅಂಚಿತ್ತ ಒಂಜಿ ವಿಶೇಷವಾಣಿ ಚಿತ್ನ ದೀಪಕಮಾಲ ರಾಗನು ಪನ್ಪೆಂದಾಂಡ ಖಂಡಿತವಾದ ಸಾಮಾನ್ಯದ ಎತ್ತು ಪನ್ಪಿನ ವಿಚಾರ ಯಾನು ತಿರುಗಿನಲ್ಲ ಯಾರು ಆಯ್ ಕಲ್ವೆನೆ ಆಡು ಕಾಕೆನೆ ಆಡು ಕುಂಟೆನೆ ಆಡು ಕುರುಡೆನೆ ಆಡು ಎಂಚನೆ ಉಪ್ಪಾಡು ಯಾನು ಆಯನು ಎನ್ನ ಖಂಡನಿ ಪಣದ ಸ್ವೀಕಾರ ಮಲ್ತದೆ ಆತನು ಯಾನ ఆయన ఒరిసోని పనిపిన స్వీకారం మల్తದ ఆతను అంచాదు పునగ పోదు లెతుందు బలే ఎన్న అప్పనే మీరేనిక్లకి సాధ్యజ్జింది పన్నగ ದಾಸಿಯರ್ನಕ್ಲಿಗೆ ಚಿಂತೆ ಆದ ಪೂಣಿಗೆ ಒಂಜಿ ವೇಳೆ ಇವರನ್ನ ಪಾತ್ರನು ಮೀರಿದು ಪೋದು ಎಂಕಲು ಲೆತ್ತೊಂದು ಬತ್ತಂದ ಖಂಡಿತವಾದಲ್ಲಿ ಎಲ್ಲ ಎಂಕಲ ಮಹಾರಾಜರ ಕಷ್ಟ ಕೊರಿಯರ ಸಾಧ್ಯ ಉಂಟು ಪದ್ಮಾವತಿ ಈರ್ ಪನ್ಪಿನ ವಿಚಾರ ಸರಿಯಾದ ಇತ್ತಂದಾಂಡಲ ಈರ್ನ ಕರ್ತವ್ಯನ ಎಂಕಲು ಮಲ್ಪರ ಇತ್ತಂದಾಂಡಲ ಸಮಯಕ್ಕೂ ಸರಿಯಾದ ಎಂಕಲ ಬಂಜಿದ ಬಡವಗೂ ನುಪ್ಪುನು ಕೊಡ್ದು ಎಂಕಲ ವೇತನನು ಕೊರ್ಪನಾರ ಈರ್ನ ಅಪ್ಪಾಜಿ ಚಂದ್ರಶೇನ ಮಹಾರಾಜ ಒಂಜಿ ವೇಳೆ ಈರ್ನ ಪಾತ್ರನು ಮೀರ್ದು ಲೆತ್ತೊಂದು ಬತ್ತಂದಾಂಡ ಎಲ್ಲ ಹಾರ್ಲ ಎಂಕ್ಲೆಗೆ ಅಂಚನೆ ಪ್ರಾಣಪೋಪನೆಡೆ ಮುಟ್ಟದ ಕಷ್ಟ ಕೊರಿಯರ ಎಂಕ್ಲೆ ಸಾಧ್ಯ ಉಂಟು ಅಂಚಾದು ಪುನಗ ಲೆತ್ತೊಂದು ಬರಿಯರ ಸಾಧ್ಯಜ್ಜಿಂದ ಪನ್ನಗ ಅಕಲ್ನ ಮನಸ್ತ ಪಾತ್ರ ಅರ್ಥಾದ ಪೋಣಿಗೆ ಅಲ್ಪ ಪದ್ಮಾವತಿಗೆ ನಿಕ್ಲೆಗೆ ಕಷ್ಟ ಬರ್ಪುಂದಾಂಡ ಐನ ಎದುರಿಸವೇ ಯಾನು ವಾ ರೀತಿಲ ನಿಕ್ಲೆ ಕಷ್ಟ ಬರಂದಿನ ಚಿತ್ತ ನಿಕ್ಲೆ ರಕ್ಷಣೆ ಯಾನು ಒದಗಾದು ಕೊರ್ಪೆ ಪಂಪಿನ ಧೈರ್ಯದ ಪಾತ್ರನು ಪಂಡದು ಕೈಕಾರಿಜ್ಜಿ ಬಂಡರತ ಎನ್ನ ದಂಡಿಗೆನು ಪತ್ತೊಂದು ಪೋಲಿ ಆ ದಂಡಿಗೆಡ ಆ ವ್ಯಕ್ತಿನ ಕುಲ್ಲ ಒಂದು ಬಲೆ ಪಂಡದು ದಂಡಿಗೆ ಸಮೇತವಾದ ಕಡಪದ ಕೊರ್ಪೆರಿಗೆ ದಂಡಿಗೆನು ಪತ್ತೊಂದು ದಾಸಿಯರ್ನಕಲು ರಾಮಣ್ಣ ಗಾನಿಗೆ ನಡೆ ಬರ್ಪೆರಿಗೆ ಈರ ಇಲ್ಲಲ್ಲ ಗಾನದೇರು ನಂಚಿತ್ ನಾ ವ್ಯಕ್ತಿನ ಎಂಕ್ಲು ತುಯ್ಯ ಆಯನ ಲೆತ್ತೊಂದು ಬರಿಯರ ಪಂತೇರು ಐಕ ಬೋಡಾದ ಎಂಕ್ಲು ಬೈದ ಕಡಪಡ್ದು ಕೊರ್ಲೆ ಎಂದು ಪನ್ನಗ ರಾಮಣ್ಣ ಗಾನಿಗೆ ಚಿಂತೆ ಆದ ಪೋಪನಿಗೆ ದಯಗೆಂದ ಪನ್ನಗ ಬೆಚ್ಚ ಪೊಯ್ಯ ಬೋರುಗುಡ್ಡೆಡೆ ತಾನು ಕಷ್ಟಗ ಒಳಗಾದು ಪೋದಿತ್ತಿನ ಚಿತ್ನ ವಿಕ್ರಮರ ಹಾಜರನು ಎನ್ನ ಮರ್ಮಲು ತುಯ್ಯಲು ಲೆತ್ತೊಂದು ಬತ್ತಲಿ ಇಡೆ ಮುಟ್ಟ ಎಂಕಲ ಜೀವನಡು ಏತ ಕಷ್ಟ ಬತ್ತದ ಆಂಡಲ ವಾ ರೀತಿಲ ಅರೆಗೆ ಕಷ್ಟ ಬರಂದಿನ ಚಿತ್ನ ರೀತಿಡು ಇರೆ ಮುಟ್ಟ ತಾಂಕೊಂದು ಯಾನು ಬತ್ತೆ ತೆಲಿ ಪರಿಯಂದಾಂಡ ಅರೆಗೆ ನುಪ್ಪು ಕೊಡ್ದು ಯಾನು ತಾಂಕೊಂದು ಬತ್ತೆ ಯಾನು ಈ ರೀತಿ ತಾಂಕೊಂದು ಬತ್ತಿನ ಚಿತ್ನ ವಿಕ್ರಮ ರಾಜರನೇ ಇನಿ ಪದ್ಮಾವತಿಯಲ್ಲಿ ಇದರು ಪಣದಾಂಡ ಎಲ್ಲ ಅಲ್ಪ ದಾದ ಕಷ್ಟ ಬರಿಯರೆ ಸಾಧ್ಯ ಉಂಟ ದಾದನ ಒಂಜಿ ವೇಳೆ ಚಂದ್ರಶೇನ ಮಹಾರಾಜಿಗೆ ಗೊತ್ತಾದು ಪೋಣದಾಂಡ ಅಲ್ಪ ವಿಕ್ರಮರಾಜರಿಗೆ ಕಷ್ಟ ಬರುವ ಪಂಪಿನ ಚಿಂತೆ ಆದ ಪೋಣಿಗೆ ದಾದ ಮಲ್ಪಲಿ ಎಂದು ಪಂಡದ ಚಿಂತೆನೆ ಧಾರಣೆ ಮಲ್ಪನಗ ಮುಟ್ಟ ಬಣ್ಣಗ ಮೋಣೆ ತೂದು ಮನಸ್ಥ ವಿಚಾರನು ತೆರಿನೆ ಚಿತ್ನ ವಿಕ್ರಮರಾಜರು ರಾಮಣ್ಣ ಗಾಣಿಗೆರಿಗೆ ಪಂಪೆರಿಗೆ
ರಾಮಣ್ಣ ಗಾನಿಗರೆ ఈయన ఉపకారం ఆయన జన్మ జన్ముడు మరపెర సాధ్యజ్జి దయగంద పన్నగ ఎరడు పాత్రను పంతే ఎన్న కష్ట కలివనించిత్ నా పొట్టుడే నన్ను లెత్తుందు పోయార ఏరాండల బత్తేరంద ఆండ ఆని సంతోషుడు ఈయన కడపడదు కొరడు పనిపిర పాత్రను ఆయన పంతే ತುಲೆ ಇನಿ ಅನ್ನ ಕಷ್ಟ ಕಲಿವನ ಪೊಡ್ತು ಬತ್ತನ ದಾದನಾ ಪನ್ಪಿನ ಇಂಕ ವಿಚಾರ ಗುತ್ತಿಜ್ಜಿ ಆಂಡ ಅಕುಲು ಲೆತ್ತೊಂದು ಪೋಯರ ಬೈದರಿಂದ ಆಂಡ ಸಂತೋಷುಡೆ ನನ್ನ ಕಡಪುಡ್ದು ಕೊರ್ಲೇ ಎಂದು ಪನ್ನಗ ಹಾ ಕನ್ನಡ ಕನ್ನ ನೀರು ತೆತ್ತೊಂದು ರಾಮಣ್ಣ ಗಾನಿಗೆರ ದಿಂಡು ಶರೀರನು ತೆತ್ತದು ದಂಡಿಗೆಡಿ ದೀಪರಿಗೆ ದಂಡಿಗೆನು ಪತ್ತೊಂದು ದಾಸಿಯರ್ನಗಳು ಪದ್ಮಾವತಿನ ಶಯನ ಕೋಣೆಗೆ ಕಂತದ ಪ್ರತ್ಯೇಕವಾಣಿ ಚಿತ್ನ ಜಾಗಡಿ ದೀನಗ ಅಲ್ಪ ಪದ್ಮಾವತಿ ತಾನು ತೂಪೆ ವಿಕ್ರಮ ರಾಜರ್ನ ರೂಪ ಲಾವಣ್ಯನು ತೂಯಿನಂಚಿತ್ನ ಪೊಡ್ತಿರಿ ಎನ್ಯರು ಮೇರ ಮೋಣೆದ ವಿಚಾರ ತೂನಗ ಮೇರೆ ಕಲ್ವೆ ಹತ್ತು ಬಣ್ಣದ ಮೋಣೆ ಲೆತ್ತಲೆತ್ತದೇ ಪಡನು ರಾಜ ಲಕ್ಷಣ ಪಂಪಿನ ಮೋಣೆಡು ತೋಜಿದ ಬರನುಂಡು ಅಪಗ ಪ್ರಥಮವಾದ ಇಂಬೆರೆ ಪಂತಿನಂಚಿತ್ನ ದೀಪಗಮಾಲ ಸಂಗೀತನೂ ಯಾನಕೇನು 5 ಬಕ್ಕ ಎನ್ನ ವಿಚಾರ ಎಂಚಿನ ಪಂಪಿನ ಅಂಬೆರೆಗೆ ತೆರಿಪವಡು ಸ್ವಾಮಿ ಆ ರಾಗ ಜ್ಞಾನುಡು ಸರ್ವ ಪಾಂಡಿತ್ಯನು ಪಡೆತಿನಾರಿಯರು ಪೊರ್ಲಾಯನಿಚಿತ ಸುಸ್ವರವಾಯನಿಚಿತ ಸಂಗೀತನು ಯಾನು ಕೇಂಡೆ ಎನ್ನ ಮನಸ್ಸು ತಿಂಜಿದು ಪೋಂಡು ಪುನರಪಿ ಆ ಸಂಗೀತನು ಕೇಣುಡು ಪಂಪಿನ ಆಸೆ ಆತನು ಆ ದೀಪಕಮಾಲ ರಾಗು ನೀರು ಪನ್ವರಾಂದ ಪನ್ನಂಚಿತ್ನ ಪೊರ್ತುಡು ವಿಕ್ರಮ ರಾಜರು ಆಲೋಚನೆ ಮಲ್ಪರಿಗೆ ಉಜ್ಜನಾಪುರದ 7 ವರ್ಷ ಪನ್ಪಿನ ಕಡೆತು ಪೋದಾಂಡ್ ಯಾನು ಇಡೆ ಮುಟ್ಟೆ ಯಾನು ಬತ್ತೆ ತಾಮಲಿಂದಪುರಕ್ಕೂ ಬತ್ತಿನಂಚಿತ್ನ ಸಂದರ್ಭಡು ವೈಶಾಧೀಶರನ ಪರಿಚಯ ಆದು ಪೋಂಡು ಆರ್ನ ಚಿತ್ರಶಾಲೆಗೆ ಪನ್ಪಿನ ಯಾನು ಪೋಯೆ ಚಿತ್ರಶಾಲೆಡಿ ಎಂಕ್ ವಿಚಿತ್ರವಾಣಿಚಿತ್ನ ಅಲ್ಪ ಒಂದು ಸಂಗತಿ ನಡಪುಡು ನಾಡೈಕ ಮುಖ್ಯ ಕಾರಣ ಅಲ್ಪ ಆಲೋಲಿಕೆ ಅಪಗ ಎನ್ನ ಜೀವನದ ಕಷ್ಟದ ಜೀವನದ ಪ್ರಥಮವಾದ ಬತ್ತಿನ ಚಿತ್ನ ಆಲೋಲಿಕೆ 5 ಬೊಕ್ಕ ಎನ್ನ ಕಾಯುಡ್ದು ಕೈಕಾರಿ ಚೇತನವಾದ ಪೂಂಡು ಒಂಜಿ ಮುತ್ತದ ಮಾಲೆ ಕಂಡದೆ ಪನ್ಪಿತ್ನ ಅಪವಾದು ಆ ತೆತ್ತು ಅಂಚಿತ್ನ ಬೆಚ್ಚಬಯ್ಯ ಬೋರುಗುಡ್ಡೆಡು ಯಾನು ಅಸಹಾಯಕ ಸ್ಥಿತಿ ಹಿಡಿತಿನಂಚಿತ್ನ ಪೊಡ್ತುಡು ಎನ್ನನೇ ಊರ್ದ ಪೊಣ್ಣಾಯನಿ ಚಿತ್ನ ಸುಶೀಲೇನ ಮುಖ್ಯಂತರವಾದ ಎಂಕ ಆಶ್ರಯ ತಿಕ್ತನ ವಾಂಡು ಎನ್ನ ಜೀವನದ ಬತ್ತಿನ ಚಿತ್ನ ರಡ್ಡನೆ ಪೊಣ್ಣು ಇತ್ತೆ ರಾಮಣ್ಣ ಗಾನಿಗೆರ್ನೆಲ್ಲ ಗಾನದೇರೊಂದಿತ್ತಿನ ಚಿತ್ನ ಸಂದರ್ಭ ಪದ್ಮಾವತಿ ಈ ಶಯನ ಕೋಣೆಗೆ ನನ್ನ ತಂದು ಬೈದಾಲು ಇತ್ತೆ ಪಣಂದುಲ್ಲಲು ಪೊರ್ಲಾಯನಿ ಚಿತ್ನ ದೀಪಕಮಾಲ ಸಂಗೀತನು ಪನಡು ಎನ್ನ ಮನಸ್ಸಿನ ಸಂತೋಷ ಮಲ್ಪಲೇ ಪಂಡದು ಮೂಜನೆ ಪೊಣ್ಣು ಈ ಪದ್ಮಾವತಿ ಎಲ್ಲ ಎನ್ನ ಜೀವನಡು ನಾನು ದಾದಾಪುನೂ ಪಣದ ವಿಚಾರ ಎಂಕ ಗೊತ್ತಿಜ್ಜಿ ಚಂದ್ರಶಯನಾಗ ಒಂಜಿ ವೇಳೆ ಗೊತ್ತಾದ ಪೋಣು ನಾಂಡ ಎನ್ನ ಪ್ರಾಣನ ಮುಳುವರಿಯರೆ ಸಾಧ್ಯಜ್ಜ ದಾನ್ನ ಈ ರೀತಿಡಿ ಎಂಕ್ ಶನಿದೇವರು ಇಂಚಿತ್ತನೇ ಎಂಕ್ ಕಷ್ಟ ಕೊರ್ಪಿರಂದಾಂಡ ಇನಿ ಏರಿದಿಲ್ಲ ತಡಪೆರ್ನೆ ಸಾಧ್ಯಜ್ಜ ದಾನ್ನ ಎಂಚನೆ ಉಪ್ಪಡು ಮೊಲ್ಲ ಮನಸ್ಸಿನ ಅನು ಬೇನೆ ಮಲ್ಪೆರ ಬಲ್ಲಿ ಮೊಲ್ಲ ಮನಸ್ಸಿಗೆ ಅನು ಬೇಜಾರು ಕೊರಿಯರ ಬಲ್ಲಿ ಪಂಡದು ಆ ಸಂಗೀತನು ತಾನು ಪುನರಪಿ ಆರಂಭ ಮಲ್ಪೆರಿಗೆ ತಾನು ವಾ ರೀತಿಡು ಸಂಗೀತನು ತಾನು ಪಣಂದು ಪೋಪೆರ ತೆಗೆದು ನೆಂಚಿತ್ನ ನಂದಾದೀಪಲು ಮಹಾತಲ್ಪ ಬೆಲಗುಣ ವಾಪಣಿಗೆ ಒಲ್ಪ ತೂಂಡಲ ದೀಪದ ಬರುಶಲೆ ತೋಜೊಂದುಂಡು ದೀಪ ಜ್ಯೋತಿಲು ತಾನು ಪ್ರಜ್ವಲಿಸ ಒಂದು ಉಂಡಿಗೆ ಒಂಜಿ ಕರೆಕ್ಟ್ ಆ ಚಿನ್ಮಯದಾಸರು ಪಣಂದು ಪೋಪೆರು ಇಂದ್ರ ಲೋಕದ ಬಲು ಮಂದಿರವ ಹಾಗಿರಲು ಅಪಗ ಆ ಪದ್ಮಾವತಿನ ಶಯನ ಕೋಣೆ ದೇವಲೋಕಡು ನಡಪನಂಚಿತ್ನ ಸಂಗೀತ ಕಾರ್ಯಕ್ರಮದ ಲೆಕ್ಕನೆ ಆದು ಪೋಂಡ ಪನ್ಪೆ ಲೆಕ್ಕನೆ ಚಿನ್ಮಯದಾಸರು ಅಲ್ಪ ಪಣಂದು ಪೋಪೆರಿಗೆ ಈ ಕರೆಕ್ಟ್ ಪೊರ್ಲಾಯನಿಚಿತ್ನ ಸಂಗೀತ ಒಂಜಿ ಕಡೆಟಾಂಡ ಪೊರ್ಲಾಯನಿಚಿತ್ನ ನಂದಾದೀಪಲು ಒಂಜಿ ಕಡೆಟ್ ಬೆಲಗೊಂದುಂಡು ಈ ವಿಶೇಷತೆನೆ ತಾನು ಆ ಒಂದು ಪುನಚಿತ್ನ ಪೊಡ್ತುರೆ ಚಂದ್ರಶಯನ ಮಹಾರಾಜಗೆ ಎಚ್ಚರಿಕೆ ಆದ ಪೋಂಡಿಗೆ ಎಚ್ಚರಿಕೆ ಆದ ಪೋಣಗ ಮಗಲ್ನ ಸಚ್ಚಾಗ್ರೋಡು ಕೇಂದು ಬರಂದುಂಡು ಪರಪುರುಷನ ಗಾಯನ ಏರಾದು ಪೆರ ಸಾಧ್ಯ ಉಂಡು ಪಂಡದು ತನ್ನ ದಾಸಿಯರ್ ನಕ್ಲಿನ ಲೆಪ್ಪರಿಗೆ ತಾನು ಲೆತ್ತದಿ ಕೇನ್ವರಿಗೆ ದಾದ ನಡತುಂದುಂಡು ಎನ್ನ ಮಗಲ್ನ ಸಜ್ಜಾಗ್ರೋಡು ಅಲ್ಪ ಪರಪುರುಷನ ಗಾಯನ ಪಂಪನ ಕೇಂದು ಬರಂದುಂಡು ದಾದ ಕಾರಣ ಪಂಡದಿ ಕೇನ್ನಗ ಅಲ್ಪ ದಾಸಿಯರ್ ನಕ್ಲು ಪಂಪರಿಗೆ ಎಂಕಲ ಅಪರಾಧಕ್ಕೂ ಕ್ಷಮೆ ಕೊರು ಸತ್ಯ ಘಟನೆ ಇಂಜಿನ ಪಂಡದಿ ಈರಾದು ಪೋದು ತುಯ್ಯಾರನ್ನ ಆಂಡ ಅಲ್ಪ ತೆರೆದು ಬರಿಯರ ಸಾಧ್ಯ ಉಂಡು ಒಂದು ಪನ್ನಗ ಚಂದ್ರಶಯನೆ ಪಿದಣ್ಣಗ ಅಲ್ಪ ಮಾಯದ ನಿದ್ರೆಗೆ ಒಳಗಾದ ಪೋಯರಿಗೆ ದಯಗಿಂದ ಪನ್ನಗ ಈ ಕರೆಟ್ ವಿಕ್ರಮರಾಜರ್ನ ಕಷ್ಟದ ಕಾಲ ಸಂಪೂರ್ಣವಾದ ಬರಂದುಂಡು ಈ ಪೊರ್ತುಡು ಖಂಡಿತವಾದ ಚಂದ್ರಶಯನ ಅಲ್ಪ ಪೋಯಂದಾಂಡ ದಾದಾಂಡಲ ವಿಕ್ರಮರಾಜರಿಗೆ ಅಲ್ಪ ಅನಾಹುತ ಆದು ಪೈರ ಸಾಧ್ಯ ಐಕ ಬೋಡಾದು ಶನಿದೇವಿರು ತಾನು ಅಲ್ಪ ಆರ್ನ ವಕ್ರದರ್ಶಿದ ಪ್ರಭಾವಡು ಬೋಡಾದು ಅಲ್ಪ ಚಂದ್ರಶಯನಗೆ ಮಾಯದ ನಿದ್ರೆನು ಬರ್ಪಲೆಕ್ಕ ಮಲ್ತು ಪೋಯರು ಚಂದ್ರಶಯನ ಅಲ್ಪ ನಿದ್ರೆಗೆ ಒಳಗಾದು ಪೋಯರು ಈ ಕರೆಟ್ ಪದ್ಮಾವತಿ ದೀಪಕಮಾಲ ಸಂಗೀತನು ಕೇನುಂದಿತ್ತಿಲೆ ಕಣೆ ವಜ್ರಗಂಬುಗೆ ಹೊರಗದು ನಿದ್ರೆ ಮಲ್ಪನ ಅಪ್ಪಲಿಗೆ ವಿಕ್ರಮರಾಜರಿಗೆ ಆಶ್ಚರ್ಯ ಆಪುಂಡು ನನ್ನ ಈ ಸಂಗೀತನ ನಾನು ಏರೆಗಾತ್ರ ಪನುಡು ಕೇನುಡು ಪನ್ಪಿನ ಚಿತ್ನ ಪುಣ್ಣೆ ತಾನು ನಿದ್ರೆಗೆ ಒಳಗಾದು ಪೋತಾನೆ ಅವಾಗ ಈ ಸಂಗೀತನು ಯಾನ್ ನನ್ನ ದಾಯಿಗ ಪನುಡು ಪಂಡದೆ ಅರ್ಧಗೆ ಏನು ಮುಕ್ತಾಯನ ಮುಖರ್ಪೆರಿಗೆ ಮುಕ್ತಾಯ ಕೊರ್ನ ಚಿತ್ನ ಪೊರ್ತುಡಿ ಅಲ್ಪ ಕತ್ತಲೆ ದಿಂಜಿದ ಪೋಪುಂಡು ಮಧ್ಯರಾತ್ರಿದ ಪೊರ್ತು ಈ ಸಂದರ್ಭಡು ವಿಕ್ರಮರಾಜರಿಗೆ ಉಂಜರಿದ ಉಂಜಿ ಚಿಂತೆ ಹೆಚ್ಚಾವಂದೇ ಪೋಪುಣ ಹಾಂಡಿಗೆ ಅಯ್ಯೋ ಭಗವಂತ ಇಂಚಿನ ಕಷ್ಟಪತ್ತನಪ್ಪ ಎನ್ನ ಜೀವನಡು 32 ಪುತ್ತಾಲಿಗೊಂಬೆದ ಸಿಂಹಾಸನ ಕೊಲ್ಲುದು ರಾಜಾಡಳಿತನು ಮಲ್ತಿನ ಚಿತ್ನ ಚಪ್ಪನ್ನಾರು ದೇಶದ ಅಧಿಪತಿನ ಸ್ಥಿತಿ ಇನಿ ಹಿಡಿಗಾದು ಬತ್ತದ ಉಂತನತ ಉಜ್ಜಯಿನಿ ಕಾಲಿಗಾಂಬಿನ ಆಶೀರ್ವಾದ ಪನ್ಪೆನೆ ಇಂಕೆತ್ತಂಡು
ಚಂದ್ರಾರ ಕಡುಗೊನೆಯನ್ನ ಕೈಯೇರಿದು ಕೊರಿಯರು 1000 ವರ್ಷ ಆಡಳಿತ ಮಲ್ಪಲ ಪನ್ಪಿನಂಚಿತ್ನ ಆಯುಷ್ಯನೆಂಕ ಕರುಣಿಸಾದು ಕೊರಿಯರು ಅವಾಗ ನಿಕ್ಕೆ ಏರೆಡ್ದಿಲ್ಲ ನಿಕ್ಕೆ ಕಷ್ಟ ಕಾರ್ಪಣ್ಯ ಬರಿಯರೆ ಸಾಧ್ಯಜ್ಜಿ ಎಂದು ಪಂಡರು ಇನಿ ಆರ್ನ ಪಾತಿರಲ್ಲ ಶನಿದೇವರನ್ನ ಎದುರು ಸುಲ್ಲಾದು ಪೋಪನ ವಾಂಡತ ಭೂತಾದಿಸ ಬೇತಾಲನ ಕೇನ್ನಂಚಿತ್ನ ಮಾತ ಪ್ರಶ್ನೆಗಳಿಗೆ ಯೋಗ್ಯವಾದ ಉತ್ತರಣಿಯಾನು ಕೊರಿಯೆ ನೆನೆತ್ತಿನಡೆ ಲೆತನು ಪೋಪಿನಂಚಿತ್ನ ಶಕ್ತಿ ಸಾಮರ್ಥ್ಯನಿಯಾನು ಭೂತಾದಿಸ ಬೇತಾಲಡೆಯಾನು ಪಡೆತೊಂಡೆ ಇನಿ ಭೂತಾದಿಸ ಬೇತಾಲನ ಪಾತಿರಲ ಸುಲ್ಲಾದು ಪೋಪನ ವಾಂಡತ ವಾ ದೇವೆರ್ಲ ಏನನ್ನು ರಕ್ಷಣೆ ಮಲ್ಪರೆ ಅಸಾಧ್ಯವಾದ ಪೋಂಡು ಶನಿದೇವರನೇ ಮಹಿಮೆ ಮುಲ್ಪ ತೋಜಿದು ಬರೊಂದುಂಡು ಶನಿದೇವರನ ಕಷ್ಟದ ಎದುರು ಆ ದೇವೆರ್ಲ ಏನನ್ನು ರಕ್ಷಣೆ ಮಲ್ಪರೆ ಅಸಾಧ್ಯವಾದ ಪೋಪನ ವಾಂಡು ಆತ ಎತ್ತಂದೆ ಎನ್ನ ರಾಜ್ಯ ಬೊಕ್ಕಸ ಭಂಡಾರನು ಯಾನು ಪುನರಪಿ ಪಡೆದುನೇ ಪನ್ಪಿನ ಆಸೆ ಎಂಕ ಖಂಡಿತವಾದಲ ಇಜ್ಜಿ ಅವೆಯನ್ನ ಎಂಕ ತಿಕ್ಕೇರ್ಲ ಸಾಧ್ಯ ಇಜ್ಜಿ ಆತೆತ್ತು ಕಾಯೊಡ್ದು ಕಳೆದು ಪೋಯಿನ ಚಿತ್ನ ಕೈಕಾರಿಯನ್ನ ಕಾಯಗು ಜೋಡಣೆ ಪನ್ಪಿರ ಆದು ಪೋಯರ್ಲ ಸಾಧ್ಯ ಇಜ್ಜಿ ನಾನಾ ಎಂಕ ಕಷ್ಟ ಕೊಡ್ತೀನಿ ಚಿತ್ನ ಆ ಶನಿದೇವರನ ಕೃಪೆ ಎನ್ನ ಪಾಲಿಗೆ ಆದು ಪೋಯರ ಸಾಧ್ಯ ಉಂಡ ಕಡೇಕ ಒರಿದಿನ ಚಿತ್ನ ಸಾದಿ ಉಂಜೆ ಎಂಕಯ್ಯ ಕಷ್ಟ ಕೊಡ್ತೀನಿ ಚಿತ್ನ ಆ ಶನಿದೇವರನೇ ನನ್ನ ನಾಮಸ್ಮರಣೆ ಮಲ್ಪಡು ಪಂಡದು ಆ ಪದ್ಮಾವತಿನ ಶಯನ ಕೋನಿಟ್ಟು ರಾಜಶೇಖರ ವಿಕ್ರಮಾದಿತ್ಯ ತಾನು ಶನಿದೇವರನ ಅಲ್ಪ ಧ್ಯಾನ ಮಲ್ಪರಿಗೆ ಶನೀಶ್ವರ ದೇವರೇನು ವಿಕ್ರಮಾದಿತ್ಯರು ಪದ್ಮಾವತಿನ ಸಜ್ಜಾಗ್ರೋಟು ತಾನು ಜ್ಞಾನ ಮಲ್ಪನಂಚಿನ ಪುರ್ತು ಬರ್ಪುಂಡು ಕೇನ್ಲೆಪ್ಪ ಭಗವತ್ತರ ಕವಿಗುರು ಚಿನ್ಮಯದಾಸರು ಕತೆಟ್ಟು ನಂಗೆ ಬೋಧನೆ ಮಲ್ತೊಂದು ಪೋಂದುಲ್ಲೇರು ವಿಕ್ರಮ ಚರಿತ್ರೆ ಶನೀಶ್ವರ ಮಹಾತ್ಮೆ ಆಪುರಂಚಿನ ಒಂಜಿ ಪೊರ್ಲುದ ಒಂಜಿ ಸನ್ನಿವೇಶ ಆಂಡ ಕೈಕಾರಿಜ್ಜಂದೆ ಕರಚರಣ ವಿರಹಿತೆಯಾದು ಈ ಒಂಜಿ ರಾಜಸ್ಥಾನೊಡಿತ್ತಿನಂಚಿನ ಪದ್ಮಾವತಿನ ಸಜ್ಜಾಗ್ರೋಟಿ ಯಾನು ಪದ್ಯ ಪನ್ನಗಾಲು ಜೈದೊಲೆ ಲಕೊಂದು ಬರುವೆ ಖಂಡಿತವಾದ ಚಂದ್ರಶೇನ ಭೂಪತಿ ಉಂದುಲೆಂಗ ಚಿಂತೆಂಡು ಅಂಡ ಮಲ್ಲ ಚಿಂತೆ ಹೂ ಬಂಡ ಬಜಿ ಬಡವೆ ಆಯ್ನ ರಾಮಣ್ಣ ಗಾಣಿಗಣ ಇಲ್ಲಡ ನುಪ್ಪದ ರುಣಕುಬುರ್ದಿನ ಏನನ್ನು ಕನತ ಮೂಲ ಕುಲ್ಲಾದು ಇತ್ತ ಪದ್ಯೋನೇ ಖೇನೋಡು ಬಂಡದು ರಾಗ ಜ್ಞಾನದಳು ನೀವು ಶೃಂಗಾರ ಬರಿತರೊಂದು ಪನ್ಯಾಲು ಶಯನಾತರು ಅಂಚಂಡ ಯಾನು ಏರಗೋಸ್ಕರವಾದ ಪದ್ಯ ಪನ್ನೋಡು ಇತ್ತ ಯಾನು ಜ್ಞಾನ ಮಲ್ಕೊಂಡು ಈತೆ ಓ ನಾಗರದ್ವತಿಯೇ ಓ ಶನೀಶ್ವರ ಓ ಕಾಕವಾಹನ ಮಂದರಾಯ ಬಬ್ರುವೆ ಬಿಂಗಾಕ್ಷ ಗೋಮಂಜೋ ಗೋವರ್ಧ ಕಲಿಪುರುಷೋ ಎನ್ನ ಥರನೇ ಆಂಡಲಾಗೆ ತೊನ್ಲೆ ತಾಯಿಗೋಸ್ಕರವಾದ ಈ ರೀತಿಯ ನನಗೆ ದಣಿಸಬರು ಖಂಡಿತವಾದ ಈ ವೇದನೆ ನನಗೆ ತೊಂದರೆ ಸಾಧ್ಯಜ್ಜಿ ಎನ್ನ ಭೂಮಿ ರಾಜ್ಯ ಬೊಕ್ಕಸ ಭಂಡಾರದ ಬಗ್ಗೆ ಚಿಂತೆ ಖಂಡಿತವಾದ ಇತ್ತಂಡಲ ಪುನಃ ಪ್ರಕಟ ಮಲ್ಪರೆಗೋಸ್ಕರವಾದ ಈ ವೇದಿಕೆಯನ್ನು ನಿರ್ಮಾಣ ಮಲ್ತಾರೆ ದೇವರೇ ಒಂಜಿ ಕಾಲುಡು ಭದ್ರಕಾಳಿ ಸ್ವರೂಪವಾಯಿನಂಚಿನ ಮಹಾದೇವಿನ ವಶೀಕರಣ ಮಲ್ಪವರೆಗೋಸ್ಕರ ಬಂಪಿನ ಭಾವನೆ ನಡೆಯಿತು ಜಿಡ್ಲ ಕಾಪಾಲಿಕನ ದುಷ್ಕೃತ್ಯ ತನ್ನೋಸ್ಕರವಾದ ಇಂಕು ಭದ್ರಕಾಳಿ ಒಳಿದು ಬೈದರು ಪದ್ಮಾವತಿನ ಸಜ್ಜಾಗ್ರೋಡಿರೆಡ ಜ್ಞಾನ ಮಲ್ಪು ನೀತೆ ಭಗವಂತ ಕರ ಚರಣ ವಿರಹಿತೆ ಆದ ಬೋರು ಗುಡ್ಡಿರ್ದು ಆ ಬಜಿ ಬಡವಾಯನ ರಾಮಣ್ಣ ಗಾನಿಗನೆಲ್ಲಡ ಇಡೆಬೈದಿನಂಚಿನ ಸ್ಥಿತಿಟ್ಟೆಂಗು ಪೋಡಿಗೆ ಖಂಡಿತವಾದ ಇತ್ತೆಂಗು ಒಂಜೆ ಪೋಡಿಗೆ ಎನ್ನ ಜೀವನದ ಗತಿದಾದ ಆಪುಂಡ ಯಾನು ಎಂಚಿನ ಆವೇನ ಅಂಟುನ ಚಿಂತೆ ಪುನಗಲ ಎರಡ ಜ್ಞಾನವಂತೊಂದುಲ್ಲೆ ಓ ಶನೀಶ್ವರ ಅನ್ಯದಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಲೋಕದ ಅಂತ್ಯೋನು ತೆರಿನಂಚಿನ ಈರು ಎನ್ನ ಪಾಲುಗು ದಾದಾಳ್ಳ ಒಂಜಿ ದಯದಿಯೋಡೊಂದು ಪನ್ನಗ ರೋಹಿಣಿ ಶತಕೊಡು ತನ್ನದಾಯನಂಚಿನ ಪ್ರತಿಪರವಾಯನಂಚಿನ ಜೀವನ ಗತಿಯಿಂದಾಂಡಲ ಕರ್ತವ್ಯಶೀಲವಾಯನ ಲೋಕ ವಿಷ್ಣು ಸಂಕಲ್ಪ ಮಾತ್ರೊಡೆ ಜನನಾಯಪೇಟೆಗೆ ವಿಷ್ಣು ಪರಮಾತ್ಮೆ ಪಂತೀರಿ ಶನಿದೇವರೆಗೂ ಅಧರ್ಮದ ನಾಶಗೂ ಧರ್ಮದ ರಕ್ಷಣೆಗೂ ಶನಿ ನಿನ್ನ ಜನನಾಥನೊಂದು ಪನ್ನಗ ಆಲೋಕೊಡುತ್ತಿನಂಚಿನ ಶನಿದೇವಿರು ಭೂಲೋಕಗೂ ತುನಗ ಒಂಜಿ ಕಾಲುಡು ಎನ್ನದಾಯನ ಪಥಕ್ಕೆ ಒಂಜಿ ಎದುರು ಪತೊಂತಿಲೆ ಕಾತಿನ ವಿಕ್ರಮಾದಿತ್ಯನ ಜೀವನದ ಗತಿ ಒಂಜಿ ಇನಿ ಅಂಚತ್ತು ಭಕ್ತಿದ ಬಲ್ಲುಡು ಎನ್ನಲೆತ್ತೊಂದುಲ್ಲೆ ಪದ್ಮಾವತಿನ ಸಜ್ಜಾಗ್ರೋಡು ತಾನು ಕರಚರಣ ವಿರಹಿತೆಯಾದು ದೇವಿರಾಯನಂಚಿನ ಸರ್ವಶಕ್ತಿಲನ ಜ್ಞಾನಮುಖೇನವಾದವೇನು ಮಾತ ಬರಿಕಿದಿದು ಒಂಜೇ ಭಾವನೆಡು ಶನಿಯು ದೇವನೇ ನೀನೇ ಕಾಯ ಎನ್ನು ಪಂಪನಂಚಿನ ಅಧಿಕ ಸುತಿಟಿಯನ್ನು ಜ್ಞಾನ ಮಲ್ಪನಾಗ ಭೂಲೋಕಗೆ ಅನು ಜಪ್ಪೋಡಾಪುಂಡು ಆ ಮೂಲಕವಾದ ವಿಕ್ರಮಾಯಿತಗೆ ಪ್ರಸನ್ನ ಅವಡು ಐತ ಮುಖೇನವಾದ ವಿಕ್ರಮ ಚರಿತ್ರೆ ಶನೀಶ್ವರ ಮಹಾತ್ಮನ ಲೋಕ ತೆರೆಯುಲೆಕ್ಕ ಅವಡುಂದಾಂಡ ಒಂದೊಂದು ಖಂಡಿತವಾಯನ ಪುರ್ತೂ ಪಂಡದ ಮನಸ್ಸದ ಆಲೋಚನೆ ಮಲ್ತನಂಚಿನ ನವಗ್ರಾಧಿಪತಿ ಶನಿದೇವರು ಇಂಚಿಡಿದ ವಿಕ್ರಮಾದಿತ್ಯೆ ನೀಲಾಂಜನ ಸಮವಾಸಂ ರವಿಪುತ್ರಂ ಯಮಾಗ್ರಜಂ ಛಾಯ ಮಾರ್ತಾಂಡ ಸಂಭೂತಂ ತಂ ನಮಾಮಿ ಶನೀಶ್ವರ ಸೂರ್ಯಪುತ್ರೋ ದೀರ್ಘದೇಹಿ ವಿಶಾಲಾಕ್ಷ ಶಿವಪ್ರಿಯ ಮಂದಚಾರ ಪ್ರಸನ್ನಾತ್ಮ ಪೀಡಾಹರತು ಮೇ ಶನಿ ನಮಃ ಸೂರ್ಯಾಯ ಚಂದ್ರಾಯ ಮಂಗಳಾಯ ಬುಧಾಯ ಚ ಗುರುಶುಕ್ರ ಶನಿರ್ಭವ ರಾಹುವೇ ಕೇತುವೆ ನವನ ಶ್ಲೋಕಾರ್ಥಡು ಎಂಕ್ಲೇನು ಮಾತ ನವಗ್ರಹಕ್ಲೇನು ಐಟು ವಿಶೇಷವಾದ ಏನನ್ನು ಜ್ಞಾನೀಕರಿಸವೆಂದಾಂಡ ಎನ್ನದಾಯನಂಚಿನ ಓ ರೂಪನಾಯಕಿಯನ್ನು ಕೋಪದೃಷ್ಟಿಡು ಕೊರ್ತೇನ ಅವೇನು ಬಿಡ್ದು ಆಯನ ಬ್ರಾಹ್ಮಣೋತ್ತಮನ ಶಾಂತರೂಪಡು ನೀಲವರ್ಣೊಡೆಯನು ಪೋದು ವಿಕ್ರಮಾದಿತ್ಯಗ ಸರ್ವೋಲ್ಲಾಯನ ಕುರುಡಾಪುಡು ಆ ಮೂಲಕವಾದಿ ಪದ್ಮಾವತಿನ ಸಜ್ಜಾಗರುಡು ಪ್ರತ್ಯಕ್ಷ
ಅಖಂಡವಾಯನಂಚಿನ ಭರತಖಂಡಗೆ ಅಧಿಪತಿಯಾದ ಚಕ್ರವರ್ತಿಯಾದ ಮೆರೆಪುನಂಚಿನ ವಿಕ್ರಮ ನಿಕ್ಕೆ ಕಷ್ಟ ಕೊಡ್ತೇನ ಅಂದು ಪಂಡದಿ ಮನಸ್ಸಿಡಿ ಎನ್ನುವನ ವಿಕ್ರಮ ಇಂದ ಕೇನ್ಲಪ್ಪ ಈ ಪ್ರಪಂಚೊಡೆ ಗುರು ಒಂದು ಪಂಡಿತೆ ಶ್ರೇಷ್ಠತೆನ ಪಡೆಯನಂಚಿನ ಬೃಹಸ್ಪತಿ ಗುರುಕುಳು ದೇವಲೋಕದ ಇಂದ್ರನೇ ಪ್ರಥಮ ಪೂಜೆ ಮಂತಂದು ಬತಪುನಂಚಿನ ಆ ಬೃಹಸ್ಪತಿ ಆಚಾರ್ಯರನ ರಾಶಿಗೆ ಪೋಡೋಂದು ಪಂಡದ ಆಲೋಚನೆ ಮಲ್ತದು ಒಂಜಿ ದಿನ ಆರಣ ಸನ್ನಿಧಾನಕ್ಕೂ ಪೋಯ ವಿಕ್ರಮ ದೂರೊಡ್ದು ಬನ್ನಗನೆ ಮನಸ್ಸಿಡೆ ಆರಣ ಆಲೋಚನೆ ಮಲ್ತಿರು ಶನಿ ಬರ್ಪುಣನ ಅಂಡ ಇಂಚನೆ ಬರ್ಪುಣ ನರಮಾನಿ ಹತ್ತು ಪಂಡದು ಆಲೋಚನೆ ಮಲ್ತದು ಉಳ್ಳೆರು ಪಂಡಿದು ಎಂಕ್ ತೆರೆದಿತ್ತು ನಾನ್ಲ ಆರಣ ಸನ್ನಿಧಾನಕ್ಕೂ ಪೋದು ಯಾನು ಸಾಷ್ಟಾಂಗ ನಮಸ್ಕಾರ ಮಲ್ತಂದು ಆಶೀರ್ವಾದವನ್ನು ಪಡೆಯುತ್ತೊಂದು ಪಂಪನಂಚಿನ ಉದ್ದೇಶಡು ಉಪ್ಪನಗ ಗುರುಕುಳು ಕೇಂದ್ರ ದಾನೆ ಬತ್ತ ಶನಿ ಎಂದು ಪಂಡದು ಕೇಳಿರು ದೇವರೇ ಎನ್ನ ಕರ್ತವ್ಯನೇ ಎಂಕ್ ಮಲ್ಪರೆ ಅವಕಾಶ ಇರಡಕ್ಕೆ ಏನೇರೆ ಅಂದು ಬೈದೆ ಅಂದು ಬಣ್ಣಗ ದಾದ ಕರ್ತವ್ಯ ಅವು ಶನಿ ಎಂದು ಕೇಳಿರು ಅಪಗ ಯಾನು ಪಂಡ ಸ್ವಾಮಿ ಕಾಲ ಬೈದನು ಸ್ವಾಮಿ ಈರ್ಣ ರಾಶಿಗೆ ಪ್ರವೇಶನು ಕೊರಪನಂಚಿನ ಕಾಲ ಬೈದನು ಅವಕಾಶನು ಕೊರಡು ಒಂದು ಪಣ್ಣನಾನಗ ಪಂಡೇರು ಓ ಶನಿಯೇ ಈ ಬೃಹಸ್ಪತಿ ಆಚಾರ್ಯನ ರಾಶಿಗೆ ಬತ್ತದು ಎಂಕ ಕಷ್ಟ ಕೊರದು ಕೊರ್ಪನಂಚಿನ ವಿಚಾರಣೆ ಈ ಮಲ್ತೊಂದು ಬೈದನ್ನ ಅಂಡ ಓ ಶನಿಯೇ ಇಂದು ಸರಿಯತ್ತಪ್ಪ ಎನ್ನ ಯೋಗ್ಯತೆ ಘನತೆ ಗೌರವದಾದ ಅಂತ ಪಂಡದು ನೀ ಇಡೀ ಬ್ರಹ್ಮಾಂಡನೆ ತೆರಿದುಂಡು ಈಲದಾಲ ಕಡಮೆ ತೆರಿದಿನಾಯತ್ತು ಅಂಚಾದಪ್ಪನ ಎನ್ನ ರಾಶಿ ಒಂಜಿ ಬತ್ರಡ ಅಂದು ಪಂಡೇರಿಗೆ ಅಪಗ ಶನಿದೇವರು ಪಂಡೇರಿಗೆ ಸ್ವಾಮಿ ಈರಿನ ಶಿಷ್ಯಾದಿ ಈರಿಗೆ ಮಗಕ್ಕೆ ಸಮಾನಾದಿತ್ತನಂಚಿನ ಯಾನಕ್ಕೆ ಎನ್ನಂಚಿನ ಈ ಪ್ರಶ್ನೆಗೆ ಇರು ಸ್ವಾಮಿ ಕೊರ್ನಂಚಿನ ಉತ್ತರ ಎಂದು ಸರಿಯತ್ತು ಬತ್ತನಂಚಿನ ಎಂಕ್ ಒಂಜಿಗಳಿಗೆ ಎಂಕ್ ಅವಕಾಶ ನೀರು ಕೊರಡು ಒಂದು ಪಂಡದು ಕುಡರಕ್ಕೆ ಎನ್ನಗ ಅಪಗ ಗುರುಕುಲ ಪನ್ಪೇರಿಗೆ ಸಾಧ್ಯಜ್ಜಿ ಎಂದು ಪಂಡದು ಪನ್ಪೇರು ಆ ಪೊರ್ತಾನಗ ಶನಿದೇವರ ಆಲೋಚನೆ ಮಲ್ಪೇರು ಮೇರೆಗೆ ಇಂಚನೆ ಹತ್ತು ಮೇರಡ ದಾದಾಂಡಂಜಿ ಉಪಾಯೋಡು ಮೇರನೆ ಅವಕಾಶನು ದೆತ್ತೊಂದು ಮೇರೆ ಕೊರ್ಪಣಂಚಿನ ಆ ಕಷ್ಟನು ಕೊರಡು ಒಂದು ಪಂಡದ ಆಲೋಚನೆ ಮಲ್ತಿನಾರು ದೇವರೇ ಈರಿಗೆ ಹೆಚ್ಚ ಸಮಯ ಆನು ಈರನ ರಾಶಿಡು ಉಪ್ಪುಜಿ ಸ್ವಲ್ಪ ತಿಂಗೊಳದ ಅವಕಾಶ ನೀ ಕೊರಡು ಒಂದು ಪಂಡದ ಕೇನೂರಿಗೆ ಆ ಪೊರ್ತುಡು ಆ ಗುರುದೇವರ ಪನ್ಪೇರಿಗೆ ಓ ಶನಿಯೇ ಸ್ವಲ್ಪ ತಿಂಗೊಳದ ಅವಕಾಶ ಬಂಡ ದಾನೆ ಕಡಿಮೆ ಅಂಡ ಅಂದಕ್ಕೆ ಎನ್ನಗ ಶನೀಶ್ವರ ದೇವರ ಪನ್ಪೇರಿಗೆ ಸ್ವಾಮಿ ಅಜ್ಪ ತಿಂಗೊಳಂಡ ಇರ್ನ ರಾಶಿಗೆ ಬರ್ಪಣಂಚಿನ ಅವಕಾಶನು ಕೊರಲಿ ಎಂದು ಕಡೇ ಕಾನಗ ಮೂಜಿ ತಿಂಗೊಳದ ಅವಕಾಶನು ಕೇನ್ನಗಲ ಆ ಗುರುದೇವಿಯರು ಪನ್ಪೇರಿಗೆ ಸಾಧ್ಯನೇ ಇಜ್ಜಿ ಎಂದು ಅಪಗ ಒಂಜಿ ಲೆಕ್ಕ ಪಾಡುವರು ಶನಿದೇವರು ಗುರುದೇವರನ ಯೋಗ್ಯತೆ ದಾನೆ ಘನತೆ ಗೌರವ ದಾನೆ ನಾನು ಇಡೇ ನಾನು ತಿರುಗಿದಾನೆ ಅಂಚಾದಪ್ಪ ನನ್ನ ಎಚ್ಚವಲಂಡ ಮೇರಡ ಪಾತಿರನ್ನಾಂಡ ಖಂಡಿತವಾದಲ ಆರು ಶಾಪ ಕೊರಿಯರ ಸಾಧ್ಯ ಉಂಡು ಕೋಪ ಬರಿಯರ ಸಾಧ್ಯ ಉಂಡು ಮೇರಣ ಕೋಪಗೂ ಒಳಗಾಯರ ಬಲ್ಲಿಂದ ಪನ್ಪಣಂಚಿನ ಉದ್ದೇಶಡು ಓ ದೇವರೇ ಇಂದೇ ಯಾನು ಸೋತು ಪೋಯೆ ಅಂಚಾದಪ್ಪನಗೆ ಈರಡಗೊಂಜಿ ಪಾತೆರೆಯಾನು ಪನ್ಪೆ ಸೋತನಂಚಿನ ಯಾನು ಈರು ಗೆಲ್ತು ನಡೆದಾವರ ಈರು ದಾದಂಡ ಒಂಜಿ ಒರೋಣಕ್ಕೆ ಏನ್ಲೆ ಆ ಒರೋಣಂಡ ಯಾನೀರೆ ಕೊರ್ಪೆ ಅಂದ ಪಂಡದಾನಗ ಅಲ್ಪ ಗುರುದೇವರು ಪನ್ಪೇರಿಗೆ ಭಾರಿ ಎಡ್ಡಂತನ ಪಾತೆರ ಪಂಡ ಶನಿಯೇ ಒರೋಣು ಈ ಕೊರ್ಪನ್ನ ತೊಂದರೆ ಜಪ್ಪ ಕೊರುಳ ಯಾನು ಕೇನುಮೆಯಿಂದ ಎನ್ನ ರಾಶಿಗೇ ಬರ್ಪೂಜಿಂದ ಪನ್ಪಣಂಚಿನಂಜಿ ಒರೋಣು ಕೊರುಳ ಅಂದ ಪಂಡದು ಕೇಣದಾನಗ ಶನಿದೇವರಿಗೆ ಅಡೇಗೆ ಬೇಜಾರಾದು ಪುಂಡು ಅಯ್ಯೋ ವರ ಕೇಂದಲ ಯಾನು ತಿಕ್ಕದು ಬೂರಿ ಅತ್ತ ಅಂದ ಪಂಡದಾನಗ ಕಡೇ ಕಾನಗ ಶನಿದೇವರ ಆಲೋಚನೆ ಮಲ್ಪೇರು ಈ ಬತ್ತನಂಚಿನ ಅಪಾಯನು ಉಪಾಯೋಡೆ ತಪ್ಪ ಓಡಾಪುಂಡು ಅಂಚಾದಪ್ಪನ ಪನ್ಪೇರಿಗೆ ಓ ಗುರುದೇವರೇ ಈರೇ ಒಂಜಿ ಸಮಯ ಪನ್ಲೆ ಈತೆ ಪೊರ್ತಿಯನ್ನ ರಾಶಿಗೆ ಬಲ ಅಂದು ಪಂಡದು ಆ ಪೊರ್ತುಗೆ ಬತ್ತದು ಯಾನದಾದ ಮಲ್ಪರಂಡ ಇನ್ನು ಮಲ್ಪುವೆ ಅಂದು ಪಂಡದಾನಗ ಗುರುದೇವರು ಒಂಜಿ ನಮನದ ಸಂತೋಷನು ವ್ಯಕ್ತ ಮಲ್ತಿರಲ್ಪ ಗುರುದೇವರು ಪಂಡರಿಗೆ ಆವಡಪ್ಪ ಇಂದ ಮುಕ್ಕಾಲು ಮೂಜಿಗಳಿಗದ ಸಮಯನು ಯಾನು ಕೊರ್ಪೆ ಆ ಸಮಯನು ನಿಕ್ಕದಾದ ಮಲ್ಪೆರೊಂಡ ಏನು ಮಲ್ಪುಲ ಅಂದು ಪಂಡದಾನಗ ಅಲ್ಪನೆ ಪತ್ತೊಂಡೇರು ಶನಿದೇವರು ಆರು ಕೊರನಂಚಿನ ಸಮಯನು ಪುಡರಪ್ಪ ನಮಸ್ಕಾರನು ಮಲ್ತದು ಆ ಸನ್ನಿಧಾನದ ಪಿದಾರ್ಧ ಭಕ್ತರು ಶನಿದೇವರು ಗುರುದೇವರಿಗೆ ಮನಸ್ಸೇ ಚಂಚಲಾದ ಪೋಯಾರೆ ಸುರಾಂಡು ದೇವಲೋಕಡೆ ಯಾಪೋಲ ಮೀಪುನಂಚಿನ ಯಾನು ಈ ಭೂಲೋಕದ ಗಂಗಾ ನದಿ ಮೀಯೋಡು ಪನ್ಪುನಂಚಿನ ಒಂಜಿ ಸಂಕಲ್ಪನು ಮಲ್ತಿರಾರು ಅಂಚನೆ ಕೈಟ್ ದಂಡ ಕಮಂಡಲನು ಪತಂದು ಆರು ಆ ಗಂಗಾ ನದಿಗೆ ಮೀಯರೆ ಬತ್ತೇರು ಆರು ಆಮೇಡ್ದು ಬತ್ತನವೇ ತಟ್ಟು ಶನಿದೇವರು ಅಲ್ಪ ದೃಷ್ಟಿ ಗುರುದೇವರನ್ನು ಮಿತ್ತಿದೀದೇ ಇತ್ತೇರು ಆರೊಂಜಿ ಲೆಕ್ಕ ಪಾಡುವರು ಇಂದುವೇ ಒಂಜಿ ಎಡ್ಡೆ ಅವಕಾಶ ಈ ಪೊರ್ತುಡೆ ಆ ಗುರುದೇವರಿಗೆ ಎನ್ನ ಪ್ರವೇಶ ಆಪನಂಚನ ಈ ಸಮಯನು ಯಾನು ಬುಡಿಯರೆ ಬಲ್ಲಿ ಎಂದು ಪಂಡ ಆಲೋಚನೆ ಮಲ್ತನಾರು ಒಂಜಿ ಊರ್ದ ಒಂಜಿ ವ್ಯವಸಾಯ ಮಲ್ಪನಂಚಿನ ಒಂಜಿ ಕೃಷಿಕನ ರೂಪವನ್ನು ಧಾರಣೆ ಮಂತದು ತನ್ನ ಕೈಟು ರಡ್ಡು ತೆಕ್ಕರಿಕದ
ಪರಂದನ ಪತಂದು ಆ ಗುರುದೇವರು ಗಂಗಾನದಿಡ್ದು ಮೀದು ಮಿತ್ತು ಬನ್ನಾಗ ಎದುರು ತಿಕ್ಕದು ಸಾಷ್ಟಾಂಗ ನಮಸ್ಕಾರ ಮಲ್ತನಂಚನ ಆ ಕೃಷಿಕೆ ಪನಪೇರು ಗುರುದೇವರಡ ಸ್ವಾಮಿ ಇರಳೆಕಂತ ನರಮಾನನೆಯ ನಾಡೊಂದಿತ್ತೆ ಸ್ವಾಮಿ ಈ ಪೊರ್ತುಡು ದೇವೇರು ತಿಕ್ಕಲೆಕ್ಕ ಇಂಕ ತಿಕ್ಕ್ಯಾರು ಎಂದು ಪಂಡದು ಪದ್ಮಾವತಿನ ಸಜ್ಜಾಗ್ರಹಟು ಶನಿದೇವರು ವಿಕ್ರಮಾದಿತ್ಯ ಕಥೆನ ಪನಂದು ಪೋಂದುಲ್ಲೇರು ವಿಕ್ರಮ ಕೇನಲಪ್ಪ ತೆಕ್ಕರಣ ಪತಂದು ಬತ್ತನಂಚಿನ ಯಾನು ಅಲ್ಪದಾದಮಂತೆ ಆ ಗುರುದೇವರಡ ಪಂಡ ಸ್ವಾಮಿ ವ್ಯವಸಾಯ ಮಲ್ಪುಣಂಚಿನ ನರಮಾಣಿ ಯಾನೂರಿ ಆಂಡ ಬಿತ್ತುಪಾಟ್ನ ಗೊಂಜಿ ಪರಕ್ಯಾಂದ ಪನ್ಪನವು ಎನ್ನ ಒಂಜಿ ವಿಧಾನ ಅಂಚಾದುಪ್ಪನಗ ಆಯನ ಸುರುಟು ಪಂತನಂಚಿನ ಪಾತೆರ ಎನ್ನ ಬುಲ ಎಡ್ಡೆ ಆಯಿನಂದ ಅಂಡ ಸುರೂತ ಬುಲನಿ ಎರಣ್ಣ ಮಲ್ಲ ಜಾತಿದಗಲಿ ಬ್ರಾಹ್ಮಣರಿಗೆ ಕೊರಪೆ ಅಂತ ಪಂಡದ ಆಲೋಚನೆ ಮಲ್ತಿರುತ್ತೆ ಸ್ವಾಮಿ ದೇವರಳಕ್ಕೆ ಎದುರು ಬತ್ತರು ಈ ತೆಕ್ಕರಿಗೆ ನೀರಿದೆ ತಂದು ಎಂಕೊಂಜಿ ಆಶೀರ್ವಾದನ ಮಲ್ಪಡು ಒಂದು ಪಂಡದಾನಗ ಗುರುದೇವರ ಆಲೋಚನೆ ಮಲ್ಪೇರು ಏರಾವರಿ ಪಾಪದಾಯ ಅಪ್ಪ ಈ ಭೂಲೋಕದಾಯ ಅಂಚಾದುಪ್ಪನ ಆಯ ಕೊರ್ನಂಚನ ಈ ವಸ್ತಿ ಎಂಕ್ ಬೊಡ್ಚಿನ್ನ ಅಂಡ್ಲ ಆಯ್ನು ದೆತೊನಡಾಯನವು ಎಂಕ್ ಅನಿವಾರ್ಯವಾದುಂಡು ಅಂಚಾದುಪ್ಪನ ಐನು ದೆತೊಂದು ಆತೆ ತನ್ನ ಕಿರುಮಟ್ಟಲದ ರಡ್ಡು ದುಡ್ಡುಂಡ್ಲ ದೆತ್ತದು ಕೊರಿಯರಿಗೆ ಇಂದಪ್ಪ ಪೋಲ ಎಡ್ಡೆ ಅವಡು ಎಂದು ಪಂಡದು ಆ ತೆಕ್ಕರಿಗೆ ಪತ್ತೊಂದು ಮಿತ್ತು ಬರ್ಪೇರು ಆಂಡ ಶನಿದೇವರ ಮನಿಪೆಂದ ಕುಳ್ಳದೇರ ವಿಕ್ರಮ ಅವಳೊಂಜಿ ಪಟ್ಟಣ ನಿರ್ಮಾಣ ಮಲ್ತೇರು ತೇಜಾವತಿ ಎಂದು ಪನ್ಪಣಂಚನ ಪಟ್ಟಣ ಅಲ್ಪ ಭೃಗು ಪನ್ಪಣಂಚಿನ ಒಂಜಿ ರಾಜಗೊಂಜಿ ಮಗೆ ಮಂತ್ರಿಗೊಂಜಿ ಮಗೆ ರಡ್ಡು ಜನಲ ಅರಸು ಜೋಕುಲ್ಲಕ ಎಡ್ಡೆ ಪೊರ್ಲುಡಿ ಇತ್ತೇರು ವಿದ್ಯಾಭ್ಯಾಸವನ್ನು ಕಲ್ತದ ಬತ್ತನಂಚಿನ ಆ ಜೋಕುಳು ಅರಮನೆಟ್ಟು ವರ ಎಂಕಲಿಗೆ ಬೋಂಟೆಗೆ ಪೋಡದು ಪನ್ಪಣಂಚಿನ ಪ್ರಶ್ನೆ ಅಲ್ಪ ರಾಜನ ಎದುರುಡಿದು ಏನಾಗ ಕಡಪಡದು ಕೊರ್ಪೇರು ಆಂಡ ಒಂಜಿ ಪಾತೆರ ಅರಸುಲು ಪನ್ಪೇರು ಜೋಕುಲೆ ಮಧ್ಯಾಹ್ನದ ವನಸದ ಪೊರ್ತುಡು ಮಾತ್ರ ನಿಕಲು ಬತ್ತದು ಮುಟ್ರೋಡು ಒಂದು ಪಂಡದಾನಗ ಅಂಚನೆ ಪೋಯಿನಂಚಿನ ಜೋಕುಲು ಮಧ್ಯಾಹ್ನದ ಪೊರ್ತು ಬರಂದೆ ಪೋಯಿನ ಪಗ ರಾಜಗೆ ಆಶ್ಚರ್ಯ ಆಪುಂಡು ರಾಜ ನಾಲ್ಮೇಕಲ ದೂತೆರನ್ನೆಲ್ಲ ಕಡಪುಡುದು ಕೊರ್ಪೆ ದೂತೆರ ನಾಡೊಂದು ಬರಂದುಲ್ಲೇರು ಆಮೇಟೆ ಈ ಗುರುದೇವರ ತಾನು ರಡ್ಡು ತೆಕ್ಕರದ ಪರಂದನು ಜೋಳಿಗೆಡು ಪಾಡದು ಪತಂದು ಪೋಂದುಲ್ಲೇರು ಎದುರು ತಿಕ್ಕನಂಚಿನ ದೂತೆರ ನಕ್ಕಲಿಕ್ಕೆ ಏನುವೇರು ಸ್ವಾಮಿ ಬ್ರಾಹ್ಮಣರೇ ಈರನ್ನು ತೂನಗ ಒಂಜಿ ಋಷಿಲಕ್ಕ ತೋಜಂದುಳ್ಳರು ದಂಡ ಕಮಂಡಲನ ಕೈಟ್ ಪತಂದುಳ್ಳರು ಸ್ವಾಮಿ ಎರಡ ರಡ್ಡು ಜೋಕುಲು ಪೋಪನ ತೂಯರ ಅಂದ್ ಕೇಣುವೇರಿಗೆ ಅಪಗ ಪನ್ಪೇರಿಗೆ ಗುರುದೇವರು ಇಜ್ಜನ್ನ ಎಂಕ್ಲು ಯಾನು ತೂತು ಏರೆಲ್ಲ ತೂತುಜಿ ಇಂದು ಪಂಡದ ಪಂಡದಾನಗ ಆ ಜೋಲಿಗೆನು ತೂನಗ ಜೋಲಿಗೆಡ್ ನೆತ್ತೆರಿ ಜತ್ತಂದುಂಡು ಕೇಣುವೇರು ಸ್ವಾಮಿ ಜೋಲಿಗೆಡದಾದ ಅಂದ್ ಕೇಣುವೇರು ಅಪಗ ಗುರುದೇವರು ಪನ್ಪೇರಿಗೆ ಈ ಜೋಲಿಗೆಡು ರಡ್ಡು ತೆಕ್ಕರದ ಪರಂದು ಉಂಡಪ್ಪ ಅಂದ್ ಪಂಡದಾನಗ ಸ್ವಾಮಿ ತೆಕ್ಕರದ ಪರಂದು ನೆತ್ತೆರಿ ಜಪ್ಪರ ಸಾಧ್ಯ ಉಂಡೆ ಎಂದು ಪಂಡದ ಪಿರ ತುರ್ಗು ತೂನಗ ನೆತ್ತೆರಿ ಜತ್ತಂದುಂಡು ಪರಮಾಶ್ಚರ್ಯ ಆದು ಪೋಂಡು ವಿಕ್ರಮ ಗುರುದೇವರಿಗೆ ಇಂದು ಎನ್ನ ಮಹಿಮೆ ವಿಕ್ರಮ ಆಂದು ಪಂಡದು ವಿಕ್ರಮಾತ್ಯಗ್ ಆ ಪದ್ಮಾವತಿನ ಸಜ್ಜಾಗ್ರೋಡು ಪನಂದು ಪೋಪೇರು ಅಲ್ಪ ನಡತನಂಚಿನ ಘಟನೆ ನೀ ಸರಿ ಕೇಳಂದ ಅಂಡ ವಿಕ್ರಮ ನಿಕ್ ಅರ್ಥ ಉದಾನೆ ಅಂದು ಪಂಡದು ಯಾನು ಆತೆ ಅತ್ತು ಆತು ಪೊರ್ತಾನಗ ಆ ದೂತೆರಣಕಲು ದಾನೆ ಮಲ್ತೇರಿ ತೆರಿವಾ ಆ ಗುರುದೇವರನೇ ಒಯ್ತದು ಕೊಂದೋದು ತನ್ನ ರಾಜನ ಎದುರುಡು ಉಂತಾವೆರು ಸ್ವಾಮಿ ಈರನ ಜೋಕ್ಲನ ತರಣ ಕರ್ತನಂಚನ ಒರಿ ಕಪ್ಪಟಿ ಇಂದು ಪಂಡದಾನಗ ಆ ಜೋಲಿಗೆನು ಬಿಚ್ಚಾತುನಗ ಐಟ್ ಆ ಮಂತ್ರಿನಲ ಅರಸುನಲ ಜೋಕುಲ್ನ ರುಂಡ ತರ ಇತ್ತುಂಡ ಐಟ್ ಐನು ತೂಯಿನಂಚಿನ ಅರಸು ಬೇಜಾರ್ಡ ಅಲ್ಪನೆ ಮತಿ ದತ್ತದು ಪೋಂಡು ಇಡೀ ಆ ತೇಜಾವತಿ ಪಟ್ಟಣದ ಜನಕ್ಕಲೆಗೆ ಒಂಜಿನ ಮನದ ಪುರ ವ್ಯಸನ ಬತ್ತದು ಪೋಂಡು ಅರಸು ಒರೋನ ಕೋಪಡು ಲಕ್ಕದು ಈ ಎನ್ನ ಜೋಕಲನ್ನು ಕೆರ್ನಂಚಿನ ಈ ಕಟುಗೆ ಅಂಬಿಯನ್ನು ಪಂಡದು ಕೋಪಡು ಉಪ್ಪು ನಂಚಿನ ಪೊರ್ತುಡು ಆಮೇಟು ಈ ಸುದ್ದಿ ಆ ಮಹಾರಾಣಿಗಳ ಪೋದು ಮುಟ್ಟುಂಡು ಅಯ್ಯೋ ದೇವರೇ ಎನ್ನ ಮಗನ್ ಕಲೆಯೊಣ್ಣಂಚಿನ ಈ ಪರಿಸ್ಥಿತಿ ಎಂಕ ಬತ್ತದು ಪೋಯ್ದಿರುಂಡೆ ಏರಪ್ಪ ಎನ್ನ ಮಗನ ಈ ತರೆನು ಕಡ್ತಿರಿ ಏರು ಎಂದು ಪಂಡದು ಆ ಅಪ್ಪೆ ತಾನು ನಾನಾ ರೀತಿಡು ಬುಲ್ತೊಂದುಪ್ಪನಂಚಿನ ಪೊರ್ತುಡು ಈ ಸುದ್ದಿ ಪದ್ಮಾದಿತ್ಯನಂಚಿನ ಆ ಬಾಲದ ಬೊಡೆದಿಗಲ ಪೋದು ಮುಟ್ಟುಡಿಗೆ ಆತು ಪೊರ್ತಾನಾಗ ಆ ಬೊಡೆದಿಲ ಅಯ್ಯೋ ದೇವರೆನ್ನ ಪತಿನೇ ಕಳೆಯೊಣ್ಣಂಚಿನ ಈ ದುರ್ಭಾಗ್ಯ ಎಂಕ ಬತ್ತದು ಪೋಂಡೆ ಜೀವನ ಸಂಗಾತಿಯಾದು ಒಟ್ಟಿಗೆ ಉಪ್ಪೊಡೊಂದು ಪನ್ಪುನಂಚಿನ ಈ ಒಂಜಿ ನಿರ್ಧಾರ ಮಲ್ತದ ಯಾನ ಎನ್ನ ಪತಿದೇವರು ಎಂದು ಪಂಡದು ಯಾನ್ ಕೈ ಪತ್ಯಂದಾಂಡ ಇನಿಕೆ ಎನ್ನ ಪತಿದೇವರನೇ ದೇವರು ಕೊಂದೋಯರತ್ತ ಅಂದು ಪಂಡದು ಆಲೋಚನೆ ಮಲ್ತನಂಚಿನ ಆ ಬಾಲೆ ನಾನ ಯಾನ್ ಈ ಜೀವನೊಡು ಯಾನ್ ಒರಿಯೇ ಯಾನ ಎನ್ನ ಕಂಡನ ಪೊತ್ತಾವನಂಚಿನ ಆ ಕಾಟೋಗೆ ಪೂರ್ದಿ ಎನ್ನ ಜೀವನ ಯಾನಿದೆ ತೊರುವೆ ಎಂದು ಪನ್ಪಣಂಚಿನ ಒಂಜಿ ನಿರ್ಧಾರಗೂ ಆಲು ಬರ್ಪನಾಳಾಯಲು ಈ ಪೊರ್ತುಡು ಆ ಮತಿದತ್ತನಂಚಿನ ಮಹಾರಾಜ ತಾನು ಅವಳು ಎಚ್ಚರಿಕೆ ಆಪುಂಡು ಆ ಪೊರ್ತುಡು ಎದುರು ಉಂತು ನಂಚಿನ ಕಪಟ ಸನ್ಯಾಸಿನ ತೂದು ಕೋಪಡು ಗಡಗಡ ನಡಗನಂಚಿನ ಆ ಮಹಾರಾಜ ಪನ್ಪೇರು ನನ್ನ ಒಂಜಿಗಲಿಗೆಲ ಉಮ್ಯನೆ ಎನ್ನ ಕಣ್ಣದೆದುರುಡು ಉಂತಾವಡ ಚಪ್ಪ ಉಮ್ಯನ ಏರು ಕಟುಕೇರ್ನಕಲ್ ಒಯ್ತದು ಕೊಂದು ಪೋದು ಎಂಕಲ್ನ ಕಾಡು ನರೊಟ್ಟು ಉಂತಾಲೆ ಅಲ್ಪ ಉಂತಾದು
ಆ ಕಪಟಿ ಸನ್ಯಾಸಿ ವಾ ರೀತಿಡಿ ಎಂಕಲ್ನ ಜೋಕಲ್ನ ಮಿತ್ತು ಕನಿಕರದಿ ಒಂದೇ ತರೆನ ಕಟ್ತಿದೇನಾ ಅವೇ ಪ್ರಕಾರ ಆಯನ ಕೆಕ್ಕಲು ಕೊಲ್ಕೆನು ಬಾಡ್ದು ಜೀವ ಪೋಪನಾಡೆ ಮುಟ್ಟನಿಕಲು ಉಂತಲೇ ಎಂದು ಬಂದದು ಈ ನಮ್ಮನದ ಆಜ್ಞೆ ಮಲ್ತಿದ್ದೇರು ಆಜ್ಞೆ ತಿಕ್ಕಿ ಪೆಟ್ಟಿಗೆನೆ ಆ ಚಾರಕೆರಣಕಲು ಆ ಗುರುದೇವರನ ಪತಂದು ಒಯ್ತೊಂದು ಪೋತೇರು ಶನಿ ಓ ವಿಕ್ರಮಾದಿತ್ಯ ಇಂದು ಪನ್ಪಣಿಕೆ ಏನೋಣಪ್ಪ ಅಂದು ಪಂಡದಿ ಕತೆಯನ್ನು ಪಣಂದು ಪೊಯ್ಯಲೆಕ್ಕನೆ ಆ ಒಯ್ತೊಂದು ಪೋಯನಂಚಿನ ಆ ಕಟುಕೇರ್ ನಕಲು ತಾನು ಕಾಡದ ಇಟ್ಟುಕೊಂಡದು ಉಂತಾದು ಪನ್ಪೇರು ಓ ಕಟುಕ ಎಂಕಲ್ನ ಅರಸು ಜೋಕಲನ ಕಿರಣಂಚಿನ ಓ ಪಾಪಿ ಇಂದ ನಿಕ್ಕಲ ಮರಣ ದಂಡನೆ ಇಂದು ತೂಲಾ ಅಂದು ಪಂಡದು ಅಲ್ಪ ಉಂತಾದು ತಾನು ಕೊಲ್ಕೆನು ಪೂರ ತಯಾರು ಮಲ್ಪನಾಗ ಈ ಮೇಟು ಗುರುದೇವರ ಆಲೋಚನೆ ಮಲ್ಪೇರು ಅಯ್ಯೋ ಎನ್ನ ಜೀವನನ ಪೋಯರ ಸಾಧ್ಯ ಉಂಡು ದಾಯಗಂದು ಪಂಡ ಈ ಮುರ್ಕಲು ಮಲ್ಪನಂಚನ ಈ ಕೊಲ್ಕೆಡಿ ಯಾನ್ ಮೇಲಿಯನಾಂಡ ಖಂಡಿತ ಆದಲ ಯಾನು ಒರಿಪುನಾಯತ್ತು ಪ್ರಾಣ ಪೋಯಿನಾಂಡವು ಗುರು ಬೃಹಸ್ಪತಿಯೇ ಸೈತದ ಪೋಯಂದು ಪನ್ಪುಣಂಚಿನ ಒಂಜಿ ಅಪಮಾನ ಪರಿಹಾರ ಸಾಧ್ಯ ಉಂಡು ಅಂಚಾದುಪ್ಪನಾಗ ನೀನು ತಪ್ಪವನಂಚಿನ ವ್ಯವಸ್ಥೆ ನಡ ಮಲ್ಪೊಡು ಅಂದು ಪಂಡದು ಆಲೋಚನೆ ಮಲ್ಪರು ಓಹೋ ಇಂದು ಪೂರ ಆಯರ ಕಾರಣನೇ ಶನಿ ಇಂದು ಪಂಡದ ಅಲ್ಪ ತಿರಿಂಡು ಆತ್ ಬರ್ತಾನಪ್ಪ ಶನಿನ ಧ್ಯಾನ ಮಲ್ಪರಿಗೆ ಓ ಶನಿಯೇ ತೆರಿಯಪ್ಪ ನಿನ್ನ ಮಹಿಮೇನು ಈ ದಾದಾಂದು ಪಂಡ ಧ್ಯಾನ ತೆರಿಯ ನಭೋ ಮಂಡಲೊಡೆ ನವಗ್ರಹಗಟೆ ಶ್ರೇಷ್ಠ ಅಂದು ಪನ್ಪುಣವು ಎರೆದಿತ್ತಲ್ಲ ಆಂಡ ನಿನ್ನ ಯೋಗ್ಯತೆ ದಾದ ಅಂದು ಪಂಡದು ಪೂರ್ಣ ತೆರಿಯೋಡು ನಂಡ ಇತ್ತೆ ಈ ಪೊರ್ತಿ ಎಂಕೆ ಆನ್ ತೆರಿಯೋ ನೋಡ ಆಂಡು ಓ ಶನಿಯೇ ಇಂದ ಬೃಹಸ್ಪತಿಯೇ ಮುಗಿಯುನಂಚಿನ ಸಮಯ ಬೈದುಂಡು ಇಂದ ರಕ್ಷಣೆ ಮಲ್ಪುನಲ್ಲ ಬುಡುಪುನಲ್ಲ ನಿಕ್ಕು ಬುಡ್ತನಂಚಿನ ವಿಷಯ ಸ್ಮರಣೆ ಮಲ್ತದ ಅಂದು ಪಂಡದಾನಾಗ ಶನಿದೇವರು ಅಲ್ಪ ಅನುಗ್ರಹ ಮಲ್ತಿದೇರು ಈ ಮೇಟು ಆ ಬೋಂಟೆಗೆ ಪೋಯನಂಚಿನ ಜೋಕುಲು ಬೈದೇರು ಅರಸು ತೂದು ಬೇಜಾರಾದು ಅಯ್ಯೋ ಏನರದು ಭಾರಿ ಮಲ್ಲಂಜಿ ತಪ್ಪಾತನ ಬಂಡದ ಚಾರಕರ್ಣಗಳು ಕಡಪಡ್ದು ಗೊರ್ಪೇರು ಆ ಋಷಿಕಲಲ್ಲಿ ತೊಂದು ಬಲೆ ಎಂದು ಬಂಡದ ಅಂಚನೆ ಬೃಹಸ್ಪತಿ ಆಚಾರ್ಯರನ್ನು ಗೌರವ ಪೂರ್ವಕವಾದಲೆ ತಂದು ಬತ್ತದು ಆ ಭೃಗುರಾಜ ತಾನು ತನ್ನ ಆಸ್ಥಾನಡು ತನ್ನ ಸಿಂಹಾಸನಡು ಕುಲ್ಲಾದು ನಾನಾ ರೀತಿದ ಉಪಚಾರ ಮಲ್ತದು ಅಲ್ಪ ಗುರುದೇವೆರ್ಲ ಬೋಡ ಏನಂಚಿನ ಆಶ್ವಾಸನ ಕೊರ್ಪೆರಿಗೆ ರಾಜ ನಿರಡದಾಳ ತಪ್ಪಾದ ಪೋತಜಿ ಮಣ್ಣದ ಆಶೀರ್ವಾದನ ಕೊರದು ಪಿದಾಡದು ತಾನು ಪೋನಗ ಅಲ್ಪ ಶನಿದೇವರು ಎದುರು ಬರ್ತದ ಕೂಡ ಗುರುದೇವರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತದ ಏನ್ವೇರು ಓ ಗುರುದೇವರೇ ಪೋಯಿನಂಚಿನ ವೃತ್ತಾಂತದಾದ ಸ್ವಾಮಿ ಎಂದು ಪಂಡದಾನಗ ಅಲ್ಪ ಗುರುದೇವರು ಮನ್ಪೆರಿಗೆ ಶನಿ ತೆರಿಯಪ್ಪ ಯಾನು ನಿನ್ನ ಮಹಿಮೇನು ತೆರಿಯೆ ವಿಷ್ಣುದೇವರ ಮಲ್ತನ ಸಂಕಲ್ಪಗೂ ಅನುಗುಣವಾದೇ ಈ ನಡತಂದುಲ್ಲ ಅಂದು ಪನ್ಪಣ ಎಂಕು ಸ್ಪಷ್ಟ ಆಂಡಪ್ಪ ಇನ್ನ ಈ ಮಲ್ತನಂಚಿನ ಭಾರೀ ಮಲ್ಲ ಕಾರ್ಯ ಈ ಪ್ರಪಂಚ ತಿರುಪ್ಲೆಗ ಮಲ್ತ ಗುರುದೇವರಿಗೆ ಇನಿ ಒಂಜಿ ಕಷ್ಟ ಕೊರ್ದು ಗುರುದೇವರೇನೇ ಇನಿ ಕಾಡ್ಯ ಅಂದಾನಗ ಅಪಂದಾಂಡ ನಿನ್ನ ಮಹಿಮೆ ಎಲ್ಲಿ ಹತ್ತು ಮಲ್ಲಂಡು ಒಂದು ಪಂಡದ ಆಲೋಚನೆ ಮಲ್ತಾನಗ ಅಲ್ಪ ಶನಿದೇವರು ಮನ್ಪೇರಿಗೆ ಗುರುದೇವರೇ ಎನ್ನ ಕರ್ತವ್ಯ ನೀನು ಮಲ್ತೆ ದೇವರೇ ಎರಡದಾಲ ತಪ್ಪಾಯ್ತು ನನ್ನ ಕ್ಷಮೆ ಮಲ್ಪಡು ಒಂದು ಪಂಡದ ಕೂಡ ಆಶೀರ್ವಾದನ ಜೊತಂದು ತಾನು ಸೀದ ಪೋಪೆರಿಗೆ ಊಡೆಗೆ ಈ ಬ್ರಹ್ಮಾಂಡದನೇ ರಕ್ಷಣೆ ಮಲ್ಪುನಂಚಿನ ತ್ರಿಮೂರ್ತಿಲಡು ಆಯನಂಚಿನ ಆ ಈಶ್ವರ ದೇವರನ ರಾಶಿಗೆ ಆರು ಪೋಪೆರಿಗೆ ಆ ಕೈಲಾಸಕ್ಕೆ ಹೋದು ಸಾಷ್ಟಾಂಗ ನಮಸ್ಕಾರ ಮಲ್ತದ ಸ್ವಾಮಿ ಮೃತ್ಯುಂಜಾಯ ರುದ್ರಾಯ ನೀಲಕಂಠಾಯ ಶಂಭುವೆ ಅಮೃತೇಶಾಯ ಸರ್ವಾಯ ಮಹಾದೇವಾಯ ತೇ ನಮಃ ಅಂತ ಪಂಡದ ಸಾಷ್ಟಾಂಗ ನಮಸ್ಕಾರ ಮಲ್ಪನಾಗ ಈಶ್ವರ ದೇವರಿಗೆ ಏನುವರಿಗೆ ದಾಯಬತ್ತ ಶನಿ ಎಂದು ಪಂಡದಾನಗ ಪನ್ಪೆರಿಗೆ ಸ್ವಾಮಿ ಸಮಯ ಬೈದಂಡು ಸ್ವಾಮಿ ಎನ್ನ ಕರ್ತವ್ಯನ ಮಲ್ಪೆರೆ ಎಂಕ್ ಸಮಯ ಬೈದಂಡು ಅಂಚನೆ ಈರೆಗೆ ರಾಶಿಗೆ ಬರ್ಪಣಂಚನ ಸಮಯ ರಡ್ಲ ಒದಗದು ಬೈದಂಡು ಅವಕಾಶನು ಕೊರಡು ಒಂದು ಪಂಡದಾನಗ ಈಶ್ವರ ದೇವರ ಪನ್ಪೆರಿಗೆ ಎನ್ನ ಕೈತಡ ಬನ್ನಗಿ ಪಂಡದು ಪನೊಡುತ್ತನಪ್ಪ ಈ ಪನಂದೆ ವೈದ ಅಂಚಾದುಪ್ಪನ ಇನಿ ಸಾಧ್ಯ ಜೀಂದು ಪಂಡದಾನಗ ಶನಿದೇವರು ಪನ್ಪೆರಿಗೆ ಎಲ್ಲ ಬರೋಳಿಯಾ ಅಂತ ಪಂಡದಾನಗ ಆವು ಒಂದು ಪಂಡದು ಕೂಡ ಪೋಪೇರು ಮನದಾನಿ ಶನಿ ಬರ್ಪೇಂದು ಪನ್ಪುನಂಚಿನ ಉದ್ದೇಶ ದಿವನ್ನಂಚಿನ ಈಶ್ವರ ದೇವರು ತಾನು ಕೈಲಾಸನು ಬುಡುದು ತಿರ್ತು ಪೋಪೇರು ಭೂಲೋಕಗು ಪೋಯಿನಂಚಿನ ಈಶ್ವರ ದೇವರು ಶನಿ ತುವಂದ ಲೆಕ್ಕ ಯಾನು ಓಲಂಡ ದೆಂಗದು ಕುಲ್ಲೋಡು ಒಂದು ಪಂಡದ ಬೆದರದ ಪುಂಡದ ನಡುಟು ಒಂಜಿ ಪಿಜಿನಾದ ದೆಂಗದು ಕುಲ್ಲಿಯರಿಗೆ ಶನಿದೇವರು ಬತ್ತೇರು ಮನದಾನಿ ಕೈಲಾಸೋಡ ದಾಂತನದೂದು ಪಿರಪೋಯರು ಐತ ಮನದಾನಿ ಬತ್ತೇರು ಕೈಲಾಸೋಗು ಈಶ್ವರ ದೇವರು ಕುಲ್ಲುದಿತ್ತೇರು ಶನಿದೇವರು ಹಿಡಿದು ತೆಲ್ತೆರಿಗೆ ಓ ಶನಿಯೇ ಕೋಡೆ ಬರ್ಪೆ ಅಂದ್ ಪಂಡದ ಬೈದು ಜಪ್ಪ ಅಂದ್ ಪಂಡದಾನಗ ಶನಿದೇವರು ಪನ್ಪೇರಿಗೆ ಓ ಈಶ್ವರ ದೇವರೇ ಈರನ ಮಹಿಮೆ ದಾನೆ ಅಂದು ಏರಳ ತೆರಿಯರ ಸಾಧ್ಯ ದೇವರೇ ಈರು ಕೋಡೆದಾದ ಮಲ್ತಾರ ಸ್ವಾಮಿ ಭೂಲೋಕೊಡು ಪೋದು ಒಂಜಿ ರೂಪಧಾರಣ ಮಲ್ತದೆ ಈರು ಕುಲ್ಲೊಡಾದ ಬತ್ತಂದು ಈ ಶನಿಕ್ ಪೋಡಿದ ಸ್ವಾಮಿ ಈರಲ ಶನಿಕ್ ಪೋಡಿದ್ದಾರೆ ನಾನಗ ಓ ದೇವರೇ ನೇಡದ ಮಲ್ಲ ಕಷ್ಟನ ಈರಿಗೆ ದಾದ ಕೊರಳಿ ಎಂದು ಪಂಡದಾಗ ಈಶ್ವರ ಮನ್ಪೇರಿಗೆ ಓ ಶನಿಯೇ ತೆರಿಯಪ್ಪ ನಿನ್ನ ಮಹಿಮೆನು ತೆರಿಯಾನು ನಿಜವಾದಲ ಈ ಪ್ರಪಂಚಡು ಶ್ರೀಮನ್ನಾರಾಯಣ ದೇವರು ಸಂಕಲ್ಪ ಮಲ್ತನೆ ದಾಯಗ ಪ್ರಪಂಚಡು ಬರ್ಪಣಂಚಿನ ಕಷ್ಟ ನಷ್ಟలను ಪೂರ ದೂರ ಮಲ್ತದು
ಜನಕುಲಿಗೆ ಮಾತ್ರ ಧರ್ಮ ಸಂರಕ್ಷಣ ಮಲ್ಪುನಂಚಿನ ಆ ಪಾಠನು ಕಲ್ಪಾಯರಬಾಡ ನಿನ್ನ ಸೃಷ್ಟಿಯಾತನ ಎಂದು ಪಂಡದು ಯಾನು ತೆರೆದಿತ್ತನ್ನಲ್ಲ ಎಂಕ್ ಇತ್ತ ಅರ್ಥ ಅಂದು ಶನಿಯೇ ಈ ದಾದಾ ಅಂದು ಪಂಡದು ನಭೋಮಂಡಲದ ಶ್ರೇಷ್ಠ ಅಂದು ಪಂಡದು ಯಾನು ಕೇಳಿದ್ರು ಇತ್ತು ನಾವು ನಿಜವಾದಲ ಅಂದಪ್ಪ ಈ ಶ್ರೇಷ್ಠನೇ ಓ ಶನಿಯೇ ಈ ನಿಡದು ಬಕ್ಕ ಈ ಕೇವಲ ಶನಿಯತ್ತು ಶನೀಶ್ವರೇ ಎಂದು ಪಂಡದು ಈ ಪ್ರಪಂಚಡು ಮೆರಲ ಅಂದು ಪಂಡದು ಆ ಅನುಗ್ರಹನು ಮಲ್ತದೇರು ಓ ಕ್ರಮ ಕೇಂಡನ ಕೇವಲ ಶನೀಶ್ವರಂಚಿನ ಶನೀಶ್ವರೇ ಎಂದು ಪನಪನಂಚಿನ ಪುದರ ಪರೆಯರೊಡಂದಾಂಡ ಕೈಲಾಸಗಿರಿತ ಈಶ್ವರ ದೇವರಿಗೆ ಕಷ್ಟ ಕೊರಡಾಂಡು ಓ ವಿಕ್ರಮ ಕೇಂದ್ಲ ಇಂದ ಈಡೆಗೆ ಈ ಈಶ್ವರ ದೇವರಿಗೆ ಕೊರಡಂಚಿನ ಕತೆ ಇರೆಗೆ ಮುಗಿಣದಾಂಡ ಇಡೆಗೆ ಪೂರ ಕತೆ ಮುಗಿಣದು ನೋಡ್ಚಪ್ಪ ಇಂದ ನನಯಾನಿ ಏರ್ನ ರಾಶಿಗೆ ಪೋಯ ಅಂದ ಪನ್ಪನ ಕೇನ್ವಣ ವಿಕ್ರಮ ಕೇನ್ಲ ಪ್ರತ್ಯಕ್ಷವಾಯಿನಂಚಿನ ಶನೀಶ್ವರ ದೇವರು ವಿಕ್ರಮಾದಿತ್ಯನ ಆವನ್ಯ ರೂಪನವರ ತೂಪೆರು ಕರಚರಣ ವಿರಹಿತೆಯ ಒಂದು ಬೋರುಗುಡ್ಡೆ ಪ್ರದೇಶೊಡುತ್ತಿನ ವಿಕ್ರಮಾದಿತ್ಯ ಪದ್ಮಾವತಿನ ಸಜ್ಜಾಗರುಡು ಬೈದಿನ ಒಂಜಿ ಪೊರ್ತು ನಿಜವಾದ ಒಂದು ಶನಿ ಬಿಡುಗಡಾಪಿನ ಪೊರ್ತು ಒಂದು ಆಲೋಚನೆ ವಿಕ್ರಮಾದಿತ್ಯಗಳ ಆದಿಪ್ಪರ ಸಾಧ್ಯ ಉಂಟು ಆ ಮೂಲಕವಾದ ವಿಕ್ರಮಾದಿತ್ಯಗೆ ಯಾನು ಕೊರಡಾಯನವನ್ನು ಖಂಡಿತವಾದ ಕೊರಡು ದಯಗೋಸ್ಕರವಾದ ಬಂಡ ಜಗತ್ತಡು ಎಲ್ಲ ವಿಕ್ರಮ ಚರಿತ್ರೆ ಶನೀಶ್ವರ ಮಹಾತ್ಮೆ ಒಂದು ಆಪುಂಡು ನಾಂಡಕ್ಕೆ ಪೂರಕವಾದ ಯಾನ್ಲ ನಡಪೊಡು ಖಗೋಳೊಡು ಏನನು ಗ್ರಹಮಂಡಲೊಡೆ ಶ್ರೇಷ್ಠವಾಯಿನ ಗ್ರಹ ಅಂತ ಬಂತೇರು ಅವತ್ತ ಒಂದೇ ಭಕ್ತಿಪೂರ್ವಕವಾಯನಂಚಿನ ಆ ಒಂಜಿ ಭಕ್ತಿಗೆ ಒಲಿದಿನಂಚಿನ ದೇವರಾಯನ ಯಾನ ವಿಕ್ರಮಾದಿತ್ಯನು ಆಲೋಚನೆ ಮಲ್ತೊಂದು ಪೋಡಾಪು ಕವಿಗುರು ಚಿನ್ಮಯದಾಸರಿ ಕತೆಟ್ಟಿ ಬೋಧನೆ ಮಲ್ತೊಂದು ಪೋಪೆರು ವಿಕ್ರಮಾದಿತ್ಯನ ಪನ್ಪೇರು ಧನ್ಯನೂ ನೀನಯ್ಯ ವಿಕ್ರಮಾದಿತ್ಯ ನೆಡ ಧರ್ಮ ಇತ್ತನಪ್ಪ ಧರ್ಮ ಅರ್ಥ ಕಾಮ ಮೋಕ್ಷಡು ಪ್ರಪಂಚಡು ಮನುಷ್ಯವರಿ ಆ ರೀತಿ ನಡಪೋಡು ಒಂದು ಈ ಲೋಕಾದು ತೋಜಾದು ಕೊರಿಯ ಬಾಲೆ ಪದ್ಮಾವತಿನ ಸಜ್ಜಾಗ್ರಹ ಒಂದು ಏರೆಗೆ ಓಲು ಈ ಭೂಮಿ ಮಾತಲ್ಲ ಎನ್ನ ಅಧೀನವಾಯನಂಚಿನ ಭೂಮಿಡಿಯನ ಪ್ರತ್ಯಕ್ಷಾತೆ ನಿಕ್ ಕರ ಚರಣೆಯ ವಿರಹಿತ ಹಾಯಿನಂಚಿನ ಈ ತುಂಡು ದೇಹೊಡೆಯನ್ನ ಪಾದಸ್ಪರ್ಶ ಮಲ್ತಂದಾಂಡ ನನ್ನ ಲಕ್ಕಾದುಕುಲ್ಲಾದ ಪನ್ಪುನೀತೆಪ್ಪ ಬಾಲೆ ವಿಕ್ರಮಾದಿತ್ಯ ನಾ ಓ ಒರನುಬೋಡು ಈ ಕೇನು ಹದಗ ಶನೀಶ್ವರ ದೇವರನ ಆ ಪೊರ್ಲುದ ರೂಪನು ತುಯಿನಂಚಿನ ವರ್ಮನೆ ಪಂಡಿತೋತ್ತಮರು ರೂಪನೆಂಗೆ ಬಂತೇರ ಶಾಂತ ರೂಪದಿ ತಾನು ಒಲಿಯಲು ಗೊತ್ತು ಇಲ್ಲದ ಭಾಗ್ಯ ಕೊಡುವನು ಸತ್ಪುರುಷ ಶನಿರಾಜವನ್ನ ರೂಪಡು ಸಕಲಲ್ಲ ಕೊರ್ರೆತ್ತಿನ ದೇವರಿರು ನಾಂಡ ಭಗವಂತ ಇರಳೆಯಾನು ಕೇನ್ನು ಈತೆ ಸಕಲ ಲೋಕದ ಜನರ ರಕ್ಷಿಪ ಸಕಲ ವರಗಳ ಕೊಡುವ ದೇವನೇ ರೂಢಿಯೊಳಿರುವಂಥ ಜನರನ್ನು ಪೀಡಿಸುವುದಿಲ್ಲ ಈ ಪ್ರಪಂಚಡು ನನಬರ್ಪಣಂಚಿನ ಮನುಷ್ಯ ಜನಾಂಗ ಬುಡೆದಿ ಜೋಕುಲು ಇಲ್ಲಿ ಬದುಕು ಬೇರ ವಹಿವಾಟ ಅಪವಾದಲೆಡು ಪುರ ಬೂರ್ನಗ ಕಷ್ಟ ಬರ್ರೆ ಸಾಧ್ಯ ಉಂಟು ಭಗವಂತ ಎಂಚಿನ ಆಳ್ಳ ಒಂಜಿ ಮನುಷ್ಯ ತಪ್ಪು ಮಾಡ್ತಿರಂದಾಣರಿ ಶಿಕ್ಷಕರು ತಡೆತೊನ್ನ ಶಕ್ತಿಗಳ ಖಂಡಿತವಾದ ಇಪ್ಪನ್ನ ದಯಗೋಸ್ಕರವಾದ ಬಂಡ 7 ವರ್ಷ ತುಂಬಿ ಈರು ಹೆಂಗೆ ಕೊಡ್ತಿನ ಕಷ್ಟ ಐಟಿ ಯಾನು ಪಡೆಯಿನಂಚಿನ ಕೆಲವು ಮಾತ ರೀತಿ ನೀತಿಲೆಡು ವ್ಯತ್ಯಾಸ ಆವಂದು ನಡೆದ ಇರು ಪ್ರತ್ಯಕ್ಷ ಇರಂದಾಂಡ ನನದ ಮನುಷ್ಯರಂಚ ಅವಂದು ಆ ಮೂಲಕವಾದ ಇರಡ ಪನ್ಪು ನೀತೆಯೇ ಏರೆಗಳ ಕಷ್ಟ ಕೊರಡ್ಚಿಯಿಂದ ಪನ್ನಗ ದೈನ್ಯವಾಯನ ಈ ಭಾವನೆಯನ್ನು ತುಯಿನಂಚಿನ ನವಗ್ರಹಾಧಿಪತಿಯಾಯನ ಶನೀಶ್ವರ ದೇವರು ಓ ಶನೀಶ್ವರ ಕಾಕ ವಾಹನ ಮಂದರಾಯ ಬಬ್ರುವೆ ಪಿಂಗಾಕ್ಷ ಕೋಮಂಚೋ ಕೋವರ್ದ ಕಲಿಪುರುಷ ಅಂದ ಜ್ಞಾನ ಮಲ್ತಿನ ವಿಕ್ರಮಾದಿತ್ಯಗೆ ಪನ್ಪೇರು ವಿಕ್ರಮ ಈ ಸತ್ಯವಂತೆಪ್ಪ ನಿನ್ನ ನೀತಿತ್ತನು ಐಕೋಸ್ಕರವಾದ ಬೈದೆ ಹಂಚಂಡ ಆಲೋಚನೆ ಮಲ್ಪು ಭಕ್ತಿ ಪನ್ಪನವು ಈ ಜಗತ್ತನ್ನು ಓಲೋಲು ಏರೇರಿಗೆ ಎಂಚಂಚ ತಿಕ್ಕೋಡು ಬಂತು ನಿನ್ನ ಅರ್ಥ ಮಲ್ತನ ನಾಂಡ ವಿಕ್ರಮ ನಿನ್ನಡ ಭಕ್ತಿ ಇತ್ತನು ಶಕ್ತಿ ಸ್ವರೂಪವಾಯನಂಜನೇರಣಿ ಜ್ಞಾನೀಕರಿಸಯ ಕಡೇಕಲ ಪನ್ನೀತಿಯೇ ಸೂರ್ಯಪುತ್ರೋ ದೀರ್ಘದೇಹಿ ವಿಶಾಲಾಕ್ಷ ಶಿವಪ್ರಿಯ ಮಂದಚಾರ ಪ್ರಸನ್ನಾತ್ಮ ಪೀಡಾ ಹರತುಮೇ ಶನಿ ಇಂದು ಪಂಡ ಪೀಡಾಕಾರಕವಾಯಿನ ಮಂತ್ರುನೇ ಕಡೆಗೆ ಬನ್ನಿಗೋಸ್ಕರ ಪೀಡೆನು ಕಳೆವನ ದೇವರಾದು ಓ ನಿನ್ನ ಬ್ರಾಹ್ಮಣೋತ್ತಮರೆಂಗೆ ಬಂತೆರ ಕಪ್ಪು ರೂಪ ಕುಪುಳು ಕಣ್ಣು ಕೆಂಚಿ ಮೀಸೆ ತೊಂದೆ ಬಂಜಿ ಚೊಲ್ಲ ಕಾರದ ದೇವರೆಂದು ಬಂತೆರ ವಿಕಟವಾಯನ ಕಾಕವಾಹನ ರೂಪೋಡು ನಿನ್ನಡೆಗೆ ಅನು ಬೈದೆ ಸರ್ವಲ್ಲಾನಿಗೆ ಅನು ಕೊರ್ರೆ ಈ ಕೇಳಿ ಜಂದ ಅಂಡಲ ನಿನ್ನ ಶರೀರೊಡ್ದು ಕೊನುತಿನ ಕೈಕಾರಣಿ ಅನು ಪುನರಪಿನಿಕ ಪಿರಕೊರಡು ತುಲ ಅಯೇ ಈ ಸರ್ವಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿತೆ ಶರಣೆ ತ್ರಯಂಬಿಕೆ ದೇವಿ ನಾರಾಯಣಿ ನಮೋತ್ಸವ ಶ್ಲೋಕಾರ್ಥಡು ಭಕ್ತಿಪೂರ್ವಕವಾದ ಭದ್ರಕಾಳಿನ ವಶೀಕರಣ ಮಲ್ಪಾದಿನಿ ಬೇತಾಳನಿಗೆ ಸಂರಕ್ಷಣೆಗುಲ್ಲೆ ಉಜ್ಜಯಿನಿದ ಮಹಾಕಾಲೇಶ್ವರ ದೇವರಿಗೆ ಪೂಜೆ ಮಲ್ದಿನ ಆ ಪುಣ್ಯದ ಫಲಕ್ಲೇನು ಯಾ ನಿನ್ನಡದ ಪಿರಗೆ ತೊಂದಿನೇ ವಿನಃ ನಿನ್ನ ಕೈಕಾರನಿಗೆ ತೊಂದಿನೇ ಆಲೋಚನೆ ಮಲ್ಪಡ ಈ ಧರ್ಮಭೂಮಿಯಾಯನ ಉಜ್ಜಯಿನಿಗೆ ಧರ್ಮಾಧಿಕಾರಿಯಾಯನಂಜಿನ ನಿನನು ಅಧರ್ಮಗು ಪಾಡೋಡು ನಾಂಡ ಕಷ್ಟ ಎಂಕಲ ಬೈದುಂಡು ಮಾಯಾವಿಯ ಓಡಾಂಡು ನಿಕ್ಕೇ ಬೋಡುತ್ತಿನ ಪ್ರೀತಿಪೂರ್ವಕಾಯನ ಕುದುರೆಯನ್ನು ಕನೊಡಾಂಡು ಬಂಗಾರದ ಅಪವಾದನು ಪಾಡೋಡಾಂಡು ಒಂಜಿ ಬಜಿ ಬಡವನೆಲ್ಲಾಡು ನುಪ್ಪು ನೀರಿಗೋಸ್ಕರವಾದ ಪರದಾಟ ಮಲ್ಪೊಡಾಂಡ್ ನಿಕ್ ಅಂಚಾದ ವಿಕ್ರಮಾದಿತ್ಯನಿಗೆ ಪ್ರತ್ಯಕ್ಷ ಆತೆ ನ
ಕೈಕಾರನ ಕುರ್ಪನೆತ್ತ ಮುಖೇನವಾದ ಲೋಕಡು ಅವೆಲ್ಲ ಕೊರ್ಪನ ದೇವರೆಂದು ಯಾನು ಈ ಎನ್ನೋಡು ಐಕೋಸ್ಕರವಾದ ನಾನಿನ್ನ ಮೀನೆ ಪೂಜಿದು ಬಿಡ್ತೆ ಅಂತ ಬಂದಾಗ ದುಮ್ಮುಡುದುಲ ಪೊರುದ ಶರೀರ ಬತ್ತನ್ರಿ ಬಂಡದು ಚಿನ್ಮಯ ದಾಸರು ನಂಗೆ ಬೋಧನೆ ಮಲ್ತೊಂದುಲ್ಲೇರು ವಿಕ್ರಮ ಚರಿತ್ರೆ ಶನೀಶ್ವರ ಮಹಾತ್ಮಗಡಿ ಚಿನ್ಮಯ ದಾಸರು ಪದೇ ಪದೇ ಸಕಲ ಲೋಕದ ಭಕ್ತರಿಗೆ ಪನ್ಪೇರು ಕೇನ್ಲೆಪ್ಪ ಭಗವದ್ಭಕ್ತರೇ ಒಂದು ಶನೀಶ್ವರ ಮಹಾತ್ಮೆ ವಿಕ್ರಮಾದಿತ್ಯನ ಚರಿತ್ರೆ ವಿಕ್ರಮೆ ಪ್ರತ್ಯಕ್ಷೀಕರಿಸ ನೀಡಬೇಕು ಶನಿದೇವರು ಕೊರಿನಂಚಿನ ಪೊಸತ್ತದ ಆ ಶರೀರೋಡು ಬೈದಿನಂಚಿನ ಪೊಸ ಕೈಕಾರುಡು ಸರ್ತ ಉಂತುದು ಶನೀಶ್ವರ ದೇವರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ಪನಾಗ ಬಲ ತೊಡೆತ ಮಿತ್ತು ಕುಲ್ಲಾದು ವಿಕ್ರಮಾದಿತ್ಯನ ಪನ್ಪೇರು ವಿಕ್ರಮ ಎಂಕಲ ನಿಕ್ಕಲ ನಡೆದಿನ ಧರ್ಮವಿದ್ದವು ಉಂಡ ಅವು ನನ್ನ ಬುದ್ಧಿಜೀವಿನಗಲು ಪುಸ್ತಕ ರೂಪಡು ಬರೆದು ಏನನು ಪೂಜನೀಯವಾಯನ ಜಾಗಡ್ದಿದ್ದು ಯಜ್ಞ ಯಜನ ಇತ್ಯಾದಿ ಮಲ್ತಿರದಂಡ ಅರ್ಥ ಬರಡುತ್ತಲ್ಲ ಐಕೋಸ್ಕರವಾದ ನ ಎನ್ನಲ ನಿನ್ನಲ ಈ ನಡೆದ ಧರ್ಮಯುದ್ಧನು ಬರೇ ನಕ್ಲಿಗೆ ಓದಿ ನಕ್ಲಿಗೆ ಕೇನ್ಯಕ್ಲಿಗೆ ಪ್ರತಿ ಬಾರಿಯಾಗಲ ಯಾನು ಕಷ್ಟಖಂಡಿತವಾದ ಕುರ್ಪುಜಪ್ಪ ನ ಅವತಂದೆ ಈ ನನ್ನ ಪ್ರತ್ಯಕ್ಷೀಕರಿಸನ ರೀತಿಲಿ ಏತು ಪೊರ್ಲು ವಿಕ್ರಮಾದಿತ್ಯೆ ಪನ್ಪುರಂಜನ ಪುದರ್ದ ಅರ್ಥನೇ ವಿಶೇಷವಾದುಂಡಪ್ಪ ಆದಿತ್ಯ ಬಂಡ ಸೂರ್ಯೆ ವಿಕ್ರಮೆ ಬಂಡ ಪರಾಕ್ರಮ ರಡ್ಡುಲ ಒಟ್ಟಾನಗ ವಿಕ್ರಮಾದಿತ್ಯೆ ಅವತಂದೆ ಈ ಏರು ಉಜ್ಜಯಿನಿದ ಪುಣ್ಯ ಭೂಮಿಡು ಮಾಳವಾವಂತಿನ ಏಕಚಕ್ರಾಧಿಪತ್ಯಡು ರಾಜಧಾನಿ ಮಲ್ತೊಂದು ಚಪ್ಪನ್ನಾದೀಶೆಯಾದ ಮೆರೆದು ಜಂಬೂದೀಪಗೂ ಅಧಿಪತಿ ಆಯನಂಚಿನ ನಿನ್ನ ಒಂಜಿ ಪಾತೆರ ಬಾಯಿಡ್ದು ಬತ್ತಿನ ವ್ಯತ್ಯಾಸ ಆಯನಕ್ಕೋಸ್ಕರವಾದ ಪಂತಾಹ್ವಾನ ಪಾಡ್ನ್ಯಾಯಿ ಏಪ ದೇವರನ್ಯಂಗೆ ಗೊತ್ತಾಣೋ ಆನೆ ತರ ತಗ್ಗವೆ ನಿಕ್ಕ ಗೊತ್ತು ಮಲ್ಪರೆಗೂ ಎಂಕಲ ಪ್ರಯಾಸ ಆಡಪ್ಪ ಆ ಮೂಲಕವಾದ ನವಗ್ರಹಾಧಿಪತಿ ಆಯನ ಶನಿದೇವರು ಯಾನು ಖಗೋಳುಡು ವಿಷ್ಣು ಪರಮಾತ್ಮೆ ಕೊಟ್ಟಿನಂಚಿನ ಕರ್ತವ್ಯಶೀಲವಾಯನ ಲೋಕೊಡಿತ್ತಿನೈ ರೋಹಿಣಿ ಶತಕೊಡು ಮಂಡಲಾವೃತೋಡು ಯಾನಪ್ಪುನಂಚಿನ ಪುರ್ತುಡು ಎಂಕೇರು ಕಷ್ಟ ಕೊರಿಯರು ಇಂದು ನಮ್ಮ ಆಲೋಚನೆ ಮಾಡ್ಕೊಡಾಪುನ್ ವಿಕ್ರಮಾದಿತ್ಯ ಕರ್ತವ್ಯಶೀಲವಾಯನ ಲೋಕೊಡು ವಿಷ್ಣು ಪರಮಾತ್ಮನ ಸಂಕಲ್ಪ ಮಾತ್ರಗೂ ಜನನ ವೈದಿನ ಶನಿಯಾನ್ ಆ ಮೂಲಕವಾದ ನವಗ್ರಹಟು ಶ್ರೇಷ್ಠ ಜ್ಯೇಷ್ಠವಾಯನ ವ್ಯಕ್ತಿತ್ವಲು ಬರ್ಪುಣುಂದಾಂಡ ವಿಕ್ರಮ ದ ಪ್ರತ್ಯಕ್ಷ ಆಯನಂಚಿನ ಪದ್ಮಾವತಿನ ಸಜ್ಜಾಗ್ರಹ ನಿನ್ನದಾಯನಂಚಿನ ವ್ಯಕ್ತಿತ್ವವನ್ನು ನಿರ್ಮಾಣ ಪುಂಡು ಆ ಮೂಲಕವಾದ ಈ ಖಂಡಿತವಾದ ದೇವತಾ ಸ್ವರೂಪವಾಯನಂಜನ ಎನ್ನ ಸಾನ್ನಿಧ್ಯದ ಪ್ರಕಾರವಾದ ಭಕ್ತಿ ಜನಕ್ಲೆಡು ಪುಟ್ಟುಂಡು ವಿಕ್ರಮ ಚರಿತ್ರೆ ಶನೀಶ್ವರ ಮಹಾತ್ಮೆ ನಡಪುಂಡು ಒಂದು ವಿಕ್ರಮಾದಿತ್ಯ ಪನ್ನಗ ವಿಕ್ರಮಾದಿತ್ಯ ಕುಡಕೇನು ವೇರು ದೇವರೇ ಕಡೇಕ್ಲ ಯಾನು ಕುಡಕೇನುಲ ಈತೆ ನನಬರ್ಪುನ ಜನಕುಲೆ ಕಷ್ಟಕುರುಚಿನ ಪನ್ನಗ ಶನಿದೇವರಿ ವಿಕ್ರಮಾದಿತ್ಯ ಪನ್ಪೇರು ವಿಕ್ರಮ ನಿನ್ನಡ ಸತ್ಯ ಉಂಡು ನಿನ್ನಡ ಧರ್ಮ ಉಂಡು ನಿನ್ನಡ ನ್ಯಾಯ ಉಂಡು ನನಬರ್ಪುನ ಮನುಷ್ಯ ಜನಾಂಗದ ಬಗ್ಗೆ ನಿಕ್ಕು ಪ್ರೀತಿ ಉಂಡು ನಂಡ ಗೋಮುಖ ವ್ಯಾಘ್ರ ಅರ್ಥಾಪುಣ ನಿಕ್ ದೇವಸ್ಥಾನಕ್ಕೆ ಇವರಿ ಕಾಣಲಕ್ಕೊಂದು ಪೋಯ ನನ್ನ ಬುಕ್ಕರಿ ಬೇತ ಜಾಗಗೆ ಪೋಯರೆ ಸಾಧ್ಯ ಉಂಟು ಒಂಜಪ್ಪನ ಬಂಜಿಡಿದ ವೈದಿನ ಓವು ಜೋಕುಲು ವಾರೀತಿಡು ತಾರತಮ್ಯೋಡು ಬದುಕನಗ ಎನ್ನಂಚಿನ ಒಂಜಿ ದೇವರು ಕಷ್ಟಗುರ್ಜಿರಂದಾಂಡ ಲೋಕ ನಡಪನ್ನ ತುಲ ತನೆತ ಪೆತ್ತ ಬಂಡ ಎಂಚಿನ ಬಂಜಿನ ಪೊಂಜೋ ಬಂಡ ಎಂಚಿನ ದೇವಸ್ಥಾನ ಬಂಡೆಯಿನ ಗುರುಬಲೈನ ಒಂದು ಪುರ ಅರ್ಥಾವಡುಂದಾಂಡ ಕಷ್ಟವಂತಂದೆ ಕೊರಡಾಪುಂಡು ದ್ವಾದಶ ಪನ್ಪುನ ಆ ನೆಲೆಟ್ಟಿತ್ತೆಂದಾಂಡ ಗುರುಭಕ್ತಿ ಮಲ್ತಿನಕ್ಲೇನು ದೇವಿಭಕ್ತಿ ಮಲ್ತಿನಕ್ಲೇನು ಎನ್ನದಾಯನ ಭಕ್ತಿ ಮಲ್ತಿನಕ್ಲೇನು ವಿದ್ಯೆಜ್ಜಿಡ ಮಲ್ಲೆಜ್ಜಿ ಕೇವಲವಾದ ನವಗ್ರಹಾಧಿಪತಿಯಾಯನ ಎನ್ನ ಗ್ರಂಥನು ಐಕೆ ಮುಟ್ಟುದು ಪೂಜೆ ಮಲ್ತಿರಡಲ ಶನಿವಾರದಾನಿ ವಿಶೇಷವಾದ ಐಕೆ ಪೂಜೆ ಮಲ್ತಿರಡ ಅಕ್ಲೆಗೆ ಅನುಗ್ರಹರಿಗರ ಸಾಧ್ಯ ಉಂಡು ವಿಕ್ರಮಾದಿತ್ಯ ಒಂಜಿ ಪಾತೆರ ನಿಕ್ಯಾನು ಪನ್ಪೆ ಏರಕುಲು ಒಂಜಿ ವೇಳೆಗೆ ಎನ್ನ ಈ ಪುಸ್ತಕನು ಎನ್ನ ಈ ಕಥೆಕ್ಲೇನು ಎನ್ನ ಈ ನಡಪುನಂಜಿನ ಪೂಜಾ ವಿಧಾನಕ್ಕೂ ದೂಷಣೆ ಮಲ್ತಿರಂದಾಂಡ ಖಂಡಿತವಾದ ಬುಡ ವಿಕ್ರಮಾದಿತ್ಯ ಅನ್ನು ಭಾಷೆ ಪಡೆ ಅದಾಗ ವಿಕ್ರಮಾದಿತ್ಯ ಖಿನ್ನಾಪಿ ಕುಡಂಜಿ ಪಾತೆರ ಪನ್ಪೇರು ವಿಕ್ರಮ ಆಲೋಚನೆ ಮಲ್ಪು ನ ಎಂಕಲ ನಿಕ್ಕಲ ನಡತಿನ ಈ ಧರ್ಮವಿದ್ದುಡು ಯಾನ ಬತ್ತಿನಂಚಿನ ಉಜ್ಜಯಿನಿಂದ ಪುಣ್ಯಭೂಮಿದ ಆನೆದ ರೀತಿ ಐಡ್ದು ನಡತೊಂದು ಪೋಯಿನಂಚಿನ ಈ ಮಲ್ತೊಂದು ಪೋಯಿನ ಕೆಲವು ಕರ್ತವ್ಯಗಳು ನಂದೇ ಶ್ರೇಷ್ಠನೋಲಿ ಪಾತೇನ ರೀತಿ ಆಲೋಲಿ ಕಡೆ ಈ ಪನ್ಯಂಚಿನ ರೀತಿ ದಾದ ಬಂಡ ಈ ಆಲೋಲಿ ಕೆಡ ಬಂಗಾರನ ಕೇನ್ನಂಚಿನ ಪೊನ್ನಡೊಂಜಿ ಪಾತೆರನು ಬಂಡ ಬಂಗಾರ ಪನ್ಪುನವು ಕನಕಟ್ಟರಲ್ಲಿ ಬೆಲ್ಲಿ ಮಗ ತಿಕ್ಕರ್ಲವಲ್ಲಿ ದಗಡ್ದು ಪೋಯಿರವಲ್ಲಿ ಅಂಚಿನ ಒಂಜಿ ವಸ್ತು ಬಂಗಾರು ఒక ಪುಣ್ಣನ ಬಗ್ಗೆ ಅತೀವವಾದ ತೆರಿದಿನ ಮಗ ಆಲೋಲಿಕೆ ಒಂಜನೆ ಪೊಣ್ಣಾದಿ ಅನ್ನ ರಾಶಿಗೆ ಪ್ರವೇಶ ಕೊರ್ನಗನೇ ಹಿಂಗೆ ಕಷ್ಟ ಬರ್ಪುಣು ನಿಂಗೆ ಆಲೋಚನೆ ಆತಂಡು ಯಾನಿಕ್ಕ ದಾದ ಬಂಡೆ ಪುಟ್ಟೈನ ಅಮ್ಮೆ ಸಮೇತವಾದ ಏಕಾಂತ ಮಂದಿರೋಡು ಒಂಜಿ ಪೊಣ್ಣಡಪ್ಪ ಹೆಚ್ಚ ಬರುತ್ತ ಕಳೇರವಲ್ಲಿಂದ ಶಾಸ್ತ್ರದ ಪಾತಿರೋನು ಪಂಡ ವಿಕ್ರಮಾದಿತ್ಯ ಏತು ಮಲ್ಲ ಪಾತೆರವು ಐದು ಬಕ ಬತ್ತಿನಾಲು ಸುಶೀಲೆ ಕಷ್ಟದ ಪರಿಸ್ಥಿತಿ ದೈನಂದಿನವಾಯಿನ ಸ್ಥಿತಿಟ್ಟು ಪುನಗ ಕರ ಚರಣ ವಿರಹಿತೆಯಾದ ಬೋರುಗುಡ್ಡೆಡು ಪುನಗ ಬಾಲೆ ಸುಶೀಲಡ ಎನ್ನ ಊರ್ದಕ್ಕೂ ಎಂಚೊಲ್ಲಿರೆಂದು ಕೇಳ ಆ ಮೂಲಕವಾದ ನನ್ನ ಬದುಕುನೆಕ್ಕೆ ಅವಕಾಶ ಮಲ್ತು ಕೊರಿಯೋಲಾಲ್ ಐದು ಬಕ್ಕ ಬತ್ತಿನಾಲು ಪದ್ಮಾವತಿ ರಾಗಜ್ಞಾನದೋಳು ನೀವು ಶೃಂಗಾರ ಬರೀತರು ಮತ್ತೆ ನೀವು ರಾಗ ಪಾಡಲು ಬೇಕು ಎಂದು ಪನ್ನಾಗ ಅಲೆಗೋಸ್ಕರವಾದತ್ತು ಎನ್ನದಾದಾಳ ಎಡ್ಡೆ ಆಪುಂಡದನ್ನ ಮೂಲೆಯರು ನಿಂಗೆ ಸರಿ ಗೊತ್ತುಂಡು ಎಂಚಿನನೇ ಅವಡು ಕೈಕಾರಗಡ್ದಿನ ದೇವಿರ ತರೆಗೊನಪೆಡ್ಡಲ ಉಂದೇ ಜಾಗಂದು ಪಣದು ದೀಪಕ ಮಲರಾಗೋನು ಪಣದು ಏನನ್ನು ಪ್ರತ್ಯಕ್ಷೀಕರಿಸಾಯ ವಿಕ್ರಮಾದಿತ್ಯ ಏತು ಮಲ್ಲ ಗುಣ ನಿನ್ನ ತುಲ ಆ ಮೂಲಕವಾದ ನಿಕ್ಕೊಂಜಿ ಪಾತೆರ ಬಂಪೆ ಇನ್ನ ಉಜ್ಜನಾಪುರ ಮಂದಿ ಮಾನಬಲ ಸಕಲ ಸವಲತ್ತು ಏನು ಪುರ ನಿಕ್ಕೋಟ ಸಾಧ್ಯ ಕೈಕಾರನು ಕೊರ್ನೆಂಚಿನ ದೇವರ ಅವೆನ್ ಕೊರ್ರೆ ಸಾಧ್ಯಜ್ಜ ಅಂಡ
ಲೋಕದ ಜನಕುಲಿಗೋಸ್ಕರವಾದ ಈ ಕಥೆಯನ್ನು ಕೇನ್ನಕ್ಲಿಗೋಸ್ಕರವಾದ ಈ ಕಥೆಯನ್ನು ಬೇತೆ ಬೇತೆ ರೀತಿಯಲ್ಲಿ ಮಲ್ಪುನಕ್ಲಿಗೋಸ್ಕರವಾದ ಸಾಧನೆ ಬತ್ತಿನ ಖಂಡಿತವಾದ ಫಲ ದಿಕ್ಕೊಡ್ತುಲ ದೇವತಾ ಅನುಗ್ರಹವಂಡ ಏನನ್ನೇನ್ಯೈ ಅನುಗ್ರಹಕಾರಿಣ್ಯಾಯನ ದೇವರ ಅನಿಷ್ಟಕಾರಿಣ್ಯ ಪೂಜೆಯರೆಂದು ಶಾಸ್ತ್ರ ಬರೀತಾನೆ ಅಂಚಾದು ನಾ ನಿಕ್ಕಿಯಾನು ಗುರುದೇವರನ ಕಥೆಯನ್ನು ಬಂದ್ಪೆ ಆಲೋಚನೆ ಮಲ್ಪು ಬೃಹಸ್ಪತಿ ಆಚಾರ್ಯರು ಕಮ್ಮಿದಾರತ್ ಹರಿಗೆ ಕಷ್ಟಕೋರಿನಂಥ ವಿಷಯ ನಿಕ್ಕೆ ದಾಯ ಬಂದ್ಪೆ ಗೊತ್ತುಂಡ ಈ ಉಜ್ಜನಾಪುರಕ್ಕೆ ಬೋದು ಸಕಲ ಪರಿವಾರದೊಟ್ಟಿಗೂ ಎನ್ನದಾಯನ ಪೂಜೆನು ಭದ್ರಕಾಳಿನ ಪೂಜೆ ಮಲ್ಪುನಂಚಿನ ಹೊರತು ಬನ್ನಾಗ ಉನ್ನೇನು ಮಾತ್ರ ಜನಕ್ಕಳು ಅರ್ಥ ಮಲ್ಪುಂದತ್ತು ಕೇವಲ ವಿಕ್ರಮ ಕಷ್ಟಕೊರಿಯರು ಅಂಚ ಪೂಜೆ ಯಾನೇರೇ ಕಷ್ಟ ಕೊರತೆ ಎಂಕೆ ಎರಡದ ಕಷ್ಟ ತೆಗೆದನು ಈ ಕಥೆಯನ್ನು ಪಂಡ ಮಾತ್ರ ಶನಿಕತೆಗೆ ಪೂರಕವಾಪುಂಡು ವಿಕ್ರಮ ಚರಿತ್ರೆ ಆಪುಂಡು ಶನೀಶ್ವರ ಮಹಾತ್ಮೆ ಆಪುಂಡು ವಿಕ್ರಮಾದಿತ್ಯ ಐಕೋಸ್ಕರವಾದ ಆಚಾರ್ಯ ಬೃಹಸ್ಪತಿ ಆಚಾರ್ಯರೇ ಗೊತ್ತಿನಂಚಿನ ಕಥೆಗಳಿಲ್ಲ ಈ ಥರ ಕಥೆಗಳನ್ನ ನಿಕ್ಕೆ ಪಂಡದು ಲೋಕಕ್ಕೆ ಪತ್ಯಾಪಿಲಕ ನಡಪುವೆ ವಿಕ್ರಮಾದಿತ್ಯ ಒಂತೆ ಬರುತ್ತೆ ಎನ್ನೊಟ್ಟಿಗೆ ಇಪ್ಪುಡಾವು ಆ ಸಮಾಧಾನವಲ್ಲ ಆ ಸಂತೋಷವಲ್ಲ ಈ ಕಳೆಲ ಪಂಡದು ಪದ್ಮಾವತಿನ ಸಜ್ಜಾಗರೋಡು ಬಲ ತೊಡೆಟ್ಟು ವಿಕ್ರಮಾದಿತ್ಯನು ಕುಲ್ಲವೇರು ಶನಿದೇವೇರು ರಾತ್ರಿ ಕಳೆದು ಉದಯವಾಗಲು ರಾತ್ರಿಗಳೇರು ಉದಯವಾಗಲು ಚಂದ ಜಯನ ರಾಜನೇ ಚಂದ್ರಬಿಂಬದ ಕಳೆಯಿರುವ ವಿಕ್ರಮನ ಕಂಡವೋ ರಾತ್ರಿಗಳೆದು ಉದಯವಾಗಲೋ ಚಂದ ಜಯನ ರಾಜನೆಲ್ಲೋ ಪದ್ಮಾವತಿಯ ಮಂದಿರಗೆ ಬಂದನು ಚಂದ್ರವಿಪದ ಕಳೆಯಿರುವ ವಿಕ್ರಮನ ಕಂಡು ರಾತ್ರಿ ಕಳೆದು ಉದಯವಾಗಲು ಚಂದ್ರಶಯನ ರಾಜ ಚಂದ್ರಶಯನ ರಾಜ ನಾವಿಬ್ಬ ಕಳ್ಳರು ಚಂದ್ರದಿಂದ ರಾಯನ ಬಳಿಗಾಗ ಕದ್ದ ಕಂಡನು ಇವನು ನೋಡಿಂದು
ನಗರಗೊಂಡು ಗರಡನು ನಾನು ಚಂದ್ರಶಯನ ರಾಜ ಯಾವ ರಾಜ್ಯವು ನಿಮ್ಮದು ಯಾವ ದೇಶ ಭಯ್ಯ ಯಾವ ಕುಲವು ನಾಮವರೇ ನಿಲ್ಲ ಯಾವ ರಾಜವು ನಿಮ್ಮದು ಯಾವ ದೇಶವಯ್ಯ ಯಾವ ಗುಣವು ಗೇಡಿ ನಾಮವನು ಏನು ಎಂತ ಮಾತಿಗಳಾಗ ದಿಕ್ಕವ ನುಡಿದರು ಚಂದ್ರ ಜಯದನೆ ಕೇಳು ಜನಾಪುರ ಬಂದು ಆಳುವ ದೊರೆ ನಾನು ವಿಕ್ರಮ ನಾಮ ಉಜ್ಜನಾಪುರವನ್ನು ಆಳುವ ದೊರೆ ನಾನು ವಿಕ್ರಮ ಜಯ ನಾಮವರಿಂಗೋ ಯಾವ ರಾಜವು ನಿಮ್ಮದು ಯಾವ ದೇಶವಯ್ಯ ಯಾವ ಕುಲವು ಗೇಡಿ ನಾಮವನೇ ಯಾವ ದೇಶವು ನಿಮ್ಮದು ಎಂದ ಮಾತನು ಕೇಳಿ ಚಂದ್ರಶಯನನಾಗಯ ಎಂದ ಮಾತನು ಕೇಳಿ ಚಂದ್ರ ಜಯನಾಗ ಚರಣಕ್ಕೆ ವಂದನೆ ಮಾಡಿದ ಬೇಗ ಚರಣಕ್ಕೆ ವಂದನೆ ಮಾಡಿದ ಬೇಗ ಎನ್ನ ಬದಲು ಹೇಳಿದಂತ ಜಯನನಾಗ ಚರಣಗೆ ವಂದನೆ ಮಾಡಿದ ಬೇಗ ತಾವು ವಿಕ್ರಮರೆಂಬ ಭಾವವತಿ ವಿಜನೇ ತಾವು ವಿಕ್ರಮರೆಂಬ ಭಾವವತಿ ವಿಜನೇ ನಾವು ಮಾಡಿದ ತಪ್ಪ ಪಾಲಿತು ಎಂದ
ಮಾತನು ಕೇಳಿ ಶನಿ ರಾಜ ನಮನು ಪೀಡೋ ಕಷ್ಟವ ಕೊಟ್ಟೆ ನೀನು ಮಾಡಿದೆ ಚಂದ್ರ ಜಯರ ಶನಿ ರಾಜನ ಮಗಿಮೆ ಶನಿ ರಾಜ ಮಂದಿ ಮಾರ್ಬಲ ಆನೆ ಕುದುರೆ ಗ್ರಾಮದೇಶಗಳೆಲ್ಲ ಕೊಟ್ಟೆನು ಗ್ರಾಮದೇಶಗಳೆಲ್ಲ ಕೊಟ್ಟೆನು ಪಂಪಾವತಿಯ ದ್ರವ್ಯಗಳ ವೈಶ್ಯನು ನಾನಾಮುತು ದಿವ್ಯ ರತ್ನಗಳೆಲ್ಲ ಕೊಟ್ಟನು ಮಂಗಳಾತ್ಮಗಳಾದ ವರಿಗೆ ಸಾಗರೆ ಕೊಟ್ಟು ಮಂದಿ ಮಾರ್ಬಲ ಆನೆ ಕೂದೂರ್ನೆ ವಿಕ್ರಮರಾಜನುವೋ ಉಜ್ಜರಾಪುರವನು ಶೃಂಗಾರ ಮಾಡಿ
ಸಿಂಹಾಸನರೂಢನಾಗಿ ದಾನ ಧರ್ಮಾದಿಗಳನ್ನು ಮಾಡಿಯೇ ಯಾಜಕರನ್ನು ತೃಪ್ತಿಗೊಂದಿಸಿ ವಿಕ್ರಮರಾಜ ತನ್ನ ಮಂತ್ರಿಯು ತಾನು ರಾಜ್ಯವನ್ನಾಡಿಕೊಂಡು ಆರೆ ತನ್ನ ಮಂತ್ರಿಯು ತಾನು ರಾಜ್ಯವನ್ನಾಡಿಕೊಂಡು ಶನಿ ಪೂಜೆಯನ್ನು ತಾನು ಮಾಡಿಕೊಂಡಿರಲು ತನ್ನ ಮತಿಯು ತನ್ನ ರಾಜ್ಯವನ್ನಾಡಿಕೊಂಡು ಶನಿ ಪೂಜೆಯ ತಾನು ಮಾಡಿಕೊಂಡಿರಲು ತನ್ನದು ನಿಜದ ಕನಸುಖದೊಡಗಿರಲು ಗಣಪರಾಕ್ರಮಿ ರಾಜ ಸಂತೋಷದಿಂದ ತನ್ನ ತುಂಬಿದ ಎಲ್ಲ ಗಣದುಃಖದೊಳಗಿರ ಗಣಪರ ಕವಿರಾಜ ಗಣ ಸಂತೋಷದಿ ತನ್ನ ಮಂತ್ರಿ ಇಂದೆಂದು ವಿಕ್ರಮರಾಜನು ಚಿಂತೆಯಿಲ್ಲದೆ ರಾಜವ ಸಕಲ ವೈಭವಗಳಿಂದ ಸುಖದಿಂದಿರಲು ಮತ್ತು ಶನಿ ಮಗ ಪುರುಷನಗದ ಅಮೃತವನ್ನು ಓದುವಂತವರ ದರ್ಶನವಾಗಲು ಅವರಿಗೆ ಬಾಧೆ ಇರುವುದಿಲ್ಲವೆಂಪೇಳುವರು. ಭಕ್ತಿಯು ಓದಿ ಕೇಳುವ ಜನರು ಸುಖ ಸಂಪತ್ತುಗಳಗೊಲ್ದಿ ಇರುತ್ತಿದ್ದರದೆಂದೆನೇ ನೀಲಾಂಜನಾದ ಮಾತವು ರವಿಪುತ್ರವು ಜಮಾಗ್ರಜವು ಛಾಯಾ ಮಾರ್ತಾಂಡ ಸಂಭೂತವು ತನ್ನಮಾಮಿ ಶನೀಶ್ವರವು ನಮಾಮಿ ಶನೀಶ್ವರವು. ಕೇನ್ಲೆಪ್ಪ ಭಗವದ್ಭಕ್ತರೇ, ಶನೀಶ್ವರ ಮಹಾತ್ಮ ವಿಕ್ರಮಾದಿತ್ಯನ ಚರಿತ್ರೆಡು ಪ್ರತ್ಯಕ್ಷವಾದ ವಿಕ್ರಮಾದಿತ್ಯಗೆ ಗುರುದೇವರನ ಬಗ್ಗೆ ಈಶ್ವರ ದೇವರನ ಬಗ್ಗೆ ಸ್ಥೂಲವಾದ ವಿಶೇಷವಾದ ನಮ್ಮ ಶನೀಶ್ವರ ದೇವರು ಪಂಡೇರು ವಿಕ್ರಮೆ ಎನ್ನುವೆ ಮನಸ್ಸಿಡು ಖಂಡಿತವಾದ ದೇವರ ಮನ್ಪುಣಾರು ಅನುಗ್ರಹಕಾರಿಣಿ ಹೊರತು ಅನಿಷ್ಟಕಾರಿಣಿ ಆಪುಜೇರಿಂದ ಅಂಡಲ ಈಶ್ವರ ದೇವರನ ಕಥೆನಿಗೆ ಎನ್ನಗನೇ ರೋಮಾಂಚನ ಆಪುಂಡು ಮನಸ್ಸುಡು ಆಲೋಚನೆ ಮಂತದ ಮನೀಪಂದೆಪ್ಪುನಂಚಿನ ಪುರ್ತುಡು ಶನೀಶ್ವರ ದೇವರು ವಿಕ್ರಮಾದಿತ್ಯ ಒಂಜಿ ಪಾತೆರ ಅವನ ಪೇರು ವಿಕ್ರಮ ಇರಗೇರ್ಲ ಕಷ್ಟ ಕೊರ್ತು ಜರ ಅವನ್ಪುಣಂಚಿನ ಒಂಜಿ ಸಂಭಾಷಣೆದ ವಿಷಯ ನಿಕ್ಕ ಬರ್ರೆ ಸಾಧ್ಯ ಉಂಡು ಅಂಡ ಈ ಮನಿಪುಜ ದಯಪಂಡ ಒಂಜಿ ಕಾಲೋಡು ಪಾತೆರ್ದಿ ತಿಗಬೂರ್ದ ಇನಿಯಾನದಯ ದೊಂದೋಗ ಬೂರೋಡು ಅಂತ ಆಲೋಚನೆ ಮಲ್ಪನಾಗ ನಿಕ್ಯಾನ್ ಪನ್ಪೆ ಎಂಕಲ ಕಷ್ಟ ಕೊಡ್ತೇರಪ್ಪ. ದಶಗಂಟ ರಾವಣೆ ಸೀತಾದೇವಿನ ಲಕ್ಕಾದಬೋದು ಶ್ರೀರಾಮಚಂದ್ರಮೂರ್ತಿ ವನವಾಸುಡು ಪುಣಂಚಿನ ಕಾಲ ಬಂಗಾರದ ಜಿಂಕೆ ಇಜ್ಜಿಯಿಂದ ಪನ್ಪುಣಂಚಿನ ಲೋಕೋಡು ತೆರೆದಿನಂಚಿನ ಸೀತಾದೇವಿಲ ಬಂಗಾರದ ಜಿಂಕೆಗೋಸ್ಕರವಾದ ಬಯಕದೇರು ಒಂದು ಶನಿಯಿಂದ ಆಲೋಚನೆ ಮಲ್ಪು ಆ ಮೂಲಕವಾದ ಎಂಕ್ಲಿನ ಮಾತ ನವಗ್ರಹಗಳನ್ನು ಬಂಧನ ಬಾರ್ದು ಬುಡಿಯೇ ರಾವಣೆ ಯಾನು ಬುಡಿಯನ ವಿಕ್ರಮಾದಿತ್ಯ ನಾರದೇರನ ಮುಖೇನವಾದ
ಸೂಚನೆ ಕೊರಿಯೆ ಬ್ರಹ್ಮಮಾನಸ ಪುತ್ರೆಯ ನಾರದ ದೇವರು ಲೋಕದ ಎಡ್ಡೆಪ್ಪನ್ನು ತೆರೆಯಲಿಗೋಸ್ಕರವಾದ ದೈತ್ಯರಾಜ ನಡೆಯುವುದು ಪನ್ಪೀರು. ದೈತ್ಯರಾಜ ಒಂದು ತಪ್ಪತ್ತು, ನಮ್ಮ ವೈರಿಗಳ ಎದೆಮಟ್ಟು ನಡೆಯಬೇಕು. ಕವಿಗುರು ಚಿನ್ಮಯದಾಸರು ಕತೆಟ್ಟು ಬೋಧನೆ ಮಲ್ತಂದು ಬೋಪೇರು ಲೋಕದ ಎಡ್ಡೆಪ್ಪಗೋಸ್ಕರವಾದ ನಾರದ ಮಹರ್ಷಿಲು ಬತದು ಪನ್ನೆಂಚಿನ ಪಾತಿರುಣಿಗೆ ಎನ್ನೆಂಚಿನ ದೈತ್ಯರಾಜೇ ಎಂಕ್ಲಿನ ಪೂರ ಮರಂಕನೆ ಪಾಡಿನಂಚಿನ ಕುರ್ತು ಬನ್ನಗೋ ರಾಮಚಂದ್ರ ಮೂರ್ತಿ ಆಯನಂಚಿನ ಆ ಪರಮಭಾವನ ಮೂರ್ತಿಯ ಶ್ರೀರಾಮದೇವರನ್ನ ಆಶ್ರದ ಕೊಡಿಟ್ಟು ಬತ್ತದು ರಾವಣನ ವಧೆ ಮಲ್ಪನಂಚಿನ ಕಾಲ ಬರ್ಪುಂಡು ವಿಕ್ರಮಾದಿತ್ಯ. ಈ ಆಲೋಚನೆ ಮಲ್ಪು ಎಂಕ್ಲೆಗಳ ಕಷ್ಟ ಬೈದನು ಎನ್ನ ಕಾರು ಬೇನಾತಿನ ಕತೆನೇ ರಾವಣನ ಆ ಪೆಟ್ಟು. ಈ ಆಲೋಚನೆ ಮಲ್ಪಲಪ್ಪ ವಿಕ್ರಮಾದಿತ್ಯ. ಜೀವನಡು ಮನುಷ್ಯಗ ಓಲೋಲು ಎಂಚೆಂಚಿನವಾದ ಕಷ್ಟ ಬರ ಸಾಧ್ಯ ಅನ್ನೋದು ಈ ಆಲೋಚನೆ ಮಲ್ತಡ ನಿಕ್ಕೊಡ್ತಿನ ಕಷ್ಟ ಎಡಮೆದ ಏಲುವಾಗದಾತಲ ಆ ಮೂಲಕವಾದ ದಶಕಂಠ ರಾವಣನ ವಧೆಯಾಪುಂಡು ಇಂಚಿಡಿದು ರಾವಣನ ದೃಷ್ಟಿಗೆ ಪೂರ್ಣೆಂಚಿನ ಎನ್ನ ದೃಷ್ಟಿ ಪೂರ್ಣೆಡ್ದಾವರಣೆ ರಾವಣೆ ಇಡೀ ಆಜಿ ತಿಂಗಲ್ದಲ ಯಾನ ವಂಶಪೂರ ನಾಶಾಪುಡು ಕಡೇಕು ಬರ್ಪಣೆ ವಿಭೀಷಣ ನಮಗೆ ತರಣಿ ಸೇನೆ ಬರ್ಪಣ ಬಾಲೆ ಬರ್ಪುನಂಜನ ರೀತಿಯನ್ನು ತೂನೆಂಚಿನ ರಾಮದೇವರ ಸಮೇತವರ ಪಡಿದು ಗೋಪೆ ಕಡೆ ಕಾನಗ ವಿಭೀಷಣೆ ಎಂಚಿಡಿದು ಬಾಲೆ ಅಂಚಿಡಿದು ರಾವಣೆ ಪಣದು ಕಡಪುಡುವೆ ತರಣಿ ಸೇನಡ ಬಾಲೆ ಮೆಗ್ಗೆನ ಮಗೆಯನ ನೀನನ್ನು ಕಡಪುಡ್ದುಲ ರಾವಣೆ ಬದುಕೋಡ ಮಗ ಅಧಿಕಾಯ ಇಂದ್ರಜಿತ್ ಇತ್ಯಾದಿ ನಕಲು ಸೈತ್ಯರೇಂದ್ರ ಚಿಂತೆ ಇಡ್ದಲ್ಲ ಈ ಬೋಪನ ಚಿಂತೆ ಮಗ ಅಂತ ಬನ್ನಗ ಲಂಕೆಯನ್ನು ಒರಿಪರಗೋಸ್ಕರವಾದ ಯಾನ ಪಿದಡ್ವೆ ಅಂತ ಪಣದು ಬತ್ತಿನ ಬಾಲೆಗೂ ರಾಮಚಂದ್ರ ದೇವರು ವಿಭೀಷಣಿಗೆ ಹುಂದೀರಪ್ಪ ಬಾಲೆ ವಿಭೀಷಣೆ ರಾಮಕಾರ್ಯ ಜಯ ಓಡುವನ್ಪಡ ಒಂಜೇ ಒಂಜಿ ಪಾತ್ರದ ಮಿತ್ತು ಸಾಕು ಮಗ ರಾವಣನ ಸಾಕು ಮಗ ಅನ್ನೋದೊಂದೊಡು ಬನ್ನಗ ಕಡೇಕ್ ತರಣಿ ಸೇನೆ ಮಗೆಯೆಂದು ಗೊತ್ತಾಯಿನಂಚಿನ ರಾಮದೇವರು ತರಣಿ ಸೇನಾಗ ಮೋಕ್ಷ ಕುರ್ಪೇರು ವಿಕ್ರಮಾದಿತ್ಯ ಯಾನು ಏರೇನ್ಲ ಬುಡ್ತಿನಾಯತ್ ಎಲ್ಲ ಚಕ್ರವರ್ತಿ ಎಡ್ಡೆಂತಿನೈ ಹತ್ಯೊಡು ಧರ್ಮಡು ಸುಭೀಕ್ಷಳು ನಿಷಿದ ಪುರತ್ತ ದೊರೆಯಾದಿತ್ಯನಾರು ನಳ ಚಕ್ರವರ್ತಿ ರಾಜ್ಯ ಪರಿಪಾಲನೆ ಮತ್ತೊಂದು ದಮಯಂತಿನಿ ಮದಿಮಾಯನಂಚಿನ ಆ ಒಂಜಿ ಪೊರ್ಲುದ ಕತೆಕ್ ಅಗ್ನಿವಾಯು ವರುಣನಗಲಿ ಬೇಜಾರನಾಗ ಯಾನಿಕೆ ಎಂಡೆ ದಾನೆ ಭೂಲೋಕಕ್ಕೆ ಹೋಗ್ತನಗಲ ಮೋನೆ ಬಾಡ್ದನೆಂದು ಬನ್ನಗ ಭೂಲೋಕಡು ರೀ ನಳೆಯಪ್ಪ ಶನಿ ನಿಕ್ಕ ಕೆಲಸ ಮಲ್ಪರೆ ಸಾಧ್ಯ ಉಂಡು ನಾನು ರೂಪಗೊಂಜಿ ಕುರುಪಕ ನೋಡೊಂದು ಬನ್ನಗ 300 ದಿನ ನಾಳನ ಬಾರದ ತೋಟೋಡು ಕಾತಕ್ಕುಲ್ನಾಗ ಒಂಜಿ ದಿನ ದಮಯಂತಿ ಗುರಿನ ಚೆಂಬುದ ನೀರು ಕಾರಗೆ ಬುರನ್ನ ಬರ್ತಡು ಪದದು ಮೆಗ್ಗೆ ಪುಷ್ಕಳಪ್ಪ ಜೂಜಾಟಕ್ಕಪ್ಪ ಅದು ಕಾಡಸಾಧಿಪತ್ತೆ ಆದ ದಮಯಂತಿನ ತುಂಡು ಕುಂಟುನು ತುತ್ತುನಂಜಿನ ಕಾಲ ಬತ್ತಂಡು ಕಡೆ ಕಾನಗ ಬದುಕುನೆಗೋಸ್ಕರವಾದ ಕಾರ್ಗೋಡ ಸರ್ಪೆ ಆದ ನಳನ ಪಾವಕೆ ಮಲ್ಪಾಯ ಋತುಬಣ್ಣನವಲು ಅಟಿಲ್ಲಾಯಾದ ಬಿಳಿ ಕಡೆ ಕಾನಗ ದಮಯಂತಿನ ಪುನರ್ಸ್ವಯಂರು ನಲಗು ಸರ್ವಸ್ವಲ್ಲ ಕೊರಿಯಪ್ಪ ಸತ್ಯ ಹರಿಶ್ಚಂದ್ರಿ ಧರ್ಮೋಡು ಸತ್ಯೋಡು ರಾಜ್ಯವಾಳೊಂದು ಇತಿನೇ ವಿಶ್ವಾಮಿತ್ರನ ವಸಿಷ್ಠನ ವಾದದ ಬಲೆಕುಬೂರ್ನಂಜನ ಕಾಲ ಅವು ಶನಿಯಿಂದ ಅರ್ಥ ಮಂತನು ವಿಕ್ರಮ ಜೀವನದ ಕತೆಕ್ಲಿ ನೀ ಮೆಳುಕುಬಾಡಿ ಅಂದ ನಿನ್ನ ಜೀವನೋಡ ಪೋಯಿನ ಕತೆ ನೀ ಲೆಕ್ಕಪಾಡು ಆಲೋಲಿಕೆ ಪದ್ಮಾವತಿ ಸುಶೀಲ ಮೂಜಿ ಪೊಣ್ಣುಲು ನಿನ್ನ ಜೀವನ ನಡತಬದ್ನ ರೀತಿ ನೀತಿಲು ಕರಚರಣ ವಿರಹಿತ ಅದನ್ನ ಪ್ರಾರ್ಥನೆ ಮಲ್ತಿನ ಯಾನಿತ ಪ್ರತ್ಯಕ್ಷವಾಯನ ಪುರ್ತುಡು ಖಂಡಿತವಾದ ಉಜ್ಜನಾಪುರಕ್ಕೆ ಯಾನ ಕಡಪುಡು ನಿನ್ನ ಸರಿ ಕೇನ್ಲ ನಳಚಕ್ರವರ್ತಿ ಸತ್ಯಹರಿಚಂದ್ರಳ ಧರ್ಮದಾಯನೆಪ್ಪ ವಶಿಷ್ಠ ವಿಶ್ವಾಮಿತ್ರನ ವಾದಗೂರಿನ ಸತ್ಯಹರಿಚಂದ್ರೆ ತನ್ನ ರಾಜ್ಯನು ಬುಡಿದಿ ಜೋಗ್ಲಿನ ಮಾರನಂಜನ ಪರಿಸ್ಥಿತಿ ಬರ್ಪುಡು ಕಾಶೀಬ್ರಾಣಗ ಬುಡಿದಿನ ಮಾರಿಯೇ ಲೋಹಿತಾಶ್ವೇ ತಾನು ಬಾಲೆ ಓಲುಲ್ಲೇನು ಚಿಂತೆ ಇತ್ತನಲ್ಲ ಎನ್ನಗೋಸ್ಕರವಾದತ್ತಿರಲ್ಲ ವಿಶ್ವಾಮಿತ್ರ ವಶಿಷ್ಠನ ವಾದಗೋಸ್ಕರವಾದ ತನ್ನನ್ನು ತಾನೇ ಸ್ಮಶಾನ ಕಾಪುನಂಚಿನ ಬೇಲೆಗೂ ತಾನು ಒಪ್ಪಿಸವೆ ಆ ಸಂದರ್ಭಡು ತನ್ನ ಬಾಲಾಯನ ಲೋಹಿತಾಶ್ವನ ಪುನನೇ ಬನ್ನಗಲ ಸತ್ಯನು ಬುಡೇ ಬಂದ್ಬಿಡ ಒಂಜೇ ಒಂಜೆ ಅರ್ಥಗೋಸ್ಕರವಾದ ಸತ್ಯ ಹರಿಶ್ಚಂದ್ರೇ ಸತ್ಯನು ಬುಡ್ತುಜಪ್ಪ ವಿಕ್ರಮಾದಿತ್ಯ ಕಡೆ ಕಾನಗ ಎನ್ನ ಬುಡೆದಿ ಬನ್ಪುನ ಗೊತ್ತಾನಗ ಬುಡಿದಿ ಆಯನ ದಮಯಂತಿ ಬನ್ಪಲು ಈ ಖಂಡಿತವಾದ ವಾನ ಮುಂದ ಜನಪಯನ ಬಾಲೆಯನ್ನು ಪುನಃ ಬತ್ತವರೆ ಬುಡುವನ್ನು ಬನ್ನಗ ನಿನ್ನ ಕಂಟೆಲ್ಲ ಕರಿಯಮಣಿನ ಮಾರ ಎಂದು ಬನ್ನಗ ಕರಿಯಮಣಿ ತೋಜುನಾಣ ಲೋಕಗಳು ಸತ್ಯ ಹರಿಶ್ಚಂದ್ರ ಬೇತೆಯರಲ್ಲ ತಿನ್ನವ ಪಾತಿರನು ವರಿತಿನ ಜನ ದಮಯಂತಿಗೆ ವಿಶ್ವೇಶ್ವರ ದರ್ಶನ ಮಲ್ಪಾದ ಸತ್ಯ ಹರಿಶ್ಚಂದ್ರನ ಸತ್ಯವರಿಪಾದಿನೇ ಶನಿ ಅನಪ್ಪ ವಿಕ್ರಮಾದಿತ್ಯ ನನದೋಪುಣ ವಶಿಷ್ಠಕ್ಕೆ 1000 ಜೋಕುಲುತ್ತೇರು 1000 ಜೋಕುಲನೇ ನಾಶ ಮಲ್ಪಾದ ಬುಡಿಯೇ ಕೌರವೇರು ಪಾಂಡವೇರು ದಾದಾಯಿನ ಜನ ಪಾಂಡವೇರು ನಕಲು ಮಮ ಪ್ರಾಣಾಯಿ ಪಾಂಡವ ಅವನ್ಮಣ ಶ್ರೀಕೃಷ್ಣ ಭಗವಂತ ಎತ್ತಿ ನಡೆದೇ ಮಹಾಭಾರತ ಯುದ್ಧಾತನನ್ನು ಆಲೋಚನೆ ಮಲ್ ಅಭಿಮನ್ಯುನ ಮರಣ ವಿಶೇಷವನ ಭೀಷ್ಮಾಚಾರ್ಯನ ಭೀಷ್ಮ ಪ್ರತಿಜ್ಞದ ಕಥೆಕುಲು ಕೃಷ್ಣ ಸಂಧಾನದ ಪಾತೆರ ಶತಾನಂದರನ ಸಂಧಾನ ಕೃಷ್ಣ ಸಂಧಾನ ಇತ್ಯಾದಿ ಇತ್ಯಾದಿ ಘಟನೆಗಳು ಪುರ ಮಹಾಭಾರತ ನಡಪರ ಏರ ಕಾರಣವು ಯಾನೆ ಧರ್ಮರಾಯೇ ಕಡೇಕ್ಲ ಖಡ್ಗವಾಗಲಿ ಯಾನು ಖಂಡಿತವಾದ ರಾಜ್ಯನು ಬುಡೆ ತನ್ನ ರಾಜ್ಯಗೋಸ್ಕರ ಮಣ್ಣಿಗೋಸ್ಕರವಾದ ಆ ದುರ್ಯೋಧನನ ಕೆಲವು ಪಾತೆರ ಕರ್ಣನಂಚಿನ ಒಂಜಿ ನಿಷ್ಠಾವಂತ ಸೇವಕಿರನಕಲು ನೀನು ಪೂರ್ಣವ ಲೆಕ್ಕಬೊಂಡ ಹೈ ಕಾರಣ ಯಾನಪ್ಪ ವಿಕ್ರಮಾದಿತ್ಯ ನಾನಾ ಚಂದ್ರ ಒಂಜಿ ಪೊರ್ಲುದ ಒಂಜಿ ರೂಪೊಂದು ಅರಿಗರು ಐತನು ಚಂದ್ರನ ಪೊರ್ಲುಗೆ ಕಳಂಕ ಕಾಣುತ್ತದೆ ಕೃಷ್ಣ ಪಕ್ಷ ಶುಕ್ಲ ಪಕ್ಷದ 15 ವ್ಯತ್ಯಾಸದ ಮಲ್ತಿನ ಯಾನು ಇಂದ್ರೆ ಕಾಮುಕತನದ ಭಾವನೆ ತಾನೊಂದು ಗುರುಪತ್ನಿನ ಯಾನು ಖಂಡಿತವಾದ ಕೂಡುವ ಭಾವನೆ ದೀನೇ ಗುರುಪತ್ನಿನ ಕೂಣ್ಯಕ್ಕೋಸ್ಕರನೇ ಸಹಸ್ರಾಕ್ಷರ ಇಂದ್ರೇನ್ ಯಾನು ಮಲ್ಪಾದಿನೇ ಚಂದ್ರನು ಇಂದ್ರನು ನಳನು ಹರಿಶ್ಚಂದ್ರನು ರಾವಣನು ಕೌರವೇರು ಪಾಂಡವೀರನು ಪುರ ಪತಿನಂಚಿನ ಯಾನು
ಶ್ರೀಕೃಷ್ಣ ಭಗವಂತನ ಸಮೇತವಾದ ಬುರ್ತುಜಪ್ಪ ವಿಕ್ರಮಾದಿತ್ಯ ಶಮಂತಕ ಮಣಿನ ಲಕ್ಕಾದಿನಾಯ ಕೃಷ್ಣ ಎಂದಿಯಾನು ಆ ಕಳ್ಳತನದ ಆರೋಪವನ್ನು ಪಾಡದೆ ವಿಕ್ರಮ ಹೊಂಜಿ ಪಾತಿರೋನು ಕೇನಪ್ಪ ನಾ ವಿಕ್ರಮ ಚರಿತ್ರೆ ಶನೀಶ್ವರ ಮಹಾತ್ಮೆಯೊಂದಿನ ಕೇನ್ನಕ್ಲಿಗೆ ಕೇನ್ಪಾವನಕ್ಲಿಗೆ ಪೂಜೆ ಮಲ್ಪನಕ್ಲಿಗೆ ಪೂಜೆ ಪಡೆವನ್ನಕ್ಲಿಗೆ ಪೂಜೆಡು ಭಾಗವಹಿಸೋನಕ್ಲಿಗೂ ಕಲಕುಲ್ಪುರ ತಿಕ್ಕರ ಸಾಧ್ಯ ಉಂಡು ವಿಕ್ರಮ ಎಂಕಲ ನಿಕ್ಕಲ ನಡತಿನ ಈ ಧರ್ಮವಿದ್ದೋಡು ಯಾನು ಮಲ್ತಂದು ಪೋಯಿನ ರೀತಿ ನೀತಿಲು ಸರಿಯಾ ತಪ್ಪ ಬಣದ ಲೆಕ್ಕ ಬಣ್ಣದಿನ ವ್ಯಕ್ತಿತ್ವ ನಿನ್ನಡ ಖಂಡಿತವಾದ ಉಂಡಪ್ಪ ವಿಕ್ರಮಾದಿತ್ಯ ಎಡ್ಮೆದ 7 ಭಾಗದಾತಲ ಈ ತಪ್ಪುನು ಸರಿಯಾದ ಒತ್ತೊನ್ನೆರಡದಾಸ್ಕರಣ ಪ್ರತ್ಯಕ್ಷ ಆತೆ ನನಂಜಿ ಪಾತಿರೋನು ಕೇನು ಈ ಲೋಕದ ಮಹಿಮೆ ನಾ ಮುಡಾಯಿಡು ಬಾಲಭಾಸ್ಕರ ದೇವರ ಉದ್ಯಾಪನಾಪಿನ ಪುರತು ಬರ್ಪಣಪ್ಪ ಈ ಭೂಮಿಡು ಯಾನು ಖಂಡಿತವಾದಂತಾರೆ ಸಾಧ್ಯಜಿ ಸೂರ್ಯದೇವರ ಮಗೆಯಾನು ಇಂಚಾದೇ ಸೂರ್ಯಪುತ್ರು ದೀರ್ಘದೇಹಿ ವಿಶಾಲಾಕ್ಷ ಶಿವಪ್ರಿಯ ಮಂದಚಾರ ಪ್ರಸನ್ನಾತ್ಮ ಪೀಡಾಹರತಮೇ ಶನಿವನ್ಲ ಪೀಡಾಕಾರಕವಾಯಿನ ಮಂತ್ರನು ಜನಕುಲು ಪನ್ಪೇರು ಆ ಮೂಲಕವಾದ ಏರಾಂಡ್ಲ ಪಂಡೇರಿಂದಾಂಡ ದ್ವಾದಶದ ನೆಲಟಿತ್ತೆಲ್ಲ ಪಿರಬರ್ಪೆಪ್ಪ ವಿಕ್ರಮಾದಿತ್ಯ ಒಂಜಿ ಪಾತೆರಕ್ಕೇನು ನಾ ಪದ್ಮಾವತಿನ ಸಜ್ಜಾಗ್ರಹ ಒಂದು ಪದ್ಮಾವತಿನ ಸಜ್ಜಾಗ್ರಡು ಯಾನು ನಿಕ್ಕು ಬತದು ನಿಕ್ಕು ಪನ್ಯಂಚಿನ ಕೆಲವು ಪಾತೆರ ನನ್ನ ಮಿತ್ತುಗು ನಡಪನಂಚಿನ ಕೆಲವು ಘಟನೆಲು ನಿಕ್ಕು ಪೂರನ್ನ ಅನುಗ್ರಹ ಉಂಡು ದೇವರು ಅನುಗ್ರಹಕಾರಿಣಿ ಹೊರತು ಅನಿಷ್ಟಕಾರಿಣಿ ಖಂಡಿತವಾಗಿ ಆಪುಜೇರು ವಿಕ್ರಮಾವಂಜಿ ಪಾತೆರ ನೆಂಪುದಿಲ್ಲ ನೀಲವರ್ಣದ ರೂಪಡು ಶಾಂತಿಯಾದ ಬತದು ವಿಷ್ಣು ಪರಮಾತ್ಮನ ಸಂಕಲ್ಪಡು ಬಿಡುದಿನ ಯಾನು ವಿಷ್ಣು ದೇವರನ ಸ್ವರೂಪಡೆ ಸರ್ವಲ್ಲ ನಿಕ್ಕು ಕೊರಿಯ ನಾ ಮುಡಾಯಿಡು ಬಾಲಭಾಸ್ಕರ ದೇವರು ಉದ್ಯಾಪನಾಪೇರು ಒಂಜಿ ಪಾತೆರ ನಿಕ್ಕು ಕುಡರ ಬಂಪೆ ಪ್ರತಿ ದಿವಸ ಓದುವಾಗೆ ಸಂತುಷ್ಟಿ ಪಡಿಸುವೆನು ಮತ್ತೆ ನಿರ್ಮಲದಿಂದ ಕೇಳಿದ ಜನರಿಗೆ ಸಾಕಾರವಾಗುವೆ ಸೌಖ್ಯ ಸಂಪತ್ತನ್ನು ಕೊಡುವೆ ಕವಿಗುರು ಚಿನ್ಮಯದಾಸರು ಗ್ರಂಥೋಡು ನಂಗೆ ಯಕ್ಷಗಾನ ಶೈಲಿಡು ನೀನು ಬರೀತೇರು ಭಾರೀ ಪುರ್ಲೋಡು ಪಂಪೇರು ಶನಿದೇವರು ಮಾತೆರೆಗಳು ಅನುಕೂಲ ಪೇರು ಆಂಡ ಏರಾಂಡ್ಲ ಶನಿಗತದಾದಯ ಶನಿನ ಒಂಜಿ ವರ್ಣನೆ ನೀವು ಎಂಚ ಮಲ್ತೇರಿಯ ಅವೇನು ಏಪೋನ ಆಪಿನ ಪೂಜೆನ ಈ ರೀತಿ ದಾಯ ಮಲ್ತೇರಿಯ ಇನ್ನು ಪನ್ಪನ ಒಂಜಿ ಭಾವನಾತೀತವಾಯನ ಲೋಕಡು ಓಲಾಂಡ್ಲವೇನಿ ಅವೇನು ದೂಷಣೆ ಮಲ್ತೇರು ನಾಂಡ್ಲ ಖಂಡಿತ ಬುಡಯ ಎಂದು ಪದ್ಮಾವತಿನ ಸಜ್ಜಾಗರುಡು ರಾಜಶೇಖರ ವಿಕ್ರಮಾದಿತ್ಯಾಗಿ ಭಾಷೆ ಪಾಡದು ಗೋಪೇರು ಅಂತರ್ಧಾನ ಆಪಿನಂಜಿನ ಪುರ್ತುಡು ವಿಕ್ರಮಗಂಜಿ ಪಾತೆರ ಪನ್ಪೇರು ವಿಕ್ರಮ ಒಂದು ಕಲಿಯುಗೊಟ್ಲ ಘೋರ ಕಲಿಯುಗ ಬರ್ರೆ ಸಾಧ್ಯ ಉಂಟು ಮನುಷ್ಯ ವ್ಯತ್ಯಾಸ ಮಲ್ಪರೆ ಸಾಧ್ಯ ಉಂಟು ತನ್ನ ಜೀವನಡು ಬುಡದಿ ಜೋಕುಲು ಇಲ್ಲಿ ಬದುಕು ಅಪವಾದ ಅಪನಂಬಿಕೆಲು ಇತ್ಯಾದಿಲು ಬನ್ನಗ ತನ್ನ ಜೀವನನೇ ತನಗೆ ಬೊಡ್ಚೀವನ ನಂಜಿನ ಒಂಜಿ ವಿಶೇಷವಾಯಿನಂಜಿನ ಘಟನೆ ಬನ್ನಗ ನವಗ್ರಾಧಿಪತಿಯಾದ ನನ್ನ ಧ್ಯಾನ ಮಲ್ತಿರಲ್ಲ ಕಷ್ಟೋಡುದು ಯಾನು ಖಂಡಿತವಾದ ಅಕಲ್ನ ಪಿರಕೊನರೆ ಸಾಧ್ಯ ಉಂಟು ವಿಕ್ರಮ ನಾ ಮುಡಾಯ ಬಾಲಭಾಸ್ಕರ ದೇವರು ಉದ್ಯಾಪನಾಪಿನ ಕೊರ್ತಾಂಡು ಯಾನು ಅಂತರ್ಧಾನ ಆಪೆ ಎಂದು ಪದ್ಮಾವತಿನ ಸಜ್ಜಾಗುರುಡು ಶನೀಶ್ವರ ದೇವರು ಅಂತರ್ಧಾನ ಆದು ಪೋನಗ ಶನೀಶ್ವರ ದೇವರು ಖಗೋಳಗು ಸೇರಿಯರು ವಿಕ್ರಮಾದಿತ್ಯ ಮನಸ್ಸಡು ಚಿಂತೆ ಪಡೆವಿ ಅಯ್ಯೋ ದೇವರೇ ಪ್ರತ್ಯಕ್ಷರು ಮಾತಾಂಡು ಇರು ಕಥೆನು ಪೂರ ಭಂಡರು ಎನ್ನ ಊರಿಗೆ ಯಾನು ಖಂಡಿತವಾದ ಸೇರುವೆ ಅಂಡ ಎನ್ನ ಕಪ್ಪು ಚುಕ್ಕಿನ ಮಾತ್ರ ಇರು ಖಂಡಿತವಾದ ಅನುಗ್ರಹ ಮಲ್ಪಂದನೆ ಪೊಯರೆ ಅಂಡವು ಈರ ಅನುಗ್ರಹ ಮಲ್ಪರೆ ಇತ್ತಿನ ಹೊತ್ತು ಸಮಾಜಗೂ ಜನಕ್ಕೂ ಮಲ್ದಿನೇ ನನ್ನ ಕಲುವೇನು ಏಪ ಮುಟ್ಟವರೆಗೆ ಚಿತ್ರಶಾಲದ ಉಲಯ ಪೊಗ್ಗುದು ಆ ಬಂಗಾರದ ವಿವರಣೆ ಪೂಜೆ ಆನೆ ಮುಟ್ಟಗೆ ನನ್ನ ಮನಸ್ಸು ಸಮಾಧಾನ ಅಜ್ಜಿಯಿಂದ ಬಂದಕೋ ಚಂದ್ರಶೇನೆ ದಿಡ್ಕಲೋಕ ಬಂದು ಬರ್ತದೆ ವಿಕ್ರಮಾದಿತ್ಯರ ಕೇನ್ವಿ ಪುರ್ರದ ಮೋನೆಂದುವಿನ ಚಂದ್ರಶೇನೆ ಈರು ಏರು ಎಂದು ಕೇನ್ನಗ ಯಾನ ನಿನ್ನ ಕಲುವೆಂದೇ ಪನ್ಪೇರು ಕಡೆ ಕಾನಗ ಆರೇ ಪನ್ಪೇರು ಲೆಪ್ಪು ವೈಶಶಿಕಾಮಣಿನ ಪದ್ಮಾವತಿನ ಆಲೋಲಿಕೆ ನಾವು ಮಾತಿರಲ್ಲ ಚಿತ್ರಶಾಲೆಗೆ ಪೋಯಿ ಆಲೋಚನೆ ಮಲ್ಪೇರು ಚಿತ್ರಶಾಲದ ಉಲಯ ಪೋನಗ ಅಕುಲು ಮಾತಿರಲ್ಲ ವಿಚಿತ್ರನೇ ಪಾತಿರಂತೇರು ಅಂಡ ನವಗ್ರಹಾಧಿಪತಿಯಾನ ಶನೀಶ್ವರ ಮಹಾತ್ಮ ವಿಕ್ರಮಾದಿತ್ಯನ ಚರಿತ್ರೆಡು ಚಿನ್ಮಯದಾಸರೇ ಕತೆಟ್ನಂಗೆ ಬೋಧನೆ ಮಲ್ತಂದು ಬೋದನಲ್ಲಿರಿ ವಿಕ್ರಮಾದಿತ್ಯಡ ಒಂಜಿ ಪಾತೆರಪ್ಪು ಮನಸ್ಸು ಅಯ್ಯೋ ದೇವರೇ ಓ ಶನೀಶ್ವರ ಕಾಕ ವಾಹನ ಮಂದರಾಯ ಬಬ್ರುವೆ ಪಿಂಗಾಕ್ಷ ಕೋಮಂಚು ಕೋವರ್ಧ ಕಲಿಪುರುಷ ಒಂಜಿ ಕಾಲೋಡಿ ನನ್ನ ದೂಷಣೆ ಮಲ್ತೆ ಅದಕ್ಕೆ ಪ್ರತ್ಯಕ್ಷಾತರು ಕೋಪದೃಷ್ಟಿಡಿ ಕರುಣಾಮೂರ್ತಿಯಾಯನೇ ಇರಿ ಕೈಕಾರಿಜ್ಜನ್ನಗ ಜ್ಞಾನ ಮಲ್ಪನಗನು ಪುನೀರನ ಕೊರಿಯರು ಎನ್ನದಾಯನಂಜಿನೊಂಜಿ ಪಾತಿರುನು ಇರು ಒರಿಪೋಡು ಓ ಭಗವಂತ ಇನಿ ಚಿತ್ರಶಾಲೆಗೆ ಅನ ಬೈದೆ ಒಂಜಿ ಕಾಲೋಡು ದಿಂಗದಿನಂಜಿನ ಹಂಸ ಪಕ್ಷಿನು ಉಬ್ಬಿದು ಆ ಹಾರುಗು ಹಾರವಾದ ಪೋಣಿಸಂಡ ಮಾತ್ರ ಇರು ಉಲ್ಲರಿಂದ ಆಲೋಚನೆ ಮಲ್ಪೆ ಅಂತ ಬಂದಾಗ ಹಂಸಪಕ್ಷಿ ಉಬ್ಬಿದು ಹಾರುನಲ್ಪ ದೀಲೆಕ್ಕಾಂಡು ಮಾತಿರ್ಲ ಕವಿಗುರು ಚಿನ್ಮಯದಾಸರು ಕತೆಟ್ಟು ಬೋಧನೆ ಮಲ್ಪರು ಕೇನ್ಲೆಪ್ಪ ಭಗವದ್ಭಕ್ತರೇ ಮಾತಿರ್ಲ ಚಿತ್ರ ವಿಚಿತ್ರವಾದ ಗಡಗಡ ಕುಂಬರ್ವೇರು ಚಂದ್ರಶೇನ ಭೂಪತಿ ಸಮೇತವಾದ ಹದಗ ಪನ್ಪೇರು ವಿಕ್ರಮಾದಿತ್ಯರು ಯಾಕೆ ದುಃಖವ ಪಡುವೆ ದಾಯಗೋಸ್ಕರ ಅದು ಬಲಿಪೋ ಚಂದ್ರಶೇನ ಒಂದು ಪೂರ ನವಗ್ರಹದ ಮಹಿಮೆ ನಹಿ ಭವತಿ ಎನ್ನ ಭಾಗ್ಯಂ ಭವಿಷ್ಯತ್ಯಂ ಭವಿಷ್ಯತಿ ಯಾವುದು ಆಗಬೇಕು ಅದು ಆಗುವುದಿಲ್ಲ ಯಾವುದು ಆಗಬೇಕು ಆಗಿಯೇ ಆಗುತ್ತದೆ ಈ ನಿಯಮಕ್ಕೆ ಸರಿಯಾಗಿ ಪ್ರಪಂಚ ನಡೆದಿದೆ ಐಟಿ ಏರೆಗಳ ತಪ್ಪವರೇ ಆಪುಂಡ ಅದಗ ಚಂದ್ರಶೇನ ಭೂಪತಿ ಕಾರ್ಪತ್ತರಿ ಬಲ್ಪಿ ಈ ತಾವು ವಿಕ್ರಮನೆಂಬ ಭಾವವೂ ತಿಳಿಯದೆ ಈ ವಿಕ್ರಮಾದಿತ್ಯ ಎಂದು ಗೊತ್ತಿದ್ದಂದೇ ನಾನು ಕಷ್ಟಕೊರಿಯ ಎಂದು ಬನ್ನಗ ಚಂದ್ರಶೇನ ಭೂಪತಿ ದಾಲ ಬೇಜಾರು ಮಲ್ಪಡ್ಚಿ ಕೇವಲ ಶನಿ ಗುರುತಿನಂಚೊಂಜಿ ಪಾತೆರ ಪಂತಾಹ್ವಾನೊಡೆಂಗೆ ಈ ರೀತ ಕಷ್ಟಬತ್ತಲು ನಾ ಹಾಲೋಲಿಕೆ ನನ್ನ ಮತ್ನ್ಯಾವರೆ ತಯಾರುಲ್ಲಲು ಪದ್ಮಾವತಿ ಮಾಲೆಯನ್ನು ಪಾಡ್ದಾತನು ಚಂದ್ರಶೇನ ಭೂಪತಿ ತೂಯಿ ಲೆಕ್ಕನೆ
ರಡ್ಡು ಜನ ಪುಣ್ಣುಲ ವಿಕ್ರಮಾದಿತ್ಯ ಮದ್ಮ್ಯಾಪನಂಚಿನ ಸನ್ನಿವೇಶ ಅಲ್ಪ ನಡತ್ತು ಬೋನಗ ರಡ್ಡು ಜನ ಪುಣ್ಣುಲಾಯಿನಂಚಿನ ಪದ್ಮಾವತಿ ಆಲೋಲಿಕೆಲ್ನಗಲ್ನ ಒಟ್ಟುಗು ಉಜ್ಜನಾಪುರಕು ಯಾನಿಂಚಬೋಡು ಅನ್ಪುಣ ಆಲೋಚನೆ ವಿಕ್ರಮಾದಿತ್ಯ ಎಡಿತ್ತಂಡ ಕಡಪುಣ್ಣಂಚಿನ ತಮ್ಮಲೆನ ಜಾಗಡಿತ್ತಿನ ಚಂದ್ರಶೇನ ಭೂಪತಿ ಆಲೋಚನೆ ಮಲ್ಪಿ ತಾಮಲಿಂದ ನಗರದೀಶೇಯನಿ ಆಲೋಚನೆ ಮಲ್ತೊಂದು ಚಂದ್ರಶೇನ ಭೂಪತಿ ಮನಸುಡಿ ಎನ್ನುವೆ ಎನ್ನ ಅರುವದೇ ಆಯರು ತಳಿರು ತೋರಣ ಶೃಂಗಾರ ಮಲ್ಪರೆ ಕಡೆಗೆ ವಿಕ್ರಮಾದಿತ್ಯನ ರಾಜ ಉಜ್ಜಯಿನಿಗೆ ಓಲೆಕಡ ಬುರದೆ ಇನಿ ಅವಳು ಬಟ್ಟೀಶ ಇತ್ಯಾದಿಲು ಉಜ್ಜನ ಪುರುಟು 7ನೇ ವರ್ಷದ ಬರ್ಪಿನಂಚಿನ ಎಂಕಲ್ನ ದೇವರನ ಸ್ವರೂಪದ ಭಗವಂತ ಸ್ವರೂಪದ ವಿಕ್ರಮಾದಿತ್ಯರನು ಶೃಂಗಾರ ಮಲ್ಪೆರೆ ಅರಿನು ಸ್ವಾಗತ ಮಲ್ಪರೆ ಆ ಉಜ್ಜಯಿನಿದ ಪೀಠ ಸಿಂಹಾಸನವನ್ನು ವಿಶೇಷವಾದ ಶುದ್ಧೀಕರಿಸದು ಕುಲ್ಲವನಂಚಿನ ಕಾಲ ಬನ್ನಗ ಇಂಚಿದ್ದು ಚಂದ್ರಶೇನ ಭೂಪತಿನಕುಲು ಸೀದಾ ಉಜ್ಜನಾಪುರಕ್ಕೂ ತಾನು ಪೋಪಿರು ಹೋದು ಉಜ್ಜನಾಪುರಟು ವಿಶೇಷವಾದ ಅಲ್ಪ ಆಲೋಚನೆ ಮಲ್ಪೇರು ಯಾನಿದೆ ಬೈದೆ ಇಂಚ ಉಪ್ಪುನತ್ತು ಶನಿದೇವರನ ಪೂಜೆನೇ ಮೂಲತವಾದಿಯಾನು ಮಲ್ಪೋಡು ಕಷ್ಟಗುರನಂಜಿನ ಭಗವಂತನ ಇಷ್ಟೆತ್ತಿನ ಪೂಜೆನೆಯಾನು ಮಲ್ಪೋಡು ಎನ್ನ ಉಜ್ಜಯಿನಿದ ಮಹಾಕಾಳೇಶ್ವರ ದೇವರು ಅಮ್ಮ ಉಮಾ ನಾರಾಯಣಿ ಕಾಳಿ ಕಬರ್ದಿನಿ ಮೈಸಾಸುರ ಮರ್ದಿನಿ ವರದೆ ಕಾಳಿ ಕಾತ್ಯಾಯಿ ಉಮಾ ಶಂಕರಿ ದೇವಿ ಭವಾನಿ ದುರ್ಗೆ ಮಂಗಳಾಂಬಿಕೆ ಅಣ್ಣಪೂರ್ಣಿ ಸದಾಪೂರ್ಣಿ ಶಂಕರಿ ಪ್ರಾಣವಲ್ಲವೇ ಜ್ಞಾನ ವೈರಾಗ್ಯ ದೇವಿ ಭಿಕ್ಷಾಂದೇಹಿ ಪಾರ್ವತಿ ಬಂಡದು ದುಃಖ ಪಡೆಯುವಂಚಿನ ಆವಂಜಿ ಪುರ್ತುಡು ದೈವಾನುಗ್ರಹ ದೇವರನ ಅನುಗ್ರಹ ಪೂರ ಬತ್ತದು ವಿಕ್ರಮಾದಿತ್ಯಲ ತನ್ನ ಮಂತ್ರಿನಗುಲ್ಲ ಸೇರಿದು ನವಗ್ರಹಾಧಿಪತಿಯಾದ ಶನಿದೇವರನ ಪೂಜೆನೂ ಪ್ರಾಣಿರು ಪನ್ಲೆಕ್ಕ ಮಲ್ತಿ ನಡ್ಬೇಕ ಸುಭಿಕ್ಷವಾದ ರಾಜ್ಯ ಪರಿಪಾಲನೆ ಒಂದುಂಡು ಏನ್ಲೆಪ್ಪ ಭಗವದ್ಗೀತರೆ ಶನೀಶ್ವರ ಮಹಾತ್ಮ ವಿಕ್ರಮಾದಿತ್ಯನ ಚರಿತ್ರೆಡು ವಿಕ್ರಮಾದಿತ್ಯರು ಪೂಜೆ ಮಲ್ತೇರು ಅರೆಗೂ ಸುಖ ತಿಕ್ಕಂಡು ನಂಕಲ ಒಂದು ಪೂರ ತಿಕ್ಕರೆ ಸಾಧ್ಯ ಉಂಡು ಇನ್ನೇ ನಮ್ಮ ಕೇನುಡು ಕೇನ್ ಪವಡು ಪೂಜೆ ಮಲ್ಪುಡ ಇಟ್ಟು ಸೇರುಡು ಭಾಗವಹಿಸೋಡು ಶನಿದೇವರು ಕಲಿಯುಗಕ್ಕೂ ಪ್ರತ್ಯಕ್ಷ ದೇವರಾದುಲೇರು ಜಾಗೃತವಾಯಿನ ದೇವರು ನವಗ್ರಹಾದಿತ್ಯ ವಿಶೇಷವಾದ ಐಕೊಂಚ ಪಾತೆರ ಉಂಡು ಗುಣದೋಳು ಗುಣವಂತ ಗ್ರಹದೋಳು ಬಲವಂತ ಅಂಚಿನ ದೇವರೇನು ವಿಶೇಷವಾದ ನಮ್ಮ ಪೂಜೆ ಮಲ್ತಂಡ ಇಡು ಫಲೋಲು ಪುರ ತಿಕ್ಕರ ಸಾಧ್ಯ ಉಂಡು ಕಡೆ ಕಾನಗ ಈ ಚಿನ್ಮಯ ದಾಸರು ನೀನು ಆಲೋಚನೆ ಮಲ್ಪೇರು ಒಂದು ಈ ಗ್ರಂಥ ಓಲಿತ್ತಂಡು ಇದನ್ನು ಈ ಗ್ರಂಥ ಓದಿನಟ್ಟು ದಾದ ಫಲಕುಲು ತಿಕ್ಕರ ಸಾಧ್ಯ ಉಂಡು ಪ್ರತಿ ದಿವಸ ಓದುವಾಗೆ ಸಂತುಷ್ಟಿ ಪಡಿಸುವೆನು ಓದೋಲಿ ಶನಿವಾರ ದಿನ ತಪ್ಪಂದೆ ಓದೋಡು ಏರ್ಲ ದಾಲ ಗೊತ್ತಿಜ್ಜನ್ನೆ ಓಂ ಸಂ ಶನೇಶ್ವರಾಯ ನಮಃ ಬಂಟ್ಲ ಶ್ಲೋಕನು ದಿನಾವೃತ್ತಿ ಪಂಡೆಂದಾಂಡ ಗೆಡ್ಡವರ ಸಾಧ್ಯ ಉಂಡು ಕಷ್ಟ ಸುಖ ಬಂದ್ಬಿಡವು ನಾಣ್ಯದರಡ್ಡು ಮೋನೆ ಅವು ಕಾಣೆ ಸುಖ ಇತ್ತನ್ನ ಬಯ್ಯಡು ಕಷ್ಟ ಬರ ಸಾಧ್ಯ ಉಂಡು ಆಯ್ಕೆ ಪೂರ ಅನುಗ್ರಹಲ ದೇವರೇ ಮನುಷ್ಯ ಜೀವನುಡು ಏರು ಪೇರು ಹೆಚ್ಚಿ ಕಡಿಮೆ ಕುಂದು ಕೊರತೆ ಲೋಪ ದೋಷವು ಅಧಿಪತಿಯಾಯನ ನವಗ್ರಹಾಧಿಪತಿ ಬಣದು ಚಿನ್ಮಯದಾಸರು ಪನ್ಪೇರು ಮಾತೆರ್ಲ ಎಡ್ಡಾವಡು ಈ ಭೂಮಿಡು ಪೊಣ್ಣಾವಡು ಆಣಾವಡು ಮನುಷ್ಯ ಜೀವನುಡು ಆಯಗಬೋಡುತ್ತಿನಂಚಿನ ಕೆಲವು ಮಾತ ವಸ್ತುಲೇನು ಪ್ರಕೃತಿಡು ಪಡೆವಡು ಅಂಡ ದೇವರೆಡ ಸುರುಮುಟಾದ ನಮ್ಮ ಆರೋಗ್ಯವನ್ನು ಕೇನುಡು ಎಡ್ಡೆ ಮನಸ್ಸನ್ನು ಕೇಳಿದು ಮೂಜಿನ ಜಾಗಡು ದುಡ್ಡನ್ನು ಕೇಳಿದಂಡ ಆ ಜಾಗಡು ಲಕ್ಷ್ಮೀ ಬೊಕ್ಕ ಶನಿ 2 ಜನ ನಂಗೆ ಒಲಿದು ಸರ್ವರ ತಿಕ್ಕರೆ ಸಾಧ್ಯಂಡು ಮಾತೆರೆಗಳ ಎಡ್ಡ್ಯಾಪುಡು ಬಣದ ಕವಿಗುರು ಚಿನ್ಮಯದಾಸರು ಪನ್ಯಾರು ಮರಾಠಿ ಭಾಷೆ ಎಡಿತಿನಂಚಿನ ಈ ಗ್ರಂಥನು ನಂಗೆ ಕನ್ನಡಗ ಅನುವಾದ ಮಲ್ತೇರು ಯಕ್ಷಗಾನ ಶೈಲಿಡುತ್ತೇನೆ ಬರೆಯರು ಬರೆನಗ ಪಂಡೇರು ಯಾನ ಶ್ರೀರಾಮರ್ದು ಸುರು ಮಲ್ದೇವನೇನು ಮಾಧವಡ ಮುಕ್ತಾಯ ಮಲ್ತೊಂದಿಲ್ಲ ಐತರ್ಥ ಕೃಷ್ಣಗೆ ಅರ್ಪಣೆ ಮಲ್ತೊಂದಿಲ್ಲ ಯತಿ ಗಣ ಪ್ರಾಸ ಛಂದಸ್ಸುಡಾವಡ ಹೆಚ್ಚು ಕಡಿಮೆ ಎತ್ತಿನಂದಾಂಡ ಐಕ್ ಯಾನು ಹೊಣೆತ್ತು ಸರ್ವಲ ಒಂದು ಶನಿದೇವರನ ಪಾದೋಗ್ಯಾನ ಪಾಡುವೆಂದು ಆಲೋಚನೆ ಮಲ್ತಿನಾರು ಎಂಚಿನ ಚಿನ್ಮಯ ದಾಸರು ಅವತ್ತಂದು ನಮ್ಮತ್ತೆ ಶನಿದೇವರ ಮಹಾತ್ಮಡುಲ್ಲ ವಿಕ್ರಮ ಚರಿತ್ರೆಡುಲ್ಲ ಇಡೀ ನಮ್ಮ ಮುನ್ನುಡಿ ಪನ್ಲೆಕನಿ ವಿಶೇಷವಾದ ಮಾತಗೊಡಿಲ್ಲ ದೇವರನ ಪೂಜಾಪುಡು ಮಾತೆರ್ಲ ದೇವರಿಗೆ ಶರಣಾಪೇರು ಅಂಡ ದೈವ ಅನುಗ್ರಹ ತಿಕ್ಕೊಡು ಅಂಡ ದೇವತಾ ಕಾರ್ಯವನ್ನು ಮಲ್ತಂಡ ಫಲ ತಿಕ್ಕೊಂಡು ಈ ಒಂಜಿ ಯಕ್ಷಗಾನ ಶೈಲಿಡಿತಿನಂಚಿನ ಈ ಚಿನ್ಮಯದಾಸ ವಿರಚಿತ ಗ್ರಂಥ ಮಹಾತ್ಮೆನು ಭಾರೀ ವರ್ಷಡು ತುಂಬ ಮುಂಬೈ ಮಹಾನಗರುಡು ತಂಗ ಪುರುಸೊತ್ತಿತ್ತಿ ಲೆಕ್ಕ ಶನಿವಾರ ಕೆಲಸೊಡುತ್ತಿನಗುಲು ಐತಾರ ರಜೆ ಉಂಡು ಬಣ್ಣದೇ ಉದ್ದೇಶ ರಾತ್ರಿ ಪುಲ್ಯ ಮಲ್ತೊಂದಿತ್ತೇರು ರಾತ್ರಿ ಪುಲ್ಯದೇನು ಜನಕುಲು ಬೊಕ್ಕ ಬುದ್ಧಿಜೀವಿನಗಳು ಲೈಕೊಂತ ಸೇರಾದು ಅವೇನೊಂದ ತರ್ಜಮೆ ಮಲ್ತೇರು ಯಕ್ಷಗಾನ ಶೈಲಿ ಕಾಣತ್ತೇರು ಬೋಡುತ್ತಿನ ಪದ್ಯಗಳನ್ನು ಪುರಗೆ ತಂದು ಯಕ್ಷಗಾನೋಡು ವಿಮರ್ಶನೆ ಮಲ್ಪಾದು ಒಂಜಿ 4 ಜನ ಓದುದು 4 ಜನ ಅರ್ಥ ಬಣ್ಣದ ಆ ಪೂಜೆಗೆ ರೂಪ ಕೊರಿಯರು ಎಡ್ಡದಾಯನ ಮಂಟಪ ಎಡ್ಡದಾಯನ ಒಂಜಿ ಕಲಶ ಭಾರೀ ಪುರದೊಂಜಿ ಪೂಜೆ ಐದು ಬೊಕ್ಕ 4 ಜನ ಓದುದು ಅರ್ಥ ಬಂಡವು ಪೊರ್ಲೂ ಬರ್ಪಣ ಉದ್ದೇಶ ಅದಿ ಒಂದು ಐಕೆ ಬೇತೆ ಬೇತೆ ರೂಪವನ್ನು ಕೊರಿಯರು ದಾಯಗೆ ಚಿನ್ಮಯದಾಸರೆಡು ಬರೆತರು ತಪ್ಪುಗಳದಿದ್ದಿ ಓದುವಾಗೆ ಐತ ಅರ್ಥ ಕೇವಲ ತಪ್ಪುಂತಿದ್ದು ಓದಲೆಂದ ಎಂಚಾಳ ವ್ಯತ್ಯಾಸ ಮಲ್ಪನ ಅಗತ್ಯ ನಿಗಲೆಗೊಂಡು ಅವೇನು ಖಂಡಿತವಾದ ನಿಗಲು ಮಲ್ಪೊಲಿ ಅಂಡ ಐಟು ಯಾನು ಎನ್ನ ಮನ್ಪುಣ ಮದ ಮಾತ್ರ ಇಪ್ಪರೆ ಬಲ್ಲಿ ಓವು ಕೆಲಸಲ್ಲ ನಮ್ಮ ಕಾಲಗೂ ಸರಿಯಾದು ಸಮಯಗೂ ಸರಿಯಾದು ಅವತ್ತಂದೆ ಮುಂಬೈಡಾವಡು ಊರುಡಾವಡು ಇನಿತ್ತ ಈ ಕಾಲೋಳು ಓವುಲ ನಮ್ಮನ್ನು ಸಮಯಗೂ ಸರಿಯಾದು ಅವೇನು ಮಲ್ತಂಡವು ಪೊರ್ಲು ದಯಪಂಡ ಪುರಾಣ ಜ್ಞಾನ ಮಾತಿರೆಗಳುಂಡು ಎಂಕುಲು ಮದಿನೇ ಮಹಸ್ಸಾಧನೆ ಉಂಡ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿನ ಆ ಮಣ್ಣಡು ಬುಡದಿನಂಚಿನ ಆರ್ನ ಬಾಲಾಯಿನಂಚಿನ
ಯಕ್ಷಗಾನೋಡು ವಿಶೇಷವಾದ ತರಬೇತಿದಾರರಾಯಿನ ಮುಂಬೈ ಮಹಾನಗರೋಡು ಅವೇತೋ ಶಿಷ್ಯವರ್ಗ ನಕಲೇನು ಇನಿ ಪುಟದಿನ ಇಂಗ್ಲೀಷ್ ಮೀಡಿಯಂ ಕಲ್ದಿನಂಚಿನ ಎಲ್ಲಿಲ್ಲ ಜೋಕುಲೆಗಲ ಯಕ್ಷಗಾನ ಬಂಡದಾದ ಯಕ್ಷ ಬಂಡ ಏರು ಅವು ಗಾನವಾದಿಡ ಭೂಮಿ ಲೋಕ ಎಂಚ ಜತ್ತನು ಯಾಕಂದ್ರೆ ಯಕ್ಷಗಾನೋಡು ತರಬೇತಿ ಕೊರದು ಅವೇತೋ ಜೋಕುಲೇನು ಐಕ್ ವಿಶೇಷವಾದ ಕನತುಗುಲ್ಲಾಯಿನ ಅವತ್ತಂದ್ರೆ ಯಕ್ಷಗಾನ ರಂಗೋಡು ಕರೆನೊಂಜಿ 35 ವರ್ಷ ಮುಂಚೆ ಮುಂಬೈಡು ವೇಷಧಾರಿಯಾದ ಕಲಾ ಪೋಷಕಿಯಾದ ಐಕ್ ಸಂಘಟಕೆ ಆಯ್ನಂಚಿನ ಶ್ರೀಯುತ ಹಿರಿಯ ಅರಾಯನಂಚಿನ ಶ್ರೀಯುತ ಸದಾನಂದ್ ಶೆಟ್ಟಿ ಕಟೀಲ್ ಮೇರ್ನ ಆ ಒಂಜಿ ಮಹಸ್ಸಾಧನೆ ಆರು ಮಲ್ದೇರು ಐಟ್ ದೈವ ಅನುಗ್ರಹವನ್ನು ಆರ ನೆನೆದೇರು ಆರನ ಕುಟುಂಬದ ದೇವದೇವರೇನು ಅಂಚೆನೆ ಆರಾಧ್ಯ ಮೂರ್ತಿಯಾಯನ ಕಟೀಲ ದುರ್ಗಾಪರಮೇಶ್ವರನ ದುಂಬುದೀದ ಆರ ಮಲ್ದಿನ ಮಹಸ್ಸಾಧನೆ ಹೆಚ್ಚು ಕಡಿಮೆ ನಟಿ ಏನಾರ ಇಪ್ಪರ ಸಾಧ್ಯ ಉಂಡು ಪದ್ಯಗಾರಿಕೆ ಇಡಾವಡು ಆಯ್ತ ಕಥಾ ಸಂಯೋಜನೆ ಇಡಾವಡು ಎಂಕುಲ್ನ ಆ ಒಂಜಿ ಅರ್ಥಗಾರಿಕೆ ಇಡಾವಡು ಎಂಚಿನ ಎತ್ತಂಡಲ್ಲ ದೇವರಿಗೆ ಎಂಕುಲು ಪಾದವು ಸಮರ್ಪಣೆ ಮಲ್ತದ ಈ ಮಹಸ್ಸಾಧನೆ ಮಲ್ಪರೆಗೆ ಮನುಷ್ಯ ಜೀವನ ಮುಂಬೈದ ಜಂಜಾಟದ ಜೀವನಡು ಮನುಷ್ಯ ಆಯನ ಅಂಚಿನ ಒಂಜಿ ಸಾಧನೆ ಮಲ್ಪನ ಆಯನ ಕರ್ತವ್ಯ ಐಕೆ ದೈವ ಅನುಗ್ರಹ ಇಪ್ಪಡು ಅಂಚೆನೇ ಜನಕುಲ್ನ ಸಹಕಾರ ಐತದು ಇಂದೇನು ನಿಕಲು ಕೇಣ್ಯೆಟ್ಟು ನಿಕಲು ಅವೇನು ಐಟು ಎಂಚಿನ ಮಾದ ನಿಕಲಿಗೈದ ಫಲದಿಕ್ಕರಂಡ ಅವು ದೇವರಡ ನಿಕಲು ಕೇನ್ಲೆ ಸಾಧನೆ ಮಲ್ದಿನಂಚಿನ ಸದಾನಂದ ಶೆಟ್ಟಿ ಕಟೀಲ್ ಮೇರ್ನ ಸಾಧನೆಗೂ ಐಕೆ ಪೂರಕವಾದ ಅರ್ಥಪನ್ಯಕಲ್ನ ಭಾಗವತಿಗೆ ಮಲ್ದಿನಕಲ್ನ ಐಟು ಹಿರಿಯರಿಪ್ಪೇರು ಕಿರಿಯರಿಪ್ಪೇರು ಅನುಭವ ದಕ್ಕಲಿಪ್ಪೇರು ಅನುಭವ ದಾಂತಿನಕಲ್ಲ ಇಪ್ಪೇರು ದೇವೇರು ನಮ್ಮನು ವೈಕಾಣಂಜಿ ನೂಕುವರೆಗೆ ತುಲ್ರಂಜಿ ಪಾತೆರ ಉಂಟು ನಿನ್ನ ನಾನು ವೈಕಾಣಂಜಿ ನೂಕದು ಬಿಡ್ಪೆಪ್ಪ ಐಟು ನಿನ್ನ ಕೆಲಸ ಉಂಟು ಬೊಕ ಏರೇರೆಗೆ ಓಲೋಲು ಯೋಗೊಂಡು ಒಂದು ಪನೆರಾಪಿಜಿ ಮುಂಬೈ ಮಹಾನಗರೋಡು ಕರೆನ 45 ವರ್ಷಡುಂಚ ಅನೇಕ ಹಿರಿಯರ ನಕಲು ಒಂದೊಂದು ಇಂಚೆನೇ ಕಟ್ಟುಪಾಡು ಶನಿ ಪೂಜೆ ಆವಡೊಂದು ಮಂತಿನಕುಲ್ಲ ಐತೆ ಅಂಡ ಮಾತಾವೆ ನೀನಿ ನಮ್ಮ ಅನ್ವಯ ಮಲ್ಪರೆ ಅಪ್ಪುಜಿ ಮುನ್ನುಡಿ ಟೆಂಕುಲು ಪನ್ಲೆಕನೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಬಂಡಂದಂಡ ನಾಗ ನಡೆ ಪಂಚವರ್ಣದ ಆ ಪುಣ್ಯ ಭೂಮಿ ಹಿಡ್ದು ನಮ್ಮ 1200 ಕಿಲೋಮೀಟರ್ ಮುಂಬೈ ಬತ್ತಿನ ಇಡ್ಬೊಕ್ಕ ಇಂಚಿನ ಸಾಧನೆ ಮಲ್ತೊಂದಿಲ್ಲ ಮನುಷ್ಯ ತಾನು ಎಂಚಿನಾಳ್ಳ ಒಂಜಿ ಆಗ ಕೇವಲ ಬುಡೇದಿ ಜೋಕುಲು ಇಲ್ಲು ಬದುಕತ್ತು ಒಂಜಿ ಕಲೆಕ್ಕದಾದಣ್ಣ ಪೂರಕವಾಡು ನಮ್ಮಡದಾದಣ್ಣ ಒರಿಯೋಡು ಐಟ್ ಆಯನ ಆರ್ಥಿಕವಾಯನ ಪರಿಸ್ಥಿತಿ ಹೆಚ್ಚಿಪ್ಪು ಕಮ್ಮಿಪ್ಪು ಅವು ಮುಖ್ಯ ಆ ಮೂಲಕವಾದ ಬದುಕುನೇ ಕೊಂಚ ಅವಕಾಶನು ದೇವೇರು ಕುರಿನಲ್ಪ ನಮ್ಮ ಮಾನವ ಜೀವನನು ಮನುಷ್ಯಾದ ಬಿಡುದು ಮಾನವಯಾದ ಬದುಕದ ಮಹಾತ್ಮ ಅಭಿನಂಜನ ಕಾರ್ಯ ಒಂದು ಶನಿ ಪೂಜೆಯನ್ನು ಎಂಕಲು ಎನ್ನುವ ಆ ಮೂಲಕವಾದ ವಿಶೇಷವಾದ ಶ್ರೀಯುತ ಸದಾನಂದ ಶೆಟ್ಟಿ ಕಟೀಲು ಅಂಜನೇ ಅರ್ನ ಬಳಗದ ಕುಲು ಮಲ್ದಿನ ಈ ಸಾಧನೆಗೂ ದೇವರನ ಅನುಗ್ರಹಗಳು ಮುಖ್ಯವಾದ ಮುಂಬೈ ಮಹಾನಗರೊಡತಿನ ಮಹಾಲಕ್ಷ್ಮಿ ಮಹಾಕಾಳಿ ಮಹಾಸರಸ್ವತಿ ನೆಕ್ಕು ದೊಡ್ಡದು ರೂಪಡು ಅನುಗ್ರಹ ಮಲ್ಪಡು ಅಂಜನೆ ಎತ್ತರದ ಗುಡ್ಡೆಡು ಭಕ್ತರಿನ ರಕ್ಷಣೆ ಮಲ್ತಿನ ಪರಮ ಪವಿತ್ರ ಬಾಯಿನಂಜಿನ ಜಾಗೃತ ದೇವಿ ಜೂದಾನಿನ ಅನುಗ್ರಹ ಹೊಟ್ಟು ಅಂಚನೆ ಬೆಚ್ಚ ನೀರುಡು ಭಕ್ತರನು ನೀಪಾದು ರೋಗ ರುಜಿನನ್ನು ದೂರ ಮಲ್ದಿನ ಜಗದ್ಗುರು ನಿತ್ಯಾನಂದ ಸ್ವಾಮಿ ವಜ್ರೇಶ್ವರಿದ ಮಹಾದೇವಿ ಅಂಚನೇ ನಮ್ಮ ಕುಲ ಕುಟುಂಬದ ದೈವದೇವರನ ಕುಲು ಮುಡಾಯಿ ಕುಟುಂಬಡು ಒಡೆಯ ಮಂಜುನಾಥನ ಬಂಟಾಯನಂಜನ ಅನ್ನಪ್ಪ ಕುಮಾರಿ ಧರ್ಮಸ್ಥಳ ಮಂಜುನಾಥ ಸ್ವಾಮಿನ ಅಂಚನೆ ಕಟೀಲ ದುರ್ಗಾಪರಮೇಶ್ವರಿ ಮಹಾದೇವಿ ಅಂಚನೆ ನಮ್ಮ ತುಳುನಾಡು ತಿನಂಜನ ಬೇರ್ಮೇರು ಬೈದೇರ್ಲು ಎಡ್ಮುರ ಮಾಯಕಾರ್ಲು ಅಂಚನೆ ಸರ್ವಶಕ್ತಿಲ ಅನುಗ್ರಹ ಇತ್ತದು ಮಾತೆರ್ಲ ಈ ಒಂಜಿ ಎಂಕುಲು ಕೊರಿನಂಚನೆ ಕಿಂಚಿತ್ ಕಾಣಿಕೆ ನಿಕುಲು ಕೇನ್ಯಲ್ಪ ನಿಕುಲ್ಲ ಧನ್ಯವಾದ ಇಂಜಿನೊಂಜಿ ಮಹಸ್ಸಾಧನೆ ನನ್ನ ಮಿತ್ತಗಳ ನಡೆದು ಎಡ್ಡ ರೀತಿಡು ಶ್ರೀಯುತ ಸದಾನಂದ ಶೆಟ್ಟಿ ಕಟೀಲ ಮಲ್ಪಾವನಂಚಿನ ಯೋಗನ್ಲ ಭಾಗ್ಯನ್ಲ ಆ ಮಹಾದೇವಿರ ಅನುಗ್ರಹ ಮಲ್ಪಡು ಒಂದೊಂಜಿ ಜಾತೀಯತೆಗೆ ಒಂದೊಂಜಿ ಧರ್ಮಗೂ ಒಂಜಿ ಪಂಕ್ತಿಗೆ ಸೇರಿದಿನ ಹೊತ್ತು ಮಾತೆರ್ಲ ನೆಟ್ಟು ಇತದು ನೆಟ್ಟು ಬತದು ನೆಟ್ಟು ಸಾಧನೆ ಮಲ್ತದು ನೆಟ್ಲ ದಾದಾಣ್ಲ ಹೆಚ್ಚು ಕಡಿಮೆ ಎತ್ತನಂದಾಂಡ ಎಂಕಲೆಗ್ ಐತಾ ಒಂಜಿ ದಾದಾಣ್ಲ ವಿಷಯ ಎತ್ತಂಡವೇನು ಕೆಬಿಗುಟ್ಟದ ಲೆಕ್ಕ ಪಂಡದು ಮೋನೆಗೆ ಹಾಕು ಲೆಕ್ಕ ಪಾತೆರಂದೆ ಸಮಾಜೋಡು ನನಲ ಎಡ್ಡ ಕೆಲಸ ಹಾಪಿ ಲೆಕ್ಕ ಅವಕಾಶ ಮಲ್ತು ಕೊರಡು ದಯಪಂಡ ಕಲಾವಿದೆಯ ಪನ್ಪುನವು ಅವು ಪೂರ್ಣವಾಯಿನ ವಿಷಯ ಅತ್ತು ವಿದ್ಯೆ ಪನ್ಪುನಕ್ಕೆ ಪೂರ್ಣ ಇಜ್ಜಿ ಒಂಜಿ ಗುಡ್ಡೆಗೆಂಚ ಗುಡ್ಡೆ ಉಂಡ ಅಡ್ಡ ಉಂಡ ಅಂಜನೆ ವಿದ್ಯೆಗೆ ಮಾತ ಉಂಡು ಒರಿ ತೆರಿದಿನ ನಕುಲುಪೇರು ಒರಿ ತೆರಿಯನ್ ನಕುಲುಪೇರು ಮಹಸ್ ಸಾಧನೆ ಮಲ್ತದೇರು ನೆಕ್ ಏರೇರೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಶ್ರೀಯುತ ಸದಾನಂದ ಶೆಟ್ಟಿ ಕಟೀಲ್ ಮೇರೆಗೆ ಏರು ಮಹತ್ ಸಾಧನೆಗೆ ಮಹಾಕಾರ್ಯಗೂ ನಿಕಲು ಉಪಕಾರ ಆತರ ಅತ್ತು ಆರು ಪೊಯ್ನಲ್ಪ ಆರು ಬತ್ತಿನಲ್ಪ ಐಕ್ ಬೋಡುತ್ತಿನ ಸ್ಫೂರ್ತಿನ ಕೀರ್ತಿನ ಬೆಳಗವರೆ ಅವಕಾಶ ಮಲ್ತುಕೊಳ್ತಾರ ನಿಕ್ಲಿಗೆ ಮಾತೆರೆಗಲ ಆರಾಧ್ಯ ದೇವರಾಯನಂಚಿನ ದುರ್ಗಾ ಪರಮೇಶ್ವರಿಲ ನವಗ್ರಹಾಧಿಪತಿ ಆಯನಂಚಿನ ಶನೀಶ್ವರ ದೇವರಿಲ ಅನುಗ್ರಹ ಮಲ್ಪಡು ಮಾತೆರೆಗಲ ಎಡ್ಡಾವಡು ನೆತ್ತಲೆಕ್ಕೊಡು ಉನ್ನದ ಉದ್ಘಾಟನಾ ಕಾರ್ಯಕ್ರಮ ಮಲ್ಪುನಗಲ ಕೆಲವು ಜನಕ್ಕೆ ಸಹಕಾರ ಮಲ್ತಿಪ್ಪೇರು ಅಕ್ಲಿಗೆ ಮಾತಾ ಶ್ರೀದೇವರನ ಅನುಗ್ರಹ ಇಪ್ಪಡು ಬಂಡದು ಎಂಕುಲು ಈ ಕತೆಗೆ ಮುಕ್ತಾಯ ಮಲ್ತಲ್ಲ ಯಕ್ಷಗಾನಂ ಗೆಲ್ಬೆ ಶ್ರೀ ಶನೀಶ್ವರಾಯ ನಮಃ ಶನಿದೇವರು ಮಾತೆರೆಗಲು ಎಡ್ಡೆ ಮಲ್ಪಡು ಓಂ ಶಂ ಶನೀಶ್ವರಾಯ ನಮಃ ಕುಮುದಲೋಚನೆಗೆ ಕಾಮಾರಿ ನಾಯಕಿಗೆ ವಿಮಲ ಕೋಮನೆ ಗಾತ್ರಿ ಚರುಪಾಣಿಗೆ ಅಖಿಲಾಂಡ ನಾಯಕಿಗೆ ಶಂಕರನ ಪ್ರೀತೆಗೆ ಯುಮನಿತದ ಗೋಟಿ ತೇಜೋರಾಜಿಗೆ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ಮಂಗಲಂ
ನಗಲಾಗಮ ಪೂಜಿತ ಯಾದವ ಕುಲ ಮೋಗನ ರೂಪ ವೇದೋದಾರಗಳಿರುವ ದಿವಂಗಲ ಬೇಡುನಾರವೇ ನಮೋ ನಮೋ ನಾರಾಯಣತೆ ನಮೋ ನಮೋ ಭವನಾರದ ತನ್ನುತ ನಮೋ ನಮೋ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಮಂಗಳಂ ಕುಶಧಾರಿ ಹರುಚರಿ ಭಕ್ತರ ಪುರೆವಗೆ ಪುರಗಭೂಷಣನ ಕುಮಾರ ಗಜವದನನ